ದಾದ ಒಂಜಿ ನಮೂನಿ ಕತ್ತಲೆ ಒಂದುಂಡತ್ತ ನಮ್ಮ ಈ ದೇವಲೋಕಡು. ದಾದ ಉಂದು ಹಾ ಮೈಕಲ್ಲ ಒಂಜಿ ನಮೂನಿ ಜಡ ಜಡ ಒಂದುಂಡು. ಛೇ, ಒಂದು ದಾಯಗಿಂಜ ಮತ ಒಂದುಂಡು. ಪೂರ್ಣವಾದ ಕತ್ತಲಮಯ ಆದ ಪೋತುಡು ನಮ್ಮ ದೇವಲೋಕ ಹದ ಮಲ್ಪಿನಿ ಇತ್ತೆ. ಛೇ, ಲೆಕ್ಕೊಂಜಿ ದಾದಾಂಡಲ ಪರಿಹಾರ ನಾಡೋಡತ್ತ. ಈ ನಮ್ಮನಿದ ಕತ್ತಲೆ ನಮ್ಮನ್ನ ದೇವಲೋಕಡು ಇಚ್ಛೆ ಇತ್ತಿನಾಡ ಜಗತ್ತಿಗೆ ಬೊಲ್ಪುನು ಕೊರ್ಪಿನಂಚಿನ ನಮ ಜಗತ್ತಿಗೆ ಬೊಲ್ಪಾಂಡಲ ಇಂಚ ಕೊರ್ಪಿನಿ ದಾದ ಮಲ್ಪಿನಿ ನಿಕ್. ಸರಿ, ಜಗತ್ತದ ಸೃಷ್ಟಿದ ಕಾರಣಕರ್ತ ಏನಂಚಿನ ಬ್ರಹ್ಮದೇವರೇ ಉಲ್ಲೇರು ಅರಡನೆ ನಮ್ಮ ಪೋದು ಕೇಣಂಡ ದಾದಾಂಡಲ ಪರಿಹಾರ ತಿಕ್ಕು ಪೋಯ್ತುಕ್ಕ ಬ್ರಹ್ಮದೇವರಿತ್ತು ನಡೆಗೆ. ಸಂಭವನ ಎಡೆಗೆ ವನಜ ಸಂಭವನೆಡೆಗೆ ಬಂದನು ವಿನಯದಲ್ಲಿ ವಿನಯಿಸೇ ತುಂತಗಿಗುತ ನುಡಿದನು ಕನಕ ಗರ್ಭನು. ಅನಿವಾರ್ಯವಾದ ಇರನ ಕೈತಲಗೆ ಬರೋಡಾಯನಂಚಿನ ಪ್ರಸಂಗ ಹೆಂಗು ಒದಗದು ಬೈದಿನ ದೇವರೇ. ದಾದೊಂದು ಪ್ರಸಂಗ 33 ಕೋಟಿ ದೇವತೆಲು ಕೂಡೊಂದು ಈ ಸತ್ಯಲೋಕ ಗುಡಿಗಳು ಬರೊಂದುಲ್ಲಾರು ಬರ್ಪಿನ ವಿಷಯ ಇಂಚಿನ ಮಂಡದ ನಿಕ್ಕೆಲ್ಲ ಬಾಯಿಡೆ ಕೇನುಡು ಬಂದಿನ ಆತೂರ ಎಂಕುನು ಬ್ರಹ್ಮದೇವರೇ. ಎಂಕಲು ಬರೋಡುನ್ನಾಂಡ ಒಂಜಿ ಬಲವಾಯಿನ ಕಾರಣ ಉಂಡು. ಸ್ವರ್ಗ ಲೋಕಡು ಎಂಕಲ್ನ ಸುಧರ್ನ ಸಬೆಟ್ಟು ರಮ್ಮಾದಿ ನರ್ತನನು ತೂವಂದಿಪ್ಪುನಂಚಿನ ಪೊರ್ತುಗು ದಾದನ ಒಂಜಿ ಕತ್ತಲ ಆವರಿಸಿದ ಪೋಂಡು. ಆತ ಮಾತ್ರವತ್ತು ಮೈಕು ಒಂಜಿ ರೀತಿದ ಜಡ ಆವರಿಸಿದ ಪೋತುಡು. ಒವೇ ಒಂಜಿ ಬೇಲೆ ಮಲ್ಪರ್ಲ ಎಂಗಲಿಗೆ ಉಲ್ಲಾಸ ಇಜ್ಜಿ. ಉಲ್ಲಾಸದ ಅಂದಿನಕ್ಲ ಅದು ಪೋತರು ಎಂಗೆಲ್ಲ ಜೀವಡು ಶಕ್ತಿಯೇ ದಾಂದಿಲಕ ಅದು ಪೋತುಂಡು. ಸರ್ವಲ ಕತ್ತಲಮಯವಾದದ್ದುಂಡು ಪಡೆದನಿಗೆಲ್ಲ ಅಭಿಪ್ರಾಯ ತಾನೆ. ದಾಯಿಗೆ ಒಂದು ಕತ್ತಲಾತನನ್ನು ಪನ್ಪಿನ ತೆರಿಯಂದ ಪೋಂಡು. ಅಂಚಾದಿಪ್ಪನಗ ಮೂಜಿ ಲೋಕದಲ ಸೃಷ್ಟಿಗೆ ಕಾರಣಕರ್ತರಾಯನಂಚಿನ ಈರು ಈ ಕತ್ತಲ ದಾಯಿಗಾಂಡು ವಾ ಕಾರಣಗೂ ಮಾಡಾದ ಆಂಡನ್ನು ಪನ್ಪಿನ ಎಂಗಲಿಗೆ ಕರ್ಪವಲೆ ಸ್ವಾಮಿ. ಆಚಾರ್ಯನನ್ನು ತಿರಸ್ಕರಗೈದುದರಿಂದ ಆ ಆ ಆಚಾರ್ಯನನ್ನು ತಿರಸ್ಕಾರಗೈದುದರಿಂದ ಶಕ್ರಕೇಡು ಇನ್ನು ಔಚಿತ್ಯ ಭಂಗವಾದುದು ತೇಜ ಕೆಡುವುದು ಶಕ್ರಕೇಡು. ಔಚಿತ್ಯ ಭಂಗವಾದುದು ತೇಜ ಕೆಡುವುದು ಚಕ್ರಕೇಡು ಚಕ್ರಕೇಡು. ಅಯ್ಯ ಓ ಬ್ರಹ್ಮದೇವರೇ, ಸತಾ ಯೋಗನು ಮಂತದ ಸ್ವರ್ಗಲೋಕನು ಪಡೆವಂದಿನಂಚಿನ ಭಾಗ್ಯಪ್ಪುಡು ಮಂಡನ ನಿತ್ತ ಇಂದ್ರಾಗ ಮಾತ್ರ ಅಂದು ಸ್ವಾಮಿ. ಅವೇನು ಒರ್ತುನುಡನಾಡಲ ಅವು ಭಾಗ್ಯ ನಿಕ್ಕೆ ಮಾತ್ರ ಇಪ್ಪುನುವಿನ ಈ ಸತ್ಯಲೋಕಗೂ ಬತ್ತಿದ್ದು ವೈಕುಂಠಗೂ ಬೋದು ಅತ್ತಂದೆ ಕೈಲಾಸಗೂ ಬೋಡುದು ಬಂದ್ಮೇಲೆ ದಾಲಾ ಒಂಜಿ ವಿಷಯ ವಿಚ್ಚಿ ದಾಯ ಬಂಡ ವಿಷಯ ಅನ್ಪನ್ಬೇಕೇನು. Brihaspati ಪನ್ಪಿನ ಒಂಜಿ ಮಹಾನ್ ಮುನಿ ಗುರುಕುಲುನಿಗಲ್ಲ ಅಂಚಿನ ಗುರುಕುಲೆಗೆ ಒಂಜಿ ಅಪವಾದ ಬತ್ತದು ಆನೆಗ ಮನಸ್ಸು ತಾಪನೆ ಹಾತು ಹೋತದು ಎಂಕಲ್ಲ ಗುರುವರಿಯಗ ಮನಸ್ತಾಪ ಆದುಕೊಂಡೆ ಅಂದು ದಾಯಕ ಬೋಡಾದು ದಾಯಕ ಬೋಡು ಬಂಡ ಪಂಡ ವಿಷಯ ಐತೆ ದಾದೆ ಆರು ನಿಕಲ ಗುರುಮಠ ನಿಕಲ ಆಶ್ರಮ ಸ್ವರ್ಗಲೋಕಗು ಬಣ್ಣಗ ಇನ್ನಾತೆಗೆ ನೀ ರಂಬಾದಿ ನಾರಿಯರನ್ನು ಅಟ್ಟಿನು ತೂದು ಮೈಮರೆದು ಬೋತಿನಾಯೆ ಈಯಾದವುಲ್ಲ ಇಂದ್ರ ಬೃಹಸ್ಪತಿ ಪನ್ಪಿನಾರು ಬಣ್ಣ ಏತುಮಲ್ಲ ಶ್ರೇಷ್ಠ ಬಣ್ಣಡ ಮೂಲೆ ಉದಾಹರಣೆ ಕೊರೊಳಿದೆ ಗೊತ್ತುಂಡ ಆರಗೆ ಪನ್ಪೆರ ಗುರು ಬ್ರಹ್ಮ ಗುರು ವಿಷ್ಣು ಗುರುದೇವೋ ಮಹೇಶ್ವರ ಗುರುವೇ ಸಾಕ್ಷಾತ್ ಪರಬ್ರಹ್ಮ ಪಂಡದು ಆರೆಗೆ ಉದರ್ಲ ಉಂಟು ಗುರುವೇ ಗುರುವಾವಳು ಗುರುನು ಏನ ನಂಬುವೇರ ಅಕ್ಕಲಿಗೆ ದೈವದೇ ದೇವರನ ಕೈತಲೆ ಪೋಡುಂದಿಚ್ಚಿ ಆರ್ನ ಸಾಕ್ಷಾತ್ ಕೆಲ ಪರಮ ಭಾವನ ಪಾದ ಮಲ್ತರಡ ಆರ್ನ ಬಗ್ಗೆ ಅಪಾರವಾದ ಗೌರವ ಇಂಗ್ಲಿಗೆ ಉಂಟು ಸ್ವಾಮಿ ಉಂಡತ್ತ ಅಂಚಿನ ಗುರುಕೆ ಅಪಾರ ಅಪಮಾನ ಆದುಕೊಂಡ ಅಂದು ಸ್ವಲ್ಪ ಎದಗ ದಾಯಕ ಪನೊಲ್ಯ ನಿಕ್ಕಲು ರಂಬಾದಿನಾರಿಯರ ನಾಟ್ಯ ನಾಟ್ಯನು ಮಲ್ತೊಂದುತ್ತರ ಆ ಸಮಯಡು ಆರು ಬತ್ತೆ ಬತ್ತೇರು ಆರೇನು ತೂಪಿನಂಚಿನ ಆರೇನು ಸತ್ಕಾರ ಮಲ್ಪುನಂಚ ಭಾಗ್ಯ ನಿಕ್ಕಲಿಗಿತ್ತಿಜಿ ಖಾಲಿ ಕೇವಲ ನಾಟ್ಯಕ್ಕೆ ಸೆರಗೊಡ್ದಿತ್ತಿನ ಈ ಆರಿಗೆ ಬೇಜಾರಾದ ಆರು ಸುಧರ್ಮ ಸಭೆಯನ್ನು ಮುರಿದು ಪೋತೇನು ಓಹೋ ಅಂಚಾದೆ ಆ ಬೆಳಗಾಯಿನ ಬೆಳಕುತ್ತಿನ ಆ ಸ್ವರ್ಗಲೋಕ ಇಲ್ಲಿ ಕತ್ತಲೆ ಕವಿದು ಪೋತುಂಡು ಅಪಗಾಂಡ ಐಕದಲ್ಲ ಪರಿಹಾರ ಇಚ್ಛೆ ದೇವರೇ ಅಯ್ಯ ಪರಿಹಾರ ಇಜ್ಜಿ ಪನ್ಪಿನದಾಲ ಇಜ್ಜಿ ಪರಿಹಾರ ಆಂಡ ಆರನೇ ನಿಕಲಲ್ಲಿ ಎತ್ತೊಂದು ಬರ್ಪಿನ ಪರಿಹಾರ ನಿಕಲಿಗೆ ಆವಂದು ಅರೆನ ಕೈ ಮುಗಿದು ನಟ್ಟು ಬಾ ಕಾರು ಗಡ್ಡ ಬೂರ್ಬ ಎಂಗಿಲು ನನದುಂಬುಗೆ ಇಂಜ ಮಲ್ಪುಜ ಮನ್ಪುನ ತಪ್ಪುಲ್ಲ ಎಂಗಿಲ ನಟ್ಟೊಂಡು ಬಾ ಆವಂದ ಎಪ್ಪಲ ಸಭೆಗೆ ಸಭೆದಾರ ತಿರಸ್ಕಾರ ಆದನ್ನು ಪೋತೆರ ಆರು ಆರಾಧೆ ಬರಾರ ಸಾಧ್ಯವಿಜ್ಜಿ ನನ ಬರೇರು ನನ್ನ ಬರಪರೇರು ಬರೆಯರು ಆಂಡಲ ಆರು ಪೋತಿನ ಜಾಗ ಒಂಜಿ ನಿಕಲ ಸುಧರ್ಮ ಸಭೆಗೆ ನಿಕಲ ಸ್ವರ್ಗಲೋಕ ಗುರುಪೀಠ ಎಂಗೆಲ್ಲ ಖಾಲಿ ವರಿ ಉಂಡತ್ತೆ ಸ್ವಾಮಿ ಖಾಲಿ ವರಿ ಉಂಡತ್ತ ಅವು ಒರಿಯೋಡು ಅಂಚ ಐತ ಗುರುಪೀಠ ಒಂಜಿ ಸಮರ್ಥವೈನ ವ್ಯಕ್ತಿ ವರ್ಚ ವ್ಯಕ್ತಿ ಮೂಡು ವಿಶ್ವಕರ್ಮನ ಸೂನು ವಿಶ್ವರೂಪನಿಗಿಂದು ಚಕ್ರಕೇಲು ವಿಶ್ವಕರ್ಮನ ಸೋನು ವಿಶ್ವರೂಪನಿಗಿಂದು ಚಕ್ರಕೇಲೈ ನಿಜ ವಿಶ್ವದಿಂದಲೇ ಗುರುಪೀಠವಿರುವುದು ಚಕ್ರಕೇಲೇ. ಅಯ್ಯ ಬ್ರಹ್ಮದೇವರೇ ಆ ಗುರುಪೀಠ ಖಾಲಿಯಾದ ಪೋರಬಲ್ಲಿ ಐಕ್ ಸಮರ್ಥವಾದ ಒಂಜಿ ಜನ ಓಡು ಬಣ್ಣದ ಬಣ್ಣ ಅನಂದುಲ್ಲರತ ಅಂಚಿತ್ತ ನಗಲು ಇಂಚಿತ್ ನಗಲು ಆ ಪೂಜಾರಿ ಅತೇ ಗೌರವಾನ್ವಿತವಾಯಿನ ವ್ಯಕ್ತಿ ನಗಲು ಬೋಡು ಮಸ್ತ್ ತೆರೆದ ನಗಲ ಬೋಡಾಪುಂಡು ಅಂಚಿ ನಗಲು ಈ ಮೂಜಿಲೋಪಡು ಏರುಲ್ಲೇರು ಸ್ವಾಮಿ ಮೂಜಿಲೋಪಡು ಒರಿ ಒಳ್ಳೆ ವಿಶ್ವಕರ್ಮ ನಮಗೆ ವಿಶ್ವರೂಪೆ ಪನ್ಪಿನ ಓಹೋ ವಿಶ್ವಕರ್ಮ ದೇವರನ ಮಗೆ ವಿಶ್ವರೂಪೇರು ಅಂದು ಆರೇನೇ ಕಲ್ತದ ನಿಕಲು ಆ ಪೀಠಡು ಕುಲ್ಲಾಯರಡಾಂಡ ನಿಕಲೆಗು ದುಂಬುತ್ತಿನ ಚೈತನ್ಯ ಸಾಮರ್ಥ್ಯ ನಿಕಲೆಗು ಬರಲು ಸಾಧ್ಯ ಉಂಟು ಆರು ಬರುವೇರ ಸ್ವಾಮಿ ಆರೇನು ಬೋದು ನಿಕಲು ಕೇನು ನಾ ನಮ್ರ ಏನಂತಿ ನಿಕಲಡೆ ಇಪ್ಪುನು ಓಹೋ ಪ್ರಯತ್ನ ನಿಕಲ್ನ ಸಫಲತೆ ತಿಕ್ಕುಡು ಆವಡು ಈರ್ನ ಆಶೀರ್ವಾದ ಇಂಚನೆಗಳ ಮಿತ್ತಿಪ್ಪಡು ಹೋದ ಬರಪ ದುಃಖ ವಿಶ್ವಕರ್ಮ ಪರಮಾತ್ಮನಾಯನು ಓ ವಿಶ್ವಕರ್ಮ ಬ್ರಹ್ಮತನಯನು ಬ್ರಹ್ಮತನಯನು ವಿಶ್ವರೂಪನು ವಿಶ್ವರೂಪನು ಮೂಲ ಎನಿಸಿರೆ ಪಾಶ್ವರಾಗ ಮೂರ್ತಿ ಎನಿಸಿರೆ ಪಾಶ್ವರಾಗ ವಿಶ್ವರೂಪನು ಮೂರು ಮುಖದಲ್ಲಿ ವಿಶ್ವಗತ್ತುದ ವಿಶ್ವಕದ್ಭುತ ಮೂರ್ತಿ ಎನಿಸಿರೆ ಪಾಶ್ವರಾಗ ವಿಶ್ವರೂಪೇ ಪಂಡಯಾನಿ ವಿಶ್ವಕರ್ಮ ನಾಮಗೆ ವಿಶ್ವಕರ್ಮಗ ಐರುತ್ತಾರೆ ಎಂಕ್ ಮೂಜಿ ಮೋನೆ ಈ ಮೂಜಿವಾನದ ವಿಶ್ವರೂಪೆ ಜಗತ್ತಿಗೆ ವಿಶೇಷವಾದ ಸಂದೇಶವನ್ನು ಕೊಡ್ತೇವೆ ಮನೆಗೆ ದಾನ ಸಂದೇಹನೇ ಇಚ್ಚಿ ಒಂಜಿ ಮಾನಡು ವೇದ ಪಾರಂಗತನ ಮಲ್ತೊಂದಿಪ್ಪುವೆ ಬುಕ್ಕೊಂಜಿ ಮೋನಡು ಎಂಕ್ ಬೋಡಿತ್ತನ ಓ ಬಾಜಲು ಕೆಲವರು ಪಣ್ಪೇರು ಇಂದು ದಾನವರು ಪರ್ಪುನ ಆ ಅಸುರ ಪ್ರವರ್ತಿದ ಐನು ಪರೊಂದೇ ಇಪ್ಪುವೆ ಬೊಕ್ಕೊಂಜಿ ಮೋನಡು ಲೋಕದ ವ್ಯವಹಾರನ ಮಾತಾಯಾನು ತೂವಂದಿಪ್ಪುವೆ ಎಂಕ್ ಸರಿಯಾದ ನಕಲ ಈ ಮೂಜಿ ಲೋಕೊಡ್ಲ ಏರ್ಲ ಇಜ್ಜಿಂದ ಪಂಡ್ಪಿನಕ್ಕೆ ದಾಲ ಸಂಶಯನೇ ಇಜ್ಜಿ ಯಾನು ಏರೆಗ್ಲ ಕಾರು ಕಟ್ಟಬಹುದು ಎಂಕ್ ಅವು ಬೋಡು ಇಂದು ಬೋಡು ಕೇಳ್ನ ಯಾನತ್ತು ಎನ್ನ ಜಾಯಮಾನನೇ ಅತ್ತು ಯಾನು ಬಣ್ಲೆಕ ಯಾನು ನಡತ್ತನೇ ತಾದಿ ಯಾನು ನಡತ್ತನೇ ತಾದಿಡೆ ಏರಾಣಲ ಅವು ತಪ್ಪು ಒಂದು ಬಣ್ಣಂದಾಂಡ ಐನು ಒಪ್ಪುನ ಯಾನತ್ತು ಅಂದಪ್ಪ I ಕಾತ್ರನೇ ಎನ್ನ ಅಪ್ಪಾಜಿ ವಿಶ್ವಕರ್ಮನ ಆಶ್ರಮಡು ಯಾನಿಜ್ಜಿ ಎನ್ನ ಬೇತನೇ ಒಂಜಿ ಆಶ್ರಮ ದಾಯೆ ಎಂಕ್ ಬೊಕ್ಕೊಂಜಿ ಮೋನಡು ಪರೊಂದೇ ಇಪ್ಪೋಡು ಒಂಜಿ ಬಾಜನ ಕಮ್ಯಾನಗ ಬೊಕ್ಕೊಂಜಿ ಬಾಜನಗ ತೊಂದು ಪರಪುನ ಅಭ್ಯಾಸ ಎನ್ನ ಇಂದು ಮಾತ ಎನ್ನ ಅಪ್ಪಾಜಿಗ ಅಪ್ಪುಜಿ ಎನ್ನ ಅಪ್ಪೆ ದಾನವ ಕುಲಟ್ಟು ಪುಟ್ಟಿನಾರು ಎನ್ನ ಅಮ್ಮೆರು ದೇವ ಕುಲಟ್ಟು ಪುಟ್ಟಿನಾರು ಎಂಕ್ ರಕ್ಕಸರು ಅಂತ ಮುಟ್ಟನೆ ದಾಯೆ ಎನ್ನ ಅಪ್ಪೆ ದಾನವ ಕುಲಟ್ಟು ಪುಟ್ಟಿದಾತ್ರ ಅಪ್ಪಲ್ಲ ಆ ಸಂಸ್ಕಾರ ಎಂಕ್ ಬೈದಡು ಕೆಲವರು ಪಣ್ಪೇರು ವಿಶ್ವರೂಪಿ ಆ ಏರಗ್ಲ ಕೇಳ ದಾಯಕೆ ನೋಡಿಯೇ ನಮ್ಮ ತಪಸ್ಸು ಯಾಗ ಯಜ್ಞ ಅಂತ ಮಾತ ಮಲ್ತದ್ದು ಅವು ಬೋಡ ಇಂದ ಮಾತ ನಮ್ಮ ಪಡೆಯೊಂದ ಮೂಜಿ ಮೂರ್ತಿಲ್ಲ ಕೂಡ ಈ ವಿಶ್ವರೂಪನ ಬಗ್ಗೆ ಮೆಚ್ಚುಗೆ ವ್ಯಕ್ತಪಡಿಸುವವರು ಆತ ಮಾತ್ರ ಅತ್ತು ಈ ವಿಶ್ವರೂಪೇ ಆನ ಎದುರು ಒಪ್ಪನ ಸರಿಯಾದ ತಪ್ಪ ನೋಡಿದ ಅಕ್ಕಲ್ಲ ಎಲ್ಲ ಎದುರು ಬರ್ಪೂಜೇರಿ ದೇವತೆನ ಪುಡಿ ಅಕ್ಕಲ್ ನಂಗೆ ಲೆಕ್ಕ ಅತ್ತು ಅಂಚ ಆದಿಪ್ಪನಾಗ ಈ ನಮ್ಮ ಆಶ್ರಮಡು ಒನ್ನ ಎಲ್ಲ ಖುಷಿ ಪ್ರಕಾರ ಏಳು ಆಂಡಲ ವಿಶ್ವರೂಪ ಅಂತ ಬಂದಾಂಡ ತರ್ತುರ್ವೆ ಮಂಡೆ ಅಂದಪ್ಪ ಆತ ಪಿಸಿರು ಹೆಂಗ ಬರ್ಪನು ಅಂದೆ ಅಂಚನೆ ಈ ಆಶ್ರಮಡು ಹುಲ್ಲೊಂದು ಆಯ್ನ ಎಂದಿನಂಗನಿ ಮಧುವನಿ ಲೆಕ್ಕನೆ ಎಂದಿನಂಗನಿ ಮಧುವನಿ ಅಂದೆ ಬಂದು ಮೋದದೊಳಗಿರಲು ಸಂತೋಷಡು ಸುರಪತಿಯು ಬಂದು ನಮಿಸಲೋಗು ಸುರಪತಿಯು ಬಂದು ನಮಿಸಲು ಸುರಪತಿಯು ಬಂದು ನಮಿಸಿದನು ಮನ್ನಿಸಿದ ಅತಿ ಚಂದದಿಂದ ಅತಿ ಚಂದದಿಂದ ಎಂದಿನಂಗದಿ ಮಧುಮಣಿ ಎರಡು ತಲಂಗು ಮೋದದೊಳು ಇರಲು ಸುರಬಾಲೆ ಸ್ವಾಮಿ ದೇವದೈರ್ನ ಕಾರಿಗೆ ಯಾರು ಅಡ್ಡಬೂರೊಂದಿಲ್ಲ ಸ್ವಾಮಿ ಲಕ್ಕೊಡಪ್ಪ ಲಕ್ಕೊಣು ಯಾನ ಬರ್ಪಿನಂಚಿನ ಪೊರ್ತುಗು ದೇವೇಂದ್ರ ಈ ಬರ್ಪುನ ಬರ್ತುಡು ಆಶ್ರಮದ ಕುಲ್ಲೊಂದು ಎನ್ನ ರಡ್ನ ಮಾನಡಿ ಎಂಕ್ ಬೋಡಿತ್ತನ ಬಾದಲ್ ನ್ಯಾರ ಪರೊಂದಿತ್ತೆ ಅವೇ ಕೈತಿದಾದನ ಪಾತ್ರ ತುಯಿಲ ಗಾಂಡಿ ಎಂಕ್ ಒಂಜಿ ಪಾತ್ರ ಮುಗ್ಗಿನ ಅವು ಮುಗ್ಗಿನ ಮನೆ ಸಿತ್ತಿದ್ದೀನಿ ಈ ಭತ್ತ ನಡೆ ಸಿತ್ತಿದ್ದೀನಿ ಅತ್ತು ಬೊಕ್ಕ ಬೊಕ್ಕೊಂಜಿ ಪಾತ್ರಡು ದಿಂಜಾದು ಕೂಡ ಪರೋಡು ಅನ್ಪುನ ಉದ್ದೇಶೋಡು ಯಾನ ಐನ್ ತಿತ್ತಿಗೀತೀನಿ ಓಹೋ ಹೋ ಹೋ ಆಂಡ ಈ ತನ್ನ ತಾಜ ತ್ರೈಲೋಕದ ಆದಿಪನಾಗ ಆಗಮನವು ಆಯ್ದು ಏಕೆ ತ್ರೈಲೋಕದ ಅಧಿಪನಾಗಿ ಗಗ ಆ ಆ ಆ ಆಗಮನವು ಆಯ್ದು ಏಕೆ ಸುರಪಾಲನೆನ್ನನು ಸುರಪಾಲಗೆ ಗೆದ್ದನು ಬೃಹಸ್ಪತಿಯು ತ್ರೈಲೋಕಾಧಿಪ ನಿನ್ನ ಆಗಮನವು ಯಾಕೆ ಆಯಿತು ಯಾಕೆ ಆಯಿತು ಇಂದ್ರ ಈ ಮಿತ್ತಲೋಕದಾಯೆ ಮೂಜು ಲೋಕದ ಅಧಿಕಾರಿ ಮಣಪನಾಯ ಗರ್ವಲ ಉಂಡು ಹೆಮ್ಮೆಲ ಉಂಡು ಅವನಿಗೆ ಇಪ್ಪಳಪ್ಪ ಅವನಿಗೆ ದಾಲಾಟಿ ಬೇಜಾರಿಚ್ಚಿ ಓ ಆಂಡ ಈ ಅಂಚೆ ಮಾತ ಬರ್ಪು ನಾನೊಂದು ಕೊಡಿ ಪೋಪು ನಾಯತ್ತು ಕಾರಣದಂತ ಯಾನು ಬರ್ಪುನಾಯ ಅತ್ತಿಂಡಲ ಇಡಗ ಇಡಗ ಈ ವೈದತ್ತ ನಿನ್ನ ಮೋನದ ಗುಣಗ ದಾನ್ನ ಪನಡು ಪನಡು ಅನ್ಪನಂಜಿ ತವ ಕನ್ನಡ ಉಂಡು ಅಂದು ಸ್ವಾಮಿ ಅಂತ್ಯನೇ ದಾನ್ನ ಒಂದು ಬೇಜಾರು ನಿನ್ನ ದೇಹನ ತೂನಗನೇ ಅರ್ಥ ಅವನುಂಡು ದಾನ ಆತನೆ ದಾಯಿಗಾದ ಬತ್ತ ಈ ವಿಶ್ವರೂಪಾಚಾರ್ಯನ ಕಡಕ ಬರಡು ನಾಂಡ ದಾತಾಂಡ ಒಂಜಿ ಕಾರಣ ಇಪ್ಪಡತ್ತ ಅಂದು ವಿಶೇಷത ಇಪ್ಪಡತ್ತ ಅಂದು ದಾದವು ದಾಯ ಬತ್ತ ಆಚಾರ್ಯ ಶ್ರೇಷ್ಠರೇ ಸಭೆಗಿರುವುದೇಗೆ ಗುರುವಿರದಿರ ಸಭೆಗಿರುವುದೇಗೆ ಶೋಭೆಯು ಸಭೆಗಿರುವುದೇ ಶೋಭೆಯು ಗುರುವಿರದಿರೆ ಸಭೆಗಿರುವುದೇ ಶೋಭೆಯು ವರಾಧಮ್ಮ ಸಂಕೋಚವೆಂಬುದೇ ಗುರುವಿರದಿರೆ ಸಭೆಗಿರುವುದೇ ಶರಸಜ ಸಂಭವಾನಿತ ನೆಮ್ಮದಿ ಸರಜ ಸಂಭವಾನಿತ ನೆಮ್ಮದಿ ಬಂದೆವು ಗುರುವರ್ಯನಾಗಿ ರಕ್ಷಿಕೋಡು ಸರಸ ಸಂಭವಾನಿತ ನೆಮ್ಮದಿ ಆಚಾರ್ಯ ಶ್ರೇಷ್ಠರೇ ದೇವೇಂದ್ರ ಮಿತ್ತ ಮಿರಿಲೋಕೊಡ್ದು ಯಾನ ಈ ತಿರ್ತಕ ಜತ್ತದ ಬರಡು ನಾಂಡ ಬಲವಾಯಿನ ಕಾರಣವನ್ಯು ಉಂಡು ಸ್ವಾಮಿ ಎನ್ನ ಆಶ್ರಮಕ್ಕೂ ಈ ಬರಡು ನಾಂಡ ಅಂತಿನ ಕಾರಣ ಎಂತಿನ ಈ ಏಪ ಉಂಡತ ಆ ಶ್ಯಾಮ ಸುಂದರಿ ಅಂತೆಯ ಜಗನ್ನಾಥನ ಆನ ಕರುಣ ಕಟಾಕ್ಷುಡೇ ಇಪ್ಪುನಾಯಿ ದಾತ ಕಷ್ಟ ಬತ್ತನಾಳ್ಲ ಆ ಜಗನ್ನಾಥನ ಕೈತಡೆ ಬಲಿಪುನಾಯಿ ಅಂಚಾದಿಪ್ಪುನಗ ಇನಿ ದಾನ್ನ ಮೋನನು ಬಾಡ ಒಂದು ಇಡೆ ಬೈದತ್ತ ದಾನಾಡಿ ಅಯ್ಯ ಮೂಜಿ ಮೂರ್ತಿಲ್ಲ ಕೈತಳ್ಳಿ ಯಾಪಲ ಕಷ್ಟ ಬಂದಾಗ ಪೋಂದಿತ್ತಿನ ಸತ್ಯವಾದ್ಯರ ಅಂಡ ದಾನೆ ಮೂಜಿ ಮೂರ್ತಿಲಡಿ ಇಪ್ಪುನಂಚಿನ ಗುಣ ಇರೆಡ ಉಂಡು ಬನ್ಪುನವನಿಯಾನು ಇತ್ತ ತೆರಿಯೊನ್ನಿಡ್ದಾತ್ರ ಇರ್ನಡೆಗೆ ಬರೋಣ ಸ್ವಾಮಿ ಈ ತೆರಿನ ಇತ್ತನ ಇತ್ತ ತೆರೆದಿತ್ತೆ ಆಂಡ ಒಂಜಿ ಎಂಕೊಂಜಿ ಬಾರಿ ಮಲ್ಲ ಒಂಜಿ ಸಂಕಷ್ಟ ಒದಗದು ಬರ್ತೇನೆ ಸ್ವಾಮಿ. ಅತ್ತೆ ಮೂಜಿ ಮೂರ್ತಿಡನ ಗುಣ ಸತ್ವ ರಜ ತಮ ಅಂತನ ಎನ್ನ ಈ ಮೂಜಿ ಮಾನಡು ಆ ಮೂಜಿ ಗುಣಲ ಉಂಡು ಒಂದು ಈ ಪಣಪುನನ ಆ ಮೂಜಿ ಮೂಜಿ ಮೋನೆಡು ಆ ಮೂಜಿ ಗುಣಲ ಉಂಡುಂದು ಬಂದು ಸ್ಪಷ್ಟವಾದ ಯಾನು ತೆರಿಯ ತೆರಿಯೊಂದೆ ಆವಡ್ ತೆರಿಯೊಂಡ್ರ ಕಾರಣ ಬೇತದ ಏರು ಏರ್ಲತ್ತು ಸ್ವಾಮಿ ಬೊಕ ಯಾನು ನಮ್ಮನ್ನು ಬತ್ತಿನಂಚಿನ ಆ ಬ್ರಹ್ಮದೇವರೇ ಎಂಕ್ ಈ ಪಾತೆರನ್ನು ತೆರಪಾಯರು. ಬ್ರಹ್ಮದೇವರೇ ತೆರಿಪಾಯನ ಬ್ರಹ್ಮದೇವರೇ ಎಂಕ ಬಂಡೇರಿ ಈರ್ನ ಕೈತಲ್ಲಿಗೆ ಬೋಡು ಬಂದ ಅತ್ ಎನ್ನ ಕೈತಡೆ ಬರಡು ನಡ ಕಾರಣದಾತ ಅಂದು ಬೋಡತ್ತ ದಾಯತಲ ಎನ್ನ ಕೈತಡೆ ಕಡಪುಣ್ಣು ಏರೇರ ಕೈತಲ್ಲಿ ಪೋಂಡ ಮೇಲೆ ಆ ಒಂದು ಆರ್ರ ಕೈತಲ್ಲಿಗೆ ಪೋಡು ಬಂದಿರೇನ ಕಡಪುಡಿಯರೆ ಅವು ಕಜ್ಜಾಯ್ತಿನ ಕಾರಣ ಬಲವಾಯಿನ ಉಂಡು ಸ್ವಾಮಿ. ದಾದವ್ ದೇವಲಕೋಡು ಎಂಗಲು ರಮ್ಮಾದಿ ನರ್ತಕನನ್ನು ತೂದು ಮೈ ಮರೆತ ಇಪ್ಪುನಂಚಿನ ಪೊರ್ತುಗು ಎಂಕಲ್ನ ಗುರುಕುಲ ಏನಂಚಿನ ಬೃಹಸ್ಪತಿ ಆಚಾರ್ಯರು ಆ ದೇವಲೋಕ ದೇವ ಎಂಕಲ್ನ ಸುಧರ್ಣ ಸಭೆಗೆ ಪ್ರವೇಶ ಮಲ್ತೇರು ಆ ಪೊರ್ತುಗು ಎಂಕಲಿಗೆ ಅವು ತೆರೆಯನ್ನೇ ಅದು ಪೋಂಡು ಎಂಕಲ್ ನರ್ತನೊಡೆ ಮಗ್ನಾದಿತ್ಯನಂಚಿನ ಪೊರ್ತುಗು ಆರು ಎದಗ ಬತ್ತೇರು ಎದಗ ಪೋಯರು ಪನ್ಪಿನ ಎಂಕಲಿಗೆ ಗೋಚರದಂತ ಅದು ಪೋಂಡು ಸ್ವಾಮಿ. ಓ ಸುರಪಾಲ ಓಡ ಮುಟ್ಟದ ಮರ್ಲಿಯ ನಿಕ್ಕು ಅತ್ತೆ ದೇವಲೋಕಡು ಸುಧರ್ಮಾಸುಡು ಕುಲ್ಲಿದು ಕುಲ್ಲಿದ್ದು ಬರ್ತುಡು ದೇವಗುರು ಬೃಹಸ್ಪತಿ ಆಚಾರ್ಯರು ಆರು ಪ್ರತಿದಿನಲ ಬರ್ಪುನಾರು ಗುರು ಸಭೆಕ್ಕೆ ಬತ್ನಗನಿಕ್ ಗೋಚರನೆ ಆಯ್ಜಿ ಆ ರಂಭಾದಿ ಅಕಲ್ನ ನರ್ತನೊಡ ಈ ಮಗ್ನಾದಿತ್ತ ನನಗ ಅತ್ತು ನಿನ್ನಂಚಿನ ಇಂಚ ಮತ್ತಂದಾಂಡ ಆ ಗುರುವಾಯಿನೆ ದಾನ ಮಾಡ್ತೇರು ಗುರುವರಿಯರು ಬತ್ತಿನಂಚಿನ ಗುರುವರಿಯರು ಬೇಜಾರಾದ ಗುರುಪೀಠನು ತ್ಯಾಗ ಮಲ್ತದ್ದು ಬಿಡ್ತು ಪೋಯರಿಗೆ ಅಂದ ಅಂತ ಅಂದ ಗುರುಪೂಟನು ತ್ಯಾಜ ಮಲ್ತದ್ದು ಪೋಯೆ ಸರಿ ಆರ ಜಾಗಡು ಯಾನಿತ್ತುಲ್ಲ ಮಲ್ಪು ನವ್ವೆ ದಾಯ ಗೊತ್ತುಂಡ ಗುರು ಬ್ರಹ್ಮ ಗುರು ವಿಷ್ಣು ಗುರು ಸಾಕ್ಷಾತ್ ಪರಬ್ರಹ್ಮ ಅನ್ನು ಅಂತೇರಿ ಏಪ ಈ ಸಭೆಕ್ಕೆ ಬತ್ತನ ಗುರು ರೊಯಿ ಆದ ರಾಜಕ್ಕಡು ಮಣ್ಣನೆ ಮಲ್ತು ಜನ ಅಪ್ಪಗ ಆ ಶಿಕ್ಷಣಿಕ ಕೊರಡಾಯನವೇ ಅಂದ ಗುರು ಸಭೆಡ್ದು ಪೋಯಿ ಬೊಕ್ಕ ಅಲ್ಪದ ತೇಜಸ್ಸು ಕಳೆಗುಂದಿಲಕ್ಕ ಅದು ಪೋತುಂಡು ಎಂಕಲ್ನ ಉಲೈಡು ದಾಲ ಶಕ್ತಿಯದ ಅಂದಲಕ್ಕ ನಿಶಕ್ತಿ ಅದು ಪೋತ ಎಂಕಲ್ ಪೂರ. ಓಹೋ ಐಕ್ ಐಕ್ ಬೃಹಸ್ಪತಿ ಆಚಾರ್ಯ ದಾನ ಬಂಡರು ಬೃಹಸ್ಪತಿ ಆಚಾರ್ಯ ನಡೆಗೆ ಅಡಗ ಬ್ರಹ್ಮದೇವರ ಬಂಡೇರು ದಾನ ಬಂಡೇರು ಬ್ರಹ್ಮದೇವರ ಬಂಡೇರು ಅಪಗಾನಗ ನೆಕ್ ಪರ್ಯಾಯವಾಯಿನ ದಾದಂಡನ ವ್ಯವಸ್ಥೆ ಉಂಡ ಸ್ವಾಮಿ ಅಂದರೆ ನಾ ಕಾರುಗಟ್ಟಬಹುದು ಎನ್ನಗ ವಿಶ್ವಕರ್ಮರನ ಮಗೇನಾಯನಿಂಚಿನ ವಿಶ್ವಸ್ವರೂಪೇರು ಲೇರು ಆರ್ರ ಕೈತಲ್ಗು ಪೋಯರಂದಾಂಡ ನಿಗಲ್ನ ಕಷ್ಟನ ಆರು ನಿವಾರಣೆ ಮಲ್ಪೇರು ಆ ಪೀಠಗು ಯೋಗ್ಯವಾಯಿನ ವ್ಯಕ್ತಿ ಈರೇ ಎಂದು ಬಂದು ನಿರ್ಧಾರ ಮಲ್ತದು ಎಂಕಲ್ ಬತ್ತದ ಸ್ವಾಮಿ ಎಂಕಲ್ನ ಈ ಭಿನ್ನಾನ ಇರು ಅತ್ತಂದು ಬಂಡ್ರ ಬಲ್ಲಿ ಸ್ವಾಮಿ. ದೇವೇಂದ್ರ ಸರ್ವತಂತ್ರನು ಆಗಿರುವೆ ಯಾರು ಸರ್ವತಂತ್ರನು ಆಗಿರುವೆ ನಾನು ಎನ್ನಯ ಕೂಡೆ ಎನ್ನಯ ಕೂಡೆ ಕರ್ಮವರ್ತನವನ್ನು ಸೈರಿಸೇನು ಕರ್ಮವರ್ತನವನ್ನು ಸೈರಿಸೇನು ಸರ್ವದಾ ಮನಗೊಳಿದಂತೆ ಸರ್ವದ ಮನ್ಮನಗೊಳಿದಂತೆ ನಡೆವೇನು ಓರ್ವನಂಗೆಯಲು ನಲ್ಲ ಸರ್ವದ ಮನ್ಮನ ಕೊಳಿದಂತೆ ನಡೆವೆನು ಓರ್ವರಂಗೆಯಲು ನಾನು. ಸರ್ವ ಸ್ವತಂತ್ರನು ಆಗಿರುವೆ ಓರ್ವನಂಗೆಯಳು ಇರುವವನು ನಾನಲ್ಲ. ಗುರುವರ್ಯ ಸುರಬೇಲೆ ಸತ್ಯಲೋಕದ ಬ್ರಹ್ಮದೇವರೇ ಪಂಡಿ ಭಕ್ತ ಯಾನು ರಡ್ಡು ಪಾತ್ರ ಪಣೆ ದಾಯೆ ಮೂಜಮೂರ್ತಿಲಡು ಒರಿಯಾಯಿನಾರು ಬ್ರಹ್ಮದೇವರು ಬ್ರಹ್ಮದೇವರೇ ಯಾನು ಸಮರ್ಥೆ ಬೃಹಸ್ಪತಿರ್ದಿಲ್ಲ ಮಿಗಿಲಾಯನ ಗುರು ಒಂದು ಆರು ಪಂಡೇರು ನಾನಗ ಸಂತೋಷದ ಪಾತ್ರ ಕೆಲವರಾಂಡಲ ಎನ್ನ ಯೋಗ್ಯದ ರಾಜ್ಯಡೆ ತೆರೆದರತ್ತ ಅವು ಸಂತೋಷ ನಿಕ್ಕಲ ಗೊತ್ತಾಯಿನ ಆರು ಬಂಡಿ ಅತ್ತ ಹೆಂಗ ಸುರುಕೆ ಗೊತ್ತಿತ್ತಂಡ ಸ್ವಾಮಿ ಅಂಡ ದೇವರ ಬನದ ದಲ ಬೇಲೆ ಮಲ್ಪರ ಆಪುಜಿದೆ ಅತ್ತೆ ಇರ್ನ ಇತ್ತೆ ದೇವಲೋಕಡು ಸೂರ್ಯ ಇಜ್ಜಂದನ ಕತ್ತಲ ಆವರಿಸಾದಂಡು ಸೂರ್ಯನ ಬಳುಪೇ ಅಲ್ಪ ಇಜ್ಜಿ ಅಡೆಗೆ ಬರೋಡು ಗುರುಬೀಜನೋ ಏರಡು ಅಂದು ಎಂಕ್ಲೆಗ್ ಈರ್ನ ಮಾರ್ಗದರ್ಶನ ಬೋಡು ನೀರು ಪಡಂದುಲ್ಲ ಪಡಂದುಲ್ಲ ಅಂದು ಅಯ್ಯ ಮಾರ್ಗದರ್ಶನ ಕೊರಲಿ ಗುರುಪೀಠನೋ ಯಾರೋಲಿ ಆಂಡ ಈ ವಿಶ್ವರೂಪನ ಒಂಜಿ ನಿಘಂಟುಂದು ಜೀವಮಾನಡು ದಾದಾ ಸ್ವಾಮಿ ಎನ್ನ ಜೀವಮಾನಡು ಯಾರು ನಿರ್ಧಾರ ಮಾಡ್ತಾನೆ ಏರಾಗಿಲ್ಲ ಅಯ್ಯ ಮೀರಿದು ನಡಪರ ಸಾಧ್ಯಜ್ಜಿ ಯಾನು ಪಣ್ಣವೇ ಪಾತರ ಅತ್ತ ಆ ಪೀಠೋಡು ಕುಲ್ಲಿಯೊಕ್ಕ ದಾದಾಂಡಲ ಬದಲಾವಣೆ ಮಲ್ಪರ ಆವಂದ ಬದಲಾವಣೆ ನಿಕ್ಲೇನ ಮಲ್ಪೋಲಿ ಬೊಕ್ಕ ನಿನ್ನಲ ಕನ್ನಾಯೆ ಇಂದ ಸುರುಕಿಯ ಬೃಹಸ್ಪತಿ ಬನ್ನಗ ನಿಕ್ಕು ಎಚ್ಚರೆಜ್ಜಾಂಡು ಒಂಜಿ ವೇಳೆ ಆ ಬೃಹಸ್ಪತಿನ ಬದಲಿಗೆ ಯಾನ ಸಲಕ್ಕೆ ಬರ್ತನಾಂಡ ಒಂಜೊಳ ಆ ರೀತಿ ಈ ವರ್ತನೆ ಮಲ್ತನಾಡ ನಿನ್ನನು ಮಂಡಗೆ ದರ್ತದು ಅಲ್ಪನೆ ಬೃಹಸ್ಪತಿ ಆಗಿನಟ್ಟು ಅಂಚನೆ ಪೋಯಿನು ಇಂದ ನಿಕ್ ಒಂಜಿ ಪಾತ್ರ ಪಣಪೇನು ದಾದಾ ಸ್ವಾಮಿ ಜಾನ ಸರ್ವ ಸ್ವತಂತ್ರೆ ಎನ್ನ ಪಾತ್ರವು ಏರ್ಲ ಅಡ್ಡಿ ಪಣಪುನಕಲು ಇಜ್ಜಿ ಅಂಚ ಮಲ್ಪರ ಬಲ್ಲಿ ಇಂಚ ಮಲ್ಪರ ಬಲ್ಲಿ ಇಲ್ಲಿ ಪೋಯಿನ ಸಾಧಿ ಸರಿ ಹತ್ತು ಈರ್ ಇಂಚ ಬೋಡು ಅಂಚ ಬೋಡು ಆ ಪಾತರ ಒಂಜಿ ವೇಳೆ ತತ್ತದು ಪಾತರ ಆಂಡಲ ಯಾನ್ ಅಲ್ಪ ಒಂಜಿಗಳಿಗೆಲ್ಲ ಉಂತಾಯ್ ಈರ್ ಬಂಡಿ ಲೆಕ್ಕನೆ ಈರ್ ಎಂಚ ಬಂದ್ಪರ ಅಂಚ ಅಂದ ಯಾನ್ ಬಂಡಿ ಲೆಕ್ಕ ಕೇಳುರತ್ತ ಈರ್ ಬಂಡಿ ಲೆಕ್ಕನೆ ಎಂಗಲ್ ನನ್ನ ನಡಪುನ್ ಬೊಕ್ಕ ಅಂದ ಅಡೆ ಪೋಯಿ ಬೊಕ್ಕ ಯಾನ್ ಮೂಲು ಎನ್ನ ರಡ್ನೆ ಮೋನಡು ಬೋರ್ತು ಲೆಕ್ಕ ಪರೊಂದೇ ಇಪ್ಪುವೆ ಒಂಜಿ ಪಾತ್ರ ಮುಗ್ಗಿನಾಗ ಬೊಕ್ಕೊಂಜಿ ಪಾತ್ರ ದಿಂಜಾದು ಎನ್ನ ಅಕಲ್ ಕೊಟ್ಟೇರು ಐನು ಪರಂದೆ ಇಪ್ಪುವೆ ನನ್ನ ಈ ಪರಿಯರ ಬಲ್ಲಿ ಇಂದು ದೇವಲೋಕ ಒಂಜಿ ವೇಳೆ ಅಂಚ ಪಂಡಿಂದಾಂಡ ಒಂಜಿ ಗಳಿಗೆಲ್ಲ ಅಲ್ಪ ಉಂಟೇನು ಇಂದು ಬ್ರಹ್ಮದೇವರು ಪಂಡನಿಂದ ಮಾತ್ರ ಒಪ್ಪುನು ಆವಡು ಇಜಿನ್ನಡ ನಿನ್ನ ಆ ಪೀಠ ಅವು ಎಂಕ್ ಗಣ್ಯನೇ ಅತ್ತಿಯ ದಾಯ ಗೊತ್ತಾ ಎನ್ನ ಯೋಗ್ಯತೆ ಎಂಚಿನ ಅಂದು ಮಾತ ಮೂಜು ಲೋಕದ ಕೈ ನಗ ನನರಗ ತೆರಿಪಾಡು ಬಣದಿಜ್ಜಿ ಅತ್ತ ಸ್ವಾಮಿ ಏನ್ ಮಲ್ಲದಿಗೆ ಪಾತೆರೊಂದಿಜ್ಜಿ ಒಂಜಿ ಆ ಪೀಠೋಡು ಜಾಗ ತಿಕ್ಕುಡೊಂದು ಗೊತ್ತಾಂಡ ಏತ್ ಜನ ಬೋಡು ಐತು ಕುಲ್ಲಾರ ಏತ್ ಜನ ಯಾರು ಬರ್ಪೂಜಿ ಅಕ್ಲೆಗ ಅರ್ಹತೆ ಇಜ್ಜತ್ತ ಸ್ವಾಮಿ ಆ ಅರ್ಹತೆ ಇಪ್ಪು ನಿರಡ ಮಾತ್ರ ಅತ್ತ ಅಂತ ಯಾನ ಪಣ್ಣ ಪಾತ್ರ ಗೊತ್ತುಂಡತ್ತ ಗೊತ್ತುಂಡು ಸ್ವಾಮಿ ಯಾನ ಪಣ್ಣ ಪಾತ್ರಗೆ ವಿರುದ್ಧಾದಿಯಪ್ಪ ವರ್ತನೆ ಮಲ್ತಾನ ಆಣಿಗೆ ಗುರುಪೀಠ ಹೋವೆ ಈರು ಪಂಡಿ ಲೆಕ್ಕನೆ ಕೇಳುವತ್ತ ಪೋಯ್ ಸಭಿಕರಲ್ಲಿ ವಿನಂತಿ, ಈಗ 5 ನಿಮಿಷದ ಸಭಾ ಕಾರ್ಯಕ್ರಮ ಇರುವುದು. इसका ಹಲೋ ಭಕ್ತಾಭಿಮಾನಿಲೆ ಅಂಚನೆ ಮೂಲು ಸೇರಿದಿನ ಮಾತ ಕಲಾಭಿಮಾನಿಲೆ ನಮ್ಮ ದೇವಸ್ಥಾನದ 50ನೇ ವರ್ಷದ ನವರಾತ್ರಿ ಮಹೋತ್ಸವದ ಅಂಗವಾದ ಇನಿ ಸಾಂಸ್ಕೃತಿಕ ಕಾರ್ಯಕ್ರಮವನ್ನು ನಮ್ಮ ಆಯೋಜನೆ ಮಲ್ತದಿಲ್ಲ. ಬಾರಿ ಪೊರ್ಲುಡು 10 ದಿಂತ ವರ್ಮದಿಂದ ನವರಾತ್ರಿ ಉತ್ಸವ ಅಂಚನೆ ಕೋಡೆ ವಿಜಯದಶಮಿ ಪೊರ್ಲುಡು ನಮ್ಮ ಆಚರಣೆ ಮಲ್ತದು. ಬಾರಿ ಗೌಜಿ ಗದ್ದಲೋಡು ಸಾಂಸ್ಕೃತಿಕ ಧಾರ್ಮಿಕ ಕಾರ್ಯಕ್ರಮದೊಟ್ಟುಗು ನಿಗಲ್ಲ ಮಾತೆರ ಸಹಕಾರೋಡು ಭಾರಿ ಒಂಜಿ ಪೊರ್ಲುಡು ನಡತುಪೋಂಡು. ಅಂಚನೆ ಇನಿ 50ನೇ ವರ್ಷದ ಪ್ರಯುಕ್ತವಾದ ನಮ್ಮ 50 ಕಾರ್ಯಕ್ರಮ ದಿದುಲ್ಲ ಐಟಿತ ಒಂತೆ ಪೊರ್ತುರ್ದುಂಬು ಮುಲ್ಪ ಭರತನಾಟ್ಯ 42ನೇ ಕಾರ್ಯಕ್ರಮ ಅದು ಉಂದಿತ್ತ ಯಕ್ಷಗಾನ 41ನೇ ಕಾರ್ಯಕ್ರಮ ನಡತೊಂದುಂಡು. ಇನ್ನಿತ ಈ ಯಕ್ಷಗಾನ ಸೇವೆಯನ್ನು ಕರಿನ ಒಂಜಿ 20 ವರ್ಷದಿಂಚಿ ಕಲಾಪ್ರೇಮಿ ಕಲಾ ಪೋಷಕರು ನಮ್ಮ ಮಾತೆರ್ನ ದೇವಸ್ಥಾನದ ಹಿತೈಷಿ ಆದಿತ್ತಿನ federation of hotel and restaurant association Maharashtra ನೆತ್ತ ಮಾಜಿ ಅಧ್ಯಕ್ಷರಾಯನ ಜಗನ್ನಾಥ್ ಕೆ ಶೆಟ್ಟರು ಪ್ರತಿ ವರ್ಷ ಈ ಅಪ್ಪನ ಸನ್ನಿಧಿಡು ಕಲಾ ಸೇವೆಯನ್ನು ನವರಾತ್ರಿ ಆಯ್ನೆತ್ತ ಮನದಾನಿ ಕುರೊಂದು ಬರೊಂದುಲ್ಲೇರಿ. ಅಂಚನೆ ಈ ವರ್ಷಲ ಅರ್ನ ಸೇವೆ ಶ್ರೀ ಗುರುನಾರಾಯಣ ಯಕ್ಷಗಾನ ಮಂಡಳಿದ ಗಲೆ ಹಿಡಿದು ಮುಲ್ಪ ಅಮರಶಿಲ್ಪಿ ವೀರ ಶಂಭುಗಲ್ ಕೂಡ ಪನ್ಪಿನ ಯಕ್ಷಗಾನ ಬಯಲಾಟ ನಿಗುಲು ತೋಂದುಲ್ಲರು. ಈ ಸಂದರ್ಭಡು ನಮ್ಮ ಕಲಾ ಸೇವೆ ಕೊರನಗಳಿಗೆ ದಾದ ಕೊರಲಿಂದ ಬಂದಾಗ ದೇವಿನ ಅನುಗ್ರಹ ಯಾಪಲ ಅರೆಗೆ ಉಂಡೆ ಐತೊಟ್ಟುಗು ನಮ್ಮ ಒಂಜಿ ಗೌರವ ಮಲ್ಪುನ ನಮ್ಮ ಕರ್ತವ್ಯ. ಅಂಚಾದ್ ಇನಿ ಒಂಜಿ ಎಲ್ಲಿಯ 5 ನಿಮಿಷದ ಕಾರ್ಯಕ್ರಮ ನಮ್ಮ ಮುಲ್ಪ ಆಯೋಜನೆ ಮಲ್ತದುಲ್ಲ. ಈ ಕಾರ್ಯಕ್ರಮದ ಅಧ್ಯಕ್ಷತೆನ ನಮ್ಮ ದೇವಾಲಯದ ಅಧ್ಯಕ್ಷರಾಯನ ಧರ್ಮದರ್ಶಿ ಅಣ್ಣಿ ಶೆಟ್ರು ವಹಿಸನೋಡು ಬಂದೆ ಅನ್ನರಡ ವಿನಂತಿ ಮಲ್ತೊಂದುಲ್ಲೆ. ಅಂಚನೆ ಕಲಾಪ್ರೇಮಿ ಕಲಾ ಪೋಷಕರು ಆರ್ಲ ಕರಿನ ಹಲವಾರು ವರ್ಷದಿಂಚು ಮುಲ್ಪ ಕಲಾ ಸೇವೆಯನ್ನು ಕೊರೊಂದು ಬರೊಂದಿತ್ತಿನಾರು ನಮ್ಮ ದೇವಸ್ಥಾನದ ಹಿತೈಷಿ ಶ್ಯಾಮನ್ ಶೆಟ್ರು hotel federation of Maharashtra hotel federation of hotel and association restaurant association of Maharashtra ನೆತ್ತ ಉಪಾಧ್ಯಕ್ಷರು ಆರ್ಲ ದಯದಿದ್ದ ವೇದಿಕೆ ಬರಡು. ನಮ್ಮ ದೇವಾಲಯದ ಉಪಾಧ್ಯಕ್ಷರಣ್ಣ ಜಗದೀಶ್ ಶೆಟ್ಟಿ ನಂದಿಕೂರು ಕೆ ಎಂ ಶೆಟ್ರು ಆರ್ಲ ವೇದಿಕೆ ಬರಡು. ಅಂಚನೆ ಬಿಲ್ಲವರ ಅಸೋಸಿಯೇಷನ್ ಮುಂಬೈ ನೆತ್ತ ಸಾಂಸ್ಕೃತಿಕ ಕಾರ್ಯ ಸಮಿತಿದ ಕಾರ್ಯಾಧ್ಯಕ್ಷರಾಯನ ದಯಾನಂದ್ ಪೂಜಾರಿ ಆಯ್ತ ಕಾರ್ಯದರ್ಶಿ ನವೀನ್ ಪಡುವಿನ ನಮ್ಮ ದೇವಸ್ಥಾನದ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಕಾರ್ಯಾಧ್ಯಕ್ಷರಾಯನ ಜಪ್ಪಣಿಗುತ್ತು ಚಂದ್ರ ಶೆಟ್ರು ಮೊಗಲ್ ಮಾತೆರ್ಲ ಇನಿ ಸೇವೆ ಕೋರ್ತಿನ ಜಗನ್ನಾಥ್ ಶೆಟ್ರು ದಂಪತಿನ ವೇದಿಕೆಯಲ್ಲಿ ಸಂದು ಮಾತೆರ್ಲ ವೇದಿಕೆ ಬರಡುಂದೆ ಅನಗಳ್ದ ವಿನಂತಿ ಮಲ್ಪುನು. ಅಂಜನೆ ನಮ್ಮ ಸಮಿತಿದ ಸದಸ್ಯರು ಬಂಟರ ಸಂಘ ಮುಂಬೈ ನೆತ್ತ ನವಿ ಮುಂಬೈ ಪ್ರಾದೇಶಿಕ ಸಮಿತಿದ ಕಾರ್ಯಾಧ್ಯಕ್ಷರನ್ನ ಹರೀಶ್ ಶೆಟ್ಟಿ ಪಡುಬಿದ್ರಿ ಮೇರ್ಲ ದಯದೀದ್ ವೇದಿಕೆ ಬರಡೊಂದು ಯಾನ ವಿನಂತಿ. ಅಂಚನೆ ನಮ್ಮ ದೇವಾಲಯದ ಹಿತೈಷಿ ಹೋಟೆಲ್ ಉದ್ಯಮಿಯನ ರಮೇಶ್ ಅಣ್ಣೆ ಅಂಚನೆ ರವಿ ಎಣ್ಣೆ ಮೊಗಲ ದೈದೀದು ವೇದಿಕೆ ಬರಡೊಂದು ವಿನಂತಿ ಮಲ್ಪು. ಕಾರ್ಯಕ್ರಮನು ಆಯ್ನಾತ್ ಎಲ್ಲ ರೀತಿಡು ಮುಗುಪ್ಲೆಕ್ ಇನ್ನಿತ ಈ ಸಭೆತ ಅಧ್ಯಕ್ಷತೆಯನ್ನು ವಹಿಸೊಂದಿನ ಧರ್ಮದರ್ಶಿ ಅಣ್ಣಿ ಶೆಟ್ಟೇನು ಸ್ವಾಗತ ಮಲ್ತೊಂದು ಅಂಜನೆ ಕಲಾ ಸೇವೆಯನ್ನು ಕೊರ್ತಿನ ಜಗನ್ನಾಥ್ ಶೆಟ್ಟಿ ದಂಪತಿ ನಗಲೆನ್ನ ಸ್ವಾಗತ ಮಲ್ತೊಂದು ವೇದಿಕೆ ಹಿಡಿತಿನ ಮಾತ ಅತಿಥಿಲೇನು ಸ್ವಾಗತ ಮಲ್ತದ್ದು ನಮ್ಮ ಕಾರ್ಯಕ್ರಮವನ್ನು ಮುಂದುವರಿಸೋದಿಲ್ಲ. ಪ್ರಥಮವಾದ ಇನಿ ಕಲಾ ಸೇವೆ ಕೊರ್ತಿನ ಜಗನ್ನಾಥ್ ಶೆಟ್ಟಿ ದಂಪತಿನ ಅತಿಥಿ ಗಣ್ಯರು ಶಾಲು ಪಾಡ್ದು ಫಲಪುಷ್ಪ ಕೊಡ್ದು ಗೌರವಿಸೋಡೊಂದು ವಿನಂತಿ. ಕುಲ್ಲೆ ಅಂಜನೆ ಗುರುನಾರಾಯಣ ಯಕ್ಷಗಾನ ಮಂಡಳಿದ ಪರವಾದ ನವೀನ್ ಪಡುವಿನ ಅರೇನು ಜಗನ್ನಾಥ್ ಕೆ ಶೆಟ್ಟಿಯನ್ನು ಗೌರವಿಸೋಡೊಂದು ವಿನಂತಿ. ಧನ್ಯವಾದ ಜಗನ್ನಾಥ್ ಶೆಟ್ಟರು ದಂಪತಿನಗಳಿಗೆ. ನಮ್ಮ ನಿಗಲಿ ಮಾತ್ರ ತೆರಿಲೆಕ್ಕ ಮುಕಾಂಬಿಕ ದೇವಸ್ಥಾನ ಪಂಡಂದಾಂಡ ಒಂಜಿ ಯಕ್ಷಗಾನದ ನೆಲೆಬೀಡಾದನ್ನು ಪ್ರತಿ ವರ್ಷ ಆಯುವಾಜ್ಪ ಯಕ್ಷಗಾನ ಬಯಲಾಟ ನಡ್ತೊಂದೇ ಒಪ್ಪುಂಡು. ಒವ್ವೇ ಒಂಜಿ ಯಕ್ಷಗಾನ ಮೇಳ ಬತ್ತಿನಿಂದಾಂಡಲ ನಮ್ಮ ಕಲಾವಿದರಿಗೆ ಪ್ರೋತ್ಸಾಹ ಕೊರ್ರೆಗೋಸ್ಕರ ಅಪ್ಪನ ಅನುಗ್ರಹ ಆಗಲಿ ಸದಾ ಉಪ್ಪಡಂದು ಪಂಡದು ಈ ಅಪ್ಪನ ಜಾಗಡು ಅಗಲಿನ ಶಾಲು ಪಾಡ್ದು ಗೌರವಿಸೋ ಒಂದು ದುಮ್ಮುಡ್ದಿಂಚಿ ಬರೋಂದುಲ್ಲ. ಅಂಚನೆ ಇನಿ ಗುರುನಾರಾಯಣ ಮಂಡಳಿಗೆ ಊರುಡ್ದು ಕಟೀಲು ಮೇಳದ ರಡ್ಡೆ ಮೇಳದ ಪ್ರಸಿದ್ಧ ಮಹಿಷಾಸುರ ವೇಷಧಾರಿ ಉಮೇಶ್ ಕುಕ್ಕೆ ಕಕ್ಕೆಪದವ್ ನೇರು ಬತ್ತದುಲ್ಲೇರು ಅರೇನು ಅತಿಥಿ ಗಣ್ಯರು ಗೌರವಿಸೋಡೊಂದು ವಿನಂತಿ. ಕಟೀಲು ದುರ್ಗಾ ಪರಮೇಶ್ವರಿ ಯಕ್ಷಗಾನ ಮಂಡಳಿಡು ರಡ್ನೆ ಮೇಳದ ಪ್ರಸಿದ್ಧ ಮಹಿಷಾಸುರ ವೇಷಧಾರಿಯನ್ನ ಉಮೇಶ್ ಕುಕ್ಕೆ ಪದಾವ್ ನೆರೆನು ಅತಿಥಿ ಗಣ್ಯರು ಗೌರವಿಸೋಡು. ಗುರುನಾರಾಯಣ ಯಕ್ಷಗಾನ ಮಂಡಳಿದ ಪರವಾದ ದೇವಸ್ಥಾನದ ನಮ್ಮ ಮಾತಾ ಅತಿಥಿಯಲ್ಲಿನ ಪರವಾದ ದೇವಸ್ಥಾನದ ಪರವಾದ ಅಧ್ಯಕ್ಷರಾಯನ ಧರ್ಮದರ್ಶಿ ಅನ್ನಿ ಶೆಟ್ರಿಗೆ ನವೀನ್ ಪಡುವಿನ ಶಾಲು ಪಾಡ್ದು ಗೌರವಿಸೋಡೊಂದು ನಾನು ವಿನಂತಿ ಮಲ್ಪು. ಒಂದು ಗುರುನಾರಾಯಣ ಯಕ್ಷಗಾನ ಮಂಡಳಿದ ಪರವಾದ ಗೌರವ ಸ್ವೀಕಾರ ಮಲ್ತಿನ ಉಮೇಶ್ ಮೇರೆ ರಡ್ಡು ಪಾತೆರ. ಸರ್ವಮಂಗಳ ಮಾಂಗಲ್ಯ ಶಿವೆ ಸರ್ವ ಸಾಧಕೆ ಶರಣ್ಯೆ ತ್ರ್ಯಂಬಕಿ ದೇವಿ ನಾರಾಯಣಿ ನಮೋಸ್ತುತೆ. ಡೊಂಬೋಳಿ ಕ್ಷೇತ್ರಗೂ ವರ್ಷಂಪ್ರತಿ ಬತ್ತದು ಆ ಡೊಂಬೋಳಿ ಜಗದಂಬಾಪ್ಪನ ಸೇವೆಯನ್ನು ಮಲ್ಪೆರೆ ಅವಕಾಶ ಕೊರ್ನಂಚಿನ ಗುರುನಾರಾಯಣ ಮಂಡಳಿಲ ಬೊಕ್ಕ ಅಲ್ತ ಕ್ಷೇತ್ರದ ಪ್ರಧಾನ ಅರ್ಚಕರ್ಲ ಅಲ್ತ ಸಿಬ್ಬಂದಿ ವರ್ಗದಕುಲ್ಲ. ಇನ್ನು ಇಡೆ ಬರಲ ಕಾರಣ ಗುರುನಾರಾಯಣ ಮಂದಿರದ ಪೂರ ಕಾರ್ಯಕರ್ತೆರ್ಲ ಅಂಚಿನ ಐತ ಮುಂದಾಳತ್ತದಾರಲ್ಲ. ಇನ್ನು ಈ ಕ್ಷೇತ್ರ ಬಂದಾಗ ಬಹಾರಿ ಒಂಜಿ ಸಂತೋಷ ಆಪುಂಡು. ಇಡೆ ಕಾರ್ದಿನಗನೇ ಮೈ ಪೂರ ಜಿಮ್ ಆಪುಂಡು. ನಿಜವಾದ ಕಟೀಲು ಶ್ರೀ ದುರ್ಗಾ ಪರಮೇಶ್ವರಿ ಮೇಲೋಡು 26 ವರ್ಷ ತಿರುಗಾಟ ಎನ್ನ ಐಟ್ ಸತತ 15 ವರ್ಷ ಇಂಚ ಅಪ್ಪೆನ ಸೇವೆಡು ಮೈಸಾಸುರಿ ಮಲ್ತೊಂದುಲ್ಲೆ. ಇನ್ನು ಈ ಜಾಗ ಬಂದಾಗ ಭಾರಿ ಒಂಜಿ ಸಂತೋಷ ಆಪುಂಡು. ಇನಿ ಮೂಲ ಎಂಕ್ ಸನ್ಮಾನ ಮಲ್ತಿರ್ಲೆತ್ತದು ಒಂದು ಸನ್ಮಾನ ಅತ್ತು ನಿಕಲ್ನ ಮಾತಿರ್ನಲ ಆಶೀರ್ವಾದ ಅಂಚೆನೆ ಕಟೀಲ್ದಪ್ಪೆನ ಪ್ರಸಾದ ಈ ಜಾಗಲಿ ಎಂಕ್ ತಿಕ್ಕಿನ ಪನ್ಪಿನ ಭಾರಿ ಒಂಜಿ ಸಂತೋಷ ಆಪುಂಡು. ನೆಕ್ ಯಾನ್ ಚಿರರುಣಿ ಗುರುನಾರಾಯಣ ಮಂಡಳಿಗೆ ಯಾನ್ ತರೆದ ಗೌಡಪುಂಡು. ನಿಜವಾದ ನೆಟ್ಟು ಈ ಗುರುನಾರಾಯಣ ಮಂಡಳಿ ಎತೋ ಮಲಮಲ್ಲ ಕಲಾವಿದರು ಪಣಿವರು ಪ್ರಕಾಶ್ ನಾಯ್ಡು ಅಂಚೆನೆ ನಮ್ಮ ಮಿತ್ರವರ್ಗದ ಮಸ್ತ್ ಜನ ಒಳ್ಳೇರು. ಅಕಲ್ನ ಎದುರು ಯಾನೊಂಜಿ ಸನ್ಮಾನ ದೆತೊಂದು ಬಂಡ ಅಕಲ್ನ ಕೇಂದೆ ಬತ್ತೀನಿ ಸನ್ಮಾನಗೆ ಏನೋ ಲೆತ್ತೊಂದುಲ್ಲೇರು ಯಾನ್ ಪೋಲಿ ಅಂದ್ ಅಕಲೊಂಜಿ ಪಾತ್ರ ಅಂಡೇರು ಎಂಕ್ಲೆ ಭಾರಿ ಮಲ್ಲ ಸಂತೋಷ. ಅಂಚ ಅಕಲ್ನ ಕಾರಿಗೆ ಅಡ್ಡಬೂರ್ದು ನಿಖಲೆ ಮಾತಿರೆಲ್ಲ ಒಂದರೆ ಮಲ್ತದು ನಿಖಲ್ನ ಆಶೀರ್ವಾದದೊಂದಿಗೆ ಎಂಕಿ ಪ್ರಸಾದವನ್ನು ಯಾನು ಸ್ವೀಕಾರ ಮಲ್ತದು ನನ್ನ ಒಂಜಿದನೆ ಇತ್ತದು ಬೊಕ್ಕ ಊರು ಪೋಯರಂಡು ಅಂಚನೆ ನವಂಬರ್ 13 ಎಂಕಲ್ಲ ಮೇಳ ಬಿದಡ್ರೆ ನಿಖಲ ಮಾತಿನ ಆಶೀರ್ವಾದ ಬೋಡು ನನ್ನ ದುಮ್ಮಗಳ ಮೂಲ ಮಾತ ಸೇವೆ ಮಲ್ಪನ ಅನುಗ್ರಹ ಆ ಅಪ್ಪೆಲ ನಿಕುಲ್ಲ ಮಾತೆರ್ಲ ಎಂಕು ಕೊರಡು ಬಂದು ಎನ್ನ ರಡ್ಡು ಪಾತೆರು ಮುಗಿತೊಂದುಲ್ಲೆ. ಜೈ ಕರ್ನಾಟಕ. ಧನ್ಯವಾದ ಉಮೇಶನ್ನ. ಅಪ್ಪೆ ಮುಕಾಂಬಿಕೆನ ಅನುಗ್ರಹ ಇರೆಗ್ ಸದಾ ಉಪ್ಪಡೆಂದು ಪಡೆದು ನಮ್ಮ ಬಿಲ್ಲವರ ಅಸೋಸಿಯೇಷನ್ ಮುಂಬೈ ನೇತ ಸಾಂಸ್ಕೃತಿಕ ಸಮಿತಿದ ಕಾರ್ಯಾಧ್ಯಕ್ಷರಾಯನ ದಯಾನಂದ್ ಪೂಜಾರಿಲು ದಯದೀದ್ ವೇದಿಕೆ ಬರೋಡು. ಇತ್ತ ಗೌರವನು ಸ್ವೀಕಾರ ಮಲ್ತಿನ ಇನಿ ಸೇವೆ ಕೊರ್ತಿನ ಜಗನ್ನಾಥ್ ಶೆಟ್ರು ರಡ್ಡು ಪಾತೆರ. ಸರ್ವರೂಪಮಯಿ ದೇವಿ ಸರ್ವಂ ದೇವಿಮಯಂ ಜಗತ್ ಅತೋಹಂ ವಿಶ್ವರೂಪಾಂತಂ ನಮಾಮಿ ಪರಮೇಶ್ವರಿ. ಯಾ ದೇವಿ ಮಧುಕೈಟಭ ಪ್ರಮಥಿನಿ ಯಾ ಮಹಿಷೋನ್ಮೂಲಿನಿ ಯಾ ಧೂಮ್ರೇ ಕ್ಷಣಚಂಡಮುಂಡ ಶಮನೀಯ ರಕ್ತಬೀಜಾಶಿನಿ ಯಾ ಶುಂಭಾದಿನಿ ಶುಂಭದೈತ್ಯದಮನೀಯ ಸಿದ್ಧಲಕ್ಷ್ಮಿ ಪಾರಾಸಚಂಡಿ ನವಕೋಟಿ ಶಕ್ತಿ ಸಹಿತ ಮಾಂ ಭಾತು ವಿಶ್ವೇಶ್ವರಿ. ಇನಿ ಇನ್ನಿತ ದಿನೊಟ್ಟು ಯಾನೆ ಆ ದೇವಿನ ಅನುಗ್ರಹೋಡಿ ಬೈದಿಲಿ ನಗ ಇಂಕ್ ಬರ್ಪಿನ ಉಂದಿತ್ತಿಜಿ ಆಂಡಲ ದೇವಿನ ಒಂಜಿ ಕೆಲಸ ಮಲ್ಪೋಡು ಇಡೀ ಬರೋಡು ಅಂದ್ ಪಂಡದು ಯಾನ್ ಬತ್ತೀನಿ ಏನನ್ನ ದೇವಿನೇ ಇಡೀ ತರ್ಪಡಾದಿನಿ ಅಂದ್ ಪಂಡದು ತರ್ಪಡೆಯಡ ಬರ್ಪೆ ಪಂಡದು ಯಾನ್ ಅಣ್ಣಡ ಮರಣ್ಯಡ ಬಂತೇನೆ ಆದ್ರೆ ದೇವಿ ತರ್ಪಡೆಯರು ಆ ಒಂದು ವಿಷಯಕ್ಕೆ ಇಂಕ್ ದೇವಿಗೆ ಧನ್ಯವಾದ ಎನ್ನ ಬೊಕ ಯಾನ್ ಹೆಚ್ಚಿಗೆ ಪಾತೆರುಜಿ ದೇಗನ್ನಾಗ ಈ ಜಾಗಡೆ ನಿಗುಲ್ ಪೂರ ಯಕ್ಷಗಾನ ತೂವರೆ ಬೈದಿನಿ ಎನ್ನ ಪಾತೆರಿಗೆ ರತ್ತು ಐಕತ್ರ ನಿಗಲಿಗೆ ಯಾನ್ ಹೆಚ್ಚಿಗೆ ತೊಂದರೆ ಕೊರ್ಪುಜಿ. ಆ ದೇವಿ ಏನನ್ನ ನಿಗಲೆ ಪೂರ ಕುಲ ಜನಕುಲ್ಲ ನೀವು ಎಡ್ಡೆ ಮಲ್ತದೆ ಎಡ್ಡೆ ಒಂದು ಕೊರ್ದು ನಿಗಲಿಗೆ ಎಡ್ಡೆ ಬುದ್ಧಿ ಕೊರ್ದು ಈ ಜಾಗಡ್ ಎಡ್ಡೆ ಕೆಲಸ ಮಲ್ಪಾರೆ ನನ್ನೆಲ್ಲ ಹೆಚ್ಚಿಗೆ ಅನುಗ್ರಹ ಕೊರಡು ಅಂದ್ ಪಂಡದು ಯಾನ್ ಆ ದೇವಿಡ ನಟೊಂದು ಎನ್ನ ಪಾತ್ರೆ ಮುಗಿಪೋದು. ಕಲಾ ಪೋಷಕರೇನ ಶ್ಯಾಮನ್ ಶೆಟ್ಟಿ ಹಿಡ್ದು ರಡ್ಡು ಹಿತ ನುಡಿ. ಅಮ್ಮ ಮುಕ್ಕಾಮಿನ ದೇವರನ್ನ ಪಾದ ಪತ್ತೊಂದು ಇನಿ ಜಗನ್ನಾಥ ಶೆಟ್ಟಿಂಗ್ನ ಫೆಡರೇಷನ್ದ ಮಾಜಿ ಅಧ್ಯಕ್ಷರು ಬೊಕ್ಕ ಮೂಕಾಂಬಿಕಾ ದೇವಾಲಯ ಟ್ರಸ್ಟ್ದ ಧರ್ಮದರ್ಶಿ ಅನ್ನಿ ಶೆಟ್ರೆ ಬೊಕ್ಕ ಮಾತೆಲ್ಲ ಮೂಲ ಸೇದಿನ ಕಲಾ ಪೋಷಕರು ಬೊಕ್ಕ ಕಲಾ ರಸಿಕರ್ನಿಗಳು ಒಂದು ಒಲ್ಲ ಪಪ್ನಾಗ ಇಂಚಿನ ತಿಕ್ಕಿದ್ಲ ಕಾಡ್ದಂತೆ ಯಾನ್ ಬೈದಿನ ಜಗನ್ನಾಥನಾಗ ತಿಕ್ಕರಗ ಅವು ಒಂಜಿ ದೇವಿನ ಅನುಗ್ರಹದಾನ ಇಡೇ ಬತ್ತಿನ ಸತಿ ಎಂಕೊಂಜಿ ಆ ದೇವಿನ ಕೃಪೆ ಎಪ್ಪಲ ನಮಕ್ ನಮ್ಮ ಸದಾ ನಮ್ಮ ಒಂದೇಕ್ ಸಾಥ್ ಕೊರೊಂದುಂಡು. ಅಂಚಾದ ಇನ್ನು ಯಕ್ಷಗಾನಗ್ ಸೇರಿದ ಎಡ್ಡೆ ಉಂದುಂಡು. ಬೊಕ್ಕ ಜಗನ್ನಾಥಣ್ಣೆ ಪ್ರತಿ ವರ್ಷಲ ಈತ್ ವರ್ಷ ಮಲ್ತೊಂಬೈದ್ನ ಅರನ ಆರೋಗ್ಯಗ್ಲ ಆ ದೇವಿರ ಅನುಗ್ರಹ ಮಲ್ಪಾಡು ಆ ಶಕ್ತಿ ಕೊರಡು ನಾನಾತ್ ವರ್ಷ ಈ ದೇವಸ್ಥಾನದ ಸೇವೆ ಮಲ್ತನ ಪ್ರತಿ ವರ್ಷ ಒಂಜಿ ಯಕ್ಷಗಾನನು ಕೊರೊಂದುಪ್ಪಾಡು ಯಾನ್ ದೇವರ ಪ್ರಾರ್ಥನೆ ಮಲ್ತೊನ್ನು. ಅಂಚಾದ ಮಾತೆರ್ಲ ಜಾಸ್ತಿ ಪಾತ್ರನಕ್ ಉಂದಲ್ಲ ಉಂದಿಜಿ ನಮಕ್ ಯಕ್ಷಗಾನ ತೂವೋಡು ಯಕ್ಷಗಾನದ ಈ ಮೇಳದ ಮಿತ್ತು ಗುರುನಾರಾಯಣ ಯಕ್ಷಗಾನ ಮಂಡಳಿ ಮಸ್ತ್ ವರ್ಷದ ಇಂಚೆ ಮಸ್ತ್ ಪ್ರಯತ್ನ ಬಂದು ಎಡ್ಡೆಡ್ಡೆ ಕಲಾವಿದರನ್ನು ಮೂಲು ತಯಾರು ಮಲ್ತದ ನಮಕ್ ಮಾತ ಪ್ರದರ್ಶನ ಕೊರೊಂದುಲ್ಲೆರ್. ಐಟ್ಲೆ ಇನಿ ಕಲಾವಿದರು ಇನಿ ಕಟೀಲ್ ಮೇಳದರೆಗ್ ರಮೇಶನಿಗೆ ಇನಿ ಮೂಲು ಸನ್ಮಾನ ಮಲ್ತಿನಾಗ ಈ ದೇವಿನ ಆರ್ ಪನ್ಲಕ್ಕನೆ ದೇವಿನ ಈ ಕ್ಷೇತ್ರಡು ಅರೆಗ್ ತಿಕ್ನ ತಿನ್ನಗ ಒಂದೈಟ್ ಕಟೀಲದ ಐಕೆ ಆತ ಮಹತ್ವದ ಒಂದು ಕೊರಿಯರ್ ಅಂಚನೆ ದುಂಬುಗಲ ಇಂಚನೆ ನಡ್ತೊಂದು ಪಡ ನಮ್ಮ ಮೂಕಾಂಬಿಕ ಅಮ್ಮನ ಸದಾ ಯಕ್ಷಗಾನಲು ಎತ್ತೋ ನಡ್ತೊಂದು ನಾವು ಭಾರಿ ಒಂಜಿ ಸಂತೋಷ ಮುಲ್ಪ ಇತ್ತಿನಗ್ಲೆಗ್ ಯಕ್ಷಗಾನ ಮರಪುನ ಟೈಮ್ ಇಜ್ಜಿ ಮೂಲ ಮಾತ ಬೈದಿನಗ್ಲೆಗ್ಲ ಯಕ್ಷಗಾನ ತೂಪುನ ಒಂಜಿ ಪ್ರಸಂಗ ನಮ್ಮ ಈ ಮೂಕಾಂಬಿಕಾ ದೇವಸ್ಥಾನ ನಡ್ತೊಂದುಂಡು. ಅವು ಮಾತಿರ್ಲ ಐತ ಲಾಭ ಪಡೊಂದಿಲ್ಲ ಪಂಡ್ದ್ ಏನಾರ ಪಾತಿರ್ನಾಡೆಗ್ ದೇವರನ್ನ ಪದಕ್ಕೆ ಬರ್ತದೆ. ಕಡೆಕಾದ ಅಧ್ಯಕ್ಷರನ್ನ ಭಾಷಣ ದುಂಬು ನಮ್ಮ ನವರಾತ್ರಿ ಉತ್ಸವ ದಸರಾ ಮುಗಿದಿನಿಂದಾಂಡಲ ಐತ ಕಾರ್ಯಕ್ರಮ ನಲ್ಲ ಮುಗಿದಿಜಿ. ಎಲ್ಲ 50ನೇ ಕಾರ್ಯಕ್ರಮ ಬಂಟರ್ ಸಂಘ ಮುಂಬೈ ನೆತ್ತ ನವಿ ಮುಂಬೈ ಪ್ರಾದೇಶಿಕ ಸಮಿತಿದ ಒತ್ತಿ ಹಿಡ್ದು ಎಲ್ಲ ಬೈಯಾಗ 3.5 ಗಂಟೆ ಹಿಡ್ದು ಮಾತಾಕಿ ಚೌಕಿ ಕಾರ್ಯಕ್ರಮ ನಡಪರಂಡು. ಐಡು ಬೊಕ್ಕ ಅನ್ನಪ್ರಸಾದ ವಿತರಣೆಲುಂಡು. ನಿಗಲ್ಲ ಮಾತ ಸಹಕಾರುಡು ಅಧ್ಯಕ್ಷರನ್ನ ಅನುಗ್ರಹಡು ದೇವಿನ ಕೃಪೆಡ್ ಅಧ್ಯಕ್ಷರನ್ನ ಆಶೀರ್ವಾದಡು ದೇವಿನ ಅನುಗ್ರಹಡು 50 ಕಾರ್ಯಕ್ರಮವನ್ನು ಆಯೋಜನೆ ಮಲ್ದ. ಅವು 52 ಕಾರ್ಯಕ್ರಮ ಒಂದುಂಡು. ಅವು ಶನಿವಾರದಾನಿ ಎಲ್ಲಂಜಿ ಸಮಾರೋಪ ಸಮಾರಂಭದಾನಿ ನಮ್ಮವೇ ಮಹಿಳಾ ಮಂಡಳಿದ ಸದಸ್ಯರು ಹಿಡ್ದು ನೃತ್ಯ ಕಾರ್ಯಕ್ರಮ, ಐಡು ಬೊಕ್ಕ ಮೂಜಿ ಗಂಟೆ ಹಿಡ್ದು ನೃತ್ಯ ಕಾರ್ಯಕ್ರಮ, 5 ಗಂಟೆಗೆ ಧಾರ್ಮಿಕ ಸಭೆ, 7 ಗಂಟೆ ಹಿಡ್ದು ಸ್ವರ ಸಿಂಚನದ ಚಂದ್ರಾಸರಾಯಿ ಪುತ್ತೂರು ಮೇರೆ ಹಿಡ್ದು ಭಕ್ತಿ ರಸಮಂಜರಿ ಕಾರ್ಯಕ್ರಮ. ಇಂಚ ಒಟ್ಟುಗು 52 ಕಾರ್ಯಕ್ರಮ ಎಲ್ಲಂಜಿ ಶನಿವಾರಗೂ ಆಪಣೊಂದು ಪಂಡ್ರೆ ಹಿಂಗೆ ಭಾರಿ ಸಂತೋಷ ಒಂದುಂಡು. ಐಕ್ ಮಾತ ನಿಗಲು ಸಹಕಾರ ಕೊರ್ತಾರೆ. ಅಂಚನೆ ನಿಗಲ್ನ ಸಹಕಾರ ಮಿತ್ತುಗಳ ಉಪ್ಪಡಂದು ಪಣದು ನನ್ನ ಅಧ್ಯಕ್ಷರು ಹಿಡ್ದು ರಡ್ಡು ಪಾತೆರು. ಕ್ಷೇತ್ರದ ಮಹಾಶಕ್ತಿಲೇನಂಚಿನ ಮಹಾಗಣಪತಿ ಅಪ್ಪೆ ಮೂಕಾಂಬಿಕೆನ ವಾಸುಕಿ ನಾಗರ ದೇವರನ ಪಾದಗು ತರಿದಗ್ಗಾದು ಇನ್ನಿತ ಈ ಒಂಜಿ ಮೇಲದ ಆರಾಧ್ಯ ದೇವರನಂಚಿನ ಗುರು ನಾರಾಯಣ ದೇವರನ ಪಾದಗುಲ ತರಿದಗ್ಗಾದು ನಮ್ಮ ಇನಿ ಶ್ರೀ ಸಂತೋಷಿ ಮಾತಾ ದೇವರ ಟ್ರಸ್ಟ್ ಶ್ರೀ ಮೂಕಾಂಬಿಕಾ ದೇವಸ್ಥಾನದ 50ನ ವರ್ಷದ ನವರಾತ್ರಿ ಉತ್ಸವದ ಈ ಒಂಜಿ ಪೊರ್ಲುದ ಸಂತೋಷದ ಈ ಒಂಜಿ ಶುಭ ಸಂದರ್ಭಡು ಪ್ರತಿ ವರ್ಷದ ಲೆಕ್ಕನೆ ನಮ್ಮ ಮಹಾರಾಷ್ಟ್ರ ಹೋಟೆಲ್ ಅಂಡ್ ಫೆಡರೇಷನ್ದ ಅಧ್ಯಕ್ಷರು ಮಾಜಿ ಅಧ್ಯಕ್ಷರಾಯನಂಚಿನ ಜಗನ್ನಾಥ್ ಶೆಟ್ಟರ್ನ ಒತ್ತಿಡು ಕಮ್ಮಿಳ್ಳೊಂಜಿ 20 ವರ್ಷದಿಂಚಿ ಮುಲ್ಪ ನಿರಂತರ ಯಕ್ಷಗಾನ ಸೇವೆ ನಡತೊಂದುಂಡು. ಅವೇನು ಈ ಸರ್ತಿಲ ದೀದುಲ್ಲೇರು. ಈ ಒಂಜಿ ಕಾರ್ಯಕ್ರಮಗೂ ಇನ್ನಿತ ಜಗನ್ನಾಥ್ ಶೆಟ್ರು ಅಂಚನೆ ದಂಪತಿ, ನಮ್ಮ ದೇವಸ್ಥಾನದ ಉಪಾಧ್ಯಕ್ಷರ ಜಗದೀಶ್ ಶೆಟ್ರು ನಂದಿಕೂರ್, ಅಂಚನೆ ಖ್ಯಾತ ಉದ್ಯಮಿ ದೇವಸ್ಥಾನದ ಹಿತೇಶ ನಂಚಿನ ರವಿ ಶೆಟ್ರು, ದೇವಸ್ಥಾನದ ಹಿತೇಶ ನಂಚಿನ ಮಾನಸ ಹೋಟೆಲ್ದ ರಮೇಶ್ ಶೆಟ್ರು, ಅಂಚನೆ ನಮ್ಮ ದೇವಸ್ಥಾನದ ಪ್ರತಿಯೊಂದು ಕಾರ್ಯಕ್ರಮಗಳ ಯಕ್ಷಗಾನ ಆವಡ್ ಒವ್ವೊಂಜಿ ಕಾರ್ಯಕ್ರಮದಲ್ಲ ನಮ್ಮ ಒಂಜಿ ದೇವಸ್ಥಾನದ ಮಂಡಳಿದ ಒಂಜಿ ಪದಾಧಿಕಾರಿಲಕನೆ ನಮ್ಮ ಉಪಸ್ಥಿತರಿಲ್ಲರು ನಮ್ಮ ಶ್ಯಾಮನ್ ಶೆಟ್ರು. ಅಂಚ ಶ್ಯಾಮನ್ನಿ ನಮ್ಮ ದೇವಸ್ಥಾನದ ಉಪಾಧ್ಯಕ್ಷರಂಚಿನ ಕುಟ್ಟಿಯಾಮ್ ಶೆಟ್ರು, ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಅಧ್ಯಕ್ಷರಂಚಿನ ಚಂದ್ರ ಶೆಟ್ರು ದೆಪ್ಪನಿಗೊತ್ತು, ದೇವಸ್ಥಾನದ ಪದಾಧಿಕಾರಿ ನಮ್ಮ ಹರೀಶ್ ಶೆಟ್ರು ಪಡಿಬಿದ್ರಿ, ಗುರುನಾರಾಯಣ ಯಕ್ಷಗಾನ ಮಂಡಳಿದ ರೂವಾರಿ ಆಯನಂಚಿನ ಮಾತಾ ಕೊಡಿಲ ಪತ್ತೊಂಪೋಪಂದ ಐಕೊಂಜಿ ರೂವಾರಿ ಬೋರ್ಡು ಅಂಜನ ದಯಾನಂದ ಶೆಟ್ರು, ಅಂಚನೆ ಆಡಪ್ಪ ಒತ್ತು ರೂವಾರಿ ಆಯನಂಚಿನ ನವೀನ್ ಇನ್ನ ಪಡು ಇನ್ನ, ಅಂಚನೆ ಯಕ್ಷಗಾನದ ಗುರುನಾರಾಯಣ ಯಕ್ಷಗಾನ ಮಂಡಲದ ಮಾತ ಕಲಾವಿದರು ಐತ ಒಟ್ಟಿಗೆ ಭಾರಿ ಸಂತೋಷದ ವಿಷಯ ಇಂಜಿನ ಪನ್ನಗ ಅಪ್ಪನ 10 ವರ್ಷ ಒಂದು 10 ದಿನದ ನವರಾತ್ರೋತ್ಸವದ ವಿಜಯದಶಮಿದ ಈ ಒಂದು ಶುಭ ಸಂದರ್ಭಡು ಆ ಮೈಸಾಸುರನ ಪಾರ್ಟಿ ಮಲ್ದಿನಂಚ ಪಾತ್ರ ಮಲ್ದಿನಂಚಿನ ಕಟೀಲ್ದ ಆ ಪುಣ್ಯಕ್ಷೇತ್ರದ ಆ ಒಂದು ಖ್ಯಾತ ಕಲಾವಿದೆ ಉಮೇಶ್ ಕಕ್ಕೆಪದವ್ ಮೇರ ಮೂಲು ಬತ್ತದ ಉಪಸ್ಥಿತರು ಬಂದಾಗ ಒಂದು ಭಾರಿ ಒಂಜಿ ಸಂತೋಷದ ವಿಷಯ, ಒಂಜಿ ಭಾಗ್ಯದ ವಿಷಯ. ಅಂಚನೆ ಉಮೇಶ್ ಅಣ್ಣೆ ನಮ್ಮ ಕ್ಷೇತ್ರದ ಮಾತ ಪದಾಧಿಕಾರಿಗಳು, ಮುಕಾಮಿಕ ಚಾರಿಟೇಬಲ್ ಮಂಡಲದ ಮಾತಾ ಪದಾಧಿಕಾರಿಗಳು, ಮುಕಾಮಿಕ ಧರ್ಮಶಾಸ್ತ್ರ ಸೇವಾ ಸಮಿತಿಯ ಮಾತಾ ಪದಾಧಿಕಾರಿಗಳು, ದೇವಸ್ಥಾನದ ಮಾತಾ ಕರ್ಮಾಚಾರ್ಯರು ದಯಬಂದಾಗ ವಿಶೇಷವಾದ ನಮ್ಮನ ದೇವಸ್ಥಾನದ ನವರಾತ್ರೋತ್ಸವದ ಆ ಒಂಜಿ ಶುಭ ಸಂದರ್ಭಡು ಮಾತ್ರನ ಮುಲ್ಪ ನೆನಪೊಡಾಪುಂಡು. ಅಂಜನಗ ಮುಲ್ಪ ಐತ ಒಟ್ಟಿಗೆ ಮಾತ ಒಂಜಿ ಕಾರ್ಯಕ್ರಮಗಳ ನಮ್ಮಡಪ್ಪ ಮಹಿಳಾ ವಿಂಗ್ ಯುವ ವಿಭಾಗ ಸೇರಿದಿನ ಮಾತ ಕಲಾಪ್ರೇಮಿಗಳು ಮಾತ್ರೆಗಳನ್ನ ಉಡಲ್ದಿಂಜಿದಿನ ಪ್ರೀತಿದ ಸೋಲ್ಮೇಲಿನ ಸಂದಾವ್ಯಾನ. ಜಗನ್ನಾಥ್ ಶೆಟ್ರು ಮುರಾಣಿ ಪೋನ್ ಮಲ್ಪನಾಗ ಪಂಡೆ ದಯಾಪಂಡ 2 ವರ್ಷ ನಿರಂತರ ಇರೋ ವರ್ಷದಿಂಚಾರು ಕಲಾ ಸೇವೆಯನ್ನು ಕೊರೊಂದುಲ್ಲೇರು ಮೂಲ ಅಪ್ಪೆಗ್ 2 ವರ್ಷ ಕೊರೋನಾದ ಹತ್ರ ವಾ ಒಂಜಿ ಸಂಘ ಸಂಸ್ಥೆಡ್ಲ ಕ್ಷೇತ್ರಡ್ಲ ಯಕ್ಷಗಾನ ಆವಡು ಓಲೊಂಜಿ ಕಾರ್ಯಕ್ರಮ ನಡತದಿನ ಇಜ್ಜಿ ಆಲೆ ಕೊಡು ಒಂಜಿ ಪಾತ್ರ ಕೇನ್ಕ ಪಂಡ್ ಮುರಾಣಿ ಫೋನ್ ಮಲ್ಪನ ಪಂಡೇರು ಅಣ್ಣ ಯಾಂಕ್ ದೇವರು ಏಪ ಮುಟ್ಟ ಔಷಧ ಕೊರಿಯರ್ ಅದ ಮುಟ್ಟ ಈರಿಯಂಕ ಅವನ ಕೇರ್ನ ಬಡ್ಚಿ ಇರ್ ನಿರಂತರ ದೀಲೆ ಬಂದು ಮಲ್ಲ ಒಂಜಿ ಪಾತ್ರ ಬಂಡೇರು. ಅಂಜನಗ ಅಪ್ಪ ಮುಖಾಮಿಕನ ಆಶೀರ್ವಾದೋಡು ನಮ್ಮ ಮಾತ ಆ ಒಂಜಿ ಆರ್ನ ಆಶೀರ್ವಾದೋಡು 600 ವರ್ಷದ ಮಿತ್ತು ಬದುಕದು ಆರೋಗ್ಯಡು ಬದುಕದು ನನಾತ ಸೇವೆ ಕೊರ್ಪಿನಂಚಿನ ಭಾಗ್ಯನ ಅರೇ ಕೊರಡು ದೇವರು ಪಂದು ಯಾನು ಈ ಪೊರ್ತುಡು ಅಪ್ಪೆಡ ಯಾನು ಮುಖಾಮಿಗಡ ನಟೋನುವೆ. ಅಂಚನೆ ನಮ್ಮ ನ್ಯೂ ಬೊಂಬೈ ಹೋಟೆಲ್ ಅಸೋಸಿಯೇಷನ್ಗೆ 6 ಮಸ್ತ್ ವರ್ಷ ಅಧ್ಯಕ್ಷರಾದಿತ್ತಾರೆ. ನ್ಯೂ ಬೊಂಬೈ ಹೋಟೆಲ್ ಅಸೋಸಿಯೇಷನ್ಗೆ ದಾಲೊಂಜಿ ರೂಪರೇಖೆ ಇತ್ತೀಜಾದಾಗ ಖಾಲಿ ಪುದಾರ್ಗೆ ಮಾತ್ರ ಅಧ್ಯಕ್ಷರನ್ನಾಗ್ಲು ಇತ್ತಾರೆ ಆದಾಗ ಆಂಡಲ ಆ ಒಂಜಿ ನ್ಯೂ ಬೊಂಬೈ ಹೋಟೆಲ್ ಅಸೋಸಿಯೇಷನ್ಗೆ ರೂಪರೇಖೆ ಒಂಜಿ ಮಲ್ದೇರ್ ಒಂಜಿ ಆಫೀಸ್ ಆಡು ಒಂಜಿ ಚಾವಡಿ ಮಲ್ದೇರ್ ನಂಡ ಅವು ಜಗನ್ನಾಥ್ ಶೆಟ್ರು ಬಂದು ಈ ಪೊರ್ತುಡು ಅಂಚನೆ ಐತ ಒಟ್ಟಿಗೆ ಮಸ್ತ್ ವರ್ಷ ಫೆಡರೇಷನ್ಲ ಎಡ್ಡೆ ಕೆಲಸ ಮಾಡ್ತಿತ್ತಾರೆ. ಅರೆಗೆ ದೇವರ ನಾಥ್ ಆಯುರಾರೋಗ್ಯ ಸುಖ ಸಮೃದ್ಧಿನ ಕೊರಡಾರಿಗೆ ಸಂಪತ್ತು ಕಂಡಲ ದೇವರಾರೆ ಕೊರ್ತೇಡು ಆರೋಗ್ಯ ಕೊರಡಾತೆ. ಅಂಚನೆ 50 ವರ್ಷದ ಇತ್ತ ನಮ್ಮ ಸುರೇಶ್ ಕೋಟ್ಯನ್ರ ಫಂಡೇರು 52 ಪ್ರೋಗ್ರಾಮ್ ಎಂಕಲ ಬಾರಿ ಸಂಕೋಚ ಅತ್ತಂಡು ಅಪ್ಪೆಡ ಪ್ರಾರ್ಥನೆ ಮಾಡ್ತಾನೆ ಪೊರ್ಲುಡು ಮಲ್ಪಾಡಾರು ಬಂದು 50 ವರ್ಷಗೂ 50 ಸಾಂಸ್ಕೃತಿಕ ಕಾರ್ಯಕ್ರಮ ದೀವೋಡು ದೀಪ ಪಡೆದಿತ್ತೇವೆ. ಆ 50 52 ಆಣು ಬಂದಾಗ ಭಾರಿ ಸಂತೋಷ ದಯಪನ 50 ವರ್ಷದ ನಮ್ಮನ ಒಂದಕ್ಕೆ 52 ಸಾಂಸ್ಕೃತಿಕ ಕಾರ್ಯಕ್ರಮ ಪ್ರೋಗ್ರಾಮ್ ದೀಪಿನ ಬಂದಾಗ ಅವೊಂಜಿ ನಮ್ಗೆ ಮಲ್ಲ ಹೆಮ್ಮದ ವಿಷಯ. ಅಂಜನಗ 52 ಕಾರ್ಯಕ್ರಮ ಮುಲ್ಪ ಆಪುಂಡು ಪಂಡರ್ಲ ಭಾರಿ ಸಂತೋಷ ಆಪುಂಡು. ಐತ ಒಟ್ಟಿಗೆ ಮುರಾಣಿ ಮಲ್ಲ ಒಂಜಿ ಸಂತೋಷದ ವಿಷಯ ಅನುಮಾನ ತಂಡು ನಮ್ಮನ 50 ವರ್ಷದ ಒಂಜಿ ಕಾರ್ಯಕ್ರಮಗೂ ಮಹಾರಾಷ್ಟ್ರದ ಮುಖ್ಯಮಂತ್ರಿ ಏಕನಾಥ್ ಸಿಂಧೆ ಬತ್ತದ ಮುಲ್ಪ ನಮ್ಮಡಪ್ಪ ಆ ದೇವರನ್ನ ಆ ಒಂಜಿ ಪೂಜೆಗೆ ಪಾಲ್ಗೊಳ್ಳೇರಿ ಬಂದರೆ ಅವಲೊಂಜಿ ಭಾರಿ ಸಂತೋಷ ಆಪುಂಡು. ಅಂಚನೆ ದೇವರು ನಂಗೆ ಅಪ್ಪ ಮುಖಾಮಿಕೆ ಕಲಾಮಾತೆ ಅಪ್ಪ ಮುಖಾಮಿಕೆ ನಂಗೆ ಮಾತ್ರೆಗಳ ವಿಶೇಷವಾದ ನಮ್ಮ ಜಗನ್ನಾಥ್ ಶೆಟ್ರು ಅವ್ರನ್ನ ಪೂರ ಸಂಸಾರಗೂ ಆರೋಗ್ಯ ಸುಖ ಸಮೃದ್ಧಿನ ಕೊಡ್ದು ನಂಗೆ ಮಾತ್ರೆಗಳ ಆರೋಗ್ಯನ ಕೊರಡು ನನಾತ್ ಇಂಚಿನ ಕೆಲಸ ಮಲ್ಪಂಚಿನ ಆ ಉತ್ಸವವನ್ನು ಉಲ್ಲಾಸನ್ನ ಕೊರಡು ದೇವರ ಪಣ್ಣೊಂದು ಎನ್ನರಡ್ಡಿ ಪಾತ್ರನು ಅಪ್ಪೆ ಮುಖಾಮಿಕನ ಚರಣಗು ಅರ್ಪಣೆ ಮಲ್ಪನು. ಕಾರ್ಯಕ್ರಮನು ಹೆಚ್ಚ ಉದ್ದ ವೈಪಂದೆ ಆಯ್ನತ್ ಬೇಗ ಮುಗಿತಂದುಲ್ಲ. ಯಕ್ಷಗಾನ ಬಯಲಾಟ ಮುಗಿಬೊಕ್ಕ ಜಗನ್ನಾಥ್ ಕೆ ಶೆಟ್ಟೆನ ವತಿಡ್ದು ಇನಿ ಅನ್ನಪ್ರಸಾದ ಉಂಡು. ಮಾತೆರ್ಲ ಅನ್ನಪ್ರಸಾದ ಸ್ವೀಕಾರ ಮಲ್ತು ಪೋಡು ನಿಗಳ್ದ ಮಾತ ವಿನಂತಿ. ಕಡೇಕಾದ ಧನ್ಯವಾದ. ಇನಿ ಅಧ್ಯಕ್ಷತೆಯನ್ನು ವಹಿಸೊಂದಿನ ನಮ್ಮ ದೇವಸ್ಥಾನದ ಅಧ್ಯಕ್ಷರಾಯನ ಧರ್ಮದರ್ಶಿ ಅನ್ನಿ ಶೆಟ್ಟರಿಗೆ ಧನ್ಯವಾದ. ಕಲಾ ಪೋಷಕರಾಯನ ಶ್ಯಾಮನ್ ಶೆಟ್ಟರಿಗಳ ಧನ್ಯವಾದ. ಅಂಚನೆ ಇನಿ ಕಲಾ ಸೇವೆಯನ್ನು ಕೊರ್ತಿನ ಜಗನ್ನಾಥ್ ಕೆ ಶೆಟ್ಟಿ ದಂಪತಿ ಅಗಲೇಲ ಧನ್ಯವಾದ. ಅಂಜನೆ ವೇದಿಕೆ ಹಿಡಿತಿನ ಮಾತ ಅತಿಥಿ ಗಣ್ಯರಿಗೆ ನಮ್ಮ ಪದಾಧಿಕಾರಿಗಳಿಗೆ ಮಾತೆರೆಲ್ಲ ಧನ್ಯವಾದ. ಮೂಲ ಸೇರ್ದಿನ ಮಾತ ಭಕ್ತರಿಗೆ ಕಲಾಭಿಮಾನಿಗಳಿಗೆ ಅಂಚನೆ ಗುರುನಾರಾಯಣ ಯಕ್ಷಗಾನ ಮಂಡಳಿದ ಮಾತ ಕಲಾವಿದರಿಗೆ ಅವೇ ಪ್ರಕಾರ ಸಹಕಾರ ಮಲ್ದಿನ ನವರಾತ್ರಿ ಉತ್ಸವಗಾಡ್ ಇನ್ನಿತ ಈ ಮಾತ ಕಾರ್ಯಕ್ರಮ ಸಹಕಾರ ಮಲ್ದಿನ ನಿಗಲೆ ಮಾತೆರೆ ಧನ್ಯವಾದ ಕೊರೊಂದು ಈ ಕಾರ್ಯಕ್ರಮವನ್ನು ಮುಕ್ತಾಯ ಮಲ್ತದೆ. ಅಮರ ಶಿಲ್ಪಿ ಶಂಭುಗಲ್ ಕೂಡ ಯಕ್ಷಗಾನವನ್ನು ಮುಂದುವರಿಸುವಂದಿಲ್ಲ. ಧನ್ಯವಾದ. ಹಲೋ उसको दे दो, उसको उसको दे दो. ಅದೊಂದು ಸರಿ ಉಂಟು ಅವು ಏನು ಮೊನಿಟರ್ಗೆ. ಹಲೋ ಒಂದು ಬಂದು ಪ್ರವೇಶ. ಜೈಷ್ಠ ವಂಶೋಡು ಪುಟ್ಟಿನಂಚಿನ ಅತುಲ ಪರಾಕ್ರಮಿ ಅಜೇಯವಾದ ಮೆರೆಯೊಂದು ಪುಣಂಚಿನ ವಿರೂಪಾಕ್ಷೆ ಪುರೇರೆತ್ತೊಂದುಲ್ಲೇರು ಎಕ್ಕಸೆಯನ್ನು ಉದ್ಧಾರಗೋಳಾದು ಸದಾ ಬೆನೊಂದು ಪುಣಂಚಿನ ಯಾನು ಪಾತಾಳನ ಕೊಡು ಪಾತ ರಕ್ಕಸರನ್ನು ಒಟ್ಟು ಸೇರಾದು ಒಟ್ಟು ಸೇರಾದು ಆಳ್ವಿಕೆ ಮಲ್ತಂದುಲ್ಲೆ ಆಡದಾರ ಮಲ್ಪುಡು ರಕ್ಕಸೆಯನ್ನು ಉದ್ಧಾರಗೋಸ್ಕರ ಪ್ರಪಂಚದಾದ ಪೂರ ನಡತೊಂದುಂಡು ದಾದ ವಿದ್ಯಮಾನ ಒಂದುಂಡು ಪೂರ ಸದಾ ಗಮನ ಹರಿಸೊಂದಿತ್ತನೆ ಯಾನು ಕೇಂದ್ರ ಇತ್ತ ವರ್ತಮಾನ ವರ್ತಮಾನ ಎಂಕುಲ ಕಿರಿಯಪ್ಪ ಜೋಕ್ಲಾಯಿನಂಚಿನ ದೇವತೆಗಳು ಆಕಳ ಕೊಡುಪಾಡು ಮಾಡಿತ್ತಿನಂಚಿನ ಹಿರಿಯ ಸಂಪತ್ತನ್ನು ಮೇರೆ ಒಂದು ಲೇರಿ ಕೇನಿರ ಪೋಯಿನಂಚಿತ್ತಿನ ಎಣ್ಣೆ ಎಂಕುಲ ಹಿರಿಯ ಹಾಕುಲೇನು ಪೇಟೆಡು ಗಿಡಪ್ಪಾಯರಿ ಕೆಲವೇರೇನು ಕೆಲವೇರಡ ಕೆರ್ಪಾಯರಿ ನೆಕ್ಕು ಪೋಡಾಯಿನಂಚಿನ ಮರ್ದಿನಾರ ಪಡುವಂತ ಜಾತ ಇತ್ತೆ ಆಂಡ ಇತ್ತ ಸರಿಯಾಯಿನ ಸಮ ಸಮಯನೇ ಬೈದಿರಿ ಅದ ಬಂಡ ಎಕ್ಕಲ್ಲನೇ ಗುರುವಾಯಿನಂಚಿನ ವಿಶ್ವರೂಪಾಚಾರ್ಯರು ದೇವಲೋಕದ ಗುರುಪೀಠ ಕುಳ್ಳುದೇರಿಗೆ ಇದು ಸರಿಯಾಯಿನ ಸಂದರ್ಭ ಆರೇನು ಪತ್ತೊಂದು ಎಂಕಲ್ನ ಬೇಲೇನು ಬೈಪೋಡಾತನು ತಡಮಾನ್ಕೊಂಡು ಸರಿಯತ್ತು ಆಯ್ನಾತು ಬೇಗ ದೇವಲೋಕ. ಭಾರಿ ಸಂತೋಷ ಯಾನ್ ಬರುಪುನ ದೂರೊಡ್ಡೆ ತುಯ್ಯೆ ಪಿರಾದ ಬಾಕಿಲಿಡು ಅಂಚಿ ಇಂಚಿ ಅಂಚಿ ಇಂಚಿ ತುವಂದು ಮೆಲ್ಲ ಪದ್ಧತಿ ಒಂದು ಬತ್ತ ದಾದ ಮಲ್ಪುಡು ಗುರುಕುಲೆ ಎದುರ್ದ ಬಾಕಡೆ ಬರ್ಪುನಂಚಿನ ಪರಿಸ್ಥಿತಿ ಎಂಕ್ಲೆಗ್ ಇಜ್ಜತ್ತೆ ಅಂದೆ ಒಂದು ವೇಳೆ ದೇವತೆಲು ತುಯ್ಯಂದಾಂಡ ಇಂಬ್ಯದಾಯ ಬತ್ತೆ ಪಂಪನ ಕುತಂತ್ರ ಅಲ್ಪಲ ಕೆಲಸ ಸಾಧ್ಯ ಉಂಟು ಕುಡಮೂರ ಲಡಾಯಿ ಶುರುವಾಯರ ಕಾರಣ ಉಂಡು ಅಂದೆ ಈರೆಗಲ ಬಂಗನೆ ಎನ್ನ ಕಡೆಗೆ ಪೋಡ ಆತ ಎನ್ನ ಕಡೆಗೆ ಪೋಡ ಅಂದೆ ಅತ್ ಈ ಬತ್ತಿನ ಸಂತೋಷ ಅಂದೆ ಈ ಮಾತನ ಪರವಾದ ಈ ವರಿ ಬತ್ತಿನಾಯಿ ಅಕಲ ಮುಖಂಡೇ ನಿಜ ನಿಜ ಅಂದೆ ಅಂಚಾದಿಪ್ಪನಾಗ ಅಕಲ್ನ ಮಾತನ ಪರವಾದ ನಡಕೆಂಡ ಸರಿಯಾದ ಉತ್ತರ ಸಿಕ್ಕು ಆಲೋಚನೆ ಮಾಡ್ತೆ ಅಂದಪ್ಪ ನಮ್ಮ ದಾನವ ಕುಲ ಅಕಲ ಮಾತ ಸೌಖ್ಯನ ಎಂಚ ಉಲ್ಲೇರಿ ದಾನವಂತನುಲ್ಲೇರಿ ಆ ವಿಷಯ ಪಣ್ಣ ಬೊಕ್ಕ ಈ ಮೆಲ್ಲ ಪೋಡಿಯೊಂದು ಮೆಲ್ಲ ಮೆಲ್ಲ ಪಜ್ಜ ದಿವಂತದ್ದು ಬತ್ತತ್ತ ದಾನೆ ಬತ್ತ ಈ ಬನ್ನಗ ಯಾನು ಒಂತ ಗೆತ್ತೊಂದಿತ್ತೆ ಒಂಜೆ ಪಾತ್ರೆ ಮುಗ್ಗಿಣಿಂದ ತಿರ್ತದಿನಾಗ ಇಂತಿಡ್ದು ಈ ಬತ್ತತ್ತ ಯಾನು ಬತ್ತಿನ ಕಾರಣದಾದ ಅನ್ಬೋಡೆ ಗುರುಕುಲೆ ಅಸುರ ಕುಲ ಭೂಷಣರೇ ಕೇಳಯ್ಯ ಧನುಜ ಸಂದೋಹ ಕುಶಲದಿಂದಿದೆ ತನುಜ ಸಂದೋಹ ಯಜಮಾಸುರ ಗುರು ಪರಮನೇರಿದ ನೀವು ನೀವು ಕುಶಲದಿಂದಿರ ತನುಜ ಸಂದೋಹ ಯಜಮಾಸುರ ಗುರು ಪರಮನು ಏರಿದ. ಅಸುರ ಕುಲ ಭೂಷಣರೇ ಕೇಳಯ್ಯ ಕೇಳಯ್ಯ ಅಯ್ಯ ಓ ಗುರುಕುಲೆ ಅಯ್ಯ ಅಸುರ ಕುಲ ನಂದಾದೀಪ ಓ ಗುರುಕುಲೆ ಅಂದ ಒಂಜಿಲ ಕೊಡು ಗುರುಲ ಅಂದು ಒಂಜಿಲ ಕೊಡು ಎನ್ನ ಅರುವದಲೈ ಅಂದು ಅಂದು ಅವೇಂಜಿ ಸಮ್ಮಲ ಅಂದು ಲೆಪ್ಪೊಲಿಯಾ ಆಂಡ ತಮ್ಮಲ ಅಂದು ಲತ್ತನಾಂಡ ನಿಕ್ಕು ಕೊಯ್ಪಿನ ಪುಣ್ಯ ನಡಜ್ಜಿ ಆಂಡರ ನಮ್ಮ ಆತ್ಮೀಯತೆ ಆಹಾ ಅಂಚ ಆತ್ಮೀಯತೆ ತಿದ್ದಮ್ಮೆಂದುಲಾ ಲೆಪ್ಪೊಲಿ ಅಣ್ಣೆಂದುಲಾ ಲೆಪ್ಪೊಲಿ ಗುರುಂದುಲಾ ಲೆಪ್ಪೊಲಿ ಪಿಜ್ಜೆಂದುಲಾ ಲೆಪ್ಪೊಲಿ ತಮ್ಮಲ ಅಂದು ಲತ್ತಿನಾಡ ನಮ್ಮ ಆತ್ಮೀಯತೆ ಅಡ್ಡ ಮುಟ್ಟಲ ಉಂಡು ಒಂದು ಲೋಕ ತೆರಿ ಉಂಡು ಆಂಡ ಇತ್ತೇನೆ ಲೆಪ್ಪಂದೆಪ್ಪರ ಕಾರಣ ಬಲವಾದುಂಡು ದಾದಾ ದಾಯಪಂಡ ದುಂಬುದಲ ಕತ್ತು ಗುರುಕುಲೇರಿ ದುಂಬಾಂಡ ಈರ್ನ ಆಶ್ರಮಡ ಯಾನ್ಲ ಈರ್ನ ಒಟ್ಟಿಗೆನೆ ಇತ್ತೆ ಈರು ಪರೊಂದು ಪುನಗ ಈರ್ನ ಪಾತ್ರಗೆ ಯಾಲ್ನ ಮೈತೊಂದು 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 ಕೊರೊಂದಿತ್ರೆ ಯಾನೆ ಅವು ಮುಗ್ಗಿನಾಗ ಬಕ್ಕೊಂಜಿ ಮೈತು ಕೊರೊಂದಿತ್ತ ಅಂದು ಆಂಡ ಅಂದುಲ ಪುದಿಲ ಆ ಮುಗ್ಗಿನ ಬಗ ಐತಿ ಒಂತ ನಿಕ್ಕಲ ದೀದು ಕೊರೊಂದಿತ್ತ ಅತ್ತ ಅವು ನಮ್ಮ ಆತ್ಮೀಯತೆ ಈರೇನನ್ನು ತೂಯಿನಂಚಿನ ರೀತಿ ಅವು ಅದಕ್ಕೆ ಸಂತೋಷನೇ ಆಂಡ ಇತ್ತ ಈರು ಮುಲ್ಪ ಗುರುಪೀಠವನ್ನು ಏರೊಂದಾರೆ ದೇವಲೋಕದ ಗುರುಪೀಠ ಏರ್ದೆ ಅಂದು ಗುರುಕುಲೆ ಒಂದು ಸಂತೋಷ ಈರ್ನ ಈ ಗುರುಮೂಟ ಸಮಾರಂಭಗೂ ಎಂಕ್ಲ ಬರೋಡು ಈ ಸಮಾರಂಭಡು ಪಾಲ್ಗೊಳ್ಳೋಡು ಭಾರಿ ಆಶೆ ಈ ಬರಂದಿನ ಎಡ್ಡೆ ಆಂಡ್ ನಾನೇ ದಾಯಿ ಗೊತ್ತುಂಡ ಒಂದು ವೇಳೆ ಆ ಸಮಾರಂಭಗೂ ಈ ಬತ್ತನ್ನ ಅಂಡ ನಿನ್ನ ಬದ್ಧ ವೈಲಾಯನ ದೇವತಲಿತ್ತರತ್ತ ಅಕ್ಕಳಿಗೆ ಮತ್ಸರ ಆತು ಅಲ್ಪ ದಾಲ ಲಡಾಡ ಸಾಧ್ಯ ಎತ್ತೇಳಿ ಅಂಚಾದಿ ಪ್ಲಗ ಅಲ್ಪ ಗುರುಪೀಠ ಏರ್ನ ಸಮಯಡು ನಿರಿಗ್ನವಾದ ಎಡ್ಡ ರೀತಿಡು ಆತನತ್ತ ಅವನ್ನಂದು ಆಂಡ ಎನ್ನ ಶುಭ ಸಂದೇಶ ನಿಕ್ಲೆಗೂ ಉಂಟೇಪ ಅಂದು ಈರು ಬಾರಿ ಸಂತೋಷಳು ಐಸಿರಡು ಉಳ್ಳಾರು ಈರನ ಮೋನೆದ ಕಾಂತಿ ಸಂತೋಷನು ತೂನಗ ಎಂಕ್ಲ ಅಂಚನೆ ಉಲ್ಲನತ್ತ ಅಂದು ಬೇಜಾರಾಂದುಂಡು ಅಂದಪ್ಪ ಮೂರಕ್ಕೂ ದಾಲ ಕಡಿಮೆ ಜಿತುಲ 33 ಕೋಟಿ ದೇವತೆಲು ಯಾನು ಪಂಡಿಲಕ ದುಂಬು ಪೆಜ್ಜ ದಿವಡು ಅಂಡ ತುಂಬು ದೀಪೇರು ಪಿರದೀಲೆ ಬಂಡ ಪಿರದೀಪೇರು ಎನ್ನ ಆಜ್ಞದ ಪ್ರಕಾರ ನಡ್ತೊಂದುಲ್ಲೇರು ಮುಲ್ಪ ದಾಲ ಕೊರತೇಜಿ ಅಂಚಾದು ಮೋರಡಂತ ಐಸಿರೆ ಉಂಡು ಸಹಜ ಅಂದು ಗುರುಕುಲೆ ಆಡ ಎಂಕಲ್ ಅವಸ್ಥೆ ತೂನಗೆ ದಾನೆ ಇತ್ತರ ಎಂಕಲ ಊರು ಊರು ನಟ್ಟ ತಿರ್ಕೊಂಡೇ ಉಲ್ಲ ಸರಿಯಾಯಿನ ನೆಲ ಹೆಜ್ಜಂತೆ ಉಂತೆರ ಜಾಗ ಹೆಜ್ಜಂತೆ ಈರು ಇದ್ದತ್ತರಗ ಪೋಂಡಲ ಕೇಂದ್ರ ಈರಾಗ ಅಧಿಕಾರ ತಿಕ್ಕಂಡಲ ಎಂಕ್ಲೆಕ್ ಸಾದಿಡು ಗುರುಲೆ ಕಾಂಡತ್ತ ಅಂದು ಇಂದ ಕೇಂದ್ರಡು ಯಾನಿಪ್ಪುನಾಗ ಎನ್ನ ಆಳ್ವಿಕೆಗೆ ಒಡಬಟ್ಟಿನ ಏರೇ ಆವಡು ಅಲ್ಪ ಸುಭಿಕ್ಷೆ ಆ ಒಂದು ಲೆಕ್ಕ ತೂಪಿನಂತಿನ ಕರ್ತವ್ಯ ಯಾನ ಮಲ್ತೊಂದುಲ್ಲೆ ಒಂದ ಸಮಯ ಪೋವು ಏಪಲ ಒಂದು ಎಡ್ಡೆ ಕಾರ್ಯ ಆಡುಂದಾಂಡ ಆತ ಬೇಗ ನಾವು ಆಪುಜಿ ಕೆಲಸ ಆಡ ಅಲ್ಪದ ಸಮಾಚಾರನು ಕೇಂದ್ರಗೂ ಮುಟ್ಟುನಂಚಿನ ಜವಾಬ್ದಾರಿ ಅವರಿಗೆ ಬೋಡಾ ಬುಡ್ಚ ಹಾ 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 ಈ ದಾದ ಪಣ್ಯರುಲ್ಲ ಅವೇ ಕಾರಣ ಬೈದಿನಿ ಯಾನು ದಾದವು ಎಂಕಲ್ನ ಅವಸ್ಥೆನು ಈರ್ನಾಡೆ ಮುಟ ಬತ್ತದ ತೆರಿಪಾದು ಎಂಕಲ ಎತ್ತಿನ ಅವಸ್ಥೆಯನ್ನು ದೂರ ಮಲ್ತದು ಎಂಕಲ ಒಂಜಿ ಸ್ಥಾನಕ್ಕೆ ಬರ್ಪುಲೇಕ ಮಲ್ಪೊಡು ಇರ ಕೇಂಡೋನಿ ಎರ ಬೈದಿನಿ ದಾದ ಅವಡ ಅವ್ವಲ್ಲ ಪಣತ್ತ ಗುರುಕುಲ ದೂಗು ಸಂಭ್ರಮದೆಸಗದಲಿಗೆ ನಲಿದಿರ್ಪೇವೆ ಸುರಸಂಪದವ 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 ಕೊಡಿದಯ್ಯ ಸುರಸಂಪದವ ಕೊಡಿದಯ್ಯ ಒಂಜಿ ವೇಳೆ ಏರಾಣ್ಲ ಗೊತ್ತಾಣಂದಾಂಡ ದಾಯ ಬತ್ತೆ ಅವು ಕೇಳಿ ಗೊತ್ತಾರ ಬಲ್ಲಿ ಅಂದತೆ ಆಯ್ನಾತ್ ಬೇಗ ಬತ್ತಿನ ಕೆಲಸ ಪಂಡಿದ್ ಮುಲ್ತು ಜಾರು ಗುರುಕುಲ ತುಂಬು ನಮ್ಮ ಒಟ್ಟಿಗೆ ಕುಲೋದು ಪರೊಂದಿತ್ತೀರ ಈರೆಗೆ ಯಾನು ಕೊರೊಂದಿತ್ತೆ ಕೊರಿನಾನ ಎಂಕು ಕೊರೊಂದಿತ್ತಾರೆ ಅವು ಮುಗ್ಗಿನ ಕತೆ ನನ್ನ ನಿಕ್ಕ ಬೋರ್ಡ್ ಉಂಡು ಆಡ ಈ ರೀತಿ ಮೂಲ ಬತ್ತದ ಸುರಪ್ಪ ಅವು ಅತ್ತಿಯ ಎನ್ನ ಮುಲ್ಪದತ್ತು ಬಕ್ಕ ಎನ್ನ ಅಲ್ಪದವೇ ಅಲ್ಪದನವೇನ ಅನ್ನಪ್ಪ ಎನ್ನ ಅಲ್ಪದವೇ ಎಂಕುಂದು ಮಾತು ಒಂದು ಪೂರ ಏರ್ ಬರ್ಪುಣ ಗೊತ್ತುಂಡ ಬ್ರಾಹ್ಮಣರು ಬರ್ಪುಣವು ಈ ಬ್ರಾಹ್ಮಣರು ಬರ್ಪುಣ ಮಾತ ನಮ್ಮ ಬರ್ಪುಣ ಅವು ಆಪುಜು ಆಂಡ ಗುರುಕುಲ ಈ ರೀತಿ ಮಾರಿ ಮಲ್ಲ ಎತ್ತರದ ಪೀಠಾಡು ಉಲ್ಲದ ಎಂಕ್ಲೆಗಳಿಗೆ ಸಮಾನವಾದ ಒಂಜಿ ಪಂಕ್ತಿ ತಿಕ್ಕಂಡ ಎಂಚ ತಿತ್ತಿತ್ನಕಲು ಮಿತ್ತು ಬರುಡು ಒಂಜಿ ಸಮಾನತೆ ಮಣಪನ ಸ್ಥಾನಕು ಏರೋಡು ಏರೋಡು ಐಕ್ ದಾದಾವಡು ಐಕ್ ಗುರುಕುಲ ದೇವತೆಲೆಗು ಅವಿಸ್ಸು ಪನ್ಪಿನಾಗು ಕೊತ್ತಿಕೊಂಡು ಯಜ್ಞದ ಹವಿಸ್ ಅವೇನಾಕಲು ಗೆತ್ತೊಂದು ದಿನೊಡ್ದು ದಿನ ದಿನೊಡ್ದು ದಿನ ಬಲಶಾಲಿ ಆದುಕೊಂದುಲ್ಲೇನು ಅಂಚೆನೆ ದೇವಗುರು ಇತ್ತ ಈರಾಯನ ಧಾವರ ಓಹೋ ಎಂಕ್ಲೆಗಿಲ ಅಸುರೆಗೆರ ಅಸುರೆರೆಗಿಲ ಆ ದೇವತೆರೆ ತಿಕ್ಕುನಂಜಿನ ಹವಿಸ್ಸಿಡು ಒಂಜಿ ಪಾಲು ಎಂಕ್ಲೆಗಿಲ ತಿಕ್ಕುಲೆಕ ಈರು ಮಲ್ಪಡು ಗುರುಕುಲೆ ವಿಶ್ವರೂಪ ತಾಯಿ ದಿಟಾವೋ ಅಪ್ಪನ ತಾಯಿ ದಿಟಾವು ನೀವು ಸಾಯಲಾಗದು ನಾಗಿರ್ಲೇಕೆ ಕೆಲವು ಆಯತಿಯಿಂದ ಹವಿಯೋಳು ಆಯತಿಯಿಂದ ಹವಿಯೋಳು ನಿತ್ಯದಾಯ ಭಾಗ ನೀವೇ ಯಜ್ಞ ಮುಖದೊಳ್ ಓಹೋ ನಿತ್ಯರಾಯ ಮಾನವನಿ ವೇಣು ಮಾನವನಿ ವೇಣು ಯಜ್ಞ ಮುಖದಳು ಯಜ್ಞ ಮುಖದಳು ಅಯ್ಯ ಗುರುಕುಲ ಇನ್ನ ಪಾತ್ರ ಕೇಳಿ ಸಂತೋಷ ನೆಟ್ಟೊಂತೆ ಅನುಪಿರ ಒರಿಯುತ್ತೆ ಅಂದು ದಾಯ ಗೊತ್ತುಂಡ ದಾಯಗೆ ದೇವಲೋಕ ಬರ್ತದೆ ಈ ದೇವಪೀಠನು ಏರಿ ಬೊಕ್ಕ ಒಂತ ಮರತು ಓದಿತ್ತೆ ಅಕಲನೆ ಉದ್ಧಾರ ಮಲ್ತಿರ ನಮ್ಮ ಬೇಲಾಪುಣ ಗುರುಕುಲ ಈ ನೆನಪು ಮಲ್ತನ ಎಡ್ಡಾಂಡು ಈ ಬೇಟೇರ್ಲತ್ತು ಎನ್ನ ಅಪ್ಪೆ ದಾನವ ಕುಲೊಟ್ಟು ಪುಟ್ಟಿನ ವಿರೋಚನಿ ಅಂದಂದು ಅಮ್ಮೇರು ದೇವತೆಲ ಅಣ್ಣಾಂಡಲ ನಂಗೆ ಅಪ್ಪನ ಕುಲ ಅವು ಮುಖ್ಯ ಗುರುಕುಲ ನೀರು ಯುದ್ಧ ಮಲ್ಲ ಪದವಿಗೆ ಏರ್ನಾಲ ಇರ್ ಅಪ್ಪನ ಕಡೆ ನೀರು ಒಂಚೂರು ಪಿರತು ಇಜರ ಅಂದ್ ಪನ್ಪಿನ ಆಲೋಚನೆ ಏಪೊಗುಲ ಇಜ್ಜಿ ಏರಾಯ್ ನಾಯೆ ತನ್ನನ್ನು ಒರುಂಬ ತಿಂಗಳು ಬಂದಿಡಿದಿದ್ರೆ ಪತ್ತ ತಿಂಗಳು ಆಗ ಈ ಲೋಕದ ಬೊಳುಪುರಿ ಅಲ್ಪಾಯಂತಿನ ಅಪ್ಪೆ ಆಯನ ಮರಪ್ಪರೆ ಸಾಧ್ಯನೇ ಅಜ್ಜಿ ಅಂದತೆ ಅಪ್ಪನೇ ಸಾಕ್ಷಾತ್ ಪರಬ್ರಹ್ಮೆ ಅಂದ ಆ ಸಾಕ್ಷಾತ್ ದೇವೆ ಅಂತ ಅದಕ್ಕಾಗ ಅಪ್ಪನ ಏಪಲ ಮರಪ್ಪರ ಬಲ್ಲಿ ಏನಾಯ್ನ ಅಪ್ಪನೇ ಮರತ್ತು ಹೋಪೇನ ಆಯನ ಕುಲ ಸಂಸಾರ ಯಾಪಲ ಎಡ್ಡಾ ಒಂದೆ ಎಡ್ಡಾ ಪೂಜಿ ಎಡ್ಡಾ ಒಂದೆ ಅಂಚಾದ್ಲಿ ಕೊಂಚ ಪಾತ್ರ ಬಂತೆ ದಾದಾ ಗುರುಕುಲ ನಿನ್ನ ಅಪ್ಪನ ಕುಲತಾಯಿ ನಿನ್ನ ಮನ ಇಚ್ಛೆ ಸರಿಯಾಯ್ನಾಯಿ ನಿಕಲ್ಲ ಅಂತ ಮಿತ್ತು ಏರೋಡಿಯ ಅಂದಿ ಮಿತ್ತು ಬರೋಡು ನಿಕಲಿ ಇರ್ನ ಪಿರವಡೆಗ್ಲಿ ಯಾಪಲ ಬರೊಂದು ಉಪ್ಪುಲು ಏತ ಸಮಯ ಮುಟ್ಟ ಒಂತೆ ಸಮಯ ಸಣ್ಣ ಏತೆ ಪತ್ತು ಎಳ್ಪ ವರ್ಷ ಖರೀದಿಕೊಂಡು ಎಳ್ಪ ವರ್ಷ ಮುಟ್ಟ ಅಲ್ಪನೇ ಇತ್ತ ನಮ್ಮ ನನ್ನ ಈರ್ ಈರ್ನ ಮಾರ್ಗದರ್ಶನ ಎಂಕ್ಲೆಗಳ ಕೊರ್ಲೆ ಪಂಡದು ಈರ್ನ ಪಿರವಡೆ ನನಾಂಡಲ ಅಂತ ನಾವು ಮಿತ್ತು ಬರೋಡತ್ತ ಅಂದತ್ತೆ ಐಕಾತ್ರ ಆ ದೇವತೆಲೆ ಗುರುಪನ ಯಜ್ಞದ ಹವಿಸುಂಡತ್ತ ಆಯ್ತಾ ಒಂಜಿ ಭಾಗ ನಾನು ನಾನು ಅದು ನಿಕ್ಕಲೆಗೆಲ್ಲ ಕೊರ್ಪೆ ಸತ್ಯನೇ ಆ ದೇವತೆಲೆ ಗೊತ್ತಾಮದಲೆಕ್ಕ ನಿಕ್ಕನ ಬಲ ಅಭಿವೃದ್ಧಿ ಆಪುಂಡು ನಿಕ್ಕಲ ಶಕ್ತಿ ಸಾಮರ್ಥ್ಯ ಆಪೇರಿ ಧನ್ಯರಾಯ ಧನ್ಯರಾಯ ನನ್ನ ಕೊಡ್ತು ಅಲ್ಪ ಸಜ್ಜತ್ತಿ ಬತ್ತನ ಪಿರಾವದ ಬಾಕಿಲ್ಡತ್ತ ಐಟೇನೇನಾ ಐಟೇನೆ ಮೆಲ್ಲ ಬೋಡು ಪಿರಾವದ ಬಾಕಿಲ್ಡೆ ಅನುಪಪ್ಪೆ ಯಾನು ಪನ್ನಿನ ಅಂಚಿನ ಕಾರ ಈರು ಮಲ್ಪರ ಅನ್ಬಿಡ ಭಾರಿ ವಿಶ್ವಾಸ ಉಂಡು ನಿಕ್ಕದಾನೆ ಸಂಚಯನ ಎನ್ನ ಪಾತ್ರವು ಏಪಲ ರಡ್ಡಿ ಪಾತ್ರ ಎನ್ನಿ ನಾನು ಎನ್ನ ಕುಲತ್ತಾಡು ಏರಾಡು ಶಿವಾನು ಅಂಚತ್ತು ಗುರುಕುಲೆ ಏರ್ನಂಚಿನ ಪದವಿ ಅಂಚೆ ಉಂಡಾತಿ ಪಣ್ಣ ಪಾತರ. ಕೆಲವೇರ್ನಂಚಿ ಎನ್ ತೂದು ತೆರಿನಾಯಿ ಏರ್ನಂಚಿನ ಪದವಿಗೆ ಎತ್ತಿ ಕೂಡ್ಲಾಗ ಪಿರಾವದಾಕ್ಲಿನ ಮರಪ್ಪುನಂಚಿನ ಜಾತಿ ಇಂದು ನಾಳೆ ಅಂಚಿನ ಹೊತ್ತೆ ಅವಿನ ತೆರಿದೆ ಈಡೆ ಮುಟ್ಟ ಬೈದೆ ಬೈದತ್ತ ದಾಲ ಪೋಡಿ ಹೊಡ್ಚಿ ಆಯ್ನಾತು ಬೇಗ ನಿಕ್ಕನ ಬಲ ಅಭಿವೃದ್ಧಿ ಹಾಕೊಂಡು ಸುರಗುರು ಅಯ್ಯೋ ಕಂಪಿರೋದಿಲ್ಲ ಇಂಚನೆ ಬಲ ವೃದ್ಧಿ ಆದ ಒಂಜತ್ತು ಒಂಜಿ ದಿನ ತಾನಿ ದೇವಲೋಕಕ್ಕೂ ದಾಲಿ ಮಲ್ಪುನಂಚಿನ ಸಮಯನ ಕಾತೊಂದು ಪೇ ತೂಕದಾನೆ ಬಡುದು. ಸ್ವಾಮಿಯ ಗುರುವಂತಾನಿಕ್ಕೆ ಈರು ಗುರುಕುಲಾದ ಇಂಚಿನ ಬೇಲೆ ಮಲ್ಪುನ ಸ್ವಾಮಿ ದಾದ ಮತ್ತೆ ಈರು ದೇವತೆಲೆ ತಿಕ್ಕೊಡಾಯನ ಅಂಚಿನ ಹವಿಸುನು ರಕ್ಕಸರಿಗೂ ಕುರೊಂದುಲ್ಲರು ನಿಕ್ಕು ಮಂಡ ಸರಿ ಉಂಡ ನೆಕ್ಕೆ ಬಣ್ಪುನು ಏರ್ಲ ಜಾಸ್ತಿ ಏರುಂದ ನಮಿತ್ತು ಆ ಸಂಪತ್ತದ ಐಶ್ವರ್ಯ ಮದ ಬತ್ತದ ನಂಚೇನ ಆಪುನು ಏರಿಯ ನಿನ್ನ ಮಲ್ಲಮ್ಮನ ಜೋಕುಲತ್ತಾಗಲಿ ಮಲ್ಲಮ್ಮನ ಜೋಕುಲ ಅಂಡಲ ಅಂದ ಮಲ್ಲಮ್ಮನ ಜೋಕುಲದು ನಪ್ಪ ಯಾನು ಬೋಟ್ನಾದು ತಿನ್ಪೆ ಬೋಟ್ನಾದು ಬರ್ಪೆ ಸುಖ ಸಂತೋಷ ಹಿಡಿಪುವೆ ಅಕ್ಕಲ್ಲ ಅಂತ ತಿನ್ನಾಡು ನಿನ್ನೊಟ್ಟಿಗೆ ಲೋಕದ ಜನಕುಲ್ಲ ಪೂರ ಉದ್ಧಾರ ಅವಳು ಹೌದಾ ಏನಿಲ್ಲ ಪೂಜೆ ಅತ್ತ ಈ ಎಲ್ಲ ಅಗಲಿ ಈರ ಹವಿಸುನ್ ಕೊರ್ಪರಂದು ಎಲ್ಲ ಅಗಲು ಅಗಲು ಎಟ್ಟೆ ತಾಕತ್ತಾದ ವೀರರಾದ ಲೋಕ ಗಂಟಕವಾದ ಮೆರೆಯರನ್ನಾಂಡ ಅವು ಕೇನ್ನ ಹೊಣೆಗಾರಿಕೆಲ್ಲ ಹೆಂಗ್ ಉಂಡತ್ತ ಸ್ವಾಮಿ ಅಂದ ಮೂಲಿಕ್ಕುನು ಏರು ಗುರು ಬೀಟೋಡು ಗುರು ಬೀಟಡಿಗೆ ಉಲ್ಲರ ಯಾನತ್ತ ಅಕಲು ಯಾರು ಎಲ್ಲ ಶಿಷ್ಯರು ಅಂಚಾದಿಪ್ಪನಾಗ ಅಕಲು ಯಾನ ಬಣ್ಣಿಲಕ್ಕ ಉಲ್ಲೇರು ಒಂಜಿ ವೇಳೆ ಯಾನ ಪಣ್ಣ ಪಾತೆರನ ತತ್ತು ನಡತ್ತೇರ್ನಾಂಡ ಆ ಕಡೆಗೆ ಶಿಕ್ಷೆ ಬರ್ಪುನ ಅಧಿಕಾರ ಅಂಕೊಂಡು ಐಕ್ಕಿದಾಯ ತರ ವೆಚ್ಚ ಅನ್ಕೊಂಡು ನಿಕ್ಕಿದಾಯ ತರ ವೆಚ್ಚ ಈರು ಏತು ಬಂಡಲ ಒಂದು ಈರು ಮಲ್ತಿನ ಹೆಂಗದ ಅದಲ್ಲ ಸಮಾಧಾನ ತೋಜೊಂದು ಇಚ್ಚಿ ಒಂದು ಈರು ಹಿಂಜ ಮಲ್ಪರ ಬಲ್ಲಿತ್ತನು ಬೀದರಾದನಯ್ಯ ಕೃತಭುಜಾಧಿಪನೆ ಬೀದರಾಗದೀರಯ್ಯ ಕೃತಭುಜಾಧಿಪನೆ ಮಾನಪಿತರ ವಂಶವಿನ ಒಂದೇ ಕನ್ನಡೆ ಮಾತಾ ಪಿತರ ವಂಶವು ಒಂದೇ ಕನ್ನಡೆ ಒಂಜೇ ಕಾದು ಕಾದನಾವುಳ್ಳ ಕರ್ತವ್ಯ ಬೆದಗೆ ಕಾದು ಕಾದನಾವುಳ್ಳ ಕರ್ತವ್ಯ ಬೆದಗೆ ತಪ್ಪಿದೇನೆಂದು ಪ್ರೇಮರೆ ಹೀಗೆ ಬೀದನಾಗದೀಯ. ದೇವೇಂದ್ರ ಗುರುವರ್ಯ ಪಾತೆರ್ನ ಗೊತ್ತ ಜಾಗೃತೆ ಮಲ್ಕ ಬಾತ ನೋಡು ದಾದೆ ಏರಡ ಬಾತೆರ್ನು ಒಲ್ಪ ಬಾತೆರ್ನು ಎಂತ ಬಾತೆರ್ನು ನಿನ್ನ ಯೋಗ್ಯತೆ ಅಂಚಿನ ಎನ್ನ ಯೋಗ್ಯತೆ ಅಂಚಿನ ನಿನ್ನ ಹಣೆ ಬರದಾದವು ಅವು ಮಾತೆಲ್ಲ ಗೊತ್ತಿತ್ತು ನಾವು ಅಂಚಾದ್ಪನಗ ಎರಡ ಪಾತೆರ್ನಗ ಆಲೋಚನೆ ಮಲ್ತೆ ಪಾತೆರೋಡು ನಿಕ್ ಸುರುಕೇ ಯಾನ್ ಬಂತೆ ಸೂಚನೆ ಕೊಡ್ತೆ ಎನ್ನ ಸೂಚನೆ ಮೇರಿದೆ ಯಾನ್ ಮಲ್ತೆ ಅವು ತಪ್ಪು ಇಂದು ಸರಿಯತ್ತಿ ಏರಿಯ ಈ ಪಣ್ಯರೆ ಏರಿಯ ಈ ಪಣ್ಯರೆ ನಿಕ್ ಅಧಿಕಾರ ಕೊಡ್ತಾನೆ ಏರಿಯ ಒಂಜಿ ಪಾತ್ರ ನಾನು ಕೇಳುವೆ ಏರಕಲು ನಿನ್ನ ಮಲ್ಲಪ್ಪನ ಜೋಕುಲತ್ತ ಮಲ್ಲಪ್ಪನ ಜೋಕುಲ ಅನ್ನಂಡಲ ನಿಕ್ ಮತ್ಸರ ರಕ್ಕಸರಾಯನ ಅಗಿಲೆಗ್ ಗುರುಕುಲಾದಿಪ್ಪುನಾರು ಏರು ಶುಕ್ರಾಚಾರ್ಯರು ಇಜ್ಜರ ಇತ್ತ ದೇವಪೀಠಡು ದೇವ ಗುರುಕುಲಾದಿಪ್ಪುನಾರು ಏರು ಈರತ್ತ ಅಪಗಾನಗ ಹವಿಸಿ ನೀರಿ ಕೊರಡಾಯನ ಎರೆಗ್ ಅಂಚಿಕೇಣು ಶುಕ್ರಾಚಾರ್ಯ ಇಟ್ಟಿರ್ನಾಂಡಲ ಎನ್ನ ಅಪ್ಪೆ ವಿರೋಚನಿ ದೇವಿ ಎನ್ನ ಅಪ್ಪನ ಕುಟುಂಬದಾಗಲಾಗಲು ಅಂಚಾದಿಪ್ಪನಾಗ ಆ ಸ್ನೇಹ ಭಾವ ಅವು ಮಲ್ಲ ಅಪ್ಪಗಾಂಡಗ ಈರು ಗುರುಕುಲಾದ ಜಾತಿ ತಗಲೆ ಒಂಜಿ ಅಂತ ಎನ್ನ ಜಾತಿ ತಗಲು ಬಂದದ್ದು ಈರು ಅಗಲೆ ಒಂಜಿ ಹವಿಸು ಕೊರ್ಪುನ ಮಾತಾ ಜಾತಿ ತಗಲ ಒಂಜತ್ತ ಸ್ವಾಮಿ ಹಾ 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 ಅವೇ ಪಾತ್ರ ಈ ಪನೋಡು ಮಾತಾ ಜಾತಿ ತಕಲ್ಲ ಒಂಜೇ ಬಂಡಿದೆ ಯಾನ್ ಅಂಚ ಎಣ್ಣಿದೆ ಅಕ್ಲಿಗೆ ಹವಿಸು ಕೊರ್ಪುನು ಒರಿಯನ ಕಣ್ಣకు ಸುಣ್ಣ ಒರಿಯನ ಕಣ್ಣకు ಬೆಣ್ಣೆ ಇಂಚ ಮಲ್ಪುನ ಸರಿಯೇ ಇರು ನಿನ್ನ ನಿನ್ನ ಈ ಪಾತ್ರ ನಿನ್ನ ಅಟ್ಟೇ ಉತ್ತರ ಉಂಡು ಈ ಅಂಜಿನ ಬಣ್ಣ ಒಂಜಿ ಕಣ್ಣಿಗೆ ಬೆಣ್ಣೆ ಒಂಜಿ ಬಣ್ಣಗೆ ಸುಣ್ಣ ಅಂದು ಅದು ಈರೇ ಪನ್ಯತೆ ಎನ್ನ ಜಾತಿದಾಯ ಬಂದು ಕೊರಿ ನಿಂದೆ ಅಲ್ಲ ಅಂದಿ ಎನ್ನ ಅಪ್ಪನ ಕುಲ ತಕಲೆ ಅಂಚಾದಿಪ್ಪನಾಗ ಈ ಸುರುಕೊಂಜಿ ಮಾತರ ಬಂಡತ ಮಾತಾರಲ್ಲ ಒಂಜೆ ಲೆಕ್ಕ ತೂವೋಡು ಬಂಡದೆ ಅಂದು ಈ ಮೂಜು ಲೋಕದ ಒಡೆ ಅಂಚಾದಿಪ್ಪನಾಗ ಮೂಜು ಲೋಕದ ಕಲ್ಲ ಅಸುರ ನರ ಕಿನ್ನರ ಕಿಂಪುರುಷ ಗರುಡ ಗಂಧರ್ವ ಉರಗ ಅಸಾಧ್ಯ ಮುಕ್ಲೇನ ಪೂರ ಒಂಜೇ ಲೆಕ್ಕ ತೂಪನಂಚಿನ ಆ ಚೈತನ್ಯ ನಡಬೋಡು ಅವು ಬುಡ್ದು ಅವು ಅಕಲು ಮುಕ್ಕು ಮುಕ್ಕು ರಕ್ಕಸರಿ ಇಂದ ರಕ್ಕಸರಿನ ಹತೋಟಿ ಇಟ್ಟಿಕೊಂಡು ಸಾಧ್ಯತೆ ಹೆಂಕೊಂಡು ಪಡಪನ ಅಧಿಕಾರ ಹೆಂಕೊಂಡು ನಿಕ್ಕಿಜ್ಜಿನ ಅಣ್ಣ ಅಂಚಾದಿಪ್ಪನಾಗ ಆ ಬಗ್ಗೆ ಚಿಂತೆ ನಿಕ್ಕು ಬೋಡು ನಿಜ್ಜಿ ಬುಕ್ಕೊಂಜಿ ಬಾತರ ಬಂಡತ್ತ ಗುರುಕುಲ ಇರಡ ಒಂಜಿ ಬಾತರ ಪನ್ಪಯಾನ ಎಂಕ್ ಯೋಗ್ಯತೆ ಇಜ್ಜಿಂದ ಇರು ಬಂಡರ್ ಅಯ್ಯ ಯೋಗ್ಯತೆ ದಾಂತೆ ಈ ದೇವಪೀಠೋಡು ಆ ಮೂಜಿ ಮೂರ್ತಿಲು ಸೇರ್ದೆ ನಾನು ಕುಲ್ಲಾದನು ಅಂದೆ ಈ ಕತೆ ಮಾತ ಪಣ್ಣರ ಪೋಡ್ಚಿ ಕತೆ ಪಣ್ಣಿಂದ ಕತೆ ಬಾರಿ ಉದ್ದ ಹೋವು ಆ ಕತೆ ಎಂಕು ಗೊತ್ತಿ ಜಿಂದಿಜ್ಜಿ ಈ ಶತಜಾಗ ಮಂತ್ರಿಪ್ಪು ದೇವಲೋಕರು ತ್ರಿಮೂರ್ತಿಲು ಮೆಚ್ಚಿದ ನಿಕ್ಕಿ ದೇವಪೀಠನ ಕೊಟ್ಟಿಪ್ಪು ನಿನ್ನ ಪೀಠೋಡು ಗುಲ್ಲಿ ಬೊಕ್ಕ ಈ ಪೀಠ ಗುಲ್ಲಿಯರ ಬೊಕ್ಕೋಡಿ ಬರಿಯರ ಬಲ್ಲಿ ಬಂಡಿದೆ ಅದನ್ನ ಅರ್ಧೋಡೆ ತಡಪು ನಂಚಿನ ತ್ರಿಶಂಕು ಸ್ವರ್ಗನು ಉಂಡು ಮಲ್ತಿನ I ಅಂಚಾದಿಪ್ಪನಾಗ ಎಂಕೆ ಅಧಿಕಾರ ಬೋಡು ನನರ ಅಧಿಕಾರ ಎಂಕೆ ಬಲ್ಲಿ ಅಂಚನೆ ಈ ಮಲ್ತಿನ ಒಂಜೊಂಜೆ ನಿನ್ನ ಕರ್ಮ ಕಾಂಡನು ಪಣ್ಣಿನಾಂಡ ಅವು ಜಾಸ್ತಿ ಉಂಡು ತಾಯಿ ಗೊತ್ತುಂಡ ಜಾನಿ ಗುರು ಪೀಠೋಡು ಕುಲ್ಲು ಅಂಚಾದಿಪ್ಪನಾಗ ಈಗ ಮಾತೆಲ್ಲ ಒಂಜೇ ಲೆಕ್ಕ ಬೊಕ್ಕೊಂಜಿ ಬಂಡತ್ತ ಈ ರೀತಿ ಪರಿಯರ ಬಂದಿ ಅಂದ್ರೆ ಈ ಏರು ಪಣ್ಪುನಯ್ಯ ಏರು ಪಣ್ಪುನಯ್ಯ ಇಡಬಲ್ಲ ಮೂಲು ಸುರಪಾನ ಉಂಡತ್ತ ಸುರಪಾನ ಗೆತ್ತೊನಲ್ಲ ತಾವೇನು ಪುರ ವಾಸನದ ಪುರ ಮುಲ್ಪ ನಾ ಸುರಪಾನ ಉಂಡತ್ತ ಅವು ಏರೆಗ್ಲ ಬ್ರಾಣರೇ ಕೊರು ಜೋಕ್ಲಿಗೆ ಸುರಪಾನ ಬರ್ಪುನೆ ಆನತ್ ಯಾನ್ ಪರ್ರೆ ಜಾಸ್ತಿ ಬಲ್ಲಿ ಬೊಕ್ಕ ಇರ ಅಂಚೆ ಮಲ್ಪ ಬಲ್ಲಿ ಇಂಚೆ ಮಲ್ಪರಿಂದ ಗೆತ್ತ ನೋಡ್ತಿ ಬನ್ನಿನತ್ತು ಒಂಜಿ ಚೂಚೂರು ಗೆತ್ತ ನೋಡು ಒಂದು ಕಾಂಡದ ಬಯ್ಯ ಮುಟ್ಟ ಹೆಚ್ಚಿಗೆ ಪಾತ್ರ ಬಲ್ಲಿ ಬಯ್ಯ ಮುಟ್ಟ ಅತ್ತು ಯಾನ್ ರಾತ್ರ ಇಡೀ ಕುಲ್ಲುದಿಲ್ಲ ಬರುವೆ ಏರು ಕೆಣ್ಣೈ ಏರು ಕೆಣ್ಣೈ ಅಂಚಾದಿಪ್ಪನಾಗ ಬತ್ತನೆ ನಿನ್ನ ಪಾತ್ರ ಒಪ್ಪಾಯ ನಡಬಲ್ ವೈಕಲ ಯಾನ್ ಒಂದು ಕೋಲ್ ಕೊಡ್ದು ಬೆಟ್ಟದಿಲ್ಲ ಕಾಣು ವೈಕಲ್ ಅಡ್ಡಿ ಪಾತ್ರ ಪಾತ್ರ ಅತ್ತಿಗೆ ಶಾಸ್ತ್ರವೋ ಕಲ್ಪಾರ ವೈದಿನ ಒಂತೆ ಮಂಡೆ ಬಚ್ಚೆ ಮಲ್ತಿ ಒಂತೆ ಪರೋಡ ಅಂತ ರಟ್ನೆ ಮದಿರೆಯ ಸವಿಯುತ ಮುದದಿರಲ ಸದನದ ಮೂದಣ ಉಪವನದಿ ಆ ಆ ಆ ಮದಿರೆಯ ಸವಿಯುತ ಮುದದಿರಲ ಸದನದ ಮೂಗಣ ಉಪವನದಿ ಸದನದ ಮೂಗಣ ಉಪವನದಿ ಉಪವನದಿ ಸುದತಿಯ ರಂಬೆಯ ಈಕ್ಷಿಸುತ್ತ ಸುದತಿಯ ರಂಬೆಯ ಈಕ್ಷಿಸುತ್ತಾಗಲೇ ಈಕ್ಷಿಸುತ್ತಾಗಲೇ ರಂಬೆಯ ಈಕ್ಷಿಸುತ್ತಾಗಲೇ ವಿಧಿವಶದಲ್ಲಿ ಬಯಸಿದ ಮನದಿ ರಂಬೆಯ ಈಕ್ಷಿಸುತ್ತಾಗಲೇ ವಿಧಿವಶದಲ್ಲಿ ಬಯಸಿದ ಮನದಿ ಮದಿರೆಯ ಸವಿಯುತ ಮುದದಿರಲ ಆ ತರನೇ ಹಾಳು ಮಲ್ತೆ ತರೆ ಹಾಳು ಮಲ್ತೆ ಬಂದಿದ್ರೆ ಆಶ್ರಮದ ಒಂತೆ ಪರ್ಕ ಮೈಕ್ ಒಂತೆ ಸುಖ ತಿಕ್ಕಡಿ ಪಂಡಿತ ಪರಂದಿಪ್ಪುನ ಬೊತ್ತುಡು ನಮ್ಮ ಆಶ್ರಮದ ಎದುರುಡು ದೇವಲೋಕದ ಉಪವನ ಅಂದತ್ತ ಪಕ್ಕನೆ ಅಲ್ಪ ಒಂಜಿ ಪ್ರಕಾಶ ಬಲ್ಪು ಇಂಚಿ ಬತ್ತ ಏರು ಬಂದಿದೆ ಒಂತೆ ಕಣ್ಣು ಗುಲಾಬಿ ತೂಕನ ಓಹೋ ಆಲೆತ್ತ ಆಲೆತ್ತ ಈ ದೇವಲೋಕದ ನರ್ತಕಿ ರಂಬೆ ಊರ್ವಶಿ ಮೇನಕೆ ತಿಲೋತ್ತಮೆ ಪ್ರತಿಯಶಕಿ ಸುತ್ವರೆ ಮಂಜುಘೋಷೆ ಮುಖದ ಮಾತ ದೇವಲೋಕದ ಸಭೆತ ಪೊರ್ಲುಗಾತ್ರ ಚಿತ್ರವೀರ್ಯ ಚಿತ್ರವೀರ್ಯನ ಮೃದಂಗಗೂ ಸರಿಯಾದ ಸಂಗೀತಗಾರರು ಬತ್ತರತ್ತ ಆನ ಸಂಗೀತಗೂ ಸರಿಯಾದ ಆಯ ತಪ್ಪಂದ ಲೆಕ್ಕ ತಾ ದಿಮಿತ ದಿಮಿ ತೈ ತಾ ದಿಮಿತ ದಿಮಿ ತೈ ತಾ ಅಂದ ಅವೇ ತಾಳಗು ಒಂಜೊಂಜೆ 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 ಹೆಜ್ಜೆನು ಪಾಡಂದು ದುಂಬು ಬರ್ನೇರವು ರಂಬೆ ಅಂದೆ ದಾನಾಯಿನಿ ಮನಸ್ಸಿದ ಬೇಜಾರಿದ ಸಮಯಗಳು ದಾನಾಯಿಂತು ಅಂತ ಬೋರ್ಡು ಒಂದು ಆತನ ಏಪ ಮನಸ್ಸಿಗೆ ಬೋಡ ಐದು ಪಡೆಯವು ಪಡೆಯವನ ಶಕ್ತಿ ನಮಡ ಉಂಟು ತಾಯಬಲ್ಲಿ ಅಂಚಾದಿಪ್ಪನಾಗ ಮೆಲ್ಲನೆ ಆಶ್ರಮದ್ದು ಆ ಪೂತ ತೋಟವು ಭೂಪೆಗೆ ಮಂದಾರ ತಲುಮೂಲದಿ ಮಂದಾರ ತರುಮೂಲದಿ ಲತೆಯಂತೆ ನಿಲ್ದಿರುವ ಕುಸುಮ ಕಂದಿ ಬಲ್ದೆಯ ಸುಮಚಯಕ್ಕೆ ಬಲ್ದೆಯ ಸುಮಚಯಕ್ಕೆ ಬಲ್ದೆಯ ಕಂದನಗೆ ಸಂದೇಹವಾಯ್ತು ಮನಕ್ಕೆ ಕಂದನಗೆ ಕಂದನಗೆ ಸಂದೇಹವಾಯ್ತು ಮನಕ್ಕೆ ಮಂದಾರ ತರುಮೂಲದಿ ಲತೆಯೊಂದೆ ನಿಂತಿರುವ ಕುಸುಮ ಗಂಧಿ ಓ ಪೊಣ್ಣೆ ಕೈ ಮುಗ್ಗಂಡೆ ಲಕ್ಕೋಣ ಹಾ ರಂಬೆ ಓ ನಿನ್ನ ಈ ದೇಹ ನಿನ್ನ ಈ ಸೊಂಟ ಹಾ ನಿನ್ನ ಈ ಕಣ್ಣು ಹಾ ನಿನ್ನ ಈ ಮೂಂಕು ನಿನ್ನ ಈ ಕೂಲಿ ಆಹಾ. ನಿನ್ನ ಈ ಹುಬ್ಬು ನೇರಿ ಗುರ್ತನ ಈ ಪುಚ್ಚೆ ಆಹಾ. ಅಂಚನೆ ಈ ತುತ್ತುನ ಲಂಗ ಹಾ. ಪಾಡನ ಸೆರಂಗ್ ಹಾ. ಐಕೆ ಮೇಕ್ ಬೋಡ್ತನಾದ ಪಾಡನ ಮುತ್ತು ರತ್ನ ವಜ್ರ ವೈಡೂರ್ಯ ಮಾತ ಪಾಡನ ವೈದತ್ನ ಹಾ ನಿಕ್ ಪುದರಿತನ ಸಾರ್ಥಕ ಓಹೋ ರಂಬೆ ನೋಡ್ಪನ ಪುದರ್ ಮೆಚ್ಚಿನ ಆಯನರೆ ಹಾ ರಂಬೆ ಓ ಈ ಕೂತ ತೋಟ ಅಲ್ಲ ಅವಳೊಂಜಿ ಕದಂಬವನ ಕದಂಬ ವೃಕ್ಷ ಹಾ ಅತ್ತ ಮರತ್ತ ಕದಂಬದ ಅಂದಪ್ಪ ಆ ಮರತ್ತ ಮುದೇಗೊಂಜಿ ಮಲ್ಲಿಗೆದ ಬಳ್ಳಿ ಒರ್ದ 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 ತಿರ್ಗೊಂದು ತಿರ್ಗೊಂದು ಸುತ್ತೋಂದು ಸುತ್ತೋಂದು ಮಿತ್ತು ಮಿತ್ತು ಬೋತುಂಡು ಮಿತ್ತು ಮಿತ್ತು ಬೋತುಡತ್ತ ಅತ್ತೆ ಮಿತ್ತು ಪೋದು ಅಲ್ಲ ಮಲ್ಲಿಗೆದ ಪೂತುಲಗೆ ಅಂದು ಏತೊಂಜಿ ಪರ್ಲು ಆಯ್ತಾ ಪರಿಮಳ ಕೇಣ್ಣಗ ಮನಸ್ಸಿಗೆ ಸಂತೋಷ ಆಪುಣ ಕೊಯ್ಕ ಬನ್ನಗ ಕೈಕಲ ಇಕ್ಕುಜಿ ಅಂದ ಹಾ ನಿಖಿಲ ದೇವತೆನು ಮಿತ್ತಿಡಿಸಿನ ಕೊಯ್ಯರೆ ಐಕೆ ಕೈಕಿ ಎಕ್ಕೂಡು ನಿಂದಾಲಜ್ಜಿ ಆಂಡಲ ಹಾ. ಒಂಜಿ ಕ್ರಮ ಅತ್ತ ಕೈಟ್ ಕೊಯ್ಪುನಾ ಅಂದಯ ಈ ಪೂತ ತೋಟು ಇಂಚೇನೆ ತಿರುಗೊಂದು ಬತ್ತನ ಹಾ ಏರೆಲ್ಲ ತೂವೊಂದು ಬತ್ತನ ಎನ್ನ ಆಶ್ರಮದ ಎದುರಿಪ್ಪನ ಈ ಪೂತ ತೋಟ ಇಡಗೇ ಬರಡು ನಾಂಡ ಎಂಕಲ ಅರ್ಥ ಆಂಡ್. ದಾಯ ಗೊತ್ತುಂಡ ದಾಯಿಗ್ ಮಾತಿಲ್ಲ ಹಾ ದೇವಲೋಕದ 33 ಕೋಟಿ ದೇವತೆಲು ಎಂಕಲ ಈ ಪೀಠಡು ಈ ಕುಲ್ಲಡು ಎನ್ನ ಪೀಠ ಗುರುವಾವಡು ಬಂಡೇರು ಹಾ ಅಂಚೆನೆ ಐತ್ಲಾ ಏಲ್ ವರ್ತಿ ನಿನ್ನ ಮುಟ್ ಈಡ ಮುಟ್ಟ ನಡ ಪಾತಿರ್ತಿಜಿ ಇಜ್ಜಿ ಆನ್ಲ ಇರೇನಿದ ಮುಟ್ಟ ತೂತುಜಿ ಪನ್ಪುನ ಮಾತ್ರ ಕೇಂದಿನಿ ಕೆಲವು ದಿನೋಡ್ದಿಂಚಿ ಈ ನನ್ನ ತೂಪ್ಲಕ ಇಜ್ಜಾಣಿ ಇಜ್ಜಾಣಿ ಹೌದೇಗ್ ಹ? ಯಾನು ಕೆಲವು ಸಮಯ ಸಬೆಟ್ಟು ತೂದುತ್ತೆ ನರ್ತನ ಮಲ್ಪನ ತೂಟೆ ಓಹೋ ಹೋ ಸಬೆಟ್ ಅಂದೆ ಅವು ಬೇತೆ ಇಂದು ಬೇತೆ ಉಂದು ಬೇತೆ ಸೊಂಟೆ ಅಂತಲ್ಲ ತೂಪುನೆಟ್ಟು ದಾದನಾ ಒಂಜಿ ರೀತಿದಂಚಿನ ವ್ಯತ್ಯಾಸ ಈ ಸೊಂಟೊಡು ಎಲ್ಲುಂಡ ದಾಯಗ್ ಅತ್ತು ಏತೊಂಜಿ ಬಳ್ಕೊಂದುಂಡು ಅವು ಅಂಚೆನೆ ಪೊಣ್ಣು ಮಲಬತ್ತನ ಆನೆ ಎಂಚ ಒಂಜೊಂಜಿ ಪಜ್ಜ ದೇವಂದು ದುಂಗು ಬಾಪುಂಡ ಅಂಚೆನೇ ದುಂಗು ಪೋನುಲ್ಲತ್ತ ಅಂದೆ ಸಂತೋಷ ಯಾನ್ ದಾಯ ಬತ್ತಿನಿಂದಕ್ಕೆ ಏನೊಂದುಲ್ಲರಾ ದಾಯ ಬತ್ತ ಇಡೆಗೆ ಸ್ವಾಮಿ ಶ್ರೀ ಮಹಾದೇವನನು ಶ್ರೀ ಮಹಾದೇವನನು ಸಂಪೂಜಿಸೆ. ಒಂಜಿ ನಾಟ್ಯ ತೂನಗ ಏನ ಮನಸ ಸೋರುಂದ ಎಂಟು ವರ್ಷದ ಪರಬ್ಬೆ ಎದುರು ಕುಳ್ಳುದೇ ಆಗಿಲ್ಲ ಅಕ್ಕಲ್ಲವರ ಕಣ್ಣು ಮಿರಿಮ್ಮೆ ಮತ್ತೆ ತೂವೋಡು ಆತ ಪೊರ್ಲನ್ನ ನಾಟ್ಯ ವೈಭವ ಗುರುವರಿಯ ಅಂತರ್ಯದ ಭಾವನೆಯನ್ನು ಪ್ರಕಟ ಮಲ್ಪರೆಗೆ ಪಾತ್ರನೇ ಒಂಜಿ ಮಾಧ್ಯಮ ಮಾತ್ರ ಅತ್ತಿ ಪಾತಿರು ನಾಯನ ಭಾಷೆ ಅವು ಆಯನ ಸಂಸ್ಕಾರನು ತೋಜಾದಿ ಕೊರ್ಪುಡಿಗೆ ಅಂದ್ ಮಾತು ಕುಲವ ತಿಳಿಸಿತು ಕುಲವ ನಾಲ್ಕು ಅರಿವಿತು ಬಂಡಿಲಕ್ಕ ಅಂದ್ ಈರ್ನ ಈ ಪಾತ್ರ ಈರ್ನ ಸಂಸ್ಕಾರ ಎಂಚಿನ ಈರ್ನ ಯೋಗ್ಯತೆ ಎಂಚಿನ ಆಚಾರ ವಿಚಾರ ನಡೆ ನುಡಿ ಮುಂದೆ ಮಾತವೆಲ್ಲ ಈ ರಂಬೆಗೆ ತೆರೆಯೋನ್ರಿಗೆ ಆ ಸಂಸ್ಕಾರ ಇತ್ತದ ಹತ್ರ ಇದೆ ಬೈದು ನಾನು ಅತ್ತೆ ಪಲ್ಪುನೆನಗೆ ಎಂದೆ ದಾದವು ದೇವಗುರುವಾಯಿನಂಚಿನ ಬೃಹಸ್ಪತಿಲು ಕೋಪುಡು ಪೋಯ್ನೆಡ್ದು ಗೊತ್ತ ಈ ದೇವಲೋಕಡು ಆ ಪೀಠನು ಆ ಪೀಠ ನೀರಿಗೆ ಕೊಡ್ತೇರಿ ಕೊಡ್ತೇನೆ ಕೈ ಮುಗ್ಗಿದು ದತ್ತ ನೋಡುದು ನಟ್ಟದೇನೆ ಕೊಟ್ಟು ನೋಡ ಕೇಂದ್ರಕ್ಕೆ ತಂದು ನಟ್ಟು ಅಂತ ಬನ್ನಡ ಕೋಪದ ಯಾಪು ನೀರಾತು ಯಾನು ಎಲ್ಲ ಕೊಡ್ನೆನಿಗೆ ತೊಣ್ಣೆ ಆಯ್ತು ಯಾನು ಪಂಡಿನೆನಿಗೆ ತೊಣ್ಣೆ ಪಂಡಿನೆನಿಗೆ ತೊನ್ನಿಂದ ಪಂಕ ಪೀಠ ಬಂಡ ಸಾಮಾನ್ಯ ಪೀಠನ ಧರ್ಮ ಈ ಪೀಠೋಡು ಮೂಲ ಕುಲ್ಲೋಡು ಅಂಡ ಯೋಗ್ಯತೆ ಅನ್ಪಿನ ಬೋಡು ಅಂಚಿನ ಒಂದು ಯೋಗ್ಯತೆ ಇರಗಿತ್ತಿನ ಕಾರಣ ಅವು ಇರಗ ಆಯ್ಕೆ ಮಲ್ತು ಕೊರಿಯರು ಸಂತೋಷ ಆಂಡ್ ತೂಪುನಂಚಿನ ಭಾಗ್ಯ ಇದ ಮುಟ್ಟೆಯನ್ನ ಪಾಲಗಿತ್ತಿಜಿ ಇನಿ ಇನಿ ಉಪ್ಪು ನೋಡಿ ನಾನು ತೂಪುನಂಚಿನ ಒಂದು ಭಾಗ್ಯ ಎಲ್ಲ ಹೆಂಗೆ ತಿಕ್ಕಂಡು ಅದು ಪೂ ಕೊಯ್ಯೊಂದುಲ್ಲ ಅತ್ತ ಅಂಚಂದು ಈ ದೇವಲೋಕಡುಂಡತೆ ಧರ್ಮ ಸಭೆ ಏಪಲ ನಾಟ್ಯ ಮಲ್ಪದಲ್ಲಿ ಯಾರು ವಿಶೇಷವಾದ ಏರಾಣಲಿಂಗಲ ಸಭೆಗೆ ಬತ್ತರಿಂದಂಡ ಆನಿದ ದಿನ ಎಂಕಲ್ನ ನರ್ತನ ಸೇವೆ ನಾನು ಗೊತ್ತಿ ಮಾತ್ರ ಇಂಗುಲ್ ಕೆಲವು ಜನ ಉಲ್ಲ ರಂಬೆ ಮೇನಕೆ ಊರ್ವಶಿ ಕೃತಾಚಿ ಪಡೆದು ಮಸ್ತ್ ಜನ ಉಲ್ಲ ಅಂಡ ಮಾತೇ ನೆಚ್ಚಿಗೆವಾದ ದೇವೇಂದ್ರ ಗೊಂಜಿ ಅತಿಯಾದ ಕೈತಲದ ಬಂಡ ಯಾನು ಅದು ನಾಟ್ಯ ವೈಭವನು ಮಲ್ಪರ ಅವಕಾಶ ಕೊತ್ತುನ ಆ ಜಗನ್ನಾಥನ ಅನುಗ್ರಹ ಖಂಡಿತವಾದ್ಲ ಅಂದತ್ತ ಅಂತ್ಯನ ಅನುಗ್ರಹ ನನಾತು ಆರಗ ಕೊರಾಡು ನನಾತು ನಿನ್ನ ನಾಟ್ಯ ವೈಭವ ಮೂಲ ಆವಡು ಆರಿಗೆ ದೇವರ ಸುಖ ಸಂಪತ್ತು ನಿರ್ಮಾತ ಕೊರಡಂದು ದೇವರ ನಟ್ಟೊಣಿ ಗುರುವರಿಯ ಅಂಚಂದು ಈ ಉಪವನಕ್ಕೆ ಯಾನು ದಾಯಿ ಬತ್ತೆ ದಾಯಿ ಬತ್ತ ಬತ್ತಿನ ಕೊಂಚ ಕಾರಣ ಉಂಟು ದಾದವು ಪೊರ್ಲು ಪೊರ್ಲುದ ಪರಿಮಳವಾಯಿನಂಚಿನ ಪೂಕ್ಲನ್ನು ಮಾತ ಕೊಯ್ಯೊಂದು ನೆಯ್ಯೊಂದು ಮಾಲೆ ಮಲ್ತೊಂದು ಯಾನು ಬರೊಂದಿತ್ತಿನಂಚಿನ ಕೊಡ್ತುಡು ಎಂಕ್ ಕೀರ್ತಿಕ್ಕಿಯರು ಅಂದು ದಾಯಸಲದೊಂದು ಪೂ ಪೂ ಶಿವನ ಪೂಜೆಗೆ ಬೋಡಾದು ಎನ್ನ ಪೂಜೆ ದಿನಂ ಪ್ರತಿ ಶಂಕರನ ಪೂಜೆ ಮಲ್ಪುನಲ್ಲಿ ಯಾನು ಅಂಚೆನೆ ಶಿವನ ಪೂಜೆಗೆ ಬೋಡಾದು ಪರಿಮಳವಾಯಿನಂಚಿನ ಪೂನು ಕೊಯ್ಯೊಂದು ಬೈದೆ ಇದೆ ಇರುಡ ಪಾತ್ರೆ ಉಂತಿದ್ದು ಪೂಜಿನಾಗ ಹೊರತು ಪೋಯ್ದನೇ ಗೊತ್ತಾವಂದಿಚ್ಚಿ ಒಂದು ಮಾತಿವುದು ರಂಬೆ ಒಂದು ಮಾತಿವುದು ರಂಬೆ ನೀನಿಲ್ಲಿ ಬಂದುದತಿ ಸುಕೃತವೆಂಬೆ ನೀನಿಲ್ಲಿ ಬಂದುದತಿ ಸುಕೃತವೆಂಬೆ ರಂಬೆ ಹಿಂದಿನಿ ದಿನವ ನಿನ್ನ ಸದನದಲ್ಲಿ ಚಂದದಲ್ಲಿ ಕಳೆಯತಿಲ್ಲ ಇಂದಿನಿ ದಿನವ ನಿನ್ನ ಸದನದಲ್ಲಿ ಚಂದದಲ್ಲಿ ಕಳೆಯಚಿಲ್ಲ ಒಂದು ಮಾತು ಇಹುದು ರಂಬೆ ರಂಬೆ ಎಂಟು ಪೋವನೆ ಕೊಡ್ತಾಡು ಅಮಸ್ತರ ಮಾಡ್ಕೊಡ್ತಿ ಬೊಕ್ಕ ಶಿವನ ಪೂಜೆ ಅಂಚನೆ ಒರಿಯು ಜವು ಪರಶಿವನ ಪೂಜೆಗಾತ್ರ ಈ ಪೂಕು ಎರೆ ಬೈದೇನೆ ಅಂದೆ ಒಂಜಿ ದಿನ ಪರಶಿವನ ಪೂಜೆನೆ ಮಲ್ತದಿಂದ ದಾನೆ ಓ ಇನಿ ಇನಿ ಪೂಜೆ ಮಲ್ಪುನ ಬಿಡು ಎಲ್ಲ ದಿನೊಟ್ಟು ಮಲ್ಪೊಲಿ ಪೂಜೆ ಅಂಚ ಆ ಪೂಜೆ ಇನಿತ ದಿನೊಟ್ಟು ಒಂಜಿ ವಿಶೇಷವಾದ ಪೂಜೆ ಈ ಮಲ್ಪರ ಉಂಟು ಯಾನ ಪರಶಿವನ ಪೂಜೆ ಉಂಡ ವಿಶೇಷವಾದ ಪೂಜೆಯನ್ನ ಈ ಜೀವನೋಡು ಇಜ್ಜಿ ಎಲ್ಲ ಒಂಜಿ ಪಾತ್ರ ಕೇಳಿ ಏನವು ಅದಕ್ಕೆ ಹತ್ತು ಬಳರ ಬಲ್ಲಿ ಅತ್ತ ಆಪಿನಂದಂಡ ಕೇನೋಲಿ ಖಂಡಿತವಾದ್ಲ ನಾನು ತೂಯಿನ ಪಗನೆ ಎನ್ನ ಮನಸ್ಸು ದಾನ ಈ ದೇಹಗೂ ಬೋಡು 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 ಹೆಂಗ್ ಗೊತ್ತಾಡಿತ್ತೆ ಹೆಂಗ್ ಗೊತ್ತಾಡಿತ್ತೆ ಬಹುಶಃ ಉಂಟತೆ ಇರೆಗ್ ಉಸಾರಿಜ್ಜಿ ಇರೆಗ್ ಉಸಾರಿ ಜಡ್ಡು ವೈದ್ಯರ ಬೋದುಂಡತೆ ಸರಿಯಾಯನ ದೇವ ಪಂಡಿತರ ಉಳ್ಳೇರು ಬೋಂಡೆ ಅದು ಈ ಪೋಡಚ್ಚಿ ಮೂಲ ಇಂದೇ ಮೂಲ ಮಾತ ವ್ಯವಸ್ಥೆ ಉಂಟು ಎಂಕ್ ದೇವ ವೈದ್ಯರನ ಪಂಡಿತರನ ವಾ ಅಗತ್ಯ ಇಜ್ಜಿ ಅದು ಎಂಕ್ ಬೋಡನಗೊಂಡತ ಅಲ್ಪ ಒಂಜಿ ಉಂಡತ ಮರೈ ಗೆತ್ತ ಇನ್ನು ಪದ್ಯ ನಂಡ ಯಾರು ಎನ್ನ ಓ ಆ ರೋಗಲ ಎಂಕಿಜ್ಜಿ ಅದು ಮರ ಹಿಡಿಗೆ ಎತ್ತದು ಏನೇನು ಪರ್ಪುನು ಅವನಿಗೆ ಗೊತ್ತಿಜ್ಜ ಇಂದ ಒಂಜಿ ಮೋನಡಿ ವೇದ ಬೊಕ್ಕೊಂಜಿ ಮೋನಡೆಯನ್ನ ಪರ್ಪುನವೇ ಬೊಕ್ಕೊಂಜಿ ಮೋನಡೆ ಲೋಕದ ವ್ಯವಹಾರ ಮಲ್ಪದೊಂದುಲ್ಲ ಅಂಚಾದಿಪ್ಪನಾಗ ಇನಿ ಎಂಕ್ ನಾನು ತೂಯಿ ಬೊಕ್ಕ ಏನಂತ ತೂಯಿ ಬೊಕ್ಕ ನಮ್ಮ ಆಶ್ರಮ ದೂರಜ್ಜಿ ಅಲ್ಪರ ಆಶ್ರಮ ಆಶ್ರಮದ ಬರೋಡು ಎಂಕ್ ಒಂದು ದಿನ ತನ್ನ ಸುಖ ಕೊರಡು ಇನ್ನಡ ಸುಖ ಪಡೆಯೋಣ ಅನ್ಬಿಡ ಆಸೆ ಆತಂದ್ರೆ ಶಿವ ಪೂಜೆನ ಎಲ್ಲ ಮಲ್ಪಲಿ ಬಲ ನುಡಿಯುವುದೇ ನೀವಿಲ್ತು ನುಡಿಯುವುದೇ ಶುರಾಚಾರ್ಯ ಆ ಆ ಆ ಆ ನೀವಿಲ್ತು ನುಡಿಯುವುದೇ ನುಡಿಯುವುದೇ ಸುರಾಚಾರ್ಯ ಈ ವಿಧ ಭ್ರಮಿಸುವುದೇ ಈ ವಿಧ ನೀವು ಭ್ರಮಿಸುವುದೇ ಭ್ರಮಿಸುವುದೇ ಸುರಾಚಾರ್ಯ ಸುರಾಚಾರ್ಯ. ನೀವೆಂದು ನುಡಿಯುವುದೇ ಸುರಾಚಾರ್ಯ ನೀವಿದ ಭ್ರಮಿಸುವುದೇ ಭಾವಭಕ್ತಿಯೊಳಿಂದು ಭಾವಜಾರಿ ಪೂವಿನ ಭಾವ ಭಕ್ತಿಯೊಳಿಂದು ಭಾವಜಾರಿ ಪೂವಿನ ಸೇವೆಯ ನುಡಿಯಲು ದೇವೇಶ ಮುನಿಪನು ಮುನಿಪನು ಮುನಿಪನು. ಭಾವಭಕ್ತಿಯೊಳಿಂದು ಭಾವಜರಿ ಪುವಿನ ಸೇವೆಯ ನುಳಿಯಲು ದೇವೇಶ ಮುನಿವನು ನೀವಿಲ್ತು ನುಡಿಯುವುದೇ ಸುರಾಚಾರ್ಯ ಈ ವಿಧ ಭ್ರಮಿಸುವುದೇ ಈ ವಿಧ ಭ್ರಮಿಸುವುದೇ ಸುರಾಚಾರ್ಯ. ಆ. ಉಂಟುಲೇ ಒಂಚೂರು ಇರು ಉಂಟುಡು ಹೆಚ್ಚಿ ಬೊಟ್ಟು ಮಲ್ಪರ ಬಲ್ಲಿ ಸಮಾಧಾನಕ್ಕೆ ನೋಡು. ಉಂಟು ಉಂಟುದು ಬಚ್ಚಿದಿ ಬೋಡು ಆಯ್ನಾತ್ ಅಂತ ವಿಶ್ರಾಂತಿ ಮಾಡು. ಒಂದು ಕುಲ್ಲರಾತಿಜ ఒక ದಾಯಗೆ ಲಾಕಿ ನಿನ್ನೊಟ್ಟುಗು. ನಿನ್ನನ್ನು ನಿನ್ನನ್ನು ತೂನಗ ಕುಲ್ಲರ ಆಪುಂಡ ಒಂಜಿ ವೇಳೆ ಪಜ್ಜ ಪಾರರ ಆಜಿಂದ ಅಂಡಲ್ಲ ಹೊರಗೆ ಆಡಿದೆರ್ಪುಗ ಅವು ಗುರುವರ್ಯ. ಮನಸ್ಸಾಪುಂಡು. ಇರ್ನ ಬಾಯಿದು ಇಂಚಿನ ಒಂಜಿ ಪಾತ್ರ ಬರುವ ಪಡೆದು ಯಾನು ಖಂಡಿತವಾದ್ಲ ನಿರೀಕ್ಷೆ ಮಲ್ದಿಜಿ. ಅಂದ ಅಂಚಿನ ಒಂಜಿ ಪಾತ್ರನು ದಾದವು ಈರು ಪಂಡೆರ್ದು ಬುಡಿಯಾರು. ದಾದಾ ಸುರುಕಾಲಗೆ ಯಾನು ಎನ್ನಿಯೆ ಈ ದೇವಲೋಕದ ದೇವಗುರು ಆಯ್ನಂಚಿನ ಈರು ಎಟ್ಟೆ ಸಂಸ್ಕಾರವಂತೆ ಎಟ್ಟೆ ಧರ್ಮವಂತೆ ಸತ್ಯ ಧರ್ಮ ನೀತಿ ಪಂಡ ಎಂಚಿನ ಒಂದು ಸರಿಯಾದ ತೆರೆದು ತೆರೆಯೊಂದಿನಾರು ಪಂಡದ ಯಾನ ತೆರೆಯೊಂದಂಡ ಅವೇನ ತಪ್ಪು ಕಲ್ಪನೆ ಆದ್ಬೋಡು. ಆ ಸಂಸ್ಕಾರ ಇತ್ನೇ ದಾತ್ರನೇ ಈ ಪೀಠೋಡಿ ಅನುಕೂಲದು. ಈ ಪೀಠೋಡು ಕುಲಿ ನಡೆದು ಬೊಕ್ಕ ಬೊಕ್ಕೊಂಜಿ ಸಂಸ್ಕಾರ ನೀರು ಮನದು ಕುಡಿಯಾರ ದಾದವು ಈ ಸ್ವರ್ಗಲೋಕ ಇತ್ತಿನಂಚಿನ ಪ್ರತಿ ಒಂಜಿ ಪೊಣ್ಣುಲೆ ನಾವಡು ಮೂಲು ಇತ್ತಿನಕ್ಲೆ ನಾವಡು ತನ್ನ ಜೋಕುಲ್ಲಕ ಅಂದು ಎನ್ನುಡಾಯಿನಾರು ಈರು ಈರು ಗುರುಸ್ಥಾನಡು ಉಲ್ಲರು. ಗುರು ಪಂಡ ಅಮ್ಮೇರಿಗೆ ಸಮಾನ. ಅಮ್ಮೇರಿಗೆ ಸಮಾನವಾಯಿನಂಚಿನ ಈರು ಜೋಕುಲ್ನ ಮೆತ್ತೆ ಈ ನಮನೆ ಕನ್ನ ಪಾಟ್ನವು ಸರಿಯಾ ಅಂದ ಏನ? ಒಂಜಿ ಪಾತ್ರ ಕೇನೋಡ ಏನ್ಲೆತೆ ಈ ದೇವಲೋಕಡು ಮಾತೆ ನೆದುಳು ಕಾರಿಗೆ ಗೆಜ್ಜೆ ಕಟ್ಟಿ ತೈ ತಕ ತೈ ತಕ ಅದು ನಲಿಪುನಾಲಿ ಅಂಚೆನೆ ಏರು ಮನಸ್ಸು ಮಲ್ತಾರ ಅಕ್ಲೆ ಪೂರ ಸೆರಗು ಕೊಟ್ಟನಾಲಿ. ನಾನು ರಮ್ ಈ ದೇವಲೋಕದ ವೈಶ್ಯರು ಎಂದು ನಾನು ಪಣ್ಪೇರು ಅಂಚಾದ್ಮಿನಾಗ ಮುಕುಲ್ ಮಾತ ನಿಕ್ಕಾವು ಈ ದೇವಲೋಕದ ಈತ್ಮಲ್ಲ ಪೀಠಡು ಕುಲ್ನ ಈತ್ಮಲ್ಲ ಯೋಗ್ಯತಾವಂತೆ ದೇವಗುರು ಆಯನ ಯಾನು ಸಂಸ್ಕಾರ ಇದ್ದಾಯ ಯಾನು ಎನ್ನೊಟ್ಟಿಗೆ ಒಂಜಿನಿಂತ ರಾತ್ರಿಗೆ ಬಲ ಅಂದ್ ಬಂಡಗ ಇಂದು ನ್ಯಾಯನ ಇಂದು ಸಮ್ಮತನ ಇಂದು ಮಾತ ಕೆಣದುಲ್ಲತ್ತ ದೇವರಿಯ ಅಕ್ಲೆ ಪೂರ ಸೆರಕೊರ್ರ ಆಪುಂಡ ಏರೆಗೆ ಸೆರಂಗ್ ಕೊರಡು ಏರೆಗೆ ಸೆರಂಗ್ ಕೊರ್ರೆ ಬಲ್ಲಿಂದು ಯಾನ್ ಇರಡ ಕಲ್ಕೊಡೊಂದಿಚ್ಚಿ ಅವೇನು ಸುರುವೇ ಕಲ್ತೊಂದು ಯಾನ್ ಮುರೆ ಬೈತ್ ನಾನು ಮೂಲಿಗೆಯಲ್ಲಿ ಈರು ಬಂಡರು ದೇವಲೋಕ ಇತ್ತಿನಕ್ಲೆ ಮಾತಿನಕ್ಲೆ ಸುಖ ಕೊರ್ಪುನಾಲು ಈರು ತೆರಂಗ್ ಕೊರ್ಪುನಾಲು ಈ ಅಂಚಂದು ಎಂಕಿದಾಯ ಕೊರೊಂದಿಜ್ಜ ದಾಯೆ. ಒಂಜಿ ರಾತ್ರಿ ಎನ್ನೊಟ್ಟಿಗೆ ದಾಯ ಬರೊಂದಿಜ್ಜ ದಾಯ ಬರೊಂದಿಜ್ಜ ಎಲ್ಲ ಬರ್ಚಿ ಉಂತುಲೆ ಎಲ್ಲ ಏರ್ ಬರ್ತೀರಿ ಇನಿ ಬತ್ತುಂಡದ ಎಲ್ಲ ಆಪುನು ಯಾರು ಮೂಲಿಗೆಯಲ್ಲೇ ಇತ್ತೆ ಪ್ರತಿ ಒಂಜಿ ವಿಷಯ ಉಳ್ಳ ವಿಷಯಕ್ಲ ಒಂಜಿ ಯಜಮಾನೇ ಬಂದ ಉಳ್ಳೇರು ಈ ಸ್ವರ್ಗದ ಯಜಮಾನಿ ಏರು ಏರ ದಯಾನಂದೇನ ಏರು ದಯಾನಂದೆ ಅವ್ರಿದ್ನೆ ಸುರೇಂದ್ರ ಸುರೇಂದ್ರನ ಸುರಪಾಲೆ ದೇವೇಂದ್ರೆ ಸುರೇಂದ್ರ ಇಲ್ಲತ್ತ ಆ ಯಾನ ಪಣ್ಣಕ ಎನ್ನ ತಾಳಗೊಂದು ಅಲಿಪುನಾಯ್ ಲಕ್ವನ ಲಕ್ವೆ ಕುಲ್ಲುವನಗ ಕುಲ್ಲುವೆ ಪೋ ಬನ್ನಗ ಪೋಪೆ ಜಪ್ಪುವನಗ ಜಪ್ಪುವೆ ಸುರೇಂದ್ರೇ ನಿನ್ನ ತಾಳಾಗಿ ನಲಿಪುನು ಆ ಸುರೇಂದ್ರನ ತಾಳಾಗಿ ನಲಿಪು ನಲ್ಲಿ ಯಾನು ಲಕ್ ಬನ್ನ ಲಕ್ವೆ ಪೋ ಬನ್ನ ಪೋವೆ ಕುಲ್ಲು ಬನ್ನ ಕುಲ್ಲುವೆ ಜಪ್ಪು ಬಣ್ಣ ಜಪ್ಪುವೆ ಅಂದೆ ಆಯನ ಆಜ್ಞೆ ಮಲ್ಲನ ಆಯಗೆ ಆಜ್ಞೆ ಕೊರ್ಪುನ ಯಾನಿಪ್ಪುನಾಗ ಎನ್ನ ಆಜ್ಞೆನ ಸ್ವೀಕಾರ ಮಲ್ಪರ ಬಲ್ಲಿ ಆಯಗೆ ಆಜ್ಞೆ ಕೊರ್ಪುನ ಯಾದುಪ್ಪ ಅಂಡ್ ಎಂಕ ಆಜ್ಞೆ ಕೊರ್ಪುನ ಯಾ ದೇವೇಂದ್ರತ್ತ ಆ ಎಂಚಿನ ಕಾರ್ಯ ಬನ್ಪೆ ವಾ ಕಜ್ಜನ್ ಬನ್ಪೆ ಆ ಕಜ್ಜನ್ ನಿಯಮಬದ್ಧವಾದ ಪಾಲನೆ ಮಲ್ಪಿನವು ಎನ್ನ ಕರ್ತವ್ಯ. ಒಂಜಿ ವೇಳೆ ಒಂತೆ ಸಮಾಧಾನಕ್ಕೆ ತೊಲ್ಲೆ ಇರೆಗೆ ಯಾನು ಬೋಡೆನಾ ಇರೆಗೆ ಒಂಜಿ ಅವಕಾಶ ಉಂಟು ಉಂತುಲೆ ಗಳಿಗೆ ಬೊಕ್ಕ ಒಂಜಿ ಅವಕಾಶ ಉಂಟು ನೇರವಾದ ದೇವೇಂದ್ರ ಅಡೆ ಬೋಲೆ ಒಂಜಿ ದಿನದ ರಾತ್ರಿ ಸು ರಂಬೆ ಹಿಡಿದೋಸ್ಕರ ಎಂಕು ಬೋಡು ದಿನ ಅಡಕೆ ಇಲ್ಲಿ ದೇವೇಂದ್ರ ರಂಬೆ ಎಲ್ಲ ಯಾನು ಯಾನು ಸುಂಕೆ ಬಂತೆ ಯಾನು ಏರಡಲ ಎಂಕು ಬೋಡಿತ್ತೇನೆ ಕೇಂದ್ರಕ್ಕೆ ತೊಣ್ಣಾಯ ಅತ್ತು ಎನ್ನ ಇಚ್ಛೆ ಪ್ರಕಾರ ಎಂಕು ಒವು ಬೋಡ ಉ ಬೋಡು ಅಂಚಾದಿಪ್ಪನಗ ಅಂದು ಎನ್ನನೇ ಕಟ್ಟಾಜ್ಞೆ ಅಂಚಾದಿಪ್ಪನಗ ನಿಕ್ಕೊಂಜಿ ಪಾತರ ಬಣ್ಪೆ ಎರಡು ಎಂಚಿನ ಕಡಿಮೆ ಉಂಡಿಯ ಎರಡ ಎನ್ನ ರೂಪಜ್ಜ ಯಾಸುದಲ ದನ ಪರಬ್ಬೆ ನಾನು ಜವಣಿ ಅತ್ತ ಮೂಜಿ ತರೆ ಮಾತ್ರ ಉಂಟು ಮೂಜಿ ಮೋನ ಉಂಟು ಆ ಮೂಜಿ ಮೋನಡು ವಿಶೇಷವಾಯಿನ ತ್ರಿಮೂರ್ತಿನ ಇತ್ತಿನಂಚಿನ ಆ ಚೈತನ್ಯ ನಡ ಉಂಟು ಅಂಚಾದಿಪ್ಪನಾಗ ಎಂಕು ದಾತ ಕಡಿಮೆ ಪರಬ್ಬೆ ಮಾತಲ್ಲ ಎರಡು ಉಪ್ಪು ಅಂಡ್ ಎಂಕಿ ಇರ್ನೊಟ್ಟು ಬರ್ರಾಪು ಜೊತೆ ಈರ್ ಪಾತಿರ್ನಾಗ ಈರ್ನ ಪಾತಿರದ ಭಾವಾರ್ಥ ಉಂಡತೆ ಎಂಕಿತ ಸರಿಯಾದ ಅರ್ಥ ಒಂದು ಏತು ಬಂಡಲ ಈರು ಪುಡುದಿನಿ ಅಸುರ ಕುಲೊಟ್ಟು ಈರು ಅಸುರಾಯಿನಂಚಿನ ಈರು ಈ ಸುರಲೋಕಕ್ಕೆ ಬರ್ತದೆ ಈ ದೇವತೆಲ್ಲ ಗುಣನ ಪಡೆಯುವಂದ್ರೆ ಏತು ಮಾತ್ರ ಕೂಡ ಸಾಧ್ಯ ಅಜ್ಜಿ ಈರು ಮರ್ಯಾದೆ ಬರೋದಿಲ್ಲ ಬೊಚ್ಚಿ ಬೊಚ್ಚಿ. ಏನಿದೇನಿದು ಗುರುವೇ ಯಾರು ಏನೇನಿದು ಗುರುವೇ ಮಾನಹೀನನಾಗೆ ಎಂಬ ಬೇಡದಾನಿ ತಂಬಿಯನು ಕೆಳಗೆ ಭ್ರಾಂತಿಯೇ ಬೇಡದಾನಿ ತಂಬಿಯನ್ನು ಕೆಳಗೆ ಮಾನ ಭ್ರಾಂತಿಯೇ. ಓ ಗುರುವರ್ಯ ಉತ್ತಲೇ ಎಂಚಿನ ಒಂದು ಈ ಕುರ್ತೆಲ್ ಬೇಲೆ ಮಲ್ತೊಂದುಲ್ಲ ದಾದಾವು ಶಿಷ್ಯರೆಗ್ ನೀತಿ ತತ್ತದು ಪೋಯಿರಂದಾಂಡ ಅಖಿಲೆಗೆ ನೀತಿದ ಪಾಠನು ಪನೊಡಾಯನಂಚಿನ ಈರ್ ಅಂಚಿನ ಯೋಗ್ಯವಾಯನ ಗುರುಪೀಠೊಡಿತ್ತನಂಚಿನ ಈರ್ ಆ ಪೊಣ್ಣನ ಮೇಲಿಗೆ ರಂಬೆನ ಮೇಲಿಗೆ ಕೈಬಾಡ್ರ ದುಮ್ಮ ಮುಂದುವರಿ ಒಂದುಲ್ಲ ತತ್ತನ ಎಂಚಿನೇ ಇಂಚಿನ ಕುರ್ತೆಲ್ ಬೇಲೆ ಮಲ್ಪರ ಇರೇನಿ ಮಗವ ಕೇಳುವ ನಿನ್ನ ಮಗವ ಕೇಳಲ ನಿನ್ನ ದಿವ್ಯ ಒಗುಮಿಗೆಯ ವಿಲಾಸದಲ್ಲ ಬಗೆಯ ಬಲ್ಲಯನ್ನ ಮಾತ ಬಗೆದ ಆಗಲೇ ಗುರುವರ್ಯ ಎರಡು ಪಾತ್ರ ಎರಡನೇ ಪಾತ್ರ ಎರಡನೇ ಪಾತ್ರೊಂದುಲ್ಲ ಈ ಜಾಗಡೆ ಪಾತ್ರೊಂದುಲ್ಲ ಯಾನು ಯಾನು ಓಳು ತಪ್ಪು ಕೆಲಸ ಮಾಡ್ತೆ ದಾಯ ತಪ್ಪು ಜರಿ ಇರು ನನ್ನ ಮನೆ ನಾಯಿ ಉಪ್ಪು ಮುಂಚೆ ತಿಂದ ನಾಯಿ ಆ ಏಪಗುಲ ಓರ ಒಂಜಿ ಸುಖ ಬೋರ್ಡ್ ನೋಡ ಬೈಕ್ವಿ ಸುಖ ಬೋರ್ಡ್ ಈರ್ ಕುಲ್ದಿನ ಪೀಠದ ಯೋಗ್ಯತೆ ದಾದ ನೀರ್ ಅರ್ಥ ಮಲ್ತ ನೋಡಿತ್ತು ಪೀಠದ ಯೋಗ್ಯತೆನ ಈ ಎಂಕೆಂಚೆ ತೆರಿಪವನು ನಿನ್ನ ದುಂಬುದ ಗುರುವಾಯಿನ ಬೃಹಸ್ಪತಿ ಆಯ್ತು ಮಲ್ತೇನೆ ಚಂದ್ರನ ಬುಡಿದಿನ ಮಿತ್ತಿ ಕಡದಿದೆ ಮೋಸ ಮಂತೆ ಅಪಗ ಆ ಬೃಹಸ್ಪತಿ ಗುರು ಅತ್ತ ನಿನ್ನ ಗುರುನ ಕೇಂಡನಯ್ಯ ಕೇಳ ಅಧಿಕಾರ ಲಿಕ್ಕಿತ್ತಂಡ ಕೇಳ ಯೋಗ್ಯತೆ ಲಿಕ್ಕಿತ್ತಂಡ ಗುರುನು ಕೇಂದ್ರ ಬಂಡ ಈ ಅಧಿಕಾರ ಪೀಠೋಡು ಕುಲ್ಲದನ ಏರಿರೇನು ಅಂದೆ ಈ ಕುಲ್ಲದನ ಅತ್ತು ನಿಕ್ಕು ಕುಡ ಪಣ್ಪೆ ನಾಳೆ ಜಾತಿ ಪಾತಾಡ ಒಯ್ತು ಕಡ್ಪೆ ಗೊತ್ತುಂಡ ಈ ಏನ ನಟ್ಟಿದು ಈ ಪೀಠನ್ನು ಏರಡು ನೋಡಿದೆ ಈ ಕೇಂದ್ರ ಗಾತ್ರ ನಿಕ್ಕು ಸುರುಕ್ಕೆ ಒಂಜಾನೆ ನಿಯಮ ಬಂತೆ ಆ ನಿಯಮದ ಪ್ರಕಾರ ನಾನು ಬತ್ತು ಕುಲ್ಲುದನು ಈ ಕುಲ್ಲಾದನ್ನ ಅತ್ತೆ ಬ್ರಹ್ಮೆ ಕುಲ್ಲಾದನ್ನ ಅತ್ತೆ ಮೂದಿ ಮೂರ್ತಿಲ ಕುಲ್ಲಾದನ್ನ ಅತ್ತೆ ಎನ್ನ ಸ್ವ ಇಚ್ಛೆಡು ಸ್ವತಂತ್ರಡು ಬತ್ತು ಕುಲ್ಲುದನ ಯಾನು ಸುರುಕಿ ಒಂಜಿ ಪಾತ್ರ ಬಂತೆ ಎನ್ನ ಇಚ್ಛೆ ಪ್ರಕಾರ ದೇವಲೋಕಡು ನಾನು ಒಲ್ಪಲ ಪೋಲಿ ಒಲ್ಪ ನಡಪೋಲಿ ಎಂಚಿನ ಮಲ್ಪೋಲಿ ಎಂಚಿನ ಮಲ್ತಿನಾಡಲ ಕೇಂದ್ರ ಅಧಿಕಾರ ನಿಕ್ಕಿದ್ದೀನಿ ಬಂತಾನೆ ಅಂಚ ಅದ್ಪನಾಗ ರಂಬೆನ್ ಯಾನ್ ಬೈಕ್ ತಪ್ಪು ಒಂಜಿ ಬಂಡ್ಪತ್ತ ಎಂಚೆ ತಪ್ಪು ಗುರುವರ್ಯ ಅದು ದೇವಲೋಕದ ವೈಶ್ಯ ಅಂಚ ಅದ್ಪನಾಗ ಆಳಿನ ಒಂದಿನಿಂತ ಸುಖಗಾತ್ರ ಕೇಳಿ ನನಗ ಅವು ತಪ್ಪು ನೋಡ್ಪತ್ತ ತಪ್ಪು ನೋಡ್ ಅಧಿಕಾರ ನಿಕ್ಕಿಜಿ ಸುರಿಕೆ ಬಂತೆ ಹೆಚ್ಚಿ ಪಾತೆಡದಂಡ ಹೋಯ ನೀ ಗುರ್ಪಿಟ್ಟೋಡು ಇರೇಗ್ ರಡ್ಡು ಕ್ಷಮನೆ ನೆಡ್ದುಂಬೆ ಕೊಡ್ದಿತ್ತೆ ಈರು ಆನಿದ ದಿನೊಟ್ಟು ಆಯ್ಗ ರಕ್ಕಸಗ ಈರು ಹವಿಸನು ಕೊಡ್ದಿಪ್ಪನ ಟೈಮ್ ಪೊರ್ತುಗಳ ಯಾನ್ ಇರನ ವಿರೋಧ ಮಲ್ಪರ ಬತ್ತಿತ್ತೆ ಅದನಗಲ ಈರಿ ಏನನ ಬಾಯಿ ಮುಚ್ಚದ ಪಿರಗಡ ಪಡ್ದಿತ್ತಾರೆ ಇನಿಕಾನಗ ರಮ್ಮೆನ ಮಿತ್ತು ಕೈ ಮಲ್ಪರ ಬತ್ತಾರೆ ಜಾಗ್ರತೆ. ಓಲುಂಡು ಬಾಯಿ ಓಲುಂಡು ಎಂಕ್ ಒಂಜಿಲ ಅರ್ಥ ಒಂದಿಜ್ಜಿ ಅರ್ಥ ಪೂಜ ಏನಾನು ವಿರೋಧ ಮಲ್ಪರಂದ ನಿನ್ನಲ್ಲ ಬಿಡ ಕಾರ್ಯ ಮುಗಿಂಡು ಭೂಲೋಕ ಹೋಗ್ಬೋದು ಅವಳು ನರಮಾನ್ಯವಾದ ಬಿಟ್ಟಲ್ಲ. ಬಲ ಆ ನೀ ನಡತಿನ ವಿಷಯ ನಿಕ್ಕಲ ಗೊತ್ತಾಗ್ತಂಡು ದಾನಿ ಬಂದಾಗ ಯಾನು ಬರ್ನಾಗ ರಂಬೆನೊಟ್ಟು ಈ ಆನ ನೃತ್ಯದ ತಾಲೂಕು ಕೈ ಕೊಟ್ಟಂತ ಆಂಡಲ ನೃತ್ಯಡೆ ಎಗಿಲ ಮಗ್ನವಾದಿತ್ತ ಮಗ್ನಾದಿತ್ತ ಆ ಪೊರ್ತುಗೀರು ಬತ್ತರಿಗೆ ಎಗಿಲಕ್ಕೆ ಗೋಚರವಂದ ಕೊಂಡು ಗರ್ವೋಡು ಬುಡ್ದು ಯಾನು ಪೋಯ ಬಿಸಿರಡಿ ಲಕೊಂದು ಪೋಯರಿಗೆ ಹೌದು ಅಂದು ಆಂಡ ನಾ ತುಂಬು ಯಾನ್ ನಿನ್ನೊಟ್ಟಿಗೆ ಇಲ್ಲ ಈ ಸ್ವರ್ಗಲೋಕೋಡು ಇಲ್ಲ ಆವಡೆ ನನ್ನ ಅಂಬೆ ಭೂಲೋಕೋಡು ನನಮಾನೆ ಅದು ಪುಟ್ಟುಬೆ ಐಟು ಪಕ್ಕ ಕಾಲಾಂತರೋಡು ಆನು ಪೊಣ್ಣು ಬನ್ಪಿನ ರಡ್ಡು ಜೀವ ಪುಟ್ಟುಂಡು ಭೂಲೋಕೋಡು ಆನು ಪೊಣ್ಣುನ ರಡ್ಡು ಅಂಶೋಡು ಪುಟ್ಟುಬೆ ಪುಟ್ಟುಬೆ ಐಟ್ ಐಡು ಪಕ್ಕ ಮಾಯನು ಕಾಯನು ಬಿಡ್ದು ಮಾಯ ಸೇರಿವೆ ಆ ಪೊರ್ತುಡು ಕಲ್ಕುಡೆ ಕಲ್ಕುಟ್ಟಿ ಬನ್ಪಿನ ಉದಾರಿಡು ಉದಾರಿಡು ಭೂಲೋಕೋಡು ದೈವ ಅದು ಮೇರೆ ಅಂಜಾದ ಉಪ್ಪುನಾಗ ಆ ಪೂರ ಲೀಲೆ ನಮ್ಮ ಮೂಲ ಕುಲ್ಲೊಂದು ತೂಕ ತುಂಬು ಏನಾಪು ఆయన ಪುಣ್ಯ ಕಥೆನೆ ನನ್ನ ದುಂಬುಗು ನಮ್ಮ ಮಾತೆರ್ಲ ಗುಲ್ದು ತೂಕ. ಕರ್ನಾಟಕಡು ಇದು ನಮ್ಮ ಚಿನ್ನದ ದೇಶ ಅಂತ ಅರಿಮಲ್ಲ ಊರು ವೇಣೂರುಡ್ಲ ಚಾವುಂಡರಾಯಗು ನಾವಲು ಕಡೆದ್ರ ಜಯಘೋಷ ಒಂದು ದಾಯಕ ಮುಂತ ಪ್ರಜೆಗಳೇನು ಜೋಕುಳ ರೂಪಡು ತೂವೊಂದು ಬರೊಂದುಲ್ಲ ಅಕ್ಲೆಗ್ ತಿನಿಯರಾಡು ಪಾಡ್ಯರ ಕುಂಟಾಡು ಕುಳ್ಳರೆ ಇಲ್ಲಾಡು ಒಯ್ಕಲ ನಮ್ಮ ಆಳ್ವಿಕೆ ಕಡಿಮೆ ಹೆಚ್ಚಿ ಉನಿಯರಾಡು ತಿನಿಯರಾಡು ಕುಳ್ಳರಾಡು ನಮ್ಮ ಒಯ್ನ ಕಡಿಮೆ ಮಲ್ತಿಜ ಆಂಡ ತುಂಬುದ ಕಚ್ಚೋಗು ಪೋನಾಗ ಬಾಯಿ ಒಂಜಿ ಬೇಜಾರಾಪುಡಯ್ಯ ಈ ವಂಶಡೆ ರಡ್ಡು ಜನ ಪುಟ್ಟುದೇರು ಭರತೇಶರ ಬಾಹುಬಲಿನ ಭರತೇಶ ರಾಜ್ಯನ ಆಳ್ವಿಕೆ ಮಲ್ತೊಂದುಲ್ಲೆ ಬಾಹುಬಲಿ ಮಾಯಾದು ಪೋಯಿ ಇದೇನು ಚಿಂತೆ ಮಲ್ಪಣಗ ನನ್ನ ತುಂಬಾಗ ನಮ್ಮ ಊರುಡು ವೇಣೂರುಡು ಒಂಜಿ ಬಾಹುಬಲಿ ಬೋಡು ಪನ್ಪಿನ ಆಸೆ ಎಂಕುಲ ಉಂಡಯ್ಯ ಆಂಡಲ ಅಪ್ಪೆ ಉಪ್ಪುನಗಡೆ ಆ ಮೂರ್ತಿ ಅವರೊಂದು ತುಂಬಾಗ ದಾನ ಮಲ್ಪಡು ಉನ್ನತೋನ್ನತ ಮೂರ್ತಿ ಮರಗತರದಲ್ಲಿ ಮೆರೆಯುವದ ಒಮ್ಮೆಗೆ ರನ್ನದಲ್ಲಿ ಮೆರೆಯುವುದ ಒಮ್ಮೆಗೆ ಆ ಆ ಆ ಆ ಆ ಉನ್ನತೋನ್ನತ ಮೂರ್ತಿ ಮರಕತ ರನ್ನದಲ್ಲಿ ಮೆರೆಯುವುದ ಒಮ್ಮೆಗೆ ಕಣ್ಣಿನಲ್ಲಿ ಕಾಣಕ್ಕೆ ಕಣ್ಣಿನಲ್ಲಿ ಕಾಣಕ್ಕೆ ಬಯಸಿದ ನನ್ನ ಮಾತೆಯು ಎನ್ನ ಮಾತೆಯು ಕಾಲಲೆ ಎನ್ನುವುದವನು ಈ ಪುಣ್ಯಭೂಮಿ ಜನ್ಮಭೂಮಿ ಇದುವೇ ಕರ್ಮಭೂಮಿ ಈ ಭೂಮಿని ಪುಟ್ಟಿರೋದಕ್ಕ ನಮ್ಮ ಒಯ್ನು ಸಾಧಿಸೋಳು ಐನೇ ಸಾಧಿಸದು ಕಡೇಕಾದು ಮಾತ ಜೀವರಾಶಿಲ ಒಂಜಿ ಪತನು ಪತ್ತೆರೊಂದಿಗೆ ಅವೇ ಶೈಮಿನಿಪುರ ಯಮಲಕೋ ಪೋಪಿನ ತುಂಬೆ ಈ ಜನ್ಮಭೂಮಿಡು ನಮ್ಮ ಒಯ್ನು ಮಾತ ಪುದರ್ಗ ನೋಡು ಐನು ಕನತದೇ ಬೊಕ್ಕ ತೀರೋಡಿಗೆ ಎನ್ನ ಅಪ್ಪೆಗೊಂಜಿ ಆಸೆ ಇತ್ತರಯ್ಯ ಕಳೆದು ಪೋತಿನ ಅಂಚಿನ ಅತ್ತನ ಬುರ್ದು ಪೋತಿನ ಅಂಚಿನ ಬಾಹುಬಲಿ ಪುನರಪಿ ಸೃಷ್ಟಿ ಅವರಂಡ ಏರು ಉಳ್ಳೇರು ಮುಲ್ಪತ್ತ ಕೇನಂಡ ಶಿಲ್ಪಿಯರುಳ್ಳ ಕೇನಂಡ ಒರಿಯರಿಯ ಲಕ್ಕೊಂದು ಬಂದು ಲಕ್ಕೊಂದು ಬತ್ತಿನಕಲ್ಲ ಬಾಹುಬಲಿನ ಕೆತ್ತರೆ ಬಂಡ ಆವ ಆ ಒಂದು ಒರಿಯಾಗ ಕಣ್ಣು ಕೆತ್ತರೆ ಬರು ಒರಿಯಾಗ ಕಾರ್ ಕೆತ್ತರೆ ಬರ ಒರಿಯಾಗ ಕೈ ಕೆತ್ತರೆ ಬತ್ತಂಡ ಇತ್ತಿನ ಅಂಗಾಂಗ ಕೆತ್ತರೆ ಬರಂದು ಪಣೋಲಿಯಪ್ಪ ಮಣ್ಣದ ಮೂರ್ತಿ ಮಲ್ತನಂಡ ಬರ್ಸ ಬಣ್ಣಗ ಒರಿವ ಒರಿಯಂದು ಮರತ ಮೂರ್ತಿ ಮಲ್ತನಂಡ ಐಕು ಪಾಮ ಈ ಬತ್ತಂದ ಅಂಚಾದ ಪುನಗ ಬಾಹುಬಲಿನ ಕೆತ್ತನ ಅಂಚಿನ ಶಿಲ್ಪಿ ಏರು ಆಲೋಚನೆ ಮಲ್ಪಣಗ ವರ್ತಮಾನ ಕಾಲಡು ವಿಷಯಕ್ಕೆ ಎಂದು ಬತ್ತೆ ಅಂದಯ್ಯ ಒರಿ ಉಲ್ಲೆಗೆ ಆನೆಲೆ ಬಿಡದು ಆಡ ಈ ಬಾಹುಬಲಿನ ಕೆತ್ತನಂಡ ಎಂಚಾವು ಸರಿ ಯಾರು ಹೋಗಿನ ಸಮಯ ಐತಿ ನಮ್ಮ ಬಾಪಿನತ್ತಿ ನಮ್ಮ ಬೇಲದ ಪ್ಲೇತೋ ಜನ ಒಳ್ಳೇದು ಐಟ್ಲ ಒರಿ ಬಾರಿ ತಿರಿದ್ರೆ ಉಳ್ಳಿ ಊರರೆ ಮುನ್ನಾಪಣ ಹೋದ ಒಂಜೊಂಜಿ ಬೇಲೆ ಮಲ್ತೊಂಬತ್ತೆ ಅವೋ ಒಂದು ಕೆಲವು ಜನ ಬೇಳೆದಾಗಲಿ ದಿವಂದೆ ಆಂಡಲ ಒವ್ವೋ ಬೇಲೆ ಏರೇ ಕಡಬರುಡ ಅಕ್ಲನೇ ಕಡಬರುದು ಶಂಭು ಕಲ್ಪುಡನ್ ಇದೇ ಬರ್ರೆ ಪನೋಡು ಆಯ ಮೂಲೆ ಕೆತ್ತೋಡು ಕೆತ್ತೋಡು ಅಂದ ಲೆಪ್ಪುವೆ ಓ ಚಾಲಕ ಈ ಅಲ್ಪ ಬಣ್ಣವರ ಉಂಟೆತ್ತ ಈ ಏರಂತ ನಿನ್ನ ಅಮ್ಮೇಲೆ ಅತ್ತಿ ಯಾನೊಂದು ಆಲೋಚನೆ ಮಲ್ತೀನಿ ಅರಸುಲೆಲ್ಲ ಈ ದಿನ ಬೇತೆ ಹಿರಿಯಲ್ಲ ಇದರ ನೆಂಪಾಂಡ್ ಈ ಜೆತ್ತಿತ್ತನ ಒಂದು ಜೆತ್ತಿತ್ತೆ ಕಂಡಪಟ್ಟ ಬೇಲೆ ಅತ್ತೆ ನಾಲ್ ದಿನದ್ದು ಬೇಲೆ ನಮ್ಮ ಬೂಡುಡು ಮೂಲ ಅಡಿಪೆರೆ ಬರ ನಿಕ್ಕೆ ಎತ್ತಿರ ಅಡಿಪರೆ ಪಕ್ಕದ ಅತ್ತು ಒಣಸೋಲ್ದಾಗಲ ಬಟ್ಟಲಕ್ಕೆ ನಿಕ್ಕಿತ್ತಿನ ಅತ್ತಿ ಅಟ್ಲಿಂಗ್ ಮತ್ತೆ ಬೇಲೆ ಮಲ್ಪವರ ಯಾನೆತ್ತ ಆ ಈ ಅನ್ನ ಅನ್ನ ಮುಲ್ಪ ಪರಿಚಯ ಹಾಕಿದ್ರೆ ಮಲ್ಪಣ ಹಾಕಲಿಕ್ಕೆ ಈ ಒಂಜಿ ಜನ ಬೊಕ್ಕ ಎಂಕ್ ಜನ ಅತ್ತು ಅತ್ತ ತಾತ ಈರಗತ್ತು ಓ ದೇವರೇ ಈರು ಬಂಡೆ ಏರು ಏರು ಎಂಕ್ ಅಮ್ಮೇರ್ ಲೆಕ್ಕ ಅಂಚ ಮೂಲ ಅಪಾರ್ಥ ಇನ್ನೇರು ಮಾರೆ ಅಮ್ಮೇರ್ ಲೆಕ್ಕ ಬಂಡತ್ತ ಊರುಗು ಅರಸುಲು ಐಕ ಮೂಜಿ ಪುರ ಉಂಡು ಓ ಮಾತ ಬಂದ ಒಂಜಿ ವಿದ್ಯೆ ಕೊರ್ನೆ ಬೊಕ್ಕೊಂಜಿ ಗುರುಕ್ಕು ಸಮಾನ ಗುರುಕ್ಕು ಸಮಾನ ಬೊಕ್ಕೊಂಜಿ ನೀನು ನುಪ್ಪು ಕೊಡ್ದು ತಾಂಕಿನ ನುಪ್ಪು ಕೊಡ್ದು ತಾಂಕಿ ನಿಕ್ಕು ಹೂ ಅಮ್ಮೆ ಒಂದು ನುಪ್ಪು ಕೊಡ್ದು ತಾಂಕಿನ ಪಂಡ ತಪ್ಪ ಈ ಪನ್ನೆರಡು ತಪ್ಪುದಾಳ ಆಂಡ್ ಇತ ಲೆತ್ತಿಂದ ಆಗಿದೆ ಈ ಪೋಡಿತ್ತೇನೆ ಹೌದಾ ನಾನು ಪೆತ್ತ ಕಟ್ಟದ ಐನ್ ಕಿಚ್ಚಾಕ ಹೋಗಿಲ್ಲ ಈರು ಗೋವಾಡ್ ಬಂಡರ್ರಿ ಐಕ ಬೋಬಿನ ರಾಜಾಜ್ಞ ಈರು ಕೈ ನೀಟಾದ ತೋಜಪ್ಪ ಎರದಾನ್ ಯಾನವೇನು ತರೆಟ್ಟು ತುಮೊಂದು ಮಲ್ಪನೆ ಅಂತ ಈರು ಅರಸುಲ್ ಬಂಡು ದೇವರ್ಲ ಕೈಂಕ್ಲೆ ಈರು ಬನ್ನೆ ಕೆಲಸ ಮಲ್ಪಡೆ ಎಂಕುಲು ಅಂದ ಇತ್ತೆ ಚಂದ್ರಲೋಕ ಗೋಡ ಹೌದಾ ಲೆಂಚಿನ ಬಾಬಿನ ಮಿತ್ತ ಚಂದ್ರಲೋಕ ಕಡಲ್ದ ನೀರು ಬರ್ದು ಮುಗಿಪಡ ಬೊಚ್ಚ ಮಾರ ಐಟಿತ್ರ ಮೀನು ಬರ ಸೈಪು ಎಂಚಿನ ಮಲ್ಪಡು ನೀರು ಬಂಡರ ಪಟ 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 ಮಲ್ತಂದು ಬರ್ತೆ ಎಂಚಿನ ಪೂರ ಗೊತ್ತಾದ ಇತ್ತೇನೆ ಬೋಡು ಓಡಿ ಗೊತ್ತುಂಡ ಓಡಿ ಆ ಕಲ್ಕುಡೆ ಅಲ್ಲ ಆತ ಕಲ್ಕುಡೆ ಏನು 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 ವೀರ ಸಂಪು ಕಲ್ಕುಡೆ ಆಯ್ದಾಗ ಐತನೆ ಬೋರ್ಡ್ ಇತ್ತೆ ಓ ಆರು ಅವು ಏರು ಎಂದನೆ ಪ್ರಶ್ನೆ ಅದು ಒಲ್ತಾರು ವೀರ ಸಂಪು ಕಲ್ಕುಡೆ ಆಯನ ಕೈತನೆ ಪೋಡಿ ಹೋದು ಆಯನ ಪಾತೆರ್ದು ಬರೋಡಿ ಪಾತೆರ್ದು ಬರ್ಪ ಏಪೋರ್ದಕ್ಕ ಕಮ್ಮಿ ಆತೀನಿ ಪುಣ್ಯ ಏಪೋರ್ದಕ್ಕ ಕಮ್ಮಿ ಆತೀನಿ ಪಂದಿಲಂಗನ ಹೋಗತ್ತ ಮಾರ ದಾಯದಕ್ಕೆ ಅತ್ತು ಬೇಗ ಆವಡ್ ಬಂತೀರಿ ಬೇಗ ಮುಗಿಪೋಡು ಬಂತೀರಿ ಹಂಗ ಬೊಕ್ಕ ನಾಯಿ ನೇರ್ಲೆಕ್ಕ ನಿರ್ಪೀರಿ ಇತ್ತನೆ ಲೈದಿನೇರಿಯಾ ಇನ್ನ ಲೈದಿನೇರು ಲೈದಿನಿ ಈರಿ ನುಪ್ಪುದಿರ್ಪಿಡಿ ಅದ ಈರ್ನ ರಾಜಾಜ್ಞೆ ನಾಯಕನೇರ ನೋಡಿ ಯಾರು ಮಾತ್ರ ಬಾಕಿ ಹೆಚ್ಚಿದೆ ಗೊತ್ತಾನ ಸಮಯ ಒಂತೈತ್ರಿ ಇತ್ತೇನೆ ಬೋರ್ಡು ನಿಕ್ಕೊಂದು ಕೊರ್ಪೇನ ಎನ್ನ ಕೆಲಸ ವೀರು ಮೆಚ್ಚಿದ ಕೊರ್ಪು ನಾವು ಯಾನ ಕೈಯಾರಿಗೆ ತಂದ್ವಿ ಆ ಭಾರಿ ಖುಷಿಯಾಣಿ ನಿಕ್ಕದಾನ ಸನ್ಮಾನ ಮಲ್ಪುಣ ನಿನ್ನ ಕೆಲಸ ಮೆಚ್ಚಿದೆ ಅಂದ ನಿಕ್ಕ ಸನ್ಮಾನ ಮಲ್ಪುಣ ಈ ಅಂಚ ಅಡ್ಡ ಪೂಜೆ ಸನ್ಮಾನ ಇದೀಗ ಕೆಲವು ಕಡೆ ಆಣಿಗೆ ಎಂದು ಸುದ್ದಿ ನಮ್ಮ ಕಾನಗಾವಪ್ಪ ನಿಕ್ಕಲ ಆತನಿಗೆ ಯೋಗ ಉಂಡು ಪುಣ್ಯಾತ್ಮ ಆಂಡವ ಯಾನಂಜಿ ಓಲೆ ಕೊರ್ಪೆ ಒಲ್ಲೆ ಅವು ತೋಟದ ಬರಿಟುಂಡ್ಯಾ ಓಲೆ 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 ಲೇಖನ ಪತ್ರ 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 ಕೊಣೋದು ಆಯನ ಕೈಟು ಕೊರೋದು ಕೈಟು ಕೊರೋದು ಆಯನ ಕೈಟು ಕೊರ್ದು ಆಯ ಓದಿನೆಟ್ಟ ಉಂತೊಡಿ ಬೊಕ್ಕ ಆಯ ಬರ್ಪೇಣ ಈ ಬರ್ಪಿನ ಬೊಡ್ಚಿ ಓದಿ ಅವರೇ ಓದಿ ಅವರೇ ಅದು ಯಾನಿರಗೆ ಆರು ಬರ್ಪೇರ ನನ್ನ ಯಾನು ಬರ್ತೀಯ ಅಂಚತ್ತ ಆಯ ಬರ್ಪೇಡಂದ ಈ ಬತ್ತದ ಉತ್ತರ ಕೊರೋಡು ಇಜ್ಜಿ ಆಯ ಬರ್ಪುಜಣ್ಣಂಡ ಎಂಕ್ ಉತ್ತರ ಬತ್ತ ಯಾನು ಊರುಗು ಬಿರ ಬರ್ಪೇನ ಬರ ಬರ ಎಂಕ್ ರಡ್ಡೆ ಕೊಂಚ ಗೊತ್ತಾವಡ ಅಂಚಾದ ಬಲಗ ಅದೇನು ಭಾರಿ ಜಾಗ್ರತೆ ಕೊರೋಡು ಯಾನು ಕೊಡ್ಲಿ ಮಾಡೋದು ಈರು ಕೊರ್ನಿ ಏರು ಈರು ಕೊರ್ನಿ ಏರು ಈರು ಕೊರ್ನಿ ನಿಂದು ಬಂತೆ ಉದಾರಿ ಜಮಾರೆ ಯಾನು ಕೊರ್ನಿ ನಿಂದು ಬಂತೆ ಕೊರ್ಪಿನಿ ಈ ನಿಕ್ಕು ಕೊಡ್ತೀನಿ ಯಾನು ಏರು ಗೊತ್ತಿಲ್ಲ ಏರು ಏನು ದರಸು ಚಾವುಂಡರಾಯ್ ಚಾವುಂಡರಾಯರು ಏರಿಯ ಚಾವುಂಡ ಚಾವುಂಡರಾಯ ಚಾವುಂಡರಾಯ ಆರು ಕೋಟಿ ಮನೋಡು ಆವ ಆವ ಆಯ್ನಾತ್ ಬೇಗ ಬರ್ ಆಯ್ನಾತ್ ಬೇಗ ಮೆರವಾ ತುಳು ದೇಶದೋಳು ಕಲ್ಲತ ಮಾನಾಡ ಬಯಸಿ ಮೆರವ ತುಳುದೇಶದೊಳು ಆ ಗುರುಕುಲ ಇಂಚಿನ ವಿಶ್ವಕರ್ಮರ ಪಾದಗು ದುಂಬತ್ತಾದ ಅಡ್ಡನು ಬೂರುಂಡೆ ವಿಶ್ವಕರ್ಮೇರು ಪಂಪನಿಗೆ ವಿಶೇಷವಾಯಿನಂಚಿನ ಅರ್ಥನೇ ಕೊಡ್ತೇವೆ. ವಿಶ್ವದನೆ ಕರ್ತುಲಾದಿಪ್ಪುನಗುಲು ಏರಾಗುಲೇ ವಿಶ್ವಕರ್ಮೇರು ವೇದಕಾಲುಡೆ ಪಣೊಂದಿತ್ತೇರಿಗೆ ಬ್ರಹ್ಮನ ಸೃಷ್ಟಿ ಅಮೂರ್ತ ರೂಪ ಏರೊಂದಿಗೆಂಡ ವಿಶ್ವಕರ್ಮೆ ದೇವರು ಸೃಷ್ಟಿ ಮಲ್ತಿನಂಚಿನ ಈ ಸೃಷ್ಟಿ ಪ್ರಪಂಚೋಡು ಸೃಷ್ಟಿದ ಉಲೈ ಸೃಷ್ಟಿ ಮಲ್ಪುನ ಯೋಗ್ಯತೆ ಎರೆಗಿಂದ ವಿಶ್ವಕರ್ಮೆರೆ ಅರೆಗೆ ಐಂಜನ ಜೋಕುಲ್ಗೆ ಮನು ಮಾಯಾ ತ್ವಷ್ಟ ಶಿಲ್ಪಿ ವಿಶ್ವಜ್ಞ ಈ ಐನನ ಜೋಕುಲ್ನ ವಂಶ ಬುಲೆವಂದು ಐನ ಕಬೆಕೆಲ್ಲ ಅದು ಇನಿತ ದಿನಟ್ಟು ತುಳುನಾಡು ನಮ್ಮ ಕಣ್ಣ ಮುಂದೆ ಎದುರು ದೆತ್ತು ಸೋಜನುಂಡು. ಒಂಜಿ ಬಂಗಾರದ ಬೇಲೆ ಮಲ್ಪುನಗು, ಒಂಜಿ ಕರ್ಬದ ಬೇಲೆ ಮಲ್ಪುನಗು, ಒಂಜಿ ಕಂಚಿದ ಬೇಲೆ ಮಲ್ಪುನಗಲ್, ಅಂಚನೆ ಒಂಜಿ ಮರತ ಬೇಲೆ ಮಲ್ಪುನಗಲ್, ಬೊಕ್ಕೊಂಜಿ ಎನ್ನಲಕ್ಕಂಚಿನ ಕಲ್ಲಡು ಕೆತ್ತನದ ಶಿಲ್ಪ ಕೆಲಸ ಮಲ್ಪುನಗಲ್. ಇಂಚ ಐನು ಜೋಕುನ ಬುಲೆವೊಂದು ಬತ್ತಿನಂಚಿನ ವಂಶೋಡು ಐನು ನಮದ ಬೇಲ ಈ ತುಳುನಾಡು ನಡತೊಂದುಂಡು, ಅತ್ತಡ ಈ ಸೃಷ್ಟಿ ನಡತೊಂದುಂಡು. ಅಪಗಾಂಡ ಸೃಷ್ಟಿ ಒಂಜಿ ಹೊಸ ಸೃಷ್ಟಿ ಎಂಚ ಅಂದೀರ್ ಕೇನುವರಂದಾಂಡ ಓ ಅಲ್ಪ ಇತ್ತಿನಂಚಿನ ಮರನು ತುಲೆಗೆ ಮರ ಸೃಷ್ಟಿ ಆತನ ದೇವೇರ ಸೃಷ್ಟಿ ಮಲ್ದೇರು. ವಿಶ್ವಕರ್ಮ ವಂಶಡು ಪುಟ್ಟಿನ ದಾದ ಮಲ್ಪೇರು ಪಿರಪ್ಪ ಐಟೊಂಜಿ ಸೃಷ್ಟಿ ಮಲ್ಪೇರು. ಇದೇ ಪಲಾಯಿ ಬೊಡ್ಡ ಪಲಾಯಿ, ದಾರಂದ ಬೊಡ್ಡ ದಾರಂದ, ಬಾಕಿಲ್ ಬೊಡ್ಡ ಬಾಕಿಲ್, ಇಂಚನೆ ಪ್ರತಿ ಒಂಜಿ ವಿಭಾಗೊಳ್ಳ ಸೃಷ್ಟಿದ ಉಲಾಯಿ ಪಿರ ಸೃಷ್ಟಿ ಮಲ್ಪುನಂಚಿನ ಯೋಗ್ಯತೆ ಇತ್ತಿನಗಳು ವಿಶ್ವಕರ್ಮ ವಂಶದದು. ಈ ತುಳುನಾಡದ ಮುಡಾಮರಿಗಳಿತ್ತಿನಂಚಿನ ಕೆಲ್ಲತ್ತ ಮಾರ್ನಾಡ್ ಶಂಭು ಕಲ್ಕುಡೆ ಪಂಪುನ ಪುದರಡು ಇನಿಕೆಯನ್ನು ಬದುಕೊಂದುಲ್ಲ. ಈ ತುಳುನಾಡ ಅವ್ವೇತ ಗುಡಿಕುಲು ಗೋಪುರಲು ಮಾತ ಯಾನ ನಿರ್ಮಾಣ ಮಲ್ದಿನ ಉಂಡು. ಕಲ್ಲಡು ಕೆತ್ತುವಂಚಿನ ಬೇಲಡು ಇನಿಕಾನಗ ತುಳುನಾಡು ಗುರು ಸಮಾನ ಏರಂದು ಕೇರ್ನಗ ಶಂಭು ಕಲ್ಕುಡೆ ಶಂಭು ಕಲ್ಕುಡೆ ಇಂತ ಜನಮಾನಿ ಮಾತ ಬಿರಲು ನಿಟ್ಟು ಅದು ತೋಜವನ್ನುಂಡು. ಮನಸ್ಸುக்கு ಬಾರಿ ಸಮಾಧಾನ. ದೇವರ ಗುಂಡೊಡುತ್ತಿನಂಚಿನ ಬಿಂಬನು ತೂದು ಇರುವುದೇ ಕಾಂತೆ ಕೇಳಿರುವದಿ ತವ ಮುಖದೊಳಗೊಂದು ಕಾಂತಿ ಒಪ್ಪುತ್ತಲಿದೆ ಕಾಣೆ ಮುಂದೆ ಪುಟ್ಟುವ ಸೋಲು ವಂಶದೀಪಗಳೆಂದು ಮುಂದೆ ಪುಟ್ಟುವ ಸೋಲು ವಂಶದೀಪಗಳೆಂದು ಆಂತರಿಯ ಬರಿತೆನು ರನ್ನೇ ಕಾಂತೆ ಇರುವದಿ ಸ್ವಾಮಿ ನಿನ್ನನ್ನು ಲೆಪ್ಪುಡಾದ ದನಿಪವನ ಉದ್ದೇಶ ಇಂಕ ಇಜ್ಜಾಂಡ್ ಪದ್ಯದ ಮಿತ್ತು ಪದ್ಯ ದೀಪವಲ ಇತ್ತ ಬಾರಿ ಬಂಗ ಆಯಿನಂಚಿನ ಪೇಳೆಗಳಿಗೆ ನಿನ್ನು ಅಂದತ್ತಿ ಅರ್ಥ ಆಣ ನಿನ್ನಡು ನಿರಟ್ಟು ಪಾತ್ರ ಮಾತಾಡು ಅನ್ಕೊಂಡಂಚಿನ ಅಭಿಲಾಷೆಡು ನಿನ್ನನ್ನು ಲೆಪ್ಪುಡಾಯನೇಯ ದಾದನ ಇರುವದಿ ಸ್ವಾಮಿ ನಿನ್ನನ್ನು ಕೈಪತ್ತಿನ ಆ ಕಾಲೊಡ್ದು ಇನಿ ಮುಟ್ಟ ಎನ್ನ ಬದುಕುಡು ಸುಖನೇ ಅನುಭವ ಅಂತ ಬತ್ತಿನೇಯ ಅಂಚ ಅಂದು 10 ಮಾಲಿಗೆದ ಉಪ್ಪರಿಗೆದ ಇಲ್ಲು ಕಟ್ಟದೇನ ಹತ್ತು 400 ಸೇರ್ದಕ್ಕಿನ ಒಂಜಿ ಆಸ್ತಿ ಮಾಡ್ದೇನ ಈ ಪ್ರಶ್ನೆ ಕೇಂದ್ರ ಉತ್ತರ ಅಜ್ಜಿ ಆ ಬದುಕದ ಆಶೆ ನಾನು ಬಯಕುತ್ತನಲ್ಲ ಅವು ಇತ್ತಿನಗುಲ್ಲ ಸುಖೋಡು ಇಪ್ಪುಜರ ಇರುವದಿ ಸುಖೋಡು ಉಪ್ಪುನ ಮಂಡ ಎಂಚವನು ಎತ್ತಿ ಬೆಟ್ಟಿ ಹೊಲ್ಲು ನಿದ್ರೆ ಬರೋಡು ನನಗೆ ಪಜ ಮೂಸಿ ಬೆಟ್ಟಿ ನಿದ್ರೆ ಬರ್ಕೊಂಡಾಗ ಭಾರಿ ಸುಖದಾಯ ಎಂದರ್ಥ ಮನಸ್ಸಿಗೆ ಸಮಾಧಾನ ಇತ್ತು ತಾನು ಬಯಕಲಕ್ಕೆ ನಿದ್ರೆಲ್ಲ ಒದಗುಡ್ಡತಿ. ಅಂದು ಈ ಪೊರ್ತುಡು ಐನು ಜೋಕುಲಿಗೆ ಅಪ್ಪೆ ಆತ ನಮ್ಮ ಅವು ಮತ್ತ ಕರೀನಂಚಿನ ಕತೆ ಈ ಪೊರ್ತುಡು ಪಿರಪ್ಪ ಬಂಜಿನಾಲ ಆತೈ ಅಂದು ಸ್ವಾಮಿ ಆಜಿ ತಿಂಗಳು ಕರಿಣ್ಣಿನ್ನು ಇನ್ನು ಮೋನೇನು ತೂಗೊಂದುಲ್ಲೆಯ ವಿಶೇಷವಾಯಿನಂಚಿನ ಕಳೆ ನಿನ್ನ ಮೋನೆಡು ಬೆಳಗೊಂದು ಐತರ್ಥ ದುಂಬುಯಿ ಬಂಜಿನಾಲಾನಗ ಈ ಕಳೆ ಇತ್ತು ಚಿಂದ ಅರ್ಥ ಅತ್ತು ಬಂಜಿನಗರ್ನ ಪೊಂಜೋಲ್ಲ ಮೋನೆಡು ಕಳೆ ಇಪ್ಪುನಮೆ ಆಂಡ ಈ ಪೊರ್ತುಡು ಎಂಗೆ ಇಂಚೆನಂದಾವೆ ಪಣಿಯರ ತೆರಿಯನ್ ಸ್ವಾಮಿ ಒಂಜಿ ರೀತಿದ ಒಂಜಿ ಆಕರ್ಷಣೆ ಏನೋ ಅಂಚೆ ಹೋಯ್ತೊಂದುಂಡು ಅಂಚೆ ಹೋಯ್ತೊಂದುಂಡು ಬಹುಶಃ ಎಂಗೆ ಇಂಚೆ ಎನ್ನೊಂದುಂಡು ನಮ್ಮ ವಂಶದ ಉದ್ಧಾರವು ಅತ್ತವರು ಕುಲದೀಪಕ್ಕೆ ಕುಲದೀಪಕ್ಕೆ ಬಂದಾಗ ಎಂಚವು ನಮ್ಮ ಕುಲನ ಬೆಳಗಾವು ಚಿತ್ತ ಬೆಳಗಾವ್ನಯೇ ಆ ಸಂತಾನ ಭಾಗ್ಯ ಒದಗದು ಬರ್ಪು ಬಂಪು ನಂಚಿನ ಒಂಜಿ ವಿಶ್ವಾಸೆಯನ್ನ ಉಡಲಡು ಕುಟ್ಟೊಂದುಂಡು ಸ್ವಾಮಿ ಇರಿನ ಕೈಪೆತ್ತನ ಕಾಲಗು ಮನಸಾರೆ ನೆಮ್ಮದಿನ ಪಡೆಯಿನಾಲಿಯಾನು ಎರಿನಗುಲು ಪಣ್ಣಿನ ಒಂಜಿ ಪಾತೆರ ಉಂಡು ತುಲೆಗೆ ಪೊಣ್ಣಾದ ಪುಟ್ಟಿನಲಿಗೆ ಮುತ್ತೆಸಿ ಮುಂಡುಡು ಕುಂಕುಮದ ಭಾಗ್ಯ ಮಲ್ಲಿಗೆ ಕಂಟೆಡು ಕರಿಯಣಿದ ಭಾಗ್ಯ ಮಲ್ಲಿಗೆ ಆ ಭಾಗ್ಯವನ್ನು ಪಡೆಯುವನ ಯೋಗ ಎಂಕ ಪಾಲು ದೇವರು ಕೊರ್ತೇರ ಅಂದಂದಾಂಡ ಆ ಭಾಗ್ಯವನ್ನು ಪಡೆಯುವನಲ್ಪ ಇರ್ನ ಕೈ ಪತ್ತದು ಇರ್ನ ಕೈತ ನೆರಡು ಬದುಕದ ಸುಖನಿಯಾನ ಅನುಭವಿತನಾಲ್ ಇರ್ನ ಮೂಲಕನೇ ಇದವರ ಮುಟ್ಟಗು ಐನು ಜೋಕುಲಿಗೆ ಅಪ್ಪಾಪನ ಭಾಗ್ಯನು ಬದುಕಿಡಿಯಾನ ಪಡೆಯ ಸ್ವಾಮಿ ಈ ಪೊರ್ತುಗೆ ಇರುವಾರ ಯಾನು ಆಜಿ ತಿಂಗೊಲ್ದ ಬಂಜಿನಾಲ್ ಸ್ವಾಮಿ ಎನ್ನ ಮೋನದ ಐಸುರನು ತೂದು ಬದುಕಡು ಸುಖನ ಅನುಭವಿತವನ್ನು ಸತ್ಯ ನೀರು ತೆರಿಯರ ತವ್ವೇ ಪಾಲಿಗೆ ಸಮಾಧಾನ ಸ್ವಾಮಿ ಸಮಾಧಾನ ಎಂತು ಇನ್ನ ಬಯಕೆದಾಲ ಉಂಡ ಈ ಸ್ವಾಮಿ ದಾದಪನ ಪೊನ್ನಾಯಿನಲ್ಲಿ ಇರುವುದೇ ನುಡಿದಳು ಅರಿಯೆ ದೈವದ ಲೀಲೆ ಅರಿಯೆ ದೈವದ ಲೀಲೆ ಇರುಳೊಳಗಿದ ವೇಳೆಯಲ್ಲಿ ಇರುಳು ಹೊರಗಿನ ವೇಳೆಯಲ್ಲಿ ಪರಿಪರಿ ರೂಪದೊಡೆಸೆವ ದೇವತೆಗಳ ಪರವ ಕಂಡೆನು ಶಿಲ್ಪದಲ್ಲಿ ಪರಿಪರಿಯ ರೂಪದೊಡೆಸೆವ ದೇವತೆಗಳ ಬರವ ಕಂಡೆನು ಶಿಲ್ಪದಲ್ಲಿ ಶಿಲ್ಪದಲ್ಲಿ ಆ ಆ ಆ ಆ ಇರುವುದೇ ಪೊನ್ನಾಯಿನಾಲು ಬಂಜಿಲಾನ ಆಯನ ಪೊರ್ತುಡು ಅಲ್ಲಿಗೆ ದಾದ ಅಪೇಕ್ಷೆಪ್ಪು ಬದಲಿಗೆ ದಾದ ಬಯಕೆಪ್ಪು ಅಂಚಿತ್ರ ಬಯಕೆ ಪೊಣ್ಣಾದ ಪುಟಿನಲ ಎಂಕು ಇಪ್ಪುನದಾಲ ತತ್ತರತ್ತತೆ ಅಪರಾಧದಾಲ ಸ್ವಾಮಿ ಸುರುತ ಬಂಜಿ ಬತ್ತಿ ಬೆಟ್ಟಿಗೆ ಅವು ಒಂಜಿ ಕರ್ತವ್ಯದ ಲೆಕ್ಕ ನಾವು ಮಾತ ಆಚರಣೆ ಮತ್ತೊಂದು ಬರೋದಿಲ್ಲ ಸತ್ಯನೇ I ಕುದರ್ ಕೊಡ್ತೀನಿ ಬಯಕೆ ಅಂದ ಬಯಕ ಮಂಡಾಯ್ತು ಅರ್ಥನೇ ಆಸೆ ಬುಡೇಜಿನ ಬಂಜಿನಾಲ್ ಬುಡೇಜಿನ ಆಸೆಯನ್ನು ತೀರಿಸವಡು ಇತ್ತಿನಗುಲು ಇತ್ತಿನ ನಮ್ಮ ಉಂಡಿ ಮಲ್ಪೇರು ಮಾರೇದಿ ದುಡ್ಡು ಇತ್ತಿನ ಒಂಜಿ ನಮ್ಮುಂಡಿ ಮಲ್ತೇಡ ಪಾಪದೇ ಒಂದು ಮುಂಡಿ ಮಲ್ಪೆ ಮಲ್ಪಂದೇ ಇರಲ್ಲ ಹುಲ್ಲುಜೇರು ಅಂಚಂದ್ರೆ ಅಡ್ಡನೆ ಮೂಜನೆ ನಾಲ್ನೇ ಬಂಜಿಗೆ ಮಾತ್ರ ಕೇ ನೋಡ್ಚಿ ಆ ಪೊರ್ತುಡು ಅಂಚೆ ಊರ್ದಾಗಲೇ ನಿಲ್ಲದಾಗಲೇ ಮಾತ್ರ ಲೆತ್ತದ ಮಾತ್ರ ಬಯಕೆ ಮಲ್ಪನ ಕ್ರಮಜ್ಜಿ ಎನ್ನ ಆಶೆನ ಮಾತ ಕೈಗೂಡಾದ ಕೊರ್ತುನಾರತಿ ಆಯನ ದೇಕಿಗೆ ಎಂಚ ಮಲ್ಪ ಸುಧಾರ್ಪರ ಪುಂಡ ಕಣನೆ ಬುಡೇದಿ ಇರುವೆಲ್ಲ ಒಟ್ಟಿಗೆ ಸುಧಾರ್ತೊಂದು ದೇಪಂಡ ಇರುವೆಲ್ಲ ಸಂಸಾರ ಮಲ್ತ ಅದಾಗ ಕೆಲ ವರ್ಷ ದಾಂಟುಂಡುದಿಲ್ಲ ಒರೇ ಒರಿ ಸರಿ ಅರ್ಥ ಮಲ್ತು ಅದಾಗ ಸ್ವಾಮಿ ಈ ಪೊರ್ತುಡು ಎನ್ನ ಒಟ್ಟಿಗೆ ಈ ಉಪ್ಪೊಡು ಪನ್ಪುನ ಆಸೆ ಇನ್ನು ಕನ್ನೊಟ್ಟು ದಾದ ತೋಜಿ ಬರ್ತೀನಿ ಪನ್ಪಿನಿ ಕನ್ನೊಟ್ಟು ಸಂತಾನ ಭಾಗ್ಯ ಪಡೆಯುವನ ಎನ್ನ ಪಾಲಿಗೆ ಆ ದೇವರು ಯೋಗನು ಒದಗಾದ ಕೊರತೆರತ್ತ ಅವಿನ ತೂದು ಮನಸ್ಸಿಗೆ ಐಶ್ವರ್ಯನ ಪಡೆದಿದೆ ಸ್ವಾಮಿ ದೇವತೆಲು ಮಾತ ನಿನ್ನ ಕನ್ನೊಟ್ಟು ಬರ್ಪಿನಿ ನಿಕ್ಕ ಅನುಗ್ರಹ ಮಲ್ಪನು ಅವಿನ ಮಾತ ಕನ್ನೊಟ್ಟು ತೂಯಿನ ಎಂಕ್ ಮನಸ್ಸು ದಾಶಿನ ದೇವರು ಕೈಗೂಡಾದ ಕೊರ್ಪರ ಪನ್ಪುನ ಪಾತೆರ ಸತ್ಯ ಅಪ್ಪಣೆಯನ್ನ ಪಾತೆರ ಸರಿ ಅಣುತುಲ್ಲ ನಿನ್ನ ಮೋಲಡಿ ವಿಶೇಷವಾಯಿನ ಕಳೆ ದಾದಾ ನಿಂಗೆ ಪಂಡ್ರೆ ತೆರಿಯುಜಿನ್ ಪಂಡದೆ ದೇವತೆಲು ಮಾತ ನಿನ್ನ ಕನಟು ಬತ್ತದು ನಿಕ್ಕ ಅನುಗ್ರಹ ಮಾತು ನುಲ್ಲೇರು ಒಂದು ಮಾತ ಪುರಾಣ ನಮ್ಮ ಕೇಂದ್ರ ಕೆಲವು ಕತೆಗಳೇನು ಪ್ರಹ್ಲಾದನ ಅಪ್ಪೆಂಚಿನ ಕಯಾದುನ ಕನೊಟ್ಲ ದೇವರು ಬೈದರಿಗೆ ಅಂದ ರೇಣುಕಾದೇವಿನ ಕನೊಟ್ಲ ದೇವರು ಬೈದರಿಗೆ ಅಂದ ಒಂದು ಪುರಾಣ ಕೇಂದ್ರ ನಮ್ಮ ಅಪಾಂಡ ಈ ಕಲ್ಜಿಗು ನಿಕ್ಕ ಇಂಚ ಒದಗದು ಬರಡುಂದಾಂಡ ಯೋಗ ನಿನ್ನಂಚಿನ ನಿನ್ನನ್ನು ಬುಡದಿ ಜ್ಞಾನ ಫಂಡನೆ ತಪ್ಪಾಪು ಬುಡೇದಿ ಅನ್ನಂಡಲ ಬುಡೇದಿ ಫಂಡ್ಪುನಮೇ ತಪ್ಪಾಪುಂಡು ಏನರ್ದು ಈ ಭಾರೀ ಮಿತ್ತುಲ್ಲ ಮಾರೇದಿ ಇನ್ನ ಕೈಪುತ್ತನ ಭಾಗ್ಯನೇ ಎನ್ನ ಪಾಲಿಗೆ ಮಲ್ಲ ಸಂಪತ್ತು ಬನ್ಬಿಲಗ ಯಾನು ತೆರಿಯೊನ್ನಾಲು ಎರಡ್ದಾವರೆ ನಿಂಚಿನ ಬದುಕದ ಭಾಗ್ಯ ಪಡೆಯನ ಎನ್ನ ಪಾಲಿಗೆ ದೇವರ್ಲ ಕನಮುಖೇನೋ ಅದು ಒಲಿದು ಬೈದರು ಬಣ್ಣ ತಪ್ಪ ಬಂದದ್ದಿ ದೇವರನ ಅನುಗ್ರಹ ಉಂಡು ಬಣ್ಣಗ ಈ ಧರ್ಮದ ಸಾಜಿಡು ಉಳ್ಳ ಅಂದಾಯ್ತು ಅರ್ಥ ಇರುವ ನಿಷ್ಠೆನ ನಮ್ಮ ಪಾಲನ ಮಲ್ತೊಂದುಲ್ಲ ಲೆಕ್ಕತ್ತಿ ಅಪಗಾಂಡೈತೆ ನಿರೀಕ್ಷೆ ನಮ್ಮ ಏರಪ್ಪ ಏರು ಬೊಬ್ಬೆ ಬಣ್ಣವು ಶ್ರವಣ ಬಲ ಕೊಡ್ದು ಬರ್ತೀನಿ. ಏರ್ ಕಡ ಪುಂಡಿ ಚಾವುಂಡರಾಯರು ನನಗೆ ಅದು ಓಲೆ ಕೊಡ್ದು ಕಡ ಬರ್ತೇನೆ ಇದೇ ಕೊರ್ರೆ ಬರ್ತೇನೆ. ಹಾಂ ಕೊರಿಯತ್ತ ಒಣಸಾತನ ಮಲ್ಪ ಒಣ ಸೊಲ್ಮೆ ಇರುವದಿ ಅಟಿಲ್ ವ್ಯವಸ್ಥೆ ಉಂಡತ್ತ ಬೋಡಾಯಿನ ಮಾತ ಉಂಟು ಅಲ್ಪ ಬೋರ್ಟಿನ ದೆತ್ತೊಂದು ಏಲ ಪಂಪುನೋಗ್ಲಿಕ್ಕೆ ಮುಲ್ಪ ಇಕ್ಕು ಖುಷಿ ಆಸಿ ಬೋರ್ಟಿನ ಮಲ್ಪುಂಡು ಓಲೆನು ವಾಚನ ಮಲ್ಪ ಓಲೆಯಂದು ನಿಜವದಿ ಇಂಗಿತವನಾಲೋಚಿಸಿದನು ಮನದಿ ಬಾಧೆಯಿರುವದಿಯ ಕರೆದು ಬೇಡಿದನು ಓಲೆಯೊಕ್ಕಣೆಯ ಹಿರಿದು ಆ ಮೇಲು ಸೀಮೆಯ ರಾಯರು ಎನಗಿಲ್ದು ಆಳನಟ್ಟಿದರು ಕೇಳು ನಾಳೆಗೆ ತೆರಳಬೇಕು ಶಿಲ್ಪಿಗಳ ಮೇಳವನ್ನು ನೆರಬೇಕು ತಿರುಪತಿಯೇ ಶ್ರವಣ ಬಳಗದ ಅರಸು ಚಾವುಂಡರಾಯರು ಎಂಕ್ ಬರೆದು ಕಡಪುಡ್ದಿನಂಚಿನ ಓಲೆ ಇರಕ್ಕೆ ಓಲೆನ ಕಡಪುಡಿಯರ ನನ್ನ ಅಪ್ಪನ ಅವ್ವೇತೋ ವರ್ಷದ ಒಂಜಿ ಆಸೆ ಗೊಮ್ಮಟ ಮೂರ್ತಿನ ಕೆತ್ತವನು ಆಸೆ ಆಸೆ ಆದೆ ಉರಿದುಂಡು ಇನ್ನಕ್ಕೆ ಹಾಣೆಲ್ಲ ತುಳುನಾಡಿ ಪುದರ್ಬೋಯಿನವರಿ ಶಿಲ್ಪಿಂದ ಕೇನದುಲ್ಲ ಅಂಚಾಂದ ಈ ಇಡಮುಟ ಬತ್ತದ ಆ ಗೊಮ್ಮಟನ ಮೂರ್ತಿನ ಕೆತ್ತು ಕೊರ್ದು ಎಂಕಲ ಮನಸ್ಸಿಗೆ ಮಾತ ಸಂತೋಷ ಮಲ್ಪಡು ದೇವರನ್ನ ಕೆಲಸ ನಿನ್ನ ಸಾಕಾರ ಓಡು ಒಂದು ಬರೆತೇರು ಅಂಚಾದ ಇರುವದಿ ನನ್ನ ತಡುಮಲ್ಪ ಅರಸುಲ್ ಬರೆಯರು ನನ್ನ ಜನಕಲೆ ಮತ ಲೆಸೊಂದು ಎನ್ನ ಮತ ನಾಳೆ ತೆರಳಿದರೆ ನೀವು ಮರಳಲ್ಕೆ ನಾಳೆ ತೆರಳಿದರೆ ನೀವು ಮರಳಲ್ಕೆ ಕಾಲವೆನಿತೆಂದೆ ಭಯವು ಬೀಳುವೆನು ನಿಮ್ಮ ಪದಕ್ಕೆ ಬೀಳುವೆನು ನಿಮ್ಮ ಪದಕ್ಕೆ ಪ್ರಸವಿಸಿದ ಮೇಲೆ ಪೋಪುದು ದೂರಕ್ಕೆ ಪ್ರಸವಿಸಿದ ಮೇಲೆ ಪೋಪುದು ದೂರಕ್ಕೆ ಆ ಭಂಜಿನಾಲಿಯಾನ ಎನ್ನ ಪಾಲಿಗೆ ಸಮಾಧಾನದ ಪಾತ್ರೆ ಪಣ್ಣೊಂದು ಪುನಗನೆ ಸವಣ ಬೆಳಗಡು ಮತ್ತಿಂಚಿತ್ತನ ಒರಿ ಮಾ ಓಲೆ ಬಾಣಿ ಇದು ಕುರಿಚಿತ್ತನ ಓಲೆ ಇದು ಸತ್ಯನ ತಿರಿಯರು ಊರರ್ಮೆ ಕೈತ ಬಿರ್ಸಾದಿಗೆ ಪುಗರ್ತೇನೆ ಪಡೆಯನ ಶಿಲ್ಪಿ ಬಡಲಿಕ್ಕೆ ಇದು ಪ್ರಸಿದ್ಧಿನ ಪಡೆಯರು ಸರಿ ಇರ ಕೈಟೇ ಒಂಜಿ ಗೊಮ್ಮಟನ ಮೂರ್ತಿ ಆವಡು ಬನ್ಬಿಲಕ ಆರ ಆಸೆ ಬಯಕಿಯರು ಈ ರಡಮುಟ್ಟ ಬರುಡು ಬನ್ಬಿಲಕ್ಕ ಇರಗ ಓಲೆನ ಕಡಪುಡಿಯರು ಅಂದು ಸ್ವಾಮಿ ಅರಸುಲನ ಆದ್ಯನ ತಿರಿನ ಈರು ಪಕ್ಕನೆ ಲಗೊಂದು ಪಿದಾಡಿಯರತ್ತ ಸ್ವಾಮಿ ಇರು ಮೂರ್ತದೂರೆ ಉಂಟಾಯ್ತು ಸ್ವಾಮಿ ಒಂದು ತಿರಿಯನ ಬಲ್ಯ ಯಾನು ಎಂಚ ಉಲ್ಲ ವಾಸ್ಥಿತಿಟ ಉಲ್ಲ ಈ ಪೊರ್ತುಡು ಒಂದೇನೆ ತಿರಿಯುದಿಲ್ಲ ಅರಸುಲನ ಪಾತ್ರನ ನಡಪಾವರೆ ಕೊಡಾದ ಪಿದಾಡುನ ಇರಗು ವಾಸ್ಥಿತಿನುಲ್ಲವನ್ಗಳಿಗೆ ತೆರಿಯಂದ ಸ್ವಾಮಿ ಬಂಜಿನಾಲು ಯಾನು ಬಂಜಿದ ನಂಜಿನ ಕರಿನಂಗೆ ಎನ್ನ ಒಟ್ಟುಗೆ ಇತ್ತದು ಬಕ್ಕ ಪೋಯರ ಆ ಬಂದ ಸ್ವಾಮಿ ಇರೆಗು ಅರಿತೆ ನಿರ್ಣಯ ಮನವನು ಅರಿತೆ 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 ನಿನ್ನಯ ಮನವನು ತ್ವರಿತದಿ ಕರೆಗೆ ನಾ ಕೈಯುವುದೇನು ವಿರಚಿಸುತ್ತ ಶಿಲ್ಪ ಕಾರ್ಯ ವಿರಚಿಸುತ್ತ ಶಿಲ್ಪ ಕಾರ್ಯ ಶೀಘ್ರದಲ್ಲಿ ಮರಳುವೆನು ಶೀಘ್ರದಲ್ಲಿ ಮರಳುವೆನು ಬಿಡು ಚಿಂತೆಯ ಬಿಡು ಚಿಂತೆಯ ಅರಿತೆ ನಿನ್ನಯ ಮನವನು ಅರಿತೆ. ಇರುವುದೇ ದಾಯಿಗ ಕಣನೀರಿನ ಜಪ್ಪಡವೊಂದುಲ್ಲ ಬಂದ ಈ ಪೊರ್ತು ಈ ಕನ್ನಡ ಕಣನೀರು ಜಪ್ಪಡವನು ಅತ್ತು ನೆಟ್ಟು ನಿಕ್ಕು ಮಾತ್ರ ದೋಷ ಅತ್ತು ನಿನ್ನ ಬಂಜಿಡ್ತಿನ ಬಾಲೆಗಳ ದೋಷ ಬರೆಯಲು ಸಾಧ್ಯತೆ ಉಂಟು. ತೆಲುಪು ಈ ಸಂತೋಷಡುಪಾಯನ ಗಲಿಗಂದು ಅರಸಲು ಬರೆದು ಕಡೆ ಪೊಡ್ತಿನ ಓಲೆ ಈ ಓಲೆಡು ಒಕ್ಕಣೆನ್ನು ಚೆರಿನಂಚಿನ ಪಿದರ್ದುಂಚಿನ ಪೊರ್ತುಡು ಓಡೆ ಮುಟ್ಟ ಏನನ್ನು ಉಂತಾಜಿನಾಳು ಈ ಅತ್ತು ಯಾನ್ ಈ ಬೇಲೆಗನ್ನು ಪಿದಾಣ್ಣಗ ಎಂಕ್ ಬೇಲೆಗೆ ಬೋಡಾಪಿನ ವ್ಯವಸ್ಥೆ ಪೂರ ಮಲ್ತು ಕೊಡ್ದು ಎನ್ನ ಪ್ರೀತಿದ ಕಣಪುಡ್ದು ಬರೊಂತಿನಾಳು ಇನಿ ಉಂತಾದ ಈ I ಕೊರ್ಪುನಂಚಿನ ಕಾರಣ ಯಾರು ಬಂಜಿನಾಳು ಇರುವದಿ ಎಂಕ್ ಅರ್ಥ ಆಪುಂಡು ಮನಸ್ಸಿನ ಬೇನೆಯನ್ನು ತೆರಿಯಂದಿನ ಅದು ಕಟ್ಟುಕೆದಲ್ಲ ಯಾನತ್ತು ಎಂಕ್ ಅರಸುನು ಓಲೆ ಕಣಪುಡ್ತೀನಿ ಯಾನೂರಿ ಬಾರಿ ಮಲ್ಲ ದೊಡ್ಡದಾಯೆ ಪದ್ದೇ ಬಂಗಾರ ಇತ್ತಿನಯೆ ಬಾರಿ ಮಲ್ಲ ಜನ ಮನ್ಪಿನ ಉದ್ದೇಶೊಡ ಬನ್ನು ಎರಡೆತ್ತಿನ ವಿದ್ಯೆಗೆ ಬಿಲ್ಲ ಕೊಡ್ತಿಲ್ಲ ಕೂಡ ಎರಡೆತ್ತಿನ ವಿದ್ಯೆಳ ಹತ್ರ ಅದು ಅರ್ನ ಊರು ಒಂಜಿ ಗೊಮ್ಮಟದೇವಿ ಅರ್ನ ಮೂರ್ತಿ ಸ್ಥಾಪನೆ ಆಪನುಂದಾಂಡ ಯಾನು ಎನ್ನ ಸ್ವಂತ ಸುಖನು ಬರಿಟದ್ದು ಇದು ಆ ಪೊತ್ತುಡ್ಬೋದು ಭಾಗ್ಯ ಆಪನು ಎನ್ನೋ ಕರ್ತವ್ಯ ಅಂದು ತೆರೆದಿಲ್ಲ ಯಾನು ಸ್ವಾಮಿ ಈ ಲೋಕಡು ಪುಟ್ಟಿನಂಚಿನ ಪ್ರತಿಯೊಂದು ಜೀವರಾಶಿಗಳ ಅಗಲಗಲ್ನ ಕರ್ತವ್ಯನೇ ಮುಖ್ಯ ಸ್ವಾಮಿ ಈ ತಿನ್ನಟ್ಟ ಬದುಕಿಡು ಪಣ್ಣಿನ ಪಾತ್ರೆಗೂ ಕೊರಿನ ಭಾಷೆಗೆ ಪಿರ ಜಾರಿನಾರ ತೀರು ವಾಕಾಲುಗುಲ ಕೈಪಾಡಿನ ಬೇರಿನ ಕೋಡಿ ಎತ್ತಾವಂದ ಬುಡ್ತಿನಾರ ತೀರು ಸರಿ ಈ ಪುರ್ತುಗ ಅರಸುಲು ಪಣ್ಣಿನ ಪಣ್ಪಿಲಕ ಲಕ್ಕೊಂದು ಪಿದಾಡುಲಗ ಎನ್ನ ಮನಸ್ಸುದ ಆಯ್ನ ಭಾವನ ಬಂತು ದಿಂಜಿದಿ ಬಂಜಿನಾಲ ಯಾನ ಈ ಪುರ್ತುಗೆ ನನ್ನ ಏರು ಇಂಜನೇ ಕೈ ಬಿಡಿದು ಪೋಯರಂದಾಂಡ ನಮ್ಮ ಊರರ ಮೇಡಿ ಏರ್ ಮಾತ ಇದ್ದೇರಂದಾಂಡಲ್ಲ ಪೊಣ್ಣೈನಲಿಗೆ ಕೈಪತ್ತನ ಕಣ್ಣನೆ ಮುಟ್ಟ ಇತ್ತನಾದ ಸಮಾಧಾನ ಆವ ಪಡ್ಲಿಗೆ ಕಾಣಬಹುದು ಬಯ್ಯಡ ಪಿರಬರ್ಪಿನಂಚಿನ ಬೇಲೆ ಒಂದು ಹತ್ತು ಎಂದು ತೆರಿವು ಕೋಯಿನಲ್ಪ ತಿಂಗಳ ಎತ್ತು ಕರೆಯು ವರ್ಷ ಎತ್ತು ಕರೆಯು ಒಂದು ಬನಿಯರ ಸಾಧ್ಯತೆ ಇದ್ದು ಅರ್ಥ ಆಪುಂಡು ಒಂಜಿ ಬೇಲೆಗೆ ಯಾನು ಪಿರಡಿ ಅಂದಾಂಡ ಏತು ಸಮಯ ಬೊಕ್ಕ ಪಿರಪ್ಪ ಇಲ್ಲದ ಬರೊಂದಿತ್ತಿನ ಅವನಿಗೆ ಗೊತ್ತಿತ್ತಿನ ವಿಚಾರ ಒಂಜಿ ಕೈಬಾಣಂಚಿನ ಬೇಲೆ ಪೂರ ಕೈ ಎತ್ತಾವಂದ ಪಿರಬರ್ಪುಲಕ್ಕ ಇಚ್ಚಿ ಈ ಬೇಲೆಡು ಅಂಚಾದು ಈ ಪಂಪುನಲ್ಲ ಸರಿ ಮಾರೇದೆ ಆಂಡ ರಡ್ಡು ವಾಡುಡು ಕಾರದೀನ ಸ್ಥಿತಿಯಂ ಕಾದ್ಕೊಂಡು ಸಮಾಧಾನ ಪಡ್ತುಡು ಎಂಚ ಮಲ್ತನುಡು ಯಾನು ಇನಿಕಾನಗ ಅರಸುಲೆಪ್ಪುಡು ತರೆಗೊರಡ ಅತ್ತು ನಿನ್ನ ದುಃಖಗು ತರೆ ತಗ್ಗಾವೋಡ ಇಂಚ ಆಲೋಚನೆ ಮಲ್ಪನಾಗ ಎನ್ನ ಕಣ್ಣ ದುಮ್ಮು ದಿಕ್ಕಿಡು ಬರ್ತೀನಿ ಏರು ಗೊತ್ತುಂಡ ನಮ್ಮೊಂದು ಮೈದಿನಂಚಿನ ಗುರು ವಿಶ್ವಕರ್ಮೆ ಆರ್ಯಗಳು ಬರು ಪಂಪುಲೆಕ್ಕ ಅವನು ಮನಸ್ಸುದಾರನ್ನು ಧ್ಯಾನ ಮಲ್ಪೆ ಧ್ಯಾನನಾಗ ನಮ್ಮ ಕಲ್ದಿನಂಚಿನ ವಿದ್ಯೆ ಉಂಟು ಒಂದು ಅರಸುನ ಒಂಜಿ ಸಂಸಾರವು ಬೋಡಾದ ಪ್ರಯೋಜನ ಪಿದಾರ್ದಿನ ಹತ್ತು ಇಡೀ ಸಾಮ್ರಾಜ್ಯ ಇಡೀ ತುಳುನಾಡು ಎಲ್ಲದ ದಿನ ಬೆಳಗರೆತ್ತಿನ ಒಂದು ಬೇಲೆ ಉಂಟು ಅಪಗಾಂಡ ನಿನ್ನ ಈ ದುಃಖದ ಎದುರೆ ಅಂತ ತಗ್ಗವಲೆಕ್ಕ ಇತ್ತ ಇಜ್ಜಿ ಅಪಗಾಂಡ ಏರು ರಕ್ಷಕೆ ದೇವರ ಅಪಗಾಂಡ ಈ ಪೊರ್ತುಡು ನಮ್ಮನ್ನು ರಕ್ಷಣೆ ಮಲ್ಪನಗುಲು ಏರು ಏರು ಈ ನಮ್ಮನ್ನು ನಮ್ಮ ಆಲೋಚನೆ ಮಲ್ಪನಾಗ ನಮ್ಮನ್ನು ಉಂಡು ಮಲ್ದಿನಗುಲು ಏರು ಬನ್ನು ದೇವರತೆ ಸ್ವಾಮಿ ನರಮಾನ್ಯತ್ತು ಆ ಕೇರಿಗೆ ದೇವರೇ ನಮ್ಮನ್ನು ರಕ್ಷಣೆ ಮಲ್ಪುನು ಎನ್ನ ಬಾಲದ ದೇವರು ಇರತ್ತೆ ಸ್ವಾಮಿ ಇರುವದಿ ಸ್ವಾಮಿ ನಿನ್ನ ಪಾತ್ರ ಹೆಂಗ ಅರ್ಥ ಆಪುಂಡು ನಿನ್ನ ಪಾಲ್ದ ದೇವೇರಿ ಆನಂದ್ ಎನ್ನ ಪಾಲ್ದ ದೇವೇರು ಬುಕ್ಕರಿ ಉಲ್ಲೆತ್ತ ಬಂದು ಇದಿಕಾನಗ ಪೆದ್ದುನೂಂದು ಬಣ್ಣಗ ಒಂಜಿ ಪೊಂಜೋಗು ಬಂಜಿನ ಪೊಂಜೋಗು ಸೈತದ ಬದುಕು ನಂಚಿನ ಸ್ಥಿತಿ ಆ ಪೊರ್ತುಡು ಬದುಕಾವನೇ ಇರ್ಬನ್ ಕೈಪತ್ತಿನ ಕಣನೇನ ದೇವೇರು ಬದುಕಾವನತ್ತ ಅಂಚಾದ ಈ ಪೊರ್ತುಡು ದೇವರನ ಪಾದ ಮೂಲಡೇ ನಿನ್ನ ಬುಲಿಪುಂದಿಲ್ಲ ದಾಲ ಆಪುಜಿ ಎಡ್ಡೆನೆ ಆಪುಡು ಪೋಯಿನಂಚೆ ನಿನ್ನ ಕಣನ ಎಡ್ಡೆ ಪುದರ್ ಬರ್ಪುಡು ನಿಕ್ಲ ಸಮಾಧಾನ ಆಪುಡು ಜಾಗೃತ ದುಃಖ ಮಲ್ಪಡ ಈ ಪೊರ್ಲುಡು ಸೆಲ್ತು ಕಡಪುಡು ಮಾರ ಇದೆ ಪೋಂದು ಉಪಾಯ ನಿಮೃತ್ತಿ ಇಜ್ಜಂಕ್ ದಾನ ಮಲ್ಪುಡು ಬಾಯಿ ಬಿಡ್ದು ಪೋದುವಲೆ ನನ್ನ ಬಾಯಿಡು ಒಂಜಿ ಶಬ್ದ ಬರೊಂದುಜ್ಜಿ ಅಂಚಾಂದು ಉಂತರೆ ಎನ್ನ ಮನಸ್ಸು ಏನೊಂದುಜ್ಜಿ ಅರುಸುಲೇನು ಕಾಪವನಂಚಿನ ಒಂಜಿ ಬಾರಿ ಮಲ್ಲ ಜನನಯ ಅತ್ತದೆ ಯಾನು ಪೋಡು ಪೋಡೆ ಪೋಡು ಪೋಡೆ ಯಾನು ಸತಿಜ ಸಂತೈಸುತ ಸತಿಜ ಸಂತೈಸುತ ಸತಿಜ ಸಂತೈಸುತ ಮರುದಿನ ಜತೆಯ ರುವಾರಿಗಳ ಕೂಡಿಸುತ್ತ ವೈಲದಿ ಬೆಳುಗೊಳದ ಪಯಣವನು ಕೈಗೊಂಡ ಸತಿಜ ಸಂತೈಸುತ ಆ ಚಾವುಂಡಾಕ್ಯ ದೋಷದಲ್ಲಿ ಚಾವುಂಡಾಕ್ಯ ದೋಷದಲ್ಲಿ ಶಿಲ್ಪಾಚಾರ್ಯನೇ ಲಾಲಿಸೆಲ್ಲ ಮನದುಳು ಕಲ್ಪಿಸಿರುವ ಕನಸೊಂದ ಕೇಳು ಕಲ್ಪಾಂತ ಗಜ ಕಲ್ಪಾಂತ ಗಜ ರಾಮನವಾಗಿ ತಿರುವ ಕೈ ಮುಗ್ಗಿಗಳನ್ನು ತೋಜಿಡು ಆ ಮಲ್ಲ ಪಾತಿರ ಒಂದು ಅರಸುಲೆ ದಾಯ ಗೊತ್ತುಂಡ ಓ ವಿದ್ಯಾವಂತ ಒಂಜಿ ಶಿಲ್ಪಿಗೆ ಒಂಜಿ ಗುರುಕು ಈ ಮೂಜಿ ಜನಕ್ಕೆ ಅಕಡೆ ತೂನಗನೆ ಅರಸುವಾಡು ಏರು ಮಿತ್ತು ಪದವಿಡುಪಾಡು ಕೈ ಮುಗಿದು ಪೋಪುನೆ ಅವು ಎಂಕಲಿಗೆ ಸಂದುನತ್ತು ಎಂಕಲ್ನ ವಂಶದ ಮೂಲ ಪುರುಷ ವಿಶ್ವಕರ್ಮರಿಗೆ ಸಂದುನು ಗುಣಕ್ಕೂ ಮಸ್ತರ ಇಜ್ಜಿ ಗುಣಕ್ಕೂ ಮಸ್ತರ ಏರು ಮಲ್ತೇರಾ ಆಯರೇ ಅಡಿಕಡಿಗೆ ಪೋಪಿನತ್ತಂದ್ರೆ ಆಯನ ಮಸ್ತರ ಗುರುಪೂಜಿ ಸರಿ ಅಂಚೆನೆ ಯಾನ ಜನಗಣ ಪುಡ್ದೆ ಅಂದ ಆ ಓಲೆನಿಕ್ಕೆ ತಿಕ್ಕಡು ಓಲೆಗೆ ಲೆಪ್ ಇರ್ನ ಲೆಪ್ಪೋಲೆಗೆ ಯಾನ್ ಓಕೊನೊಂದು ಫಾರೊಂದೇ ಬೈ ಅಂದು ಸಂತೋಷ ನಿನ್ನನ್ನು ತೂನಾಗ ನಿನ್ನೊಂದು ಪಾತೆರ ಕೇನು ಬಂದುಲ್ಲ ದಾಜಾರಸುಲೆ ಎನ್ನ ಅಪ್ಪೆ ಉಪ್ಪುನಗನೆ ಶ್ರವಣ ಬೆಳಗಲೋಡು ಒಂಜಿ ಗೋಮಟನ ಮೂರ್ತಿ ಅವರು ಬಾಹುಬಲಿ ಗಾಯಬಂಡ ಭರತ ಕಂಡೋಡು ಅರ್ಜನ ಇತ್ತೆರಿಗೆ ಒಂಜಿ ಭರತೇಶೆ ಬುಕ್ ಒಂಜಿ ಬಾಹುಬಲಿ ಒಂದು ಚಕ್ರವರ್ತಿ ಆದ ಮೇಲೆ ಭರತೇಶ ಚಕ್ರವರ್ತಿ ಆದ ಮೇರೆ ಅಂದಿಲ್ಲ ಬಾಹುಬಲಿ ಮಾಯಾದ ಪೋಯೆ ಸರ್ವಣ್ಣ ತ್ಯಾಗ ಮಲ್ತೆ ತ್ಯಾಗ ಮಲ್ತೆ ನನದ ಪೀಳಿಗೆಗೆ ಹತ್ತು ನಮ್ಮ ನನದ ಮುಂದಿನ ಆ ಪೀಳಿಗೆಗೆ ಒಂಜಿ ಸುತ್ತಾದ ಬೋಡು ಜೈನ ಮನತನಗು ನಂಬಿಕೆ ಬರೋಡು ಅಂಚಾದ ಪುನಗ ಬಾಹುಬಲಿನ ಎರಡ ಕೆತ್ತವನು ನಾನು ಆಲೋಚನೆ ಮಾಡ್ಪುನಾಗ ಅಂಚ ಮುಲ್ಪ ಎಲ್ಲ ಊರು ಉಳ್ಳೇರು ಮಸ್ತ್ ಜನ ಶಿಲ್ಪಿನಕುಲು ಅಕಲ್ದ ಮಂದಕುಲು ಒಟ್ಟಾರೆ ಕೆತ್ತು ಬಿಡುವೇರು ತೂಪಿನಕ್ಕೆ ಒಂಜಿ ದೇಕಿ ಬೋಡು ಒಂಜಿ ಪೊರ್ಲು ಬೋಡು ಆತ ಮಾತ್ರ ಅತ್ತ ಜನಕ್ಕೂ ಬತ್ತಿನಕಲೆಗೆ ನಂಬಿಕೆ ಬಿಟ್ಟೋಡು ಅಂಚಿನ ಬಿಮ್ಮೋಡು ಒಂಜಿ ಕಳೆ ಬೋಡು ಅಂಚಿನ ಶಿಲ್ಪಕಲೆ ನಿಂಡ ಉಂಡೊಂದೆ ಅಂತ ತೆರಿಯೊಂದೆ ನಿಕ್ಕೊಂಜಿ ಒಂಜೇ ಕಲ್ಲುಡು ಆ ಮೂರ್ತಿನ ಕೆತ್ತೊಳಿಯ ನೀನಾಡ್ದು ಸಾಧ್ಯ ಉಂಡ ಎನ್ನ ಮನಸ್ಸುಂಡು ನೀನಾಡ್ದು ಆ ಒಂದು ಅರಸುಲೆ ಓ ಒಂಜೇ ಕಲ್ಲುಡು ಮೂರ್ತಿ ನೀ ಕೆತ್ತು ಕೊರಡು ಪಣೊಂದುಲ್ಲ ಅಂದು ಇತ್ತೆ ಕಲ್ಲನ್ನು ದುಂಬತ್ತಾದ ಎಂಕು ತೂಗೋಡಾಪುಂಡು ಅಂದ ಕಲ್ಲುದ ಆಯ ಉದ್ದ ಅಗೆಲ ಏತು ನೆಂಕು ತೂಗೋಡಾಪುಂಡು ಎನ್ನ ಊರುಡು ಐಡು ಬೊಕ್ಕ ತೂದು ಯಾನ್ ತೀರ್ಮಾನ ಕೊರ್ಪೆ ಎನ್ನ ಊರುಡು ಕಲ್ಲು ಒಂಜಿ ಬರಗಾಲ ಅಜ್ಜಿ ಬೊಕ್ಕ ಕಡಿ ಕಲ್ಲುಗೆ ಬರಗಾಲ ಇಜ್ಜಿ ಬಂದು ಮಾತಾ ಕಲ್ಲುಳ್ಳ ಕೆತ್ತರ ಆಪು ಜತ್ತೆ ಅವ್ವ ಅಪ್ಪ ಅಪ್ಪ ಯಾನ್ ಪನ್ಪಿಟ್ಟ ಅಜ್ಜಿ ಬಂಡ ಯಾನ್ ಪನ್ನಗಡೆ ಬಂತೆ ಒಂಜೇ ಕಲ್ಲಡು ಭಾರಿ ಪೂರ್ವದ ಮೂರ್ತಿ ಮೂರ್ತಿನ ಕೆತ್ತುವಂಚಿನ ಕಲ್ಲುನೇ ನಾಡು ಪತ್ತೆರಿಂದಾಂಡ ಕೆಲವು ಮಾತ್ರ ಸೂತ್ರಗಳು ಮಾತ್ರ ಉಂಡು ಅವು ಸೂತ್ರಕ್ಕೆ ಅನುಗುಣವಾದ ಯಾನ್ ತೂಪೆ ಬೊಕ್ಕ ನಿಕ್ ಕೆತ್ತದ ಕೊರಲಿಯ ಅನ್ ಪ್ರಶ್ನೆ ಕೇಂಡ ಕೆತ್ತದ ಕೊರ್ಪೆ ಪನ್ಪುನ ಪಂಡೆಂದಂಡ ಅಹಂಕಾರ ಆಪುಂಡು ಎನ್ನ ಗುರುಕುಲು ಮಲ್ಪಾದ ಮಲ್ಪಾದ್ಯ ತೊಂದರೆ ಇರು ಪೋಯಾಡೆ ಬಿಟ್ಟ ತೂಪ ಅಂಡ ಎಂತ ಕೆಲವು ಪನ್ಪೇರಿ ಯಾನು ಮಲ್ಪೆ ಮಲ್ತು ತೂಪವೆಂದು ಅವು ಪೂರ ಪೊಕ್ಕಡೆಂದಾನೆ ಈ ಒಂಜಿ ಪಾತೆರ ಬಂಡ ಗುರುಕುಲ್ನ ಆಶೀರ್ವಾದ ಇತ್ತು ನಂದ ಆರು ಮಲ್ಪ ಇರು ಮಲ್ತಿಗೆ ತೊಂದರೆ ಅಂದ ಕಲ್ಲನ್ನು ತೂಕ ಬಡ ಬಡ ಬಾರಿ ಮೋಕಿಡಿ ತಾಂಕದ ಮಲ್ಲ ಮಂತೇರಿ ಎನ್ನ ಮೆಕ್ತಿ ಕಾಳಮ್ಮನ ಪ್ರೀತಿ ಅಪ್ಪನ ಪ್ರೀತಿ ಮೂಜಿ ಜನತ ಸುಖೋತ ಜೀವನ ಏಪದ ಲೆಕ್ಕನೆ ಬೈಲ ಕಂಡೋಗು ಎನ್ನ ದೋಸ್ತಿನಕ್ಲೊಟ್ಟುಗು ಪುರತ ಜನಕ್ಲೊಟ್ಟುಗು ಚೋಕ್ಲೊಟ್ಟುಗು ಬಂದಿತ್ತೆ ಯಾನು ಏಪದ ಲೆಕ್ಕನೆ ಪೊರ್ಲುದ ಗೊಬ್ಬು ನಡತೊಂದಿತ್ತುಂಡು ಆಂಡ ಇನಿ ಅಂಚೆ ಅತ್ತು ಇನಿ ಎನ್ನ ಮನಸ್ಸಿಗೆ ಬೇನೆಗೆ ತಟ್ಟನ ಚಿತ್ತನ ಪಾತೆರನು ಪಂಡಿರಕಿಲಿ ದಾದಾಗೆ ಏನನ್ನು ಪುಟ್ಟಾಯಿನ ಚಿತ್ರ ಅಮ್ಮ ಏರಿ ಪಂಪುನ ಚಿತ್ರ ವಿಷಯ ಪುಟ್ಟುದು ಈತು ಮಲ್ಲಾಯೆ ಆಂಡ ನೆತ್ತ ಬಗ್ಗೆ ಅನ್ ಪ್ರಶ್ನೆ ಏಪಲ ಪಾರ್ದನೇ ಅತ್ತು ಯೋಚನೆ ಮಲ್ದಿಜಿ ಆಂಡ ಎನ್ನ ಮಿತ್ರರ ನಕಲು ಅಂಚಿತನ ಪ್ರಶ್ನೆ ಪಾಡ್ನಾಗ ಏನಾನ ಉತ್ತರ ತಿಕ್ಕಿಜಿ ಎಂಕ್ ಈ ಉತ್ತರ ಈ ಪ್ರಶ್ನೆಗೆ ಉತ್ತರ ಓಡುಂದಂಡ ಎನ್ನ ಅಪ್ಪೇನೆ ಪನೋಡಾತ್ರೆ ಬೇತೆ ಏರಲ್ಲ ಸಾಧ್ಯ ಇಜ್ಜಿ ಪನ್ಪುನ ಚಿತ್ತನ ಮನಸ್ಸು ಒಂದು ಎನ್ನ ಅಪ್ಪನಡೆ ಪೋಡು ಅರಡಕ್ಕೆ ನೋಡು ಆಯ್ನಾತ್ ಬೇಗ ಇಲ್ಲದರೆ ಪೋಬಿದುಕ ಸುಮ್ಮನಾಗಿ ಮನೆಗೆ ಬಂದ ಬಾಳವ್ಯತೆಯಳು ಸುಮ್ಮನಾಗಿ ಮನೆಗೆ ಬಂದ ಬಾಳವ್ಯತೆಯಳು. ಬತ್ತಿನಾಯಿ ನಿನ್ನ ಪ್ರಾಯದಗಲ್ಲ ಜೋಕುಳ್ಳಪ್ಪ ಬೈಲುಡು ಗೊಬ್ಬರ ಬಂದು ಪಿದಡದು ಪೋಯಿನಾಯಿ ಅಂದಮ್ಮ ಕಾಣದ ಬಂಜನ ಬೆಂಜನ ತಿನ್ನದು ಪೋಯಿನಾಯಿ ಮಧ್ಯಾಹ್ನ ತುಂಬು ಮುಟ್ಟ ಬೈಲುಡು ಗೊಬ್ಬುದು ಆಯಾಸದ ಪಾರೊಂದು ಬತ್ತಾಯಿ ನಿನ್ನ ಮೋನೆನ ತೂನಗ ಅಚ್ಚರಿಯ ಒಂದುಂಡು ಮೋನೆ ಬಾಡ್ದು ತರಕಂತ ಬಾಡ್ದ ದಾದ ಗೊಬ್ಬುದು ನಿಕ್ಕು ಸೋತುನ ಮಗ ಬಡಾವೊಂದುಂಡ ನಿಕ್ಕು ತಾಯೇ ಬೇಡುವುದೇ ಪರರು ನಿನ್ನ ಬಾಯಿಗೆ ಬಂದಂತೆ ಬೈದರು ಎನ್ನ ಬೈದರು ಪೋರರು ಗಾಯವಾಯಿತು ಎಲ್ಲ ಮನಸ್ಸಿಗೆ ಯುಗ ಬರುವಂತಾಯ್ತು ಇಲ್ಲಿಗೆ ಅಮ್ಮ ಏಪದ ಲೆಕ್ಕನೆ ಬೈಲ ಕಂಡ ಗೊಬ್ಬರ ಪೋಯಿನಮ್ಮ ಹೊಸತ್ತು ಪೋಪುನ ತದ ದಿನಾಲ ಪೋದು ಪಿರದಿರ್ಗದು ಬರ್ಪುನಾಯಿ ಇನಿ ಬನ್ನಗ ನಿನ್ನ ಮೋನೆ ಬಾಡದಂದು ಏಪದ ಲೆಕ್ಕನೆ ಏಪದ ಲೆಕ್ಕನೆ ಇನ್ನಿತ್ತ ದಿನ ಇಜ್ಜಾಡಮ್ಮ ತಾನಿ ಮಾತೆಲ್ಲ ಜೋಕುಲು ಎಂಕ್ ಪೆಟ್ಟು ಪಾಡುದು ಒಂಜಿ ಪ್ರಶ್ನೆ ಮಲ್ತೇರಮ್ಮ ನಿಕ್ಕು ನೋಂತೇರ ಮಗ ಅಂದ ಅಮ್ಮ ಬೈಲುಡು ಒಟ್ಟುಗು ಗೊಬ್ಬುನಗುಲು ದಾಯನು ಅಂತೋನು ನಿಗುಲು ಏತ್ ಸರ್ತಿ ಪಂತೆ ನಿಕ್ಕಿಯಾನೆ ಪ್ರತಿಯೊಂಜಿ ಚಟುವಟಿಕೆ ಎಲ್ಲ ಯಾನ ಗೆನ್ನದಿತ್ತೆ ಅಮ್ಮ ಅವಿನ ತೂವರ ಸೈಸಂಡ್ರೆ ಆಯ್ಜದ ಅನ್ನ ಅಕಲ್ನ ಮನಸ್ಸಿರಿತ್ತಿನ ಚಿತ್ತನ ಪ್ರಶ್ನೆ ಏನಡ ಕೇಂದ್ರಮ್ಮ ಪ್ರತಿ ಗೊಬ್ಬುಡ್ಲ ಈ ನಿಗ ನಿನ್ನ ಪಾಲಿಗೆ ಗೆಲ್ಕ ಯಾಯಿನಲ್ಪ ಅಗಲಿಗೆ ಮನಸ್ಸು ತಡೆಯರ ತೀರಂದೆ ನಿನ್ನೋಡ ದಾದೇನು ಕೇಂದ್ರ ಮಗ ಅಕಲು ಅಮ್ಮ ಎನ್ನ ಮನಸ್ಸಿಗೆ ಬಾರಿ ಒಂಜಿ ಗಾಯ ಆಯ್ಪನ ಚಿತ್ರಕ ಒಂಜಿ ಪ್ರಶ್ನೆ ಕೇಂದ್ರಮ್ಮ ಉಡಲ್ ಮೇನಾಪನ ಬಾತೆನೋಡು ಬಂಡೇರ ಎಂಚಿನವು ಅಮ್ಮ ಈತ ನೆಟ್ಟ ಆ ಪ್ರಶ್ನೆ ಯಾನು ಇರಡ ಕೇನ್ಯ ಆಯ್ತು ಎನ್ನ ಮನಸ್ಸುಳ್ಳ ಪುಟ್ಟದನೇ ಇಜ್ಜಿ ಬಾಲೆ ಎಲ್ಲಿ ಬೋದು ಮಲ್ಲೆ ಆಯ್ನಾಯಿ ಪುಗೆಲ್ದತ್ತರ ಭುಲೇನಯಿ ಈತ ನೆಟ್ಟ ಏನಡ ಕೇಣಂದೇನ ಒಂಜಿ ಪಾತೆರುನು ಊರೇ ಜೌಕಲ್ನ ಬಾಯಿಡು ಕೇನುವ ಅಂದಂದಾಂಡ ಆತಮಲ್ಲ ಏನವು ಮಗವು ಎನ್ನ ಜನ್ಮ ದಾತೆರು ಏರಮ್ಮ ನಿಕ್ಕ ಅಪ್ಪಾಜಿ ಏರು ಅಕ್ಕಲು ಕೇಂದ್ರಿಯರ ಅಕ್ಕಲು ಕೇಂದ್ರಮ್ಮ ದಾದ ಪಂಡ ಬಗೈ ಏನಡ ತಾಂಕದು ಮಲ್ಲ ಮತ್ತಿನಾರು ಈರಿ ಪಂಡದು ಮಾತ್ರ ಗೊತ್ತಮ್ಮ ಏನಡ ಅಕ್ಕಲಿಗೆ ಕೊಟ್ನ ಚಿತ್ರ ಉತ್ತರ ಏನಡ ಇಜ್ಜಾಣಮ್ಮ ಸತ್ಯದೆ ಬಗ ತರಕ ತಂಕ ಪಾಡೊಂದು ಈರ ಕೈತರೆ ಬತ್ತೆ ಏನಡ ಎನ್ನ ಈ ಜನ್ಮವು ಕಾರಣ ಏರಮ್ಮ ಮಗುವೆ ಕೇಳು ದುಗುಡದ ಬಗೆಯರಿತು ಇಂಥ ಬಿಗಡರ ನುಡಿಗಳಂತಿರಲಿ ಜಗಕ್ಕೆ ಸೋಜಿಗವಪ್ಪ ಶಿಲ್ಪ ಕಾರ್ಯವಗೆ ಜಗಕ್ಕೆ ಸೋಜಿಗವಪ್ಪ ಶಿಲ್ಪ ಕಾರ್ಯವಗೈಯನು ಅಗಲಿ ಪೋಗಿಜ ನಿನ್ನ ಪಿತನು ಮಗುವೇ ಕೇಳು ಮಗುವೇ ಆ ಒಂದು ಮಗ ಎನ್ನ ಅಪ್ಪಾಜಿಯರು ಪಣ್ಲೆ ತಿರಿಪಾಲೆ ತೋಜಾಲೆ ಪಣ್ಬಿಲಕ ಹಠ ಕಟ್ಟೆರೆ ಬಲ್ಲಿ ಈತನ ಟೀ ಕೇಳುದನ ಅಯ್ಯತ್ತು ಈ ಬಗ್ಗೆ ಯಾನು ಯೋಚನಲ ಮಲ್ದಿನಾಲತ್ತು ಪುಟುದು ಈತ ಮಲ್ಲಾಂಡು ಈ ಪುರ್ತುವರೆ ಮುಟ್ಟು ಇಂಚಿತ್ತನ ಪಾತ್ರೆ ನಿನ್ನ ಬಾಯಿಡು ಬತ್ತನ ಅಯ್ಯಾಂಡು ಬೈಲಡೆ ಜೋಕುಳ್ಳಪ್ಪ ಗೊಬ್ಬದು ಪುನಃ ಜೋಕುಲ್ದಾನನು ಅಂತೇರು ಅಮ್ಮೆಜ್ಜಿ ಅಂದನ ಬಾಲ ಬನ್ಬಾಗುಲ್ ತಿರಿಯರ ಮಗ ಲೋಕುಡು ಅಮ್ಮೆಜ್ಜಿ ಅಂದ ಬಾ ಬಾಲ ಈ ಲೋಕುಡು ಪುಟ್ಟು ಜಬಗ ನಿನ್ನಾಲ ನಿಕ್ಕುರಿ ಅಮ್ಮೆ ಇಲ್ಲಿ ಅಂದೆ ನಿನ್ನ ಅಮ್ಮೆರು ಎಡ್ಡೆ ಬಿರ್ಸೆರು ಲೋಕೋತ್ತರವಾದ ಪ್ರಸಿದ್ಧಿನ ಪಡೆಯಿನಾರಾರು ಸಾಮಾನ್ಯರತ್ತ ಮಗ ಅಂದೆಮ್ಮ ಮಲ್ಲಾರು ಆಂಡ ಊರಿ ಜನಕರಿಗೆ ತೋಜಾಬಿಡು ನನ್ನ ಕಾಲ ಮೊದಲ ಇತ್ತುಡು ಆರು ಒಳ್ಳೆಯವರಮ್ಮ ಆಯ್ತ ಮಗ ನಿನ್ನನ್ನು ಪಡೆಯಿನ ಕಾಲುಗೆ ಈ ಪುರು ಬಾಲ ಉಪ್ಪುನಗದೆ ಊರು ದಾರಸುಲೇನ ಓಲೆ ಬರ್ತದೆ ನಿನ್ನ ಅಪ್ಪಾಜಿ ಊರುಡೆ ಕೈತ ಬೇಲಡೆ ಬಿರ್ಸಾದಿಗೆಯನ್ನು ಪಡೆಯಿನ ಅವರ ಅಂಕಿತನ ಶಿಲ್ಪಿ ಆಯನ ಅರ್ನ ಕೈಟಿಡದೆ ಶ್ರವಣ ಬೆಳಗಳು ಒಂಜಿ ಗೋಮಟನ ಮೂರ್ತಿ ತಾನು ಕೆತ್ತಾವುಡು ಬಂಡ್ಬಿಲಗ ಬಯಕೀರಿಗೆ ಆ ಬೇಲಿಗೆ ಬೂಡಾದು ಆರು ಪಿದೊಡೊಂದು ಪೊಯ್ನಾರು ಈತು ಸಮಯ ಕರಿನಾಡಲ ಪಿರ ತಿರ್ಗಂದೆ ಉಲ್ಲಿರು ಆರು ಬೈದುವರು ನನ್ನ ಖಂಡಿತವಾದಲ ಊರ ಜನಕಲ ಬಾಯಿ ಮುಚ್ಚಾದಲಿ ಆಂಡ ದಾನೆ ಮಲ್ಪುಗೆ ಬೇಸರ ಮಲ್ತನಡ ಹೊರ್ತು ಕರಿನೆಗೆ ಆರು ಖಂಡಿತ ಬರುವೆರು ಇನಿಯತ್ರ ಅಮ್ಮ ಕೇಳನಗೊಂದು ಬಯಕೆಯು ಆಸೆ ಅಮ್ಮ ಏಯ್ದೋ ಎಮ್ಮಯ್ಯನನು ಕಂಡು ನುಡಿಸಿ ಒಮ್ಮೆಗೆ ಕರೆತಗೆ ಅಪ್ಪನ ಒಮ್ಮೆಗೆ ಕರೆತಗೆ ಬಾಯ್ಬರು ಕರಮೆಲ್ಲ ತಮ್ಮನೆ ಸುಮ್ಮನಾಗಿಸುವೆ ಅಮ್ಮ ಕೇಳನಗೊಂದು ಬಯಕೆ ಹುಟ್ಟಿತು. ಅಮ್ಮ ಎನ್ನ ಜನ್ಮದಾತೆ ಸಾಮಾನ್ಯ ವ್ಯಕ್ತಿಯತ್ತೆ ಮಲ್ಲ ಶಿಲ್ಪಿಲೆ ಊರುಡೇ ಪ್ರಸಿದ್ಧಿನ ಬಡೆಯಿನಾರ ಅಂದೆ ಊರ ಜನಕಲಿನ ಮೋಗಿನ ಗೆಲ್ತನಾರ ಮಸ್ತ್ ಖುಷಿಯಾಣ ಅಮ್ಮ ಕೇಂಡಿದೆ ಅಂಡ ಎನ್ನ ಉಡಲು ಕುಡುಂಜಿ ಆಸೆ ಅಮ್ಮ ದಾದ ಬಾಲೆ ಅಮ್ಮ ಆರು ಓಲ್ ಇತ್ತಿರಂಡಲ್ಲ ಇಡಗಲ್ಲ ತಂದ ಬತ್ತದು ಆ ಜೋಕುಲ್ ಎದುರುಡು ಇಂದ ಮೇರೆ ಎನ್ನ ಅಮ್ಮೇರೆ ಪಂಡದು ಅಕ್ಲಿಗೆ ತೋಜಿ ಪೌಡು ಪಂಡ ದಾದ ಮರಲು ಪಾತೇರೋ ತಾಯಿಗಮ್ಮ ಹೌದಾ ನೀ ಮರ್ಗಿರ್ಲಲ್ಲ ಬೇಲೆಗೆ ಪೋಯಿನಾರು ಹೂವಾ ಒಂಜಿ ಊರುನು ಪೊದು ಸೇರ್ದ ಆ ಬೇಲೆಡ್ ಆರು ಲೀನಬಾದ ಉಲ್ಲೆರು ವಾ ಊರು ಎಂಕಲ ತೆರಿಯಂದು ಯಾನು ಕೇಣದು ತೆರೆಯಂದಿನ ಊರುಗಾರು ಬೇಲೆ ನಿಮಿತ್ತವಾದ ಪೂತೇರ ಅಂದಂದಾಂಡ ಈ ಯಾರೆನ್ನ ನಾಡೊಂದು ವಾ ಊರುಗು ಮನಿಗೆ ಅಂಚ ಪನಡೆ ಅಮ್ಮ ಎಂಕ ಅಪ್ಪಾಜಿನ ತೂವಡು ಅರಣ್ಯ ತಂದು ಬರಡು ಆ ಜೋಗುಲ್ ಎದುರು ಉಂತೋಡು ಬಂಪಿನ ಚಿತ್ರ ಒಂಜೆ ಒಂಜೆ ಆಸೆ ಚಲವ ಹಿಡಿದ ವೀರ ಚಲವ ಹಿಡಿದ ವೀರ ಬಲುವಿದದಿ ಬೆಸಗೊಳ್ಳಲು ಅರಸಿಯೇ ಬಲುವಿದದಿ ಬೆಸಗೊಳ್ಳಲು ಅರಸಿಯೇ ಕಳುಹಿದಳು ಇರುವದಿಯೋ ಪಿತನನು ಕರೆದು ತಾನೆ ಚಲವ ಹಿಡಿದ ವೀರಬಾಲನ ಅಮ್ಮ ಎನ್ನ ಕಡಪುಡು ಅಮ್ಮ ಎನ್ನ ಕಡಪುಡು ಎಲ್ಲಿಯ ಪ್ರಾಯುಡುತ್ತ ನಿನ್ನ ಏನುಗು ದೇವರು ಬುದ್ಧಿದ ಬಡವನು ಕೊಡ್ತೀರಿ ಬುದ್ಧಿ ತಿರಿನಾಗಿ ನಿನ್ನ ಅಪ್ಪಾಜಿನ ತೂವೆರ ಚಲಪತ್ತೊಂದುಲ್ಲ ಈತಿನಟ ತೂವಂದಿನ ತೆರಿಯಂದನ ಕೇಳಂದನ ನಿನ್ನ ಅಪ್ಪಾಜಿನ ತೂವಡು ಪನ್ಪುನ ಆಶೆ ಉಡಲ್ ಎಚ್ಚರಿಕೆ ಆಡು ನಂದಾಂಡ ಯಾನು ಕಡಪುಡಂದ ನಿನ್ನ ಉರಿ ಅಂದಂದಾಂಡ ಅಪರಾಧಿಯ ನಾಪೆ ಆಂಡ ಮಗ ಅಪ್ಪಾಜಿ ಏರಿಂದ ನಿಕ್ಕ ತೆರಿಯಂದ ಕುದುರೆ ತೆರಿಯಂದನ ಈ ವಾ ಊರು ಬಂದ್ಬಿಲೆಗೆ ಅಲೆಬರ ಸಾಧ್ಯ ಒಲ್ಪ ಮುಟ್ಟ ಪೋಯರ ಸಾಧ್ಯ ಪುದರ ದಾದಮ್ಮ ಮಗ ನಿನ್ನ ಅಪ್ಪಾಜಿಗೆ ಈ ಲೋಕಡು ಅಮರ ಶಿಲ್ಪಿ ವೀರ ಶಂಭು ಕಲ್ಕುಡೆ ಪನ್ಪಿಲೆಕ್ಕ ಪಣ್ಣೊಂದುಲ್ಲೇರು ಶಂಭು ಕಲ್ಕುಡೆ ಶಂಭು ಕಲ್ಕುಡೆ ಮಗ ನಿನ್ನ ಅಪ್ಪಾಜಿನ ಪುದರ್ ಈ ನಾಡೊಂದು ಪೋಯ ಅಂದಂದಾಂಡ ದೇವರು ನಿನ್ನ ಪಾಲಿಗೆ ಬಿರಿಸಾಯ ನಿನ್ನ ಅಪ್ಪಾಜಿ ಆಯ್ನಾದ ಬೇಗ ನಿಕ್ಕ ಒದಗು ಲೆಕ್ಕ ಬರ್ತದೆ ಅಪ್ಪಾಜಿ ನಾಯಿನ ಊರಿಗೆ ನೆತ್ತೊಂದು ಬರ್ತದೆ ಊರೇ ಜನಗಳನ್ನ ಬಾಯಿ ಮುಚ್ಚಾವರೆ ಒಂಜಿ ಸಾಧ್ಯ ಆಪಣ ಮಗ ಈ ಇಲ್ಲಿ ಬಿದಾಡೊಂದು ಪೋಯಿ ನೆಲ್ಪ ಯಾನು ನಂಬುದನ ದೇವರು ನಿಕ್ಕ ಬಿರಿಸಾಯ ಕೊರಡು ಬಂದ್ಬಿಲೆಕ್ಕ ಕೈ ರಡ್ಡದೆಂದು ಆಶೀರ್ವಾದ ಓದುವಲ್ಲ ಮನೆಯ ಮತವನ್ನು ಹಿಡಿದು ಸಾಗುತ್ತ ಕಲೆಯ ಕನಸನೆ ಹೂಡಿ ಮನದಲ್ಲಿ ಬಲವಿನಿಂದ ಬರಬರುದ ಬೆಂಬಲ ಸೀಮೆಗೈ ಬಂದ ಬರುವ ಕೆತ್ತನೆ ಕೆತ್ತನೆ ಮಾತ್ರ ಅತ್ತು ಮೂರು ಸೇರಿದ ಜನಕಳೆ ಅಂತೂಲೆ ಶಂಭು ಕಾಳು ಕೂಡ ಎಂಚ ಕೆತ್ತು ಎಂದು ಮಾತ್ರ ನಿರೀಕ್ಷೆ ಇತ್ತೇನು ಅಕಡ ನಿರೀಕ್ಷೆ ಪೂರಾ ಸತ್ಯ ಆದ ಪೋಡು ಏತು ಪೊರ್ಲುದ ಬಾಹುಬಲಿ ಈ ಬಾಹುಬಲಿ ಕೆತ್ತಿನಂತೆ ಶಂಭುಗಳು ಕೂಡ ಲೆತ್ತದು ಶಂಭೋ ಭಾರಿ ಸಂತೋಷ ಯಾನು ಒಂದೇ ಕಲ್ಲುಡು ಕೆತ್ತೊಡೆದು ಬಂಡೆ ಒಂದೇ ಕಲ್ಲುಡು ತೂಪಾಯ ಯಾನು ಕೆತ್ತೋಡು ಪಂಡದು ಇದು ಹಂಚಿಬೋದಿತ್ತೆ ಅಲ್ಲ ಆರಕ್ಷಣ ಮುರಿದು ಅಂತ ರಾಜಕೀಯದ ಬಗ್ಗೆ ಇತ್ತೆ ಅಲ್ಲ ರಾಜಕೀಯ ಬಗ್ಗೆ ಪ್ರಜಾಕೇಂದ್ರ ತೋಂದು ಇತ್ತ ಇಡ ಮತ್ತು ತೋನಾಗ ಭಾರಿ ಸಂತೋಷ ಅಂತ ಏತು ಪೊರ್ಲದ ಕೆತ್ತನೆ ಇಂಚಿನ ಬೇಲೆ ಮಲ್ತಿರೇನು ಯಾನು ಪುಗರ್ ಮಾತ್ರ ದಿಕ್ಕು ತರೆ ತಗೋಡ ಅರಸುಲ ಸಂತೋಷದ ಪೊರ್ತುಡು ಯಾಪ ನಂಗೆ ಪೊರ್ತು ಹೋಯ್ನವೆ ಗೊತ್ತಾ ಪೊರ್ತು ಹೋಯ್ನ ಗೊತ್ತಾಪುಜಿ ಇತ್ತ ಇದು ಅರಕ್ಷಣವನ್ನಾಗ ಅರ್ಥಾನೆ ಅಂದು ಕೇನ್ನಗಲ ಒಂದು ಅರಕ್ಷಣವನ್ನ ಒಂತೆ ಪೊರ್ತುಂದತ್ತು ವರ್ಷ ಏತ್ಕರಿ ನನ್ಗೆ ಲೆಕ್ಕ ಲೆಕ್ಕಜ್ಜಿ ಆಂಡಲ ಬೈದಿನ ಜನಕ್ಕಳು ಭಾರಿ ಒಂದು ಸಂತೋಷ ಮೂರ್ತ ಮೀರವಲ್ಲಿ ಮೂರ್ತ ಮೀರಲಿ ಭಟ್ರು ಬೈದರು ಪುರೋಹಿತರು ಬೈದರು ನಮ್ಮ ಜನಕ್ಕಳು ಒಳ್ಳೆ ಪ್ರತಿಷ್ಠಾಪನೆ ಆಪನಂಚಿನ ದಿನ ಇನಿ ದಿನ ಇನಿ ಒಂದು ಇತಿಹಾಸ ನಿರ್ಮಾಣ ಮಾಡ್ಪನಂಚಿನ ದಿನ ಆ ಬೇಲೆ ಆಯ್ನತ್ ಬೇಗ ಆವಡುತ್ತೆ ಆಯ್ನತ್ ಬೇಗ ಆವಡುತ್ತೆ ಬಿಂಬ ಪ್ರತಿಷ್ಠೆ ಮಾಡ್ಕೊಳುತ್ತೆ. ಸಕಲ ಸನ್ನಾಹಗಳು ಜರಗಿದೆ ಪ್ರಕಟ ಸುಮೂರ್ತವು ಸಮೀಪಿದೆ ಅಖಿಲ ಜನ ಸಂಭ್ರಮದೊಳಗಿ ಶಿಖರದಲ್ಲಿ ಅಪ್ಪಾಜಿನ ನಾಡೊಂದು ಎತ್ತೋ ಊರುಡು ಬತ್ತೇನು ಆಂಡ ಅಪ್ಪಾಜಿನ ಸುಳಿವಿಜ್ಜಿ ಆಂಡ ಬತ್ತು ಬತ್ತು ಸೇರಿನ ಚಿತ್ತನ ಊರು ಶ್ರವಣ ಬೆಳಗೋಳ ಪಂಡದು ಪನ್ಪೇರು ಆಂಡದಾದ ಆಶ್ಚರ್ಯ ಮೂಲು ಮಾತಾ ಜನಕುಲ್ಲ ಒಂಜಿ ಕೋಡಿಡು ಸೇರ್ದಿರು ಹಿರಿಯರಡೆ ಅಣಕೇಂಡೆ ದಾದ ಮೂಲು ವಿಶೇಷತೆ ಪಂಡದು ಅಖಿಲ ಆರು ಪಂಡಂಚಿತನ ಪಾತಿರ ಬಾಹುಬಲಿ ಮೂರ್ತಿ ನಿರ್ಮಾಣ ಮಲ್ದರಿಗೆ ಐತೈನಿ ಪ್ರತಿಷ್ಠಾಪನೆ ಪಂಡದು ಅಂಚಾದು ಬಾಹುಬಲಿನ ಆಶೀರ್ವಾದ ದೆತ್ತನೋಡು ಪಂಡದು ದುಮ್ಮು ಬತ್ತೇನೆ ದುಮ್ಮು ಬತ್ತು ದುಬ್ಬೇನೆ ಅರಸುನ ಅರಸುಲೆ ಬಾರಿ ಪೊರ್ಲದ ಮೂರ್ತಿನ ಮಲ್ದರಿಯರು ಬಾರಿ ಪೊರ್ಲದ ಮೂರ್ತಿ ಅಂದು ಎಂತ ಪೊರ್ಲು ಎಂಕೊರ ತೋಡು ಪಂಡದು ಆಸೆ ಆಗುತ್ತೆ ಅಂದ ಇತ್ತ ಬೈದಿನಕುಲು ಏಲ ಇನ್ನು ತೂಡೋದು ಬಂತಜಿ ಮಾತೆಲ್ಲ ಉತ್ಸವ ಏಪ ಬಿಂಬ ಪ್ರತಿಷ್ಠಾಪಿನಿ ಅಭಿಷೇಕ ಏಪ ಆ ನಿರೀಕ್ಷೆ ಐದು ಬೊಕ್ಕ ಅವನು ಭೂರಿ ಭೋಜನ ದೀತೆ ಮಸ್ತಪ ಮಸ್ತಕ ಅಭಿಷೇಕ ಲೆಕ್ಕೋಡು ಒಣಸದ ವ್ಯವಸ್ಥೆ ಅಂತ ಈಲ ಇತ್ತ ಬಿಂಬ ಪ್ರತಿಷ್ಠಾಪನು ಮಸ್ತಾಪ ಆಯ್ನ ಬೆಳಿಗ್ಗೆ ಮನೀಪನೆ ಉಂತೋದು ರಡ್ಡು ಒಣಸು ಮಾಡ್ತು ಈ ಪೋಲ ಅಂಚ ಅತ್ತ ಅರಸುಲೆ ಖಾಲಿ ಒಣಸು ಅಲ್ಪರೆ ಬತ್ತಿನ ಆ ಪ್ರತಿ ರೂಪದ ಪ್ರತಿಬಿಂಬದ ರೂಪನು ತೂವೋಡು ಐಟ ಆನಂದ ಪಡೆಯೋಡು ಬಂದ ಆಸೆ ಅಂಚ ಅದೆಂಕ ಅವಕಾಶ ಮತ್ತು ಕೊರ್లేదు ಏರವರಿ ಬೈದೆಗೆ ಹಾಗೆ ತೂವೋಡಿಗೆ ಆಸೆಯೇ ಫಲ ತಪ್ಪತ್ತು ಒರಿಯರಿ ಒರಿ ನಮ್ಮದ ಆಸೆ ಉಳ್ಳೇರು ಮತ್ತಿನ ಬೇಲೆ ಎಂಚೊಂದು ತೂಪಿನ ಒಂದು ಆಸೆ ಉಂಟು ಐದು ನನ್ನ ಕೆಡುಕೊಂಡು ನೈನ್ ತೂಪಿನ ಆಸೆ ಉಂಟು ನಿಕ್ಕ ಒವ್ವೇ ಆಸೆ ಪಡು ಆಂದ ಕೋತು ಬಂದು ಗೋಮಡಲಿಂಗೆ ಪ್ರದಕ್ಷಿಣೆ ಬಂದು ಇದಿರಲಿನೆಂದು ಮಗದಗೆ ಎಂದು ದಿಟ್ಟಿಯ ಹರಿಸೆ ದೋಷವನಂದ ಕಂದ ಅರೆರೆಯಂತೆ ಕಾಯ್ತು ತಪತಿಗೆ ಮರವೆ ಸೋಂಕಿತ ಮುಖದ ಲಕ್ಷಣ ಇರುವ ಕೊರತೆಯ ಮರ್ಯಾದಾದರೆ ಬರಬರುತ್ತೇನೆ. ಎತ್ತರವನ ಚಿತ್ತನ ಪ್ರದೇಶಕ್ಕೆ ಬತ್ತೇನೆ ಮೂರ್ತಿಯು ತೂಂದುಲ್ಲೆ ಏತೊಂಜಿ ಪೊರ್ಲುದ ಮೂರ್ತಿ ಆಹಾ ಆ ಮೂರ್ತಿದ ಪಾದ ದಾನೆ ಆ ಮೂರ್ತಿದ ಕಾರು ದಾನೆ ಸೊಂಟ ಬಾರಿ ಪೊರ್ಲುಡು ಕಿತ್ತದಿರತ್ತ ಪಂಜಿ ಆಕಾರನ ತೂಲೆ ದೇಹ ಎದೇನು ಬಾಗಿಲು ತೂಲೆ ಮಿತ್ತು ಪೊರಡು ಆ ಮಿತ್ತು ಕೂಳಿದ ತೆಲಿಕೆದ ಪೊರ್ಲು ಅವೆತ್ತ ಮಿತ್ತು ಬಿಮ್ಮ ಬಿಮ್ಮದ ಚಿತ್ರ ಹೊರತೆ ತೋಜೊಂದುಂಡತ್ತ ಅಳತೆ ಮತ್ತೊಂದಾಂಡ ಒಂಜಿ ಬಾರದ ಕಾಲು ಭಾಗದತ್ತು ಕೆತ್ತುನ ಬಾಕಿ ಒರಿದಿನ ತೋಜುಂಡು ಈ ಮೂರ್ತಿ ಕೊರತೆ ಉಂಡು ಬೆಕ್ಕ ಪೂಜೆನ ಮಲ್ತಿರ್ನಾಂಡ ಫಲ ಬರ್ಪುಣು ಖಂಡಿತ ಅಂಚಾದಿಪ್ಪುನಗ ಅರಸುಲೇ ಓ ಮೂರ್ತಿನ ತುಯ್ಯತ್ತ ದೋಷಪೂರಿತ ವಿಗ್ರಹ ಕೀಸು ಸಡಗರವೇಕೆ ವ್ಯರ್ಥದಿ ಕೇಸುವಳು ಕೀರ್ತಂಗನೆಯು ಅಪಹಾಸ್ಯವಾಯಿತು ದೊರೆಯೇ ದಾದ ಕಾರ್ಯನ ಮಲ್ತೊಂದುಲ್ಲರಿ ನಿಕ್ಕ ಅವಕಾಶ ಕೊರಿಯ ತುಯ್ಯರೆ ಪೊರ್ಲುಡು ತುಯ್ಯ ನನದಾಲ ಪಾತೆರ ಬಲ್ಲಿ ಪಾತೆರ ಅವಕಾಶ ಇದೇ ಗೊತ್ತುಂಡ ಎಂಕಲ್ನ ಶಿಲ್ಪಿ ಮಲ್ತಿನ ಅಂತಿನ ಒವ್ವೇ ಬೇಳೆಯಾಡು ಅವು ಸರಿಯಾದೇ ಉಂಡು ಐನು ತಪ್ಪುಂದು ಮಂಡ್ರೆ ಏರೆಗಲ ಸಾಧ್ಯ ಅಜ್ಜಿ ಅಂಚ ನಿಂಡ ಒಂಜೇ ವಿಷಯ ಬೈದತ್ತ ಮನೀಪನ ಉಂತೋಡು ಉಣೋಡು ಬೋಡು ಅರಸುಲೆ ಓ ಇತ್ತಿನವಿನ ಅಂಚಿನೆ ಪನ್ಪುನಾಯ ವ್ಯಕ್ತಿಯಾನ ಅಂದ ಈರ ಮೂರ್ತಿನ ತುಯ್ಯೆ ಬಾರಿ ಪೊರ್ಲ ಗಂಟದ ಮೂರ್ತಿ ಎಂಚಾತನ ಮೂರ್ತಿ ಬಾರಿ ಪೊರ್ಲು ಕೆತ್ತದೆ ಕೆತ್ತನಲ್ಪ ಕೆತ್ತದೇರು ಮೆತ್ತನಲ್ಪ ಮೆತ್ತದೇರು ಆಂಡ ಈರ ಮೂರ್ತಿ ಒಂಚೂರು ದೋಷ ಉಂಡತ್ತಿ ಮೂರ್ತಿ ದೋಷ ಉಂಡು ದೋಷ ಆ ದೋಷ ಇತ್ತಿನ ಮೂರ್ತಿ ಪೂಜೆ ಮಲ್ತರ್ನಂಡ ಐಕ್ ದಾಲ ಫತ ಫಲ ದಿಕ್ಕೊಂಡು ಬಲ್ಲೆ ಫಲಜಿ ಐಕ್ ವಿಘ್ನ ದಿಕ್ಕಂದು ಜೇಪಲ ಮಲ್ಪರ ಬಲ್ಲಿ ಐಟ್ ಕೊರತೆ ಉಂಡು ಐಕ್ ಪೂಜೆ ಮಲ್ಪೋಡ್ಚಿ ಪೂಜೆ ಮಲ್ಪೋಡ್ಚಿ ಅನ್ನೋ ಬಾಳೆ ಒರನೋ ಪುರನೇ ತುಟಿ ಮೀರಿ ನುಡಿದೆಯಲ್ಲೋ ಬರದೆ ಆವ ಊರವರು ತಾಯಿ ತಂದೆ ಯಾರು ತೀರಲರಿದೆಯ ಶಿಲ್ಪದ ಪುರಿ ವಿದ್ಯೆಯ ಬಲ್ಲ ಕೋವಿದ ಏನನ ಅಂದವೋ ಜವಣ ಸಾರ ಸಾರ ಜನಮಾನಿ ಸೇರ್ದಿನಂಚಿನ ಸಬೆಟ್ಟು ತೆರಿದಿನ ಎಲ್ಲ ಪಾತ್ಯರ್ನಾಗ ಪತ್ತು ಸರಿ ಆಲೋಚನೆ ಮಲ್ಪುಡಾಯನಂಚಿನ ಪೊರ್ತು ಉಂದು ಇಲ್ಲರ್ದು ಮಿತ್ತು ಮುಟ್ಟಿಗಲ್ಲಿಯ ಪರ ಎಡ್ಡೆತ್ತು ಕಂಡೊನ್ನ ಪುರಿನ್ನ ಒಟ್ಟಿಗೆ ದಂಕುನತ್ತು ನಮ ಬೆಚ್ಚ ನೆತ್ತೇರು ಬಂದು ದೇವರು ಕೊಡ್ತಿನ ನಾಲಾಯ ಉಂಡು ಬಂದು ಪೊರ್ತುಗಲಿಗೆ ಓಲ ಚೆರಿಯಂದೆ ಬಾಯಿಗೆ ಬತ್ತಿಲ್ಲಕ್ಕ ಪಾತೆರೆ ಬಿದಡಿಯನೈ ದೋಷನು ತುಯ್ಯನ್ ಮಂಡತ್ತಾಯಿ ಅಂದೆ ಐದು ಮುದಿಂಡಗೆ ಏರಿ ನಿನ್ನ ಪುದರೆಂಚ ನಿನ್ನ ಅಪ್ಪಮ್ಮೆ ಏರಿ ಊರು ನಿನ್ನ ಶಿಲ್ಪ ಭೂರಿಯಾದರು ಒಂದು ಹೂನ ಅಲ್ಲಿ ಸೇರಿಕೊಂಡಿರುವುದ ಈ ಕ್ಷಿತಿನ ತಾಳಲಾರದೆ ನುಡಿದೆನು ಮೂಗುವೆ ತುಟಿಗಳು ಹೊರಹಾಯುವುದೊಂದು ಚಾರಿತ್ರ ಮಾಡದಿ. ಅಯ್ಯ ಮೂರ್ತಿಡು ಕೊರತೆ ಉಂಡೊಂದು ಪಂಡೆ ಆ ಕೊರತೆ ದಾದಾ ಪಂಡದ ಕೇಳಿನ ಬದಲು ಯಾನು ಏರಿ ಎನ್ನ ಅಪ್ಪೆಮ್ಮ ಏರಿ ಈ ತಾಯಿ ಮೂಲು ಇನ್ಸಿನ ಪ್ರಶ್ನೆ ಪಾಡೊಂದುಲ್ಲ ಪಂಡದಕ್ಕೆ ಏನೊಂದುಲ್ಲತ್ತ ಸುರುಕಾದು ಆ ಮೂರ್ತಿಡು ಕೊರತೆ ದಾದ ಉಂಡು ಪಂಡದಕ್ಕೆ ಏನಿಯ ದಿಟ್ಟನ ಉಂಡು ದಿಡವಾಗಲು ಎನ್ನ ಕೈಗೆ ಕಡಿಯ ದಡವಿಗೆ ತೆರಳುವೆ ನಯ್ಯ ನುಡಿ ಸತಿಯಾಗೆ ಮತ್ತೇನು ಕಾರ್ಯ ಇಂದು ಕಟಕಿಯಾಡಿದ ಊಟ ಹಟಗಾರ ಬರಿದೆ ನೀ ಒಟಗುಟ ದೀಕ್ಷಣ ಶಪಥ ಕೈಯಲು. ನಿನ್ನ ಹಿರಿಯಾಕಲ್ಲ ಬಗ್ಗೆ ಯಾನು ಬಿನ್ನು ನೋಡೊಂದು ದಾಯಿ ತೀರ್ಮಾನ ಮಾಡ್ತೀನಿ ಗೊತ್ತು ನನಗೆ. ಇಂಚಿತ್ತಿನಲ್ಪ ಪೋಯಿನಲ್ಪ ಬತ್ತಿನಲ್ಪ ಸಬೆಟ್ಟು ಇರ್ನ ಜೋಕುಲು ಮಾತ ಈ ನಮೂನಿ ಮಲ್ತೆರಂದಾಂಡ ಭವಿಷ್ಯತ್ ಎಡ್ಡೆ ಆಪುಜಿ ನನಮಿತ್ತು ಜೋಕುಲು ನಿಲ್ಲರ್ದು ಕಡಪುಣ್ಣಗ ಬುದ್ಧಿವಾದದ ಪಾತ್ರ ಒಂದು ಕಡಬುಳ್ಳೆ ಇಂಚ ನಿನ್ನ ಅಪ್ಪೆಗ ಅಮ್ಮಗ ಪನ್ನೊಂದು ಎಂದು ದೋಡಾದ ನಿಂದ ಕೇನ್ಯಾನ್ ಬೊಕ್ಕ ನಿಕ್ಕದಾಲ ನಿನ್ನ ಅಪ್ಪಮ್ಮನ ವಿಚಾರ ತೆರಿಂದ ಎಂಕದಾಲ ಆವರಜ್ಜಿ ಈ ಬರ್ತರು ದೋಷದ ವಿಷಯ ಪತ್ತಾಯಿ ಪಂಡ ಈ ಅರಸುಳ್ಳ ಹೊಂಪು ಕೇಂಡೆಯನು ಬಾರದ ಕಾಲದಾತು ಭಾಗ ಬಾರದ ಅತ್ತ ಒಂಜಿ ಈತ್ ಬಿಮ್ಮಲ ಮೂಕುದ ನಡ್ಡೆಡು ದೋಷ ನಿಕ್ಕು ತೋಜಣತ್ತ ಅಂದು ದೋಷ ತೋಜನ ನಿಕ್ಕು ಒಂದು ಸತ್ಯ ಅಂದ ಅಂಡ ಸರಿಯಾದ ಕೇರಳ ಬಾಲಯಿ ಒಂದು ಸತ್ಯ ಅಂದ ಅಂಡ ಕಲ್ಲನ್ನು ಕೆತ್ತದಿನಂಚಿನ ಈ ಶಂಭುಗಳ ಕಡಿನ ರಡ್ಡು ಕೈಗಳುಂಡತ ನಿನ್ನ ಕಣ್ಣ ಎದುರೇ ದೇಶಾಂತರ ಬೋಪ ಈದಾದ ಶಪಥ ಮಲ್ಪ. ಕೊರತೆ ಇತ್ತಿಂದಂಡ ನಿನ್ನ ರಡ್ಡು ಕೈಲ ಕಡ್ಪೋವಣ್ ಪತ್ತ ಸರಿ ಒಂಜಿ ವೇಳೆ ಕೊರತೆ ಇಚ್ಚಿಂದಂಡ ಎನ್ನ ಈ ತರನು ಈ ಮೂರ್ತಿದ ಅಡಿಟೇ ಕಟ್ಪುವೆ. ಬಾರಿ ಖುಷಿ ಅಂದಿಯ ನಿನ್ನ ಕಣ್ಣ ಎದುರೇ ದೋಷ ಉಂಡಂತ ನೀ ಕೊಡ್ತಿಲ್ಲ ದೂಪ. ಬಂದದಿರಾಲ ಬಾಲಭಾಪುರೇ ಬಾಲಭಾಪುರೇ ಗೆದ್ದೆಯೊಪ್ಪಿದೆ ಕಾಲ ಮಹಿಮೆಯೇ. ಸರಿ ಈ ಪಂಡಿನವು ಸತ್ಯ. ನಿಮ್ಮ ಬೊಕ್ಕ ಮೂಕುದ ನಡ್ಡೆಡು ಭಾರತ ಒಂಜಿ ಕಾಲು ಭಾಗದ ಅಂದು ದೋಷ ದೆಡ್ತದ ಏನಂದ್ರೆ ಲೆತ್ತು ಲೆತ್ತು ಪಣೊಂದುಂಡು. ಮೂರು ದೋಷ ಉಂಡು, ಮೂರು ದೋಷ ಉಂಡು ಪಣೊಂದುಂಡು. ಈ ಪಂಡಿನ ಪಾತ್ಯರ ಸತ್ಯ ಅಂಡು ಬಾಲೆ, ಈ ಪಂಡಿನ ಪಾತ್ಯರ ಸತ್ಯ ಅಂಡು. ಇನ್ನು ಮುಟ್ಟ ಈ ತುಳುನಾಡು ಯಾನು ಕೆತದಿನಂಚಿನ ಶಿಲ್ಪಡು ದೋಷ ಉಂಡು ಒಂದು ಪಂಚಿನಗಲ್ಲಜ್ಜಿ ದೋಷ ಇತ್ತಿನವಲ ಇಜ್ಜಿ ಅಂಚ ಇತ್ತಿನಿಂದ ಅಂಡ ನಾಳೋರ್ ಮೇನನ್ನು ಲೆಪ್ಪುಡಾದ ಈ ಬೇಲೆಗೆ ಎಲ್ಲ ಜನಕುಲು ಲೆಪ್ಪುನ ಪ್ರಶ್ನೆ ಬರ್ಪುಜಿ. ಇನಿಕಾನಗ ಅರಸು ಸೀಮೆಡು ಏನನ್ನು ಲೆಪ್ಪುಡಾದ ಈತು ಮಲ್ಲ ಬೇಲೇನು ಮಲ್ಪಾದಿತ್ತೊಂದಂಚಿನ ಅರಸುಲು ನಾನೂರ ಜನಕಮಾನಿಲೇನು ಒಟ್ಟುಬಾರ್ದು. ಒಂದು ಇತಿಹಾಸ ನಿರ್ಮಾಣ ಮಲ್ಪರ ಪೋಪುನಂಚಿನ ಈ ಪರ್ವಕಾಲಡು ಏನಾಡ್ದು ದೋಷ ಬತ್ತು ಮೋಣೆ, ಏನಾಡ್ದು ದೋಷ ಬತ್ತು ಮೋಣೆ. ನಾನು ಕಲ್ತಿನಂಚಿನ ವಿದ್ಯೆ ಏನಾಡ್ದು ಯಾರು ದೋಷ ಮಾಡ್ತೇನೆ. ನನ್ನ ಕಲ್ಲು ಕೆತ್ತು ನಂಚಿನ ಯೋಗ್ಯತೆನೇ ಇಜ್ಜಿ. ನನ್ನ ಕಲ್ಲು ಕೆತ್ತರ ಬಲ್ಯಾನ್, ನನ್ನ ವಾ ಸೀಮೆಡು ಹೋದ್ಲ ಕಲ್ಲನ್ನು ಕೆತ್ತರ ಬಲ್ಯಾನ್. ಎಲ್ಲದ ದಿನೋಟು ಮೊಗ್ಗುಲೆ ಮಾತ ಕಡ್ಡು ಕೈನು ಜೋಡಿಸಿದು ಪ್ರಾರ್ಥನೆ ಮಲ್ಪರೆಚ್ಚಿನ ಬಿಮ್ಮದ ರೂಪನೇ ಯಾನು ಗೆತ್ತು ಬಿಡಿಯ. ಕೈಗಟ್ಟು ದಾಗ್ಯಾನು ಕೈಗಟ್ಟು ಆದೇಶ ಪೋರಂಡೆಂಕ್ ಎನ್ನ ಮೋನೇನು ಬತ್ತೊಂದು ಎನ್ನ ಕೈ ಬಚ್ಚಿನ ಅಲ್ಲಿಗೆ ತೋಜಾವನಂಚಿನ ಯಾ ಬದುಕದು ನನ್ನ ಪ್ರಯೋಜನ ವಿದ್ಯೆಗೆ ಅಪಚಾರ ಮಲ್ಪೆಯಾನ್. ಇಂಚಿತ್ತಿನ ವಿದ್ಯೆಗೆ ಅಪಚಾರ ಮಲ್ತಿನಂಚಿನ ಗುರು ವಿಶ್ವಕರ್ಮರಿಗೆ ದೋಷ ಕೊಡ್ನಂಚಿನ ಶಂಭುಕಾಲ್ ಕೂಡ ದಾಯ ಬದುಕೊಡು. ಒಡಲೆ ಜನನಗೆ ಗೆಳೆದು ಮರುಗುದ ಮಡಿಲಲ್ಲಿ ಹೊರಳಾಡಿದಾತನೇ ದುಡುಕಿದನು ತಾತನೇ, ದುಡುಕಿದನು ತಾತನೇ, ದುಡುಕಿದೆನು ನಿಮ್ಮಣುಗ ವೀರನು, ನಿಮ್ಮಣುಗ ವೀರನು ಹುಡುಗ ಬಹುದೇ ತಾತನೇ. ಕಂದನೇ ವೀರನೇ ಹುಡುಗುತ ಬಂದೆಯ ಬಲು ಲೇಸಾಯು ಕುಂದಲಾಡಿದೆಯನೆ ಮನಗುಂದೆರಲೆ ಮಗನೇ ಮಗನೇ. ವೀರಪ್ಪಾಜಿ ನಮಗೆ ವೀರೆ ಅಂದೆ. ಯಾನು ಇಲ್ಲ ಬಿಡ್ದು ಬನ್ನಗ ಇರುವುದು ಇಂಜಿನ ಮಂಜನಾಲ್ ಪೆದ್ಯ ಪೆದ್ದದ್ದು ಬಾಲೆ ಎಲ್ಲಿಬೋದು ಮಲ್ಲೆ ಯೌವನಾದಿಗೆದ ಈ ಪೊರ್ತು ಮುಟ್ಟ ಪಗಾಡು ಬೊಕ್ಕ ಎನ್ನ ತಂಗಡಿ ಕಾಳಮ್ಮ ಕಾಳಮ್ಮ ನಿನ್ನ ತಂಗಡಿ ಅಂದಪ್ಪ ಒಬ್ಬ ಪುಟ್ಟಿನ ಅಂದಪ್ಪ ಬಾಲೆ ಮಗ ವೀರ ಅಪ್ಪಾಜಿ ಗಾಯದು ಕಣ್ಣಲ್ಲಿ ಜಪಡವ ತಾಯಿ ಈ ಸ್ಥಿತಿಗೆ ಕಾರಣ ಯಾರ ಅಪ್ಪಾಜಿ ಆ ಅಮ್ಮೇಲಾವ ನನ್ನ ಅಂತರಿಯವರು ಭಯಕ್ಕುವೆ ಎನ್ನ ಮಗನ ಹತ್ರ ಅದು ಎನ್ನ ಪುದರು ನನಲ ಸಮಾಜಡು ಲೋಕಡು ಮೆರೆಯೋಡು ಎನ್ನ ಮಗರ್ದು ಎನ್ನ ಪುದರ ಹಾಲಾವಡುಂದು ಆ ಅಮ್ಮೆಲ ಎನ್ನುಜಿ ಅಮ್ಮೆ ಬಯಕುನು ಎನ್ನನ್ನು ಮೀರಿನ ಮಗೆಯಂಕು ಕುಸೋಡು ಗುರು ಬಯಕುನು ಎಂಚಿನವು ಎನ್ನನ್ನು ಮೀರಿನಂಚಿನ ಶಿಷ್ಯ ಎಂಕೋರಿ ಉಂಡಾವಡು ಇನಿಕಾನಗ ಸಂತೋಷ ಅಣ್ಣಗ ತುಳುನಾಡು ಇನಿಮುಟ್ಟ ಶಂಭು ಕಲ್ಕೊಡೆ ಗೆತ್ತದಿನಂಚಿನ ಆ ಶಿಲ್ಪಡು ಮುಜ್ಜಿತ ಕಲೆತಾತು ದೋಷನು ತೂಚಿನಗುಲ್ಲ ಇಜ್ಜಿ ಇಚ್ಚಿನವುಲ ಇಜ್ಜಿ ಇನಿಕಾನಗ ದೂರೊಡೆ ತೂದು ಈ ಪುತ್ತೂರು ಪತ್ವಂದ ಅಂಡ ಈ ಬಂಜಿರುಪ್ಪನಗನೇ ನಿನ್ನ ಅಪ್ಪಗೆ ಈ ವಾಚರ ಪಂಥೆಯ ಮಗ ಯವ್ವ ಒಂಜಿ ವಿಶೇಷವಾಯಿನಂಚಿ ಕಳನಿನ್ನ ಮೋಲಿಡು ಅಪ್ಪಗಾಂಡ ಪುಟ್ಟದ ವರ್ಪಿನಂಚಿನ ಬಾಲ ಸಾಮಾನ್ಯವಾದ ಬಾಲ ಅದು ಎನ್ನ ಪಾತಿರ ಸತ್ಯಾತ್ಮೋಡು ಬೇಜಾರುಡು ಈ ಬದುಕು ಜೀನ್ ಪನೊಂದುಲ್ಲ ಮಗ ಎನ್ನ ಅಂತ್ಯ ಪುಟ್ಟದಿನಂಚ ನರಮಾನಿ ಈ ಊರು ಲೋಕನ್ ಬುಟ್ಟು ಬೋಡೆತ್ತ ಬನ್ನಿ ನನ್ನ ಈ ಬೇಲಿನ ಪತನ್ ಬೋರೆ ಈ ಮಗ ಅಂಚಾದ ಜೀವನ ದೆತ್ತವನು ಒಂಜಿ ಬಾಚರವನ್ನು ಪನಡೈ ಇರಪ್ಪ ಇಲ್ಲಾಗಬಹುದು ಅಪ್ಪಗೆ ಸಮಾಧಾನ ಮತ್ತು ಮತ್ತ ತಂದೆಗೆ ಸಮಾಧಾನವನ್ನು ಕೊಲ್ಲ ಎನ್ನ ದೊಕ್ಕೆ ಶರೀರದ ಜತ್ತದ ಬೋಯ್ಬಕ್ಕ ಈ ಉಲಿನ ದೆಕ್ಕದ ತೀರ್ಥೋಡು ಕಾದು ಭವಿಷ್ಯತ್ತಡು ನಿನ್ನ ಬೇಲೆಗೆ ಉಪಯೋಗ ಮತ್ತೊಲ್ಲ ಮಗ ಶಿಲ್ಪಕಲೆದ ದಶಸೂತ್ರ ಇತ್ತಿನಂಚಿನ ಗ್ರಂಥ ಒಂದು ಮಗ ಪಿಂಜಿ ಕೊಟ್ಟು ಬಂಕ ಬಂಜಿ ಗಿಜ್ಜಿಲ್ಲಾವು ಅಣ್ಣ ನಿನ್ನ ಕೈಟಿ ಇಂದ ಜ್ಞಾಪಲ ತಪ್ಪಾವಡೈ ದೇವರೇ ದೇವರೇ ಎಡ್ಡ ವಿಧಿ ಸಂಕಲ್ಪ ನಿಕ್ ಅಮ್ಮೆರೆನ್ ತೂತಿನ ನೆನಪಿಜ್ಜಿ ಇನಿಕಾಣ ಅಮ್ಮೆರೆನ್ ತುಯ್ಯ ನಿನ್ನ ಅಮ್ಮೆರು ಯಮಲೋಕನು ಸೇರಿಯದು ಆಂಡಲ ನಮ್ಮ ಈ ತುಳುನಾಡು ಮಕ್ಕಳಂತಿನ ನಿತ್ಯ ಕರ್ಮ ಅದನ್ನ ಆತ್ಮವು ಶಾಂತಿ ದಿಕ್ಕೊಡಂಡ ವಿಧಿ ವಿಧಾನ ಮಲ್ತದು ಶವನು ತೊತ್ತವಡ ಅಂಚೆರೆ ಆ ಬೇಲೆ ಮಲ್ತದಾಂಡು ನೆಕ್ ಬಿಂಬಡು ಪ್ರತಿಷ್ಠೆ ಮಲ್ತದೆ ನೆಕ್ ಮಸ್ತಭಾಭಿಷೇಕ ಅವಳು ನನ್ನ ತುಂಬುದ ಕಜ್ಜ ನಿಂದೆ ಪಂಪೆ ಎನ್ನೊಟ್ಟಿಗೆ ಹೋಗು Thank you. ಬಿಗಿಯುಲ್ಲೆ ಅಂಚ ಎಂಕುಲು ಸಾಂಕುನು ಒಟ್ಟಾರೆ ಕೊರ್ತತ್ತಪ್ಪ ಉಣ್ಪಾತು ಪರ್ಪಾತು ತಿನ್ಪಾತು ಕೊರ್ಪುಡು ನಮ್ಮ ಕ್ರಮ ಕಾಲ ಧರ್ಮೋಡೆ ಧರ್ಮೋಡು ನಡಪೊಡು ಅಂಚ ಸಭೆಡುತ್ತಲೆ ನಮ್ಮ ಜನಕುಳುದುಲೆ ಯಾರು ಮನ್ನಗ ಉದ್ದ ನಮಸ್ಕಾರ ಕೆಲವು ಅಡ್ಡ ನಮಸ್ಕಾರ ತಾಯಿಗೆ ನಮ್ಮ ಮಂದಿರ ಕೆಲಸ ಮೆಚ್ಚಿದ್ದು ನಮ್ಗೆ ಕೊರ್ಪಡ ಒಂದು ಪ್ರತ್ಯುತ್ತರ ಅಂಚೆನೆ ನಮ್ಗೆ ದಾಲಾ ಕೊಂದು ಕರೆದ ಹೆಜ್ಜೆ ಸಂಸಾರದ ವಿಷಯ ಇಲ್ಲ ದಾಲಾವಜಿ ಬೇಜಾರೆಜ್ಜಿ ಲಕ್ಷ್ಮಿ ಲಕ್ಕಂತಿನ ಪದ್ಮಾಜಿ ಮಗಲುಳ್ಳೊಲೆಗ್ ಅವೇನು ಒಂಜಿ ಮಸ್ತ್ ಮಂಡ್ಯ ವಿಚಾಂಡ ಕೆಲವು ಕೆಲವು ನಮ್ಮನೆ ತಮ್ಮ ತಮಲ್ಪಡ ಉಂಟು ಆಂಡ ಈ ಭೈರವ ಅಂಚತ್ತು ಒಂತ ಮನಸ್ಸಿಗೆ ಬೇಜಾರಾಟ ಮಗಲಲ್ಲಿ ಲೆಕ್ಕದರಂಟ ಬಾತರ ಬಾತಿರಂಟ ಬೇಜಾರು ದೂರ ಹಾಕುಡು ಆತು ಪರ್ಲ ಕಟ್ಟದ ಮಗಲಿಗೆ ಅವು ಇಂಚಿದೆ ಅಂದಪ್ಪ ಎಂಕ ಆತು ಪೊರ್ಲದ ಪರ್ಲ ಕಟ್ಟದ ಮಗಲ್ ಈರೇನ್ ಚೊಪ್ಪನಾಗ ಆರೇನ್ ಚೊಪ್ಪಾರು ಅತ್ತ ಅವೇನೇ ಅರ್ಥ ಮಲ್ತೋಡು ನಮ್ಗೆ ದಾಲ ಕೊಂಡು ಬರತ ಇಚ್ಚಿ ಸಂತೋಷದ ಜೀವನ ನಡಪಡು ಮಂತಿಲ್ಲ ದಾದ ಏನ ಪಡೋಡಂತ ಆಲೋಚನೆ ಮಲ್ತೋದಿಲ್ಲ ಅರಸುಲೆ ನಮ್ಮ ಊರದ ಜನಗಳು ಆ ಬಾಹುಬಲಿನ ದರ್ಶನ ಕೂಡ ಶ್ರವಣ ಬೆಲಗುಲ ಓಹೋ ಅಂಚದು ನಮ್ಮ ಊರುಡು ಸಭೆ ಅಂತ ಕಳಮೇರ ಶುರುವಾಗ್ತದೆ ಮುಲ್ಪ ಧರ್ಮ ಕಾರ್ಯ ನಡಪುಜಿ ಆಡ ಮೂಲಿಯಾಪ ತೂಡಲ ನಡಪುಡಪ್ಪ ವೈಕಲಾ ಕೊರತೆಜ್ಜಿ ನಮ್ಮವಳು ಮನೋರಂಜನೆಗೆ ಪ್ರಥಮವಾದ ಕೊರೊಂದುಲ್ಲೇರು ಒಡಸುಗಳದಾಲ ತೊಂದರೆಜ್ಜಿ ಆಂಡ ಜನಸಂಖ್ಯೆ ಬರ್ಪುಡ ಕಡಿಮೆ ಆಪುಡ ಬಂಡ ದೃಷ್ಟಿಡು ಮಂತ್ರಿನ ಪಣ್ಯ ಮಂಡೆ ಮಂಡೆಗೂ ಕೊರಡು ಆ ಬಾಹುಬಲಿನ ಕೆತ್ತದಿನ ಆಯನೇ ಬರೋಡತ್ತ ಅಜ್ಜಿನ ಶಿಲ್ಪಿನ ತೂದು ಆ ಮೂರ್ತಿದ ಆಕರ್ಷಣೆಗೆ ಜನಕುಲು ಪೋಪುನ ರಾಶಿ ರಾಶಿ ಈರು ಪಂಡಿನ ವಿಷಯ ಅಕ್ಕಿ ಏರು ಕೆತ್ತ ಇತ್ತುಲ ಅವೇ ಜನನ ನೇಮಕ ಮಲ್ತುಂಡ ನಮ್ಮವುಲ ಅವೇ ಆಕರ್ಷಣದ ಆವತ್ತ ಅಜ್ಜ ಅದು ಏರು ಕೆತ್ತಿನಿ ಎಂಚಿನ ಮಲ್ಪುನು ಅವೇನ್ ಕೆತ್ತದಿನ ಆಯೆ ಕಲ್ಕುಡೆಗೆ ಓಹೋ ಆಯನೆ ಲೆಪ್ಪುಗಾನಮ್ಮ ಕಲ್ಕುಡೆ ಆಯನ ಲೆಪ್ಪಡಂದ ಆಲೋಚನೆ ಮಲ್ತಾರು ಎಂಚ ಲೆಪ್ಪುನು ಓಲೆ ಮಿನಿ ಬರೆದು ಕೊರ್ಡ ಓಲೆ ಬರೆದು ಕೊರ್ಕತ್ತ ಲೆಪ್ಪಲೆ ಓಲೆಗಾರ ಒಂಜಿ ಬರೋಡು ಬರೋಡೆ ಈ ಸೀಮೆಗೆ ಒಂಜಿ ಬರ್ತಿ ಉಂಡೆ ಅತ್ತಿಯ ಈ ಸೀಮೆಗೆ ಎನ್ನ ಈ ಕಾರ್ಲದ ಊರು ಪಂಡ ಒಂದು ಊರು ಪಕ್ಕ ವೈಕ್ಲ ಪ್ರಯೋಜನ ಅಜ್ಜಿ ಪಕ್ಕ ವೈಕ್ಲ ಬತ್ತನಾರೆ ನಮ್ಮ ಈ ಕೆಲ್ಲತ್ತದ ಉರುಡು ಮಾರ್ನಾಡು ಡೆಂಕಿತ್ತ ದಾದಾ ಏರಾ ಈ ಪುರ್ತಗೆ ಏನನ್ನು ತುವರೆ ಓ ಅಣ್ಣ ಇರೆಗೊಂದು ಕರ್ಮ ಬಿತ್ತಲು ತೋಜುಂಡ ಅತ್ತು ಮುಂಚಿನ ಬಿಚ್ಚಿಲ್ಲ ಬಿತ್ತಲ ಅತ್ತು ಬಾರದ ಬಿತ್ತಲ ಅತ್ತು ಬಾರದ ಖಂಡನ ಅತ್ತು ಬಾಕ್ಯಾರ ಅತ್ತು ಒಂದು ಬೀಜದ ಕೂಪದ ಹಾಡಿಯ ಒಂಜಿ ಜನಕ್ಕೆ ತಿಕ್ಕರಂಡು ಐದು ಬೊಕ್ಕ ಬರ್ತಮ್ಮ ಕೂತೊಂದು ಪಾತೆರ ಓ ಎಂಚಿನ ಮಲ್ತು ಪಾತೆರು ಕೂತೊಂದು ಪಾತೆರ ಕೂತೊಂದು ಪಾತೆರಂಡ ಸ್ವರ ಬರ್ಪುಜಿ ಬರ್ಪುಂಡ ಒಂದು ಏರೇನ್ ನಾಡು ನೀರು ಎಂಕಿನ ಜಾಲಡು ಮೂಲು ಮಾರ್ನಾಡು ಕುಟ್ಟಿ ಲೆಗೋಯ್ ಎಂಚಿನ ಮಾರ್ನಾಡು ಕುಟ್ಟಿ ಏರಿಯವು ಅಂಚ ಬಂಡ ಮಾರ್ನಾಡು ಬಂಡ ಒಂದು ಮಾರ್ನಾಡು ಕೆಲ್ಲ ಅಂದಾಜು ಅವಂದ ಈಗ ಆ ಜನ ತಿಗದು ಬೊಕ್ಕೇನ ಅಂಚೆನಿ ಬಿರ ಬರ್ಪೆ ಉದರ ಎಂಚಿನ ಆ ಜಂತ ಆ ಜನ ಮಾರ್ನಾಡು ವಾಸು ಆತ ಓ ವೀರ ಕಲ್ಕುಡೆ ವೀರ ಕಲ್ಕುಡೆ ಅಂದೆ ಆ ಕಲ್ಕುಟಿ ಕಲ್ಕುಡೆ ಕಲ್ಕುಡೆ ಇರೇನು ಕಡಪುರದ ಏರನ್ನ ಕಡಪುಡ್ನಾರೆ ಮಲಮಲ ಮಾತ್ರ ಉಂಟು ಅಂದೆ ಅಂದೆ ಎಡ್ಡೆ ಜನ ಆರು ಮಾತ್ರ ದನಿ ಇರೇನು ತೂನಾಗ ಎಡ್ಡೆ ಇಲ್ಲದಾರ ಲೆಕ್ಕ ತೋಜುವಾರ ಎಡ್ಡೆ ಎಡ್ಡೆ ಇಲ್ಲದಾಕ್ಲಿ ಇಂಚಿನ ಕುರಗಟ್ಟೆ ಬಲ್ಲಿ ಯಾಸಗಾಡ ತಿರ್ಕೊಂಡು ಉಂದಿದ ಅಂದೆ ಮಲ್ಲಜ್ಜಿ ಇರೆ ಇರ್ ಏರೇನ್ ನಾಡೊಂದು ಬತ್ತನ ಅವು ಆರು ಕಲ್ಕುಡೆ ವೀರ ಕಲ್ಕುಡ ಈರ್ ಆಯನ ತೂತಾರ ಚೇಂಜ್ ಪರವಾರ ಇವ್ರು ಒಟ್ಟಿಗತ್ತಿ ಹೊರದಟ್ಟ ಪೋನಾಗ ಬೊಕ್ಕ ಕಮ್ಮುಲ ಪೋನಾಗ ಬೊಕ್ಕ ಇದು ಗೊತ್ತಿಲ್ಲದೆ ಒಟ್ಟಿಗೆ ಒಂಜಿ ದಿನ ಹೊರದಟ್ಟ ದೂದು ಕಟ್ಟಿದ್ದೀನಿ ಅಂದೆ ಸೋತುಂಡಾರ್ನ ಅಂದ ಆರು ಬಲ್ತಿನ ಪೆಟ್ಟಿ ಉಂಡತ್ತ ಆ ದೂದನ್ ಯಾನ್ ಕೊರ್ನಿ ಅಂಚಾದ ಬೊಕ್ಕ ಒಂಕುಲು ಬಾರಿ ಇದ್ದೆ ಬಾಪ ಎಟ್ಟೆ ಕುಲ್ವೆ ಇಂಕುಲು ಓಲೋಲ ಅಂದ ಬಾರಿ ಒಂದು ಇರೆಗೆ ಏತು ಪ್ರಾಯ ಅವು ಪ್ರಾಯ ಒಂದು ಹೆಚ್ಚು ಹೆಚ್ಚಿನಾಗ 32 32 32 ಪೂರ ಪೂರ ವೀರ ಕಲ್ಕುಳಾಗ್ಲ ಆತೆ ಆದು ಪುಡ ಲೆಕ್ಕೊಡು ಅದು ಅಂಚೆನೆ ಅತ್ತ ಇರೋದು ಮಲ್ಲೆ ಅದು ಉಪ್ಪೇನ ವರ್ಷ ತೂತುಜಿ ಒಟ್ಟಾರೆ ಎಂಕಲೆ ಒಂದು ಆತನ ಸಂಗತಿ ಆತನ ಒಟ್ಟು ಅಂಚ ಪೆರಡೆಲ್ಲ ಪೆರಡದ ಕಿನ್ನಿದ ಎತ್ತಲೇಕನ ಅವು ಅಂದಾಜಿಜ್ಜಿ ಇರೆಗಿತ್ತೆ ಅಂದೆ ಅರೆಗೆ ತಿಕ್ಕೊಡೆ ನಾಯಕ ತಿಕ್ಕೊಡತ್ತೆ ಆರು ಅಂದೆ ಇರು ಒಲ್ತು ಬರ್ತೀನಿ ಏನ ಕಡಪುಡ್ದೇರು ಈ ರೀತಿ ಜಾನೇನ ನೀರು ಒಂಚೂರು ಕುಲ್ಲೆ ಈರೆಗಿತ್ತೆ ವೀರ ಕಲ್ಕುಡನ ಪರಿಚಯ ಉಂಡು ಎಟ್ಟೆ ಪರಿಚಯ ಕುಲ್ಪುಕ್ಕಿಲ್ ಕೈ ಕೊಟ್ಟು ಆ ವೀರ ಕಲ್ಕುಡನೆ ಯಾನ್ ಲಕ್ಲೆ ಲಕ್ಲೆ ಈರು ಎನ್ನ ಜಾಲಡು ದಾಮಾಸು ಅಂಡ್ಲ వచ్చి పొలిమనే బాటలు వచ్చి ಅಂಚ ಓಡಿಗೆ ಪೂಜ ವೀರ ಕಲ್ಕುಡೇನಾ ಎನ್ನ ಪುದರ್ ವೀರೇ ವೀರೆ ವೀರ ಎಂದ್ರೆ ಕಲ್ಗುಟ್ಟಿನಾಕಿ ಮೂರ್ತಿ ಕೆತ್ತನ ಶಿಲ್ಪಿ ಇಲ್ಲ ಅಂದ್ ಈ ರೀತಿ ಏನನ್ನ ನಾಡೊಂದು ಬರ್ತೀನಿ ಒಲ್ತು ಬತ್ತಾರೆ ದಾಯಿಗೆ ಬತ್ತಾರೆ ದಾದ ಕಜ್ಜ ಪನ್ಬರ ರಾಜ್ಯದ ಒಂಜೀರೆಗೂ ಕೊರ್ದು ಬರ್ರೆ ಬಂತೀರು ಅದನ್ನ ಕೊರ್ದು ಪೋಲಿ ಕೊರ್ದು ಬರ್ರೆ ಬಂತೀರಿಗೆ ಕೊರ್ದು ಪೋಲಿ ಉಂದು ಎಂಕ್ಲೆ ಎಲ್ಲೇ ಗುಡ್ತಿಲ್ಲ ಚಿಮಿಂದ ಬೊಲ್ಪು ಮಾತ್ರ ನೆಟ ಕತ್ತಲೆ ಕತ್ತಲೆ ಉಂಡುದಿಲ್ಲ ಚಿಮಿನಿ ಗೊತ್ತಾದ ಅಂದ ಅಂದ ಅಂದೆ ಏನಿತ್ತೆ ಬತ್ತಿ ಬತ್ತೀರಿ ಕುರ್ಜೇನು ಒಂಜಿ ಉದ್ದದ ಎಂಚಿನ ಕೊರ್ ನೀರು ಉದ್ದದ ಎಂಚಿನ ಉದ್ದದ ಓಲೆ ಅಂದಿ ಒಲ್ಲೆ ಅಂದು ಎಂಚಿನ ಏನು ಒಲ್ಲೆ ಕೊರಿಯ ಒಲ್ಲೆನಾ ಪಾಮೋಜ ಓಲೆ ಐಟ್ ಮತ್ತೆ ಅಕ್ಷರ ಬರೆತೀನಿ ಓಲೆ ಅಂದು ಇರು ಓಲೆ ಮಾನ್ಯತೆ ಎಂಕ್ ದಾಲ ಕೊಡ್ತುಜಾರು ಓಲೆ ಮಾನ್ಯ ಅಂಚವ ತಾತ ಎಲ್ಲೆಲ್ಲೇ ಬುದಾಡ್ಲೆ ಕೊಡ್ಜಿ ಜನ ಮಲ್ಲೆ ಅಂದಪ್ಪ ಅಣ್ಣ ಓರಾರ ಮಾತ್ರ ಇರು ಇರು ಬಾರಿ ಮಲ್ಲ ಜನ ಅಡಿಕ್ ಬುರುಡಲ ಮುಂಕು ಬಿತ್ತಿಗತೆ ಆಲೆ ಕುಡಿರೋ ಕಂದನೇನು ಕೊರ್ಲಿ ಓಡೆ ಪೋಡಿ ಹಾ ಮೂಲ ಸಿಕ್ಕಿದ್ಯಾ ಅಸಲು ಓಲೆನಾ ಒಂದು ಎಂಕಲ್ನ ಎಂಕಲ್ ಬಡಪತ್ತು ದಾಖಲೆ ಎಲ್ಲಿ ಮುಲಿತ ಇಲ್ಲ ಮೂಜಿ ಬುಡೆಟ್ ಗೋಡೆ ಒಂಜಿ ಬುಡೆಟ್ ತುಲೆಗೆ ಮಡಲ್ದ ಮಡಲ್ ಅರಲಿ ವಿಜಲ್ನಕ ಮಡಲನ್ನು ಕಟ್ಟದ ಎಂಕಲ್ ಅಂದತೆ ದರಿಲ ಇಜ್ಜಿ ಅಮ್ಮಲ್ ಇರು ಒನಸ್ ಮಲ್ಪರ ಗಂಜಿಲ ಬೊಕ್ಕ ಪೂಂಬೆದ ಚಟ್ನಿಲ ಉಂಡು ಐಕೊಂಜಿ ಕೈ ಪಾಡ್ದು ಇಂಕ್ ಅಭ್ಯಾಸ ಇಜ್ಜಿ ಒಯ್ಕ್ ಗಂಜಿಗಿಲ ಬೂಂಬೆಗಿಲ ಬಾಯಿ ಪಾಡ್ದ ಅಭ್ಯಾಸ ನಿರೆಗ್ ಕೈ ಅದು ನಿಕುಲು ಗಂಜಿ ಬೂಂಬೆನೆ ತಿನ್ಪಿನೆ ಎಂಕ್ಲ ಪಾಪದಕ್ಲ ಎಂಕ್ಲ ದಾದಂಡು ಬೇತೆ ತಿನ್ನ ಅಂದ ಎಂಕ್ಲಿಗೆ ಕಾಡ ತಪ್ಪು ತೋಡ ನೀರು ಮೂಲ ಇರೆಗೆ ತೇರೆದ ಕೊಡಿ ಒಲ್ಲೆದ ಕೊಡಿ ನಾನಿಲ್ದ ಕೊಡಿ ಒಂದು ತಿಕ್ಕುನು ಎಂಕ್ ಅಗ್ಗೆಂದ ಒಂಜಿ 10 ದಿನ ಕರೀಂಡು ಅಂದೆ ಅಂದೆ ಓಲೆಲು ಕೊರಂಜಗಲ್ಲ ಡೆಕ್ಕಲ್ಲ ತೋಜುನ ಅವ್ರು ಬುದಿರ ಅಗ್ಗಿಲ್ಲ ಅಂಚ ಅಂಚ ತಾನೆ ಬತ್ತಿನೆಗ್ರಟ್ ಒಣಸ್ ಮಲ್ಪ ಆವ್ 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 ಈರ ಒಟ್ಟಿಗೆ ಓಲೆ ಓದುದಿರಲ್ಲ ಪೋಲೆ ಅಲ್ಲಿ ಕೊಂತಲಿ ಬಾರಿ ಪೊರ್ಲುದ ಓಲೆ ಬುಡ್ಪಾದ ತೂಪೆ ಕಾರ್ಲದ ಭೈರವರಸುಲು ಬರೆತಿನಂಚಿನ ಓಲೆ ಆರ್ನ ಊರುಡು ಒಂಜಿ ಬಾಹುಬಲಿನ ಮೂರ್ತಿಯಾವಡು ಐಕ್ ಬೋಡಾದು ಎಲ್ಲತ್ತೆ ಮಾರನಾಡುದು ವೀರಕಲ್ಪುಡಾಯಿನಿ ಬರೋಡು ಪಂತೇರು ನಡಮಲ್ಕುನು ದಾಯಗು ಅಪ್ಪೆಡ ತಂಗಡಿಡ ಪಂಡುದು ಕೆಲವು ಶಿಲ್ಪಿನ ಇಟ್ಲೇನು ಒಟ್ಟು ಬಾಡೊಂದು ಆಯ್ನಾತ್ ಬೇಗ ಕಾರ್ಲಗ ಪೋಯತ್ತೆ ಬರೆದ ಕಡಪ್ರಿಯನ ಅವೇ ರೀತಿ ಜನಕ್ಲೇನು ಕೂಡ ಒಂದು ಬೈದರು ಅಂದಯ್ಯ ಸಂತೋಷ ವಿಷಯನು ಗೊತ್ತಾಯ ಜೊತೆ ಇಜ್ಜಪ್ಪ ವಿಷಯ ತಿರಿಜಿ ಆ ಕಟ್ಟಡ ಕಟ್ಟಿದಿರಂಚಿನ ಬಾಹುಬಲಿ ಮೂರ್ತಿನ ತೂದು ಜನ ಜನ ಸೇರ್ದು ಅವಿನ ದರ್ಶನ ಮಲ್ಪರೆಂದು ಪೋಪೇರು ಮಂತ್ರಿ ಬಣ್ಣ ವಿಷಯಕ್ಕೆ ಎಂದು ಭಾರಿ ಸಂತೋಷ ಎಲ್ಲ ಒಂಜಿ ನಿರ್ಧಾರ ಮಲ್ತ ಕಾರ್ಲಾಡು ಬಾಹುಬಲಿನ ಮೂರ್ತಿ ಸ್ಥಾಪನೆ ಅವಡು ಇರ್ನ ಕೈಟೇ ಅವಡಂದು ಯೋಚನೆ ಮಲ್ತದು ಅಯ್ಯ ಈರ್ನ ಆಶೆ ನಿಜವಾಯಿನವು ಜಿನವಂಶಡು ಪುಟ್ಟುದು ನಿಖಲ ವಂಶಜರಾಯಿನ ಆರ್ನ ಮೂರ್ತಿನ ಕೆತ್ತೋಡು ಪಂಡದು ಕೆತ್ತರೆಯಾನ ತಯಾರಿತ್ತಂಡಲ ಎಂಕ್ ಈ ಒಂಜಿ ಶಿಲೆಟ್ಟು ಆ ಮೂರ್ತಿನ ಕೆತ್ತೊಡುನಾಂಡ ಆತಮಲ್ಲ ಶಿಲೆ ಓಲುಂಡಯ್ಯ ಮೂಲು ಕೂಡ ಆ ಬಗ್ಗೆ ಆಲೋಚನೆ ಮಲ್ಪೊಚ್ಚಿ ಕಾರ್ಲದ ಊರು ಅಂಚಿನ ಜಾಗ ಲೆತವೊಪ್ಪೆ ಆ ಕಲ್ಲನ್ನು ತೋಜಾವೆ ಐತ ಬಕ್ಕ ಕಪ್ಪು ಬಣ್ಣದ ಕಲ್ಲು ಮೂಲುಂಡು ಬಂಡೆ ಕಲ್ಲು ಭಾರಿ ಪೊರ್ಲುದ ಜಾಗ ಉಂಡು ಈ ಜಾಗಡ್ ಇತ್ತಿನಂಚಿನ ಕಲ್ಲು ನಾನು ಪರೀಕ್ಷೆ ಮಲ್ತದೆ ಒಂಜಿ ಏಕಶಿಲೆಟ್ಟಿ ವಿಗ್ರಹವನ್ನು ಕೆತ್ತರ ಪ್ರಯತ್ನ ಮಲ್ಪುವಾನು ಐಕ್ ಗೋಡಾದ ಎಂಕೊಂತ ಏರ್ಪಾಡು ಅವಡವು ಕೆಲವು ಗುರ್ಚಿಲ್ ಕಟ್ಟಡವು ಒಣಸಿಗದಲ್ಲ ಅರಿ ಐಕ್ ದಾಲ ತೊಂದರಜ್ಜಿ ಅವಳು ತಯಾರಾವಂದುಂಡು ನನವಂತ ಹೆಚ್ಚು ತಯಾರು ಮಲ್ಪರೆ ಬಂದ್ಪರತ್ತೆ ಇರ್ನ ಜನಕಲಿಗೆ ದಾಲ ಒಂಜಿ ಕೊಂದು ಕೊರತೆ ಬರಂದಿಲಕ್ಕನೆ ಅವು ಎಂದತ್ತು ಬಂಜಿಗೆ ಗೋಡಾಯಿನ ವಿಷಯ ಮಾತ್ರ ಸಂಬಳದ ಎಂಕಲ್ನ ಕೆತ್ತುರಂಚನ ಕೆಲಸದ ನಡುಟ್ಟು ಇರೆಗೆ ಬಲ ತೂವರೆ ಮನಸ್ಸಿತ್ರ ಬರೋಲೆ ಅಂತಂದ್ರೆ ಬೇತೆ ಏರ್ಲ ಬತ್ತು ತೊಂದರೆ ಕೊರ್ರೆ ಬಲ್ಲಿ ಪಣದ ಭಿನ್ನಹ ಯಾಪ ಈ ಪಾತ್ರೆ ಬಂದರ ಆ ಪಾತ್ರೆಯನ್ನು ಒರಿತುದು ಕೊರ್ಪೆ ಆಯ್ನಾತು ಬೇಗ ಕೆಲಸ ಶುರುವಾಡು ಅವು ಗಂಗೊಳಿಸುವ ಭಕ್ತಿಯೊಳ್ ಮಂಗಳಮೌರ್ಯಗಳಾರ್ಪಿಸುತ್ತ ಮಲ್ಲ ಕರಿಕಲ್ಲು ಐಕ್ ಎನ್ನ ಕುಲದೇವರಾಯನ ವಿಶ್ವಕರ್ಮರದೇ ನೆನೆಸದ ಮಲ್ತದೆ ನೆನೆವರೆಗೆ ಮಲ್ತದೆ ಎಂಕ್ ಜನ್ಮ ಕೊರ್ರಂಚಿನ ಶಂಭು ಕಲ್ಕುಡರನ್ನು ಮನಸಾರ ನೆನೆತದೆ ಅಪ್ಪನ ಕಾರುಗ ಅಡ್ಡ ಬೂರೊಂದು ಬೈದಿನಕ್ಕೆಲ್ಲ ಮಾತ್ರನ ಅಪ್ಪಣನಿಗೆ ತಂದು ಮಂಗಳ ದ್ರವ್ಯಡು ಪೂಜೆಯನ್ನು ಮಲ್ತದೆ ಕೆಲಸರು ಸುರುಮಲ್ಪರ ಬೋಡ ಅದು ಸುರೀತ ಸುರೂತ ಉಲಿತ ಬಿಟ್ಟರೆ ದೀಪದುಕ ಕೆಲಸ ಸಾಂಗವಾದ ನಡಪಡಿ ಸಾಂಗವಾದ ಆಲೋಚನೆ ಬಲ್ತು ದುಂಬರೊಂದುಲ್ಲ ಒಡೆಬಿಡ ಎತ್ತುನಂದು ಮನಸ್ಸುಡು ಬಾರಿ ಒಂಜಿ ಚಂಚಲ ಒಂದುಂಡು ಅಲ್ಕುಡ ಒಡೆಬಿಟ ಎತ್ತಿನ ಕೆಲಸ ತೂಲೆಗೆ ಮೂರ್ತಿ ತಯಾರಾದುಂಡು ಈರು ಏಳೆಗಳಿಗೆ ಪಂಡರಂದಾಂಡ ಮೂರ್ತಿದ ಪ್ರತಿಷ್ಠಾಪನೆ ಮಲ್ಪೊಲಿ ಓ ದಿನ ಓ ದಿನ ಒಂದು ಈರು ಈರ್ನ ಇಂದ್ರಡ ಕೇನ್ಲೆ ದಿನ ನಿಗಂಟು ಮಲ್ಪುಲೆ ಏಪ ಅಂದು ಪಂಡರಂದಾಂಡ ಆನಿ ನಮ ಸಿದ್ಧ ತೂದು ಭಾರಿ ಸಿದ್ಧಾಂತ ಮತ್ತು ಭಾರಿ ಸಂತೋಷ ಉಂಟು ನನ್ನ ದಿನ ತೂದು ಒಂದು ಮಲ್ಪ ಬೇಗ ದಿನ ತೂಗಲಿ. ದಿನ ಗಂಟೆ ಮಲ್ಸವತ್ತೆ ನಮ್ಮ ಕಡೆ ತೆರಿದಿನ ಕಂಡ ಕೇಂಡ ಜನಮತ ಸೇರ್ತಂಡು ಒಂತ ತಡಾಂಡ ಒಂತ ಅಂಚಿ ಹೋವೇರು ಆಯ್ನಾತು ಬೇಗ ಮೂರ್ತಿ ಪ್ರತಿಷ್ಠಾಪನೆ ಆವು ಏಕಶಿಲ ವಿಗ್ರಹ ಅಂದತೆ ಬಾಹುಬಲಿನ ಮೂರ್ತಿ ಗೋಮಟೇಶ್ವರಿ ಗುಮ್ಮಡಿ ಅಂಜಮಾತ ಪುದರಡು ಈ ಕಾರ್ಲದ ಊರದ ಗುಡ್ಡದ ಮಿತ್ತು ಈ ಪರ್ವತದ ಮಿತ್ತು ಅಂದತೆ ಕೊರ್ಲುದ ಮೂರ್ತಿ ಸಿದ್ಧಾರ್ಥನು ಅವಿನ ಪ್ರತಿಷ್ಠಾಪನೆ ಮಲ್ಪಡತ್ತೆ ಆಯ್ನಾತ್ ಬೇಗ ಮಲಮಲ್ಲ ಬೋರಿದ ಗಾಡಿ ಸಿದ್ಧಾವಡು ಆನೇನು ಲೆಪುಡಾಲೆ ಸೊಂಡಿಲ್ಡು ಕಲೆ ಅವಿನ ಪ್ರತಿಷ್ಠಾಪನೆ ಮಲ್ಪಡ ತಯಾರು ಮಲ್ಪುಗ ಪ್ರತಿಷ್ಠಾಪನೆ ಮಲ್ಪುಡ ನಿಘಂಟ ಆತಂದು ನಿಘಂಟಂದು ಇತ್ತ ಈರ್ನ ಜನಕ್ಕುಲು ಮಾತ ಸೇರ್ದೇರು ಸೇರ್ದು ಮೂರ್ತಿನ ಬಾಹುಬಲಿ ಪ್ರತಿಷ್ಠಾಪನೆ ಮಲ್ಪನ ಮೂರ್ತಿ ಮೆದುಕುಜಿ ಪನೊಂದುಲ್ಲ ಒಂದು ಭಯಂಕರ ದಿನ ಉಂಟು ಜಲಕಡ ಬಂದೊಂದಿಜ್ಜಿ ತಾದಂಚ ಕತೆ ಅಂಡು ತಾಯಿಗೆ ಆಪುಜಿ ತಾಯಿಗಿಂಚ ಆಪುಜಿ ಈತು ಜಲ ಕಲಟು ಬಲ ಪುಲ್ಲೆ ಉಲ್ಲೇರು ತಾಯಿಗಿಂಚ ಆಪುಜಿ ಆಂಡಲ ಮೆದುಕುಜಿ ಮೆದುಕುಜಿ ನಿಕ್ಕ ದಾದಾಂಡಲ ಕಾರಣ ಅದು ಉಪ್ಪಡೆ ಕಾರಣ ದಾದನೆ ಉಪ್ಪಡು ಈರ್ನ ಒಂಜಿ ಜನಲ ಮುಟ್ಟುನು ಬೊಡ್ಚಿ ಅಂದೇ ಒಂದೊಂಜಿ ಕಡ್ಡಿಂದು ಪತ್ತೊಂದೆ ಯಾನು ಮಂತ್ರೋಚ್ಚಾರಣೆ ಮಲ್ತದೆ ಎನ್ನ ಹಿರಿಯಕ್ಲನ್ನು ನೆನೆತ್ತದು ಮಂತ್ರೋಚ್ಚಾರಣೆ ಮಲ್ತದೆ ಈ ಬಾಹುಬಲಿನ ಮೂರ್ತಿನ ಮುಟ್ಟಿದೋಗ್ಲಿ. ಆಕಾಶಡು ವರಾನ ತೆಡಿಲಾಕಿಲ ಕರೆ ಹಾಡು ದೇವೇರೇ ಬತ್ತದ ಉತ್ತಿಲ ಕರೆ ಹಾಡು ಕೆಲಸ ಭಾರಿ ಒಂಜಿ ಪೊರ್ಲು ಮಲ್ತರು ಇರ್ನ ಕಾರ್ಣಿಕದ ಈ ಉಂದೆಟ್ಟಿ ಅರ್ಥ ಮಲ್ತೊಂಡೆ ಇರ್ನ ಶಕ್ತಿ ಇರ್ನ ಪೌರುಷ ಇರ್ನ ಯುದ್ಧತ್ತು ಏತುಂಡಂದು ಅಯ್ಯ ಆದಿ ಶಾಸ್ತ್ರೋಡು ಶಿಲ್ಪಶಾಸ್ತ್ರಲ ಒಂಜಿ ಷಟ್ಶಾಸ್ತ್ರ ಅವನ್ಪೇರು ಅಗಣಿತ ಕಾಮ ಅವನ್ಪಿನ ಅರ್ಥಶಾಸ್ತ್ರ ಗಣಿತಶಾಸ್ತ್ರ ನೀತಿಶಾಸ್ತ್ರ ತರ್ಕಶಾಸ್ತ್ರ ಕಾಮಶಾಸ್ತ್ರ ಮನುಶಾಸ್ತ್ರ ಇಂಚ ಆಜಿ ಶಾಸ್ತ್ರ ಅಗಣಿತ ಕಾಮ ಅಂತ ಒಂಜಿ ಅಕ್ಷರ ಐಟ್ ಈ ಹೊರ್ತುಡು ಶಿಲ್ಪಶಾಸ್ತ್ರ ಅಲ್ಲ ಒಂಜಿ ಐಟ್ ಬರ್ಪುಂಡು ಅಂಚಿನ ನೇನು ನಿಖಲ್ನ ಎದುರುಡೆ ಮೂರ್ತಿನ ಪ್ರತಿಷ್ಠಾಪನೆ ಮಲ್ತೆ ಭಾರಿ ಸಂತೋಷ ಸಂತೋಷ ಒಂದುಂಡು ಜನಸಾಗರೊಂದುಂಡು ನನ್ನ ಎಂಕಲ್ ಏಪ ಬಿದಾಡೋಡು ನೀರು ಪಂಡರನಾಂಡ ಎಂಕಲ್ನ ಪಡಿಯರಿ ಬದೊಂದು ಎಂಕಲ್ ಬಿದಾಡು ಕೂಡ ಮಲ್ತಿನ ಕೆಲಸ ಭಾರಿ ಮನಸ್ಸಿಗೆ ಸಂತೋಷ ಅಂಡು ಊರೆಕ್ಲ ಊರೆಕ್ಲ ಮಾತೆರ್ಲ ದೇವರೆಡ್ದು ತುಂಬ ಕಲ್ಕುಡಗ ನಮಸ್ಕಾರ ಮಲ್ತೊಂದುಲ್ಲೇರು ಮಲ್ತಿನ ಕೆಲಸಗೆ ಬಗ್ಗಿಯೇರು ಅಂಚಾದ ಎಲ್ಲಾ ಬಗ್ಗಿಯ ಕೆಲಸ ತೂತು ಅಂಚ ಕಲ್ಕುಡ ಬೇಲೆ ಅತ್ತ ಅಂಚಾದಿ ಯಾನದಾದ ಪನ್ಪುಣು ಬೇಲೆ ಆಂಡ ಬಂದು ಬೇಗ ಪೋಚಿ ನನ್ನ ಮತ್ತ ಮಸ್ತ್ ಕೆಲಸ ಉಂಡು ಒಂಜಿ 4 ದಿನ ಮೂಲು ಉಂತುಲೆ ಬೋಡಾಯಿನ ವ್ಯವಸ್ಥೆ ಬೋಡಾಯಿನ ಸನ್ಮಾನ ಬೋಡಾಯಿನ ಕೊಡುಕು ಪೂರ ಮಲ್ತುಕೊಡು. ಒಂದು ದಿನ ಬಿದಿಯೇರು ಕೈತನರು ಆ ಸುಭೀಕ್ಷವಾಯಿನ ಊರು ಓಂದು ಕೇಂಡ ಇತ ಮಾತಿರ್ಲ ಪುಗಾರ್ನು ಕಾರ್ಲ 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 ಅಂದ ಅಂದಪ್ಪ ಮಾತಿರ್ಲ ಒಂಜೇ ಬಾಯಿಡು ಪುಗಾರ್ನು ಎಂಕಲ್ನ ಕಾರ್ಲದವರು ಮುಲ್ಪದ ಭೈರವರ ಸುಳ್ಳ ಏಕಮಾತ್ರ ಪುತ್ರಿ ಆನದ ಹಣ ಆದಲ ಪೊಣ್ಣಗ ಪೊಣ್ಣಾದಲ ಈ ಪದ್ಮಾಜಿ ಮಾತ್ರ ಏನು ಬದುಕಡು ಇದೇ ಮುಟ್ಟ ಒಯ್ಕ್ಲಾ ಕಮ್ಮಿ ಮಲ್ದಿದ್ದೀರ ನನ್ನ ಅಪ್ಪಾಜಿ ಅಂದಪ್ಪ ತಿರ್ತದಿಂಡ ವಿಜಯ್ ತುಚ್ಚುವ ಅತ್ತೆ ಮಿತ್ತದ ಹೇಳಿದಂಡ ಗಿಡಿ ಕಂಡದು ಕೊಣುವ ಪನ್ಪಿಲಕ್ಕ ಒಂಜಿ ಪಂಜರದಲೈ ಒಂಜಿ ಗಿಳಿಂದ ಇದು ಎಂಚ ಸಾಂಕ್ವೇರು ಅಂಚೆ ಏನ ಅಪ್ಪಾಜಿ ಸಾಂಕದೇರು ಆತ ಮಾತ್ರ ಅತ್ತೆ ಆಣಗ ಆಣಾದ್ಲ ಪೊಣ್ಣಗ ಪೊಣ್ಣಾದ್ಲ ಯಾನು ಒತ್ತಿ ಆಯ್ನ ಅವರ ಎಂಕ್ ಬೋಡು ಬೋಡಾ ಪ್ರಂಚನ ಮಾತಾ ವಿದ್ಯೆ ಬುದ್ಧಿ ಅಸ್ತ್ರ ಉದೇನು ಮಾತ ಕಲ್ಪನೆಗೆ ಅವಕಾಶ ಮಲ್ತು ಕೊಡ್ತೇರು ಮಾತಾ ವಿಷಯವಿಲ್ಲ ಪಾರಂಗತೆ ಪನ್ಪಿನಂಚಿನ ಪುಗಾರ್ತೇನೆ ನಾನು ಮಾತೇರಿಡ್ಲ ಕೇಳಂದುಲ್ಲೆ ಹೆಚ್ಚಿಗೆ ದಾಯಿ ಪದ್ಮಾಜಿಂದ ಪಂಡ ಸಾಕ್ಷಾತ್ ರತಿದೇವಿಯೇ ರತಿದೇವಿನ ಮೀರ್ಸಾವನಂಚಿನ ಸಾಮರ್ಥ್ಯ ಆ ರೂಪ ಇತ್ತು ನಂಡ ಅವ ಎಂಕಲ್ನ ಊರ್ದ ಅರಸು ಮಗಳಾಯನ ಪದ್ಮಾಜಿಡ ಪಂಡದು ಮಾತಿರ್ಲ ಪುಗರ್ವೇರಿ ಅಬ್ಬಾ ಆ ಪುಗರ್ತೆ ಪಾತಿರ್ಲ ಕೇಳಗ ಮನಸ್ಸಿಗೆ ಭಾರಿ ಸಂತೋಷ ಬೊಕ್ಕೊಂಜಿ ಈ ಲೋಕೋಡು ಈ ಪದ್ಮಾಜಿ ಒಯ್ನು ಬಯಕೆ ಅಲ್ಲ ಒಯ್ನು ಆಸೆ ಮಲ್ತಲ್ಲ ಅವೇನು ಪಡೆದೇ ಸಿದ್ಧ ಯಾನು ಇಂಕೊಂತ ಹಠ ಹೆಚ್ಚಿಗೆ ದಾಯೆ ಅಂದ್ರೆ ಮೋಕೆದ ಮಗಲ್ ಯಾನು ಒಂಜಿ ವಿಷಯ ತೂಯಡ ಒಂಜಿ ಸೊತ್ತು ಎಂಕ ಬೋಡು ಎನ್ಯಾಡ ಅವ ಎಂಕ ಆವಡೆ ಹಾ ಇದ ಮುಟ್ಟ ಆಪುಜಿಂದ ಆತೆಜಿ ಇದ ಮುಟ್ಟ ಅಂಚ ಆಂಡ ಇನಿ ಉಂಡತ್ತೆ ತಡೆಯುಜಿಯೇ ತಡೆಯುಜಿ ಇಂದು ನೇ ಉಂಟುಂಡ ಒಂತೇರ ಆಪುಜಿ ಕುಲ್ಲುಂಡ ಕುಲ್ಯರ ಆಪುಜಿ ಎಂಜಿನ ಮಲ್ಪುಣ ಒಂದು ಅರ್ಥ ಆಪುಜಿ ಜ್ವರ ಇರ್ನ ಅಜ್ಜಿಗೆ ಇರೋರ ಪೋಲೆ ಅಂಚಾತಿ ಎಂಕತ್ತಿ ಜ್ವರ ಜ್ವರ ಅದೇ ಒರಾರ ಮೈಯಿಡಿ ಕೊಲ್ಚಿಲ ಕಾಪಿನಿ ಒರಾರ ಉಂಡತೆ ದಾದಂದು ಗೊತ್ತಾಪುಜಿ ಸೆಕೆ ಸೆಕೆಟ್ ಬೆಗಾಗ್ತಿತ್ತುಂಡತೆ ಸೀಕ ಪಂಚೈತೆ ಯಾನ ಇಂದು ಕೆಲವರಿಗೆ ಮಾತ ಒಳ್ಳೆಯರು ಕೆಲವು ಪೊಂಜೋಲು ಯಾನ ಪಿದಾಯ್ ಪಿದಾಡ್ರೇಜಿ ಎವರೇ ಒಂಜಿ ಕಣ್ಣು ಬುಲಾದು ತೂಪೇರು ದಾನ ಇತ್ತ ಕಣ್ಣು ಪುಡಾದು ಪೋಪಣ ಅಂದು ಎನ್ನ ತಕಲ್ಲ ತೂಪಿನಕಲ್ಲ ಪಣ್ಪಿಲಕ್ಕ ತೂಪೇರಿ ನಂಜಿ ಅಂಚಿನ ನಂಜಿ ದಾಕ್ಲಿಗೆ ಪಂಡ ಆಸೀಕ ಬರಾಡು ಹಾಳಾದ ಮಣ್ಣು ತಿಂದು ಪೋಯಾರ ಅಂಚಿನ ಅಕುಲು ಮಾತ ಅಂದಪ್ಪ ಅಕುಲಾದ ಎಟ್ಟೆಟ್ಟು ಬದುಕುಜೇರು ಅಕ್ಲಿಗೆ ದೇವರು ಪೊರ್ಲು ಕೊಡ್ತುಜೇರತ್ತ ಎನ್ನ ಪೊರ್ಲು ಅಂತೂ ಅಕ್ಲಿಗೆ ಮರಳುನು ಮರಳುನತ್ತಿ ಬಂಜಿ ಅರ್ಲುನು ಆ ಉಪ್ಪಡಿ ಬೊಂಗಮಯ ಈ ಪ್ರಪಂಚ ಎಡ್ಡೆ ಹಾಳು ರಾತ್ರಿ ಪಗೆಲು ಕತ್ತಲೆ ಬೊಲ್ಪುಂದು ಇತ್ತಿನ ಬೆತ್ತೆ ಸ್ವಾಭಾವಿಕ ಆನಿಡ್ದವ್ರ ಆ ಬಗ್ಗೆ ಏನು ಮಂಡೆ ಬೆಚ್ಚ ಮಲ್ಪುಜಿ ಆನೈತೆ ಈ ಸೆಖ್ಯಾ ಒಂದುಂಡತ್ತೆ ಮಿತ್ತು ತೂನಗ ನೇಸರ್ ದೇವರು ಆರ್ಲಾ ಬೆಚ್ಚ ತಿರ್ತಿತ್ತಿನಂಚಿನ ಭೂಮಿ ಅಪ್ಪೆ ಆರ್ಲಾ ಬೆಚ್ಚನೇ ಒಂದುಲ್ಲೇರು ಒಟ್ಟಿನಿ ಮಾತ್ರಗಳ ಬೆಚ್ಚ ಆತನಾದಲ್ಲ ఆయన ಹೇಳ್ದವರನೆ ಎನ್ನ ಈ ಶರೀರ ಗುಂಡತೆ ಬೆಚ್ಚದ ತಾಪ ತಡಿಯೊಂಡ್ರೆ ಅವಂದಿಜ್ಜಿ ಬೆಗಾತುಜರೇರು ತೋಚಗಿರಿ ಸಂತುಲಿಯರ ಅಪ್ಪಾಜಿ ಪೂರ ಕೊಡ್ತಾರ ತಂಪು ಮಲ್ಪುನಿಂದಲ ಕೊಡ್ತಿದ್ದೀರಾ ಇರ್ನ ಕರ್ಮ ಇಂದೇ ತಂಪು ಮಲ್ಪೆರೆ ಬೋಡಾಯನ ವ್ಯವಸ್ಥೆ ಮಾತ ಉಂಡಿ ಉಂಡ ಆಂಡ ಅವು ಉಂಡತೆ ಕಥಕವಾಯ್ನವು ಏತಲ ಉಂಡು ಅವು ಆಪುಜಿ ಇತ್ತೆ ಬೂಡಾಯನ ಓಬಲ್ಲೆಗೆ ಸಹಜವಾಯನ ಪ್ರಕೃತಿದ ಆ ಸಂಪು ಐಕು ಬೋರ್ಡ್ ಅದೊಂದು ತೀರ್ಮಾನ ಮಾಡ್ತದೆ ಅಂಚಂದ ಆ ತೀರ್ಮಾನ ಯಾನು ಒರ್ತಿ ಆಲೋಚನೆ ಮಲ್ಪತ್ತು ಎನ್ನಕ್ಕಳು ಮಾತವಳಿ ಏತು ಜನಗಳು ಗೊತ್ತುಂಡೆ ಇರೆಗ್ ಗೆನ್ಪೆರೆ ತೀರಂದು ಅಂಚಂದ ಗೆನ್ಪೆರೆಗಿತ್ತೆ ಒರ್ತಿ ನಮ್ಮ ಮೋಕೆದಲ್ಲ ಹಾಲು ಬರ್ಪಾಲ್ತುಲಿ ಹಾಲು ಒರ್ತಿ ಬತ್ತಲ್ಲ ಇಡೀ ಊರಿಗೆ ಎಪ್ಪರೆ ಅವು ಅಂದದೆ ಓ ಚಂದ್ರಾವತಿ ಬಲ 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 ಅಯ್ಯ ಮೋನ ಮೋನೆ ತುಂಡ ಯಾವ್ಜ ಆ ತಿಂಗಳ ದೇವರ ಲಕ್ಕನೆ ಚಂದ್ರ ಲಕ್ಕನೆ ನಿನ್ನ ಮೋನೆ ಅಂದಪ್ಪ ಅಪ್ಪಗೋರಿ ಇತ್ತಿಯರಿಗೆ ಪುಗಾರ್ ಪುಗಾರ್ ಪುಗಾರ್ದು ಅಪ್ಪಗೋರಿ ಇತ್ತಿಯರಿಗೆ ಏರ್ ಗೊತ್ತುಂಡ ಶ್ರೀರಾಮಚಂದ್ರೇ ಆದರ್ಶ ಪುರುಷೆ ಆರ್ ಪೋಯ್ ಬಕ್ಕೊಂಡತ್ತ ಆರ್ನ ಪೊರ್ಲುನು ಪಂಡ ಪೊಂಜೋಕ್ಲ ಪುಂಜೋಕ್ಲ ಮರಲಾಪ್ನಂಚಿನ ಪೊರ್ಲುಗೆ ಅಂದ್ ಆ ಪೊರ್ಲು ಉಂಡತ್ತ ಆ ರಾಮಚಂದ್ರನೇ ಇಡೆ ಬತ್ತಿನ ಅನ್ಪಿಲಕ ನಿನ್ನಂತೂ ನಗ ಆಪುಂಡಿ ಆತಲ ಪೊರ್ಲಿ ಈ ಪೊರ್ಲು ಒಲ್ತು ಬರ್ತೀನಿ ಮನೆಗೆ ಒಲ್ತು ಬರ್ತೀನಿ ಮಾತ ಏನಾಡ್ದು ಒರ್ತಿ ಪೊಣ್ಣು ಪೊರ್ಲ ಆಡು ನನ್ನ ದಾದ ಆಡು ಪಣ್ಣಿಗೆ ಅಲ್ಲಿಗೆ ಸಹ ಸಹಜವಾದ ಸೌಂದರ್ಯದೊಟ್ಟಿಗೆ ಶೃಂಗಾರಲ ಬೋಡು. ಆ ಶೃಂಗಾರ ಒಟ್ಟೊಟ್ಟು ಮಲ್ಪಲತ್ತು ನಿಕ್ಕುಲು ತಿಕ್ಕಿನ ಗೆತ್ತು ಪಾಡೋಡು ನಾಲಿಗೆ ತಿಕ್ಕಿನ ಗೆತ್ತು ಪೂಜೆ ಮಂಚತ್ತು ಯಾನ್ ನಿಕ್ಲಿಗೆ ಒಟ್ಟೊಟ್ಟಿಗೆ ಕಲ್ಪಾದೆ ಎನ್ನೊಟ್ಟಿಗೆ ಒಪ್ಪು ನಿಕ್ಕಲು ಮಾತೆಲ್ಲ ಉಂಡತ ಯಾನೆಂಚ ತೋಜುವೆ ಅಂಚನೆ ತೋಜೋಡು. ಓಡೆಗೆ ಏತು ಮೆತ್ತೋಡು, ಓಡಿಗೆ ಏತು ಪತ್ತಾವಡು, ಓಡಿಗೆ ಏತು ಕಟ್ಟ ನೋಡು ಅರ್ಥ ಆಡತ್ತ. ಸೀರೆ ನೆಂಚ ತುತ್ತೋಡು ನೀನು ಮಾತು ಕಲ್ಪಾದೆ ಇತ್ತೆ ಎತ್ತಿನ ಪೊಕ್ಕಡೆತ್ತೀಯ ದಾಳಿತ್ತೀನಿ ನಾನು ಒಡ್ತೀನಿ ಅತ್ತು ಅಕ್ಕ ಮಾತ್ರ ಬಲೆ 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 ಏಳಿ ಸಖಿಯರೆಲ್ಲ ನೀರ ಕೇಳಿಗೈಲ್ಲ ಬಿಸಿಲ ಬೇಗದವಿಯುವ ಕರಗಳಿಂದ ಬೆರೆವುದು ಪ್ರೇಮದಿಂದ ಬಂದ ಭವನ ಉಪಚರಿಸುವುದು ಎನಿಸೋ ದಿನಗಳಾಯುವ ನೀರಾಡಬಾರದೆ ಜೋಗಿ ನಲಿಯುವೆ. ಬಲದೆ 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 ಬಲದೆ. ಅರೆ ಏತು ಜನಲ ಲೆಕ್ಕೊಂದುಲ್ಲ. ಬಲೆ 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 ಬಂಡು ಬೇಗ ದೂರ ಪೋರೆ. ಇನಿ ಒಂಜಿ ಎರಡು ಜನ ಪೋಪಿನತ್ತು ನಮ್ಮ ದಂಡ ಏತುಂಡು ನಾರಿ ಶಕ್ತಿ ಏತುಂಡು ತೋಜು ಅವಡತ್ತ ನಾರಿ ಶಕ್ತಿಲೇ ಕೆಲವು ಅಂಜಲ್ ಮಾತ್ರ ಒಂದು ಬಣ್ಣ ತನ್ನ ಕಿತ್ಕೆಲ್ದ ಅಡಿಟ್ಟು ಅಕ್ಲೇನು ಓತುದಿಯಾರ ಅಂದ್ ಆ ಅಂಚಿನ ಹಾಲು ಮಾತ ಯಾನ ಗೊತ್ತಾಡತ್ತ ಅಂಚಿನ ಅಂಜೋಲ ತಿಗಲೇನು ದೊಂಕು ನಡಪನಾಲ ಈ ಪಪ್ಪಾಜಿ ಐಕೆ ಸರಿಯಾದ ಎಲ್ಲೊಟ್ಟಿಗೆ ಉಪ್ಪು ನಿಕ್ಕಲು ನಡಪೋಡು ಬಜಿ ಪಾಪದ ಪೊಣ್ಣತ್ತು ಗೊತ್ತಾಡತ್ತ ರಾಜಕುಮಾರಿ ಯಾನ ಬೈರವರ ಸುಲಂಚೋಲೇರೆ ಆರು ಪಣ್ಣನೆ ನಡೆ ಆರು ದೀನನೆ ಆರು ಗೆತ್ತಿರನೆ ಅಂಚನೆ ಈ ಪದ್ಮಾಜಿಲ ಅಲ್ಲಿಗೆ ಹೋಗ್ಬೋಡು ಅಲ್ಲಿ ಎಂಚಿನ ಪಂಡಲೆ ಅವ್ರು ನಡಪೋಡೆ ಅಂಚಾದ ನಿಕ್ಲೇನು ಮಾತೇನಲ್ಲ ಎತ್ತೀನಿ ಅದೇ ತಡೇರೆ ತೀರುಜಿ ನಾನೇ ದಾದಾ ಪುಡಿರೆ ತಡೇರೆ ತೀರುಜಿ ಬಂಡ ಬಂಜಿ ಬೇನೆ ಅವನುಂಡ ಬಂಜಿ ಬೇನೆ ನಿನ್ನ ಕುಟುಂಬದ ಅತ್ತಿ ತಡೇರೆ ತೀರುಜಿ ಬಂಡ ದಾದಣ್ಣ ಒಂಜಿ ಬಂಜಿ ಬೇನೆ ಅಚ್ಚತ್ತದೆ ಒಕ್ಕಂಚಿನ ತೋಚನಿக்கு ದೊಂಬು ದೊಂಬುಂಡು ಸೂರ್ಯದೇವರು ಅಂದ ಇಲ್ಲಡೆ ಬೋಡ ಪ್ರಚಲ ಆರು ಪಂಡೇರ್ತುಲ್ಲ ನಮ್ಮ ವಿದ್ವಾಂಸರು ಆರು ಸಂಗೀತ ವಿದ್ವಾಂಸರು ಪಲ್ಲಕನೆ ಬೋಡಾನಾಥ ಸಂಪದ ವ್ಯವಸ್ಥೆ ಉಂಟು ಅಂಡ ಅವು ಕರ್ಮೋಗು ಕೆಲವು ಸರ್ತಿ ಆ ಸಂಪದ ಆ ವ್ಯವಸ್ಥೆ ಉಂಡತ್ತ ಪಿದಾಯದ ಬೆಚ್ಚ ಹೆಚ್ಚಾನಾಗ ಅವಳ ಬೆಚ್ಚ ಹಾಪುಡು ಅಂದಪ್ಪ ಆಯ್ನಿಡ್ದವ್ರ ಆಲೋಚನೆ ಮಲ್ದಿನಿ ಪ್ರಕೃತಿ ಸಹಜವಾದ ದಿಕ್ಕುನಂಚಿನ ಸಂಪೋಲು ರಾಮ ಸಮುದ್ರ ಆ ರಾಮ ಸಮುದ್ರಕ್ಕೆ ಹೋದು ನೀಡು ಗೊಬ್ಬಂದ ಏತು ಸಮಯ ಆಡೋದಕ್ಕೆ ಮಸ್ತ್ ಸಮಯ ನಾನು ಆಲೋಚನೆ ಮಾಡ್ತದೆ ನೀರಾಟ ಗೊಬ್ಬರ ಗೋಪಿನಿ ಮಾತ್ರ ಅತ್ತೆ ಅಲ್ಪ ಹೋದು ಮೀನಲಕ್ಕ ನೀರ್ ತೋಲ ಮುರ್ಕೋಡು ಮಾತ್ರ ಅತ್ತೆ ಹಂಸ ಪಕ್ಷಿದಲಕ್ಕ ನೀರಡಿ ನಿಂದೋ ಒಂದು ಪೋವೋಡು ಹೆಚ್ಚಿಗೆ ದಾಯೆ ಆನದಲಕ್ಕ ನೀದೊಲೆ ಮುರ್ಕುದುಂಡತ್ತ ನೀರ್ನು ಒರಿಯನ ಮೆತ್ತು ಬರ್ತೀರಿ ಒರ್ತಿನ ಮೆತ್ತು ಬರ್ತೀರಿ ಅತ್ತ ಅವಡು ಅಂಚಂದಾಂಡ ಮಾತ್ರ ನಮ್ಮ ನೀರಾಟ ಗೊಬ್ಬಿನ ಸಾರ್ಥಕ ಬುಕ್ಕ ಈ ಬೆಚ್ಚ ಬೆಚ್ಚ ಉಷ್ಣ ಓ ಈ ಸೆಕೆದೆ ಪುಡ್ಪಾಡು ಬರ್ಲಾಗ ಪೊರ್ತಿಯತ್ತು ಮಾಡೋನು ಐಕ್ ದಾದಾ ನೋಡು ಗೊತ್ತುಂಡೆ ಓನಗನೆ ಗೆಂದಲದ ಬೊಂಡನು ಪತ್ತೊಂದು ಪೋದು ಸಮ ಪರನ ಉಂಡತ್ತ ಉಷ್ಣ ಜತ್ತು ಪೋಯ್ತು ನಿಕ್ ಬೊಂಡ ಬರ್ಪು ಭಾರಿ ಚಟ ಏತು ಬೊಂಡ ಕೊಂಡ ಉಂಡತ ಹೊರ ಹೆಂಗ್ ಗೊತ್ತಾಗ್ಲು ಎಂಕಿ ಕಡದಿದ್ದಿಲ್ಲ ಬೊಂಡು ಮೆಲ್ಲ ಲಕ್ಕದಿ ಬರ್ಪಾಗೆ ಅವನ್ನೊಂದು ಭಯಂಕರ ಅವಿನ ಮಾತು ಪಾತಿರ್ನ ತಿತ್ತೆ ಆಯ್ನಾತಿ ಬೇಗ ರಾಮ ಸಮುದ್ರಂಚಿ ಮಾತೆ ಇಲ್ಲ ಸೇದು ಪೋಯತ್ತ ಪೋಯಿ ಪೋಯ್. ಜನಪದು ದಿನವ ಶಿಲ್ಪ ಕಾರ್ಯವನೀ ಬರಲು ನಡಪೇರ್ನ ತೇರೋಜಿದೆ ಏದು ಪಾರೊಂದು ಬತ್ತವ ಒಂದು ಬತ್ತತ್ತ ಒಂದು ಏಪಲ ಇಚ್ಛೆ ನಂಗೆ ಬೇಗ ಪೋಡು ಬೇಗ ಪೋಡು ಪಂಡದುಂಡತ್ತ ಪಾರ್ದು ಪಾರ್ದು ಸೋತು ಹೋಪುಡು ಒಂದು ಕರ್ಮ ಅಂಕೆ ಬರತೀನಿ ಅಂಡತೆ ಪುಣ್ಣಾವಡಿಗೆ ಪಂಚಾಮೃತ ಅತ್ತೆ ನೆಟ್ಟಲ ರಾಮ ಸಮುದ್ರ ಪುಣ್ಯ ಬೇರೆ ಚಂದ್ರ ಲೆಕ್ಕ ಕನ್ನಡಿ ನಮ್ಮ ಮೋನ ತುಂಡೆಂಚ ತೋಜುಂಡು ಪಂಚ ಸ್ಫಟಿಕ ಸದೃಶವಾದ ತೋಜೋ ಒಂದುಂಡು ರಾಮ ಸಮುದ್ರದ ನೀರು ಮಾತ್ರ ನಮ್ಮನ್ನ ಕೈ ಬೀಜ ಎತ್ತೊಂದುಂಡು. ಬಲ, ಬಲ, ಬಲೆ ಬಲೆ, ನನ್ನ ಅರಾತ ಪತ್ತಲೆ ಎನ್ನೊಟ್ಟು ಗೊಬ್ಬುಲೆ ಹಾ ಎನ್ನ ನೀಡು ಗೊಬ್ಬುದು ನಿಕ್ಕಲ ಮನಸ್ಸು ಸಂಪೂರ್ಣ ಮಲ್ತೊಂಡೆ ಪಂಡದು ಹತ್ತುದೇ ದಾಂಡು ನಿದಾಂಡು ನೀರಿಗೆ ಮುರ್ಕದಲಾಂಡ ತುಲಗೆ ಈತ ಬೇಗ ಒಂದು ನೀರು ಗೊಬ್ಬರ ಏರ್ಗಂಡ ಅವನಿಗೆ ಎಕ್ಕಿನ ಆತಂದು ದಾ ಏರಿಗೆ ಹೆಚ್ಚು ಉದ್ದ ವೈಪರ ಗೊತ್ತುಂಡ ಅಕ್ಲಿ ಕುದ್ದೆ ಮಲ್ಪೆಲ್ಲ ಗೊತ್ತುಂಡು ಒಂದು ತೆರಿನಕ್ಲಿಗೆ ಮಾತ್ರ ಗೊತ್ತಾಪಿನಿ ಹೆಡ್ಡೇರಿಗೆ ಮೂರ್ಕೆರೆಗೆ ಅರ್ಥ ಆಪುಜಿ ಅಕ್ಕಡೆ ಪಾತ್ರದ ವಾ ಫಲಲ ಇಜ್ಜಿ ಅಂಚಾದೆ ನನ್ನ ಅಪ್ಪಾಜಿ ಪಿತಣ್ಣನ ಪಂತೇರು ದಾದ ಬರೋಡು ಬಂದಿದೆ ಬೇಗ ಮುಗಿತದ ಬರೋಡು ಒಂದು ಅರೆ ಗೊತ್ತುಂಡು ಓಲೋರ ಪೋಯಲ್ಡ ಮೊದಲಿಗೆ ಏತು ಕೂಡ ಮಲ್ತೆ ಬರ್ಪಲ್ಲಂದು ಅಂಡ ಅಪ್ಪಾಜಿ ಪಂಡಿ ಬಕ್ಕೊಂಡತ್ತ ಅವೇನು ತಪ್ಪರ ಬಲ್ಲೆ ವಿರವ್ರದ್ದು ಸೂಚನೆ ಅಪ್ಪಾಜಿ ಕೊರಿ ಬೊಕ್ಕ ಬೊಕ್ಕ ಅವೇನು ಮೀರ ಆಪುಜಿ ಅಂಚ ಮುನ್ನದೆ ಬಾ ಮೀದ ಶರೀರಕ್ಕೂ ಸಂಪಾಡ್ದ ಐತನು ಮಲ್ತೋನೆ ಕಣದರತ ಓ ದೇವರೆಂದದೆ ಒಂದು ಓಲ್ದೆತ್ತಿದ್ದೆ ಈ ಸೀರೆನಿ ಯಾನುಂಡತೆ ಇದು ತುತ್ತೋಡುವ ಎಲ್ಲ ತುತ್ತೋಡುವ ಅಂದು ಇದೆ ದೀನಿ ಬಂಡರಿ ನೀರು ಆಟ ಗೊಬ್ಬರ ಬೋರಂಡ ಐಕೆ ಅದು ನೀರು ಮತ್ತೊಂದು ಬತ್ತಿನ ಸೀರೆ ಭಾರಿ ಜೋರ್ಲೈ ಅವಳು ಬರ್ತದೆ ಇವಡ ಸೀರೆನೇ ಇಜ್ಜಿ ಹಾಕ್ಯಾರೆ ಎರಡ ಸೀರೆನೇ ಇಜ್ಜಿದ್ದು ಪನ್ಪ ಇತ್ತ ತೋಣದಂದ ಪೊರ್ಲದ ಸೀರೆ ಸೀರೆ ಹಿಡಿದಿಲ್ಲ ಪೊರ್ಲದ ಸೀರೆ ನೀನಾಡ ಅಂದ್ ಈ ನಡೆ ಮಣ್ಣಗತ್ತೆ ಇದು ಎಕಡೆ ಬರ್ತಾರೆ ಯಾನ್ ಮಣ್ಣಗ ಎನ್ನದ ಕಡೆ ಎನ್ನದ ಸಕಿನಕುಲು ಉಪ್ಪೋಡು ಬಂದು ಅಂಚಾದ ಉಪ್ಪುಡ ಯಾವ ಎಡ್ಡ ಸೀರೆ ತೊಂದು ಒಯ್ದು ಭಾರಿ ಜೋರುಲ್ಲ ಯಾನ್ ಪಾತ್ರ ಪಾತಿ ನೋಡಿ ಎರಡೇ ಕಟ್ಟದ ಪಾಡೊಂದಿಲ್ಲ ಅಂಚನ್ ಈ ಸೀರೆ ಏರ್ ಕೊಡ್ತೀನೋ ನೀರು ಕೊಡ್ತೀರತ್ತೆ ಅಂತ ಅಂಚಾದಿಗೆ ಗೊತ್ತಾಯನ ಇನ್ನೊಂದು ಅಭ್ಯಾಸ ಯಾನ್ ಏರಿಗೆ ಕೊಡ್ತೇನ ಆತಿ ಎತ್ತಿ ನೆನಪುಂಡ ಯಾನ್ ಏರ್ ಗೆತ್ತೊಂದೇನ ಅವು ಹೈದ್ ಹೆಚ್ಚಿಗೆ ಅಂಕ ನೆನಪುಂಡು ಅಂದ ಅವು ಬೋಡಿಗೆ ಬೋಡು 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 ಅವ್ರನ್ನ ಇಂಕ ಗೊತ್ತಾಯಿನಿ ನೀರಾಟಕ್ಕೆ ಹೋಗುದ ಅಂಡ್ ಮಾತ್ರ ತೋಜೊಂದುಂಡತ್ತಾಯ್ತು ಪೊರುಳು ಪೊರುಳುದ ಪೂಕುಲು ಮಲ್ಲಿಗೆ ಜಾಜಿ ಅವು ಇಂಚಿನ ಸೇಮ್ ಆತಿಗೆ ಅತ್ತ ತಿಮೆಟ್ ತುನಗ ಗುಲಾಬಿ ಅಬ್ಬಬ್ಬ ಅವು ತುಲಗೆ ಅಂದ ಸೂಜಿ ಮಲ್ಲಿಗೆ ಓ ಆತ ಮಾತ್ರ ಆ ಮೇಟದಲ್ಲ ಗೊಂಡೆಪು ಹಂಗೆ ಏತು ಪೊರ್ಲಿ ಆ ಗೊಂಡೆ ಪುಟ್ಟಲಿಂದ ಪಂಜಲ್ ಬೇತೆ ಕೆಂಪು ಬೇತೆ ಕುಂಕುಮದ ಬಣ್ಣದ ಬೇತೆ ನವರಾತ್ರಿದ ಪೊರ್ತುಡುಂಡತ್ತ ಗೊಂಡೆ ಪುಕ್ಲಿನ ತೂಪಿನೇ ಪೊರ್ಲು ಬೇತೆ ಅಂಗದೆ ಅಬ್ಬಾ ಅಂತೂ ನವರಾತ್ರಿದ ದಿನ ಕರೆದು ಪೋಂಡು ಇತ್ತೆ ಇನ್ನಿತ್ತ ದಿನ ಓಪನಿಗೆ ನಮ್ಮ ಊರುಡು ಸಂಭ್ರಮದ ದಿನವೋ ಗೊತ್ತು ಜನಕ್ಕೆ ಆಯ್ ಬೈದೆಗೆ ತಗೋರಿ ಕೆತ್ತೆರೆ ಕೆತ್ತೆರೆ ಬೈದಿನ ಕಲ್ಲು ಕೊಟ್ಟಿ ಕಲ್ಲು ಆಯ್ ಬಾರಿ ಪೊರುಡು ಕೆತ್ತೊಂದುಲ್ಲೆಗೆ ಆರ್ನ ಕೆಲಸ ಆಯ್ ಮಲ್ತೊಂದು ಅಪ್ಪ ನಂಕದಾನ ಮಲ್ಪರೆ ಜಕ್ಕೆ ಯಾನೇನ ಪಂಡದ ಆಣ ವಿಷಯ ನಂಕು ಜಾಯನೆ ನಂಕು ತಾನೆ ಅತ್ತವು ಯಾನ ಆತೆ ಪನ್ಪಿನಿ ಅತ್ತ ನಂಕು ದಾಲತ್ತು ಆಂಡಲ ಏರು ಏನ ಬೇಲೆ ಬೈದಿನಿ ನಿಕಲ ಇಲ್ಲದ ಬೇಲೆ ಮಲ್ಪರೆ ಎನ್ನ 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 ಅಪ್ಪಾಜಿನ ಬೇಲೆಗೆ ಬೈದಿನಿ ಆ ಎಂಚ ಬೇಲೆ ಮಲ್ತದೆ ದಾದ ಬೇಲೆ ಮಲ್ತದೆ ಏತು ಬೇಲೆ ಮಲ್ತದೆ ಐಟ್ ಏತು ಸಾರಿ ಉಂಡು ಏತು ತಪ್ಪುಂಡು ಏರು ಮಗಲತ್ತ ಇರು ಪರೀಕ್ಷೆಗೆ ಪರೀಕ್ಷೆ ಮಲ್ಪರೆ ಬಿದ್ದಾಡ್ನ ಆ ಪರೀಕ್ಷೆ ಬರೇರತ್ತು ನಾನು ಅಮೆರಿಕೆ ನೋಡ್ಸಿ ಪರೀಕ್ಷೆ ಮಲ್ಪರೆ ಆಯನ ಪರೀಕ್ಷೆ ಮಲ್ಪರೆ ಜನ ಚಂದ ಮಾಡಿ ಒಂಜಿ ವೇಳೆ ಒಂಜೇ ಒಂಜಿ ತಪ್ಪು ಎಂಕಮಿನಿ ತಿಕ್ಕೋಡು ಬೊಕ್ಕೇನ ಬಾಯಿಡುಂಡ ತಪ್ಪಿದ್ದಾಡ್ನ ಕೇಂದ್ರ ಅಂದನಿಕ್ ಅಂದ ಆಯ್ಗ್ಲ ಊರು ಬುರ್ದು ಬಲ್ಪೋಡು ಅಡೆ ಮುಟ್ಟಾವು ಎಡ್ಡೆ ಗೆಡ್ಡೆಲ್ಲ ಜೋರ್ಗು ಜೋರ್ಲಲ್ಲ ಯಾನ ಓಡಾ ಪುಡುದೆ ಜನ ಎಂಚನ ಅಂಚ ವೇಷ ಅತ್ತ ಕಾಲುಗು ತಕ್ಕ ಪೋಲ ಬಂತ ಜನ ಅಂಚನೆ ಪೊರ್ತು ಕಡೆ ಸಾವನತ್ತು ಇಡೆ ಮುಟ್ಟ ಬತ್ತಿ ಎತ್ತಿಯ ನನ್ನ ಒಂತೆ ದುಮ್ಮ ಪೊಂಡ ಮುಲ್ಪನೆ ಅತ್ತ ಅಂಚನ ದುಮ್ಮ ಪೊಯ್ಯ ಬತ್ತದೆ ಮುಲ್ಪನೆ ಬಂತೀರ ಎಂಕ ಸಾದಿ ಗೊತ್ತು ಜೀದಾನೆ ಕರ್ಮ ಮುಲ್ಪ ಎಂಕ ಸಾದಿ ಗೊತ್ತು ಪೋಯ್ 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 ಪೋಯ್. ರಾಜತನೂಜನ ಮಂದಾವತಿಯೋ ತಿರುಪವ ಮರಮರಳೇ ಏ. ನೀರು ಗೊಬ್ಬುದು ಸೆಕೆ ಪೂರ ಕಮ್ಮಿ ಆಂಡ್ ಮೈತ ಬೆಗರು ಪೋಣು ಕುಶಿಟ್ಟು ಪೂನು ಪೂರ ಮುಡಿತೊಂದು ಹೊರ ಮೂರ್ತಿ ಕೆತ್ತು ನಡೆ ಪೋಯಿನ ಪನ್ನಾಗ ಹತ್ತದೆ ದೂರ ಉಂಟು ದೂರ ಕುದುರೆ ಕುದುರೆ ನಿಜವಾಗ್ಲ ಅತ್ತೆ ಮುಟ್ಟೋಂಡು ಮುಟ್ಟೋಂಡು ಬಂದದೆ ಏತು ದೂರ ನಡಪಾಯಿನ ನೀ ಒಂದು ನಡಪಾಯಿನ ಅಂದ ನಡೆದ ಸಾಕು ಇದೇ ದುಂಬೆ ಎಂಕ್ ಪಂತೊಂದಣ್ಣ ಪಲ್ಲಂಗಿ ನಾನು ಬೈದಾನ ಈ ಪದ್ಮಾಜಿ ಗೀತ ತೋರ ನಡೆದ ತಪ್ಪೇ ಸೊಂಡಯ್ಯ ಈ ಬೈದಿನ ಜಲಗಿಡ ಗೊಬ್ಬರತ್ತೆ ಅಂಜ ಹತ್ತಿರ ಬಕ್ಕತ್ತೆ ಈ ಆಲೋಚನೆ ಆಡೆ ಬೊಪ್ಪೆ ಮಾಡಿದೆ ಈ ಪದ್ಮಾಜಿ ಗುಂಡತ್ತ ಏಪ ವಾ ಆಲೋಚನೆ ಪುಟ್ಟುಂಡು ಏರೆಲ್ಲ ತೆರೆಂಡ್ರ ಅಪ್ಪುಜಿ ಗಳಿಗೆ ಗಳಿಗೆ ಆನಗೊಂಡತ್ತ ಏನ ಮನಸ್ಸುಡು ಹೊಸ ಹೊಸ ಆಲೋಚನೆ ಪುಟ್ಟುಂಡು ಬೊಕ್ಕೈನ ಗೊತ್ತುಂಡ ಹೆಂಗ್ ಕೊರ ಮನಸ್ಸುಡು ಆಲೋಚನೆ ಪುಟ್ಟುಂಡ ಅಂಡ್ ಅವ್ವಾ ಓಡಿ ಅತ್ತ ಈ ಅಯಾನಾಥ ಪನ್ನಿಕ್ಕಿಲೆ ತೊಂದು ಬತ್ತ ನಿಜವಾಗ್ಲ ನಿನ್ನ ಉಪಕಾರ ಅಂದೆ ಇಡೆ ಮುಟ್ಟ ಬತ್ತ ಒಳ್ಳೆ ಕೆತ್ತುನಾಯಿ ಒಳ್ಳೆ ಒಳ್ಳೆ ಅವ್ನು ತುಲೆಮ್ಮ ಒಂದು ಮಾತಿಹುದೇ ತಗಿಯೇ ಎನ್ನ ಹಿಂದು ಮುಂದುಗಳೆಲ್ಲವನು ಇರಲಿವೆ ಬಾರಿ ಬಿರ್ಸೇದಿ ಅತ್ತ ಹೆಚ್ಚಿಗೆ ನಲ್ಪೆರೆ ತೇರಿಂಡ ಇಂಕ ಒಂತೆ ನಲ್ಪೆರೆ ಬರ್ಕೊಂಡು ನಲ್ಪಂದನೆ ಉಂತದ ಮಲ್ಪೆರೆ ಬರ್ಪುಜಾ ಆತಲ ಬರ್ಕೊಂಡು ಅಂಚಂದು ಓ ವಿಷಯ ಓಡಿಗೆ ಎತ್ತುಂಡು ಬಂದದೆ ಗೊತ್ತಾವಡ್ಚ ಇತ್ತೆ ತೂಯರೆ ಪೋಯನಮ್ಮ ಅಂದ ಪೋಲ್ಲೆ ಆಯೆ ಆಯ್ಕೆತ್ತು ಒಂದುಲ್ಲೆ ಅತ್ತ ತಯ್ಯನ ಆಯ್ತು ಪಿಂಡಾದಿ ಕರ್ಮ ಇಂದ ಏಕ ಮೂರ್ತಿ ತೋಡು ಸುರು ಮೂರ್ತಿ ಇಂದ ಅಮ್ಮ ಅಮ್ಮ ಆ ಮೂರ್ತಿ ತೀಯರತಿ ಅಬ್ಬಾ ಏತು ಮಲ್ಲ ಏತು ಎತ್ತರಡು ಮೂರ್ತಿ ಉಂಡತೆ ದೇವರೇ ಏತು ಪೊರ್ಲುದ ಮೂರ್ತಿ ಇದೆ ಆ ಮೋನೆ ತುಲ ಅಬ್ಬಾ ಆ ಕಣ್ಣು ತುಲ ಆ ಮೂಗು ತುಲ ಆ ದುಡಿ ತುಲ ಕಡೆ ಬೆರಿ ತುಲೆಗೆ ಅಮ್ಮ ಮಾತ್ರ ಕಾರ್ ಕಾರ್ ಹಿಡಿದು ಬೊಕ್ಕ ಪಾದರಕ್ಷೆ ತುಲೆಗೆ ಅಮ್ಮ ಏತು ಪೊರ್ಲುಂಡು ಏನು ಬೇರ್ವೆಯಲೆಗೆ ಇಂದು ಹೀನರಂತೆ ನುಡಿಯಮವ ಯಾನು ಒಯ್ದು ತೂಪಿನಿ ಇತ್ತೆ ಯಾರು ಮೂರ್ತಿ ಅಂತ ಒಂದು ಲೆಕ್ಕ ಮೂರ್ತಿ ಹಿಡಿದು ಲೆಕ್ಕದಾಗ ತೂಪಿನಿ ಯಾನು ಆ ಮೂರ್ತಿನ ಕೆತ್ತು ನಾಯಿ ಅತ್ತ ಮೂರ್ತಿನ ಕೆತ್ತು ನಾಯಿ ಯಾನು ತೂವೊಂದುಲ್ಲೆ ಅಂಡ ದಾತಂದ ಎಂಕ ಅರ್ಥ ಆಪುಜಿ ಮಾರ ಇದು ಇಡಗ ಬತ್ತಿ ಎತ್ತಿನೇ ತಟ್ಟು ನಿಜವಾದ ಇಡಗ ಯಾನು ದಾಯ್ ಬತ್ತೇನ ಅಂದವರ ಅವನುಂಡು ಇಂಕ ಅನ್ನಂದು ಅಮ್ಮ ತೂಲೆಗೆ ಏತು ದಾದ ಗೊತ್ತುಂಡ ಒಂಜಿ ತಪ್ಪುಗೂ ಕ್ಷಮೆ ಉಂಡು ರಡ್ನೇ ತಪ್ಪುಗ್ಲಾ ಕ್ಷಮೆ ಉಂಡು ಮೂಜಿನ ತಪ್ಪು ತೆರೆದ ಮಲ್ತಿನ ಆಗ ಅಪರಾಧ ಅಂದ ಪನ್ಪೇರು ಅಪರಾಧ ದಂಡನೀಯ ಒಂದು ಶಾಸ್ತ್ರೋಕ್ತಿ ಮಾತ್ರ ಆ ಅಪರಾಧ ಹೋಗ ಏರು ಪೂರಕವಾದ ಸ್ಪಂದನ ಕೊರ್ಪರ ಆಲ ಪಾಪಿಗೆ ಅಧರ್ಮಿಗೆ ಅಂಚಿನ ಪಾಪಿಷ್ಟ ಯಾನಾರ ಸಾಧ್ಯ ಇಜ್ಜಿ ಪಡೆದ ಆಲೋಚನೆ ಮಲ್ತೆ ಆ ಕಲ್ಲು ಕೊಟ್ಟಿನ ತೂಪಿನ ಬೊಚ್ಚಿ ಪಡೆದ ಮೂರ್ತಿನ ತೂ ಒಂದು ಪಿದಾಡಿಯ ಅತ್ತ ಮೂರ್ತಿನ ತೂವೊಂದು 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 ದುಮ್ಮು ಪೋನಾಗ ಅತ್ತದೆ ಆ ಕೆತ್ತದಿನ ಮೂರ್ತಿದ ಪೊರ್ಲು ತುನಗುಂಡತ್ತ ಅವೇತೇ ಒಂಜಿ ಕಲ್ಲುಗು ಒಂಜಿ ಜೀವಕಲೆ ಕೊಪ್ಪಿನ ಒಂಜಿ ಮನುಷ್ಯರು ಈ ಜನ ಮೂವಕಡ್ಲು ಉಲ್ಲೇರು ಬಂಡಿಂಡ ಅಕ್ಲು ಏತು ಮಲ್ಲ ಶ್ರೇಷ್ಠ ಅಕ್ಲು ಅದಕ್ಕೆ ಬೇರು ಅತ್ತ ಈ ಬಣ್ಣದ ಅತ್ತತ್ತು ಇಂದ ಅಂಚತ್ತು ಅಂಚತ್ತು ಕೆಲವು ಉಂಡತ್ತ ಪಿರಾದಾರ ಮುಗಿತು ಉಡ್ಪೇರು ಕೆಲವು ಈ ಬಣ್ಣದ ಮುಗಿಪು ಯಾಂತೋ ಒಂದು ತೂಪೆ ಅತ್ತಿ ಯಾನ್ ಬರ್ತಿಗೆ ಬೈದ್ರ ಅತ್ತ ಕರ್ಮ ಈ ಆಮೇಲೆ ಪುಗಾರ್ ನತ್ತದೆ ಯಾನ್ ರಾಜಕುಮಾರಿ ಯಾನ್ ಪುಗಾರೋಡು ಪುಗಾರ್ಲೆ ಪುಗಾರ್ಲೆ ದೇವರೇ ಯಾನ್ ಯಾನಿದೆ ಪಂಡು ಕೊರ್ಪಿನಿ ಅಮ್ಮ ಬೇಗ ಪುಗಾರ್ ಇಡೆಬಲ ಇಡೆಬಲ ಎಂತ ಪಂಡು ಕೊರ್ಪಿನ ಅಡಗುಟ್ಟ ಯಾತ ಅರ್ಥಂಡ ಅಡಗೆ ಎತ್ತೋಡು ನಂಡ ಯಾನು ಸೈಯೋಡು ಅಂಚಣ್ಣ ಇಂಚಿಕೇನು ಯಾನು ಪಂಡದು ಒರಿ ಬೊಕ್ಕ ಒರಿನೇನು ಈ ಪನೋಡು ಅರ್ಥಂಡ ಒರಿನ ನಂಡ ಮಾತ್ರ ದಾಯ ಉಂಟು ಎನ್ನ ಪಾತ್ರದಾದ ಈ ಪಾತ್ರದ ಗೌರವದಾದ ರಾಜಕುಮಾರಿ ಅರಸು ಮಗಲಿಯಾನ ಅತ್ತ ಒಟ್ಟು ಎಂಚಿನ ಮಾತ್ರ ಆಪುಜಿದೆ ಏರ್ಲ ಒಲ್ಪ ಎಂಚಿನ ಮಾತ್ರ ಆಪುಣ ಅತ್ತ ಬೊಕ್ಕ ಒರ್ತಿ ಸಖಿ ಬರ್ತದೆ ಈ ಯಾನ್ ಪನ್ನೋಡೆ ನನ್ನ ಪಣ್ಣ ಯಾಕೆ ಅಂತ ಅಯ್ಯೋ ಪುನಃ ಅಂಚಣ್ಣ ನಿಕ್ಕ ಕೊರ್ನ ಉಪ್ಪು ಉಂಡತ್ತ ಅವ್ ನೆತ್ತಿಗೆ ಅಡ್ಡಾರ್ ಮುಂದೆ ಲೆಕ್ಕ ಅಪ್ಪಗ ನಿಕ್ಕ ಕೊರ್ಪನ ಉಪ್ಪು ಹತ್ತಿ ನಿಕ್ಕ ವಿಷ ಕೊರಡು ಒಂದು ಲೆಕ್ಕ ಆ ನಿನ್ನನ್ ಸಾಂಕೆರೆ ಬಲ್ಲಿ ಯಾನ್ ದಾಯ ಪನ್ನಿ ಶಾಸ್ತ್ರೋಕ್ತಿ ಪಂಡಿ ನಿಕ್ ಬೊಕ್ಕ ನಿನ್ನಂಚಿನಕಲು ಬದುಕೋಡಪ್ಪ ಏರ್ಲ ಸೈಯೋಡು ಪಂಡ ಆಲೋಚನೆ ಮಲ್ಪನತ್ತು ಅಂಡ ದಾಯ ಗೊತ್ತಿಂದ ಕೆಲವು ಸರ್ತಿ ಈ ಪದ್ಮಾಜಿ ಗುಂಡು ಒಂಜಿ ಪೋಪಿನ ನಡೆ ಎಂದು ಉಂಡು ಒಂಜಿ ಸಾದಿ ಎಂದು ಉಂಡು ಅಲ್ಲ ಕುಟ್ಟುನ ಶಬ್ದಕ್ಕೆ ನೋಡಿ ಇತ್ತೆ ಕಲ್ಲು ಕುಟ್ಟಿ ಇತ್ತ ಕುಟ್ಟೋ ಅಂದುಳ್ಳೆ ಇತ್ತೆ ಮುಟ್ಟ ನಮ್ಮ ಕಾರಣ ಅತ್ತ ಎಕಡೆ ಕುಟ್ರೆ ಸುರು ಮಲ್ಬೇಡ ಅತ್ತ ಮುಗಿದಂದ ಮುಗಿಪೆರದು ಪಿದಾಡ್ನತ್ತ ಅಪ್ಪಾಗ ನಮ್ಮವ ತಯಾರಿಡು ಬೈದಾನ ಅವೇ ತಯಾರಿಡು ಬಾಕಿದ ಒಪ್ಪೋಡು ನಿಕ್ಕುಲ್ಲ ಒಪ್ಪೋಡು ನಿನ್ನೊಟ್ಟಿಗೆ ತಿನ್ನಕುಲ್ಲ ಇಂದ ಮೂರ್ತಿದ ಕಾರು ತೂದಾಳು ನನ್ನ ಕಾರದ ಬೆರೆಯಲ್ಲಿ ತೂಡು ಬನ್ನಿ ಚಿಕ್ಕಮ್ಮ ಗುಳ್ಳಿರಿ ಎಂದು ಮನೆದು ಕೊಡನು ಪ್ರತಿಷ್ಠಾಪನೆ ಆದ ಕಾಲ ಕೆಲವು ಕರಿಯೊಂದು ಬರ್ತೇನೆ ಕಾರ್ಲದ ಊರು ಬುಡೋಡು ಅಂದಾಜು ಮಲ್ಪುನಗ ಅರಸುಲು ಬಂತೀರಿ ಉಂತುಲೆ 4 ದಿನ ಬಂಡದು ಅಂಚ ಉಂತುದಿತ್ತೆ ಏನು ಅರಸು ಮಗಲ್ನ ಸಟ್ಟಿಯೋರ್ಸಿ ಎರಡ ಬತ್ತು ಬನ್ನಿ ಅಂಚಿನ ಪಾತೆರ ಎಂಚಿನ ಕಲ್ಜಿಗ ಅರಸುನ ಮಗಲಿಗೆ ಏನ ಅರಸುನ ಮಗಲಿಗೆ ಏನಂತೂದು ಮನಸಾತಂಡು ಎಂದು ಪನ್ನೊಂದುಲ್ಲೋದು ಐಕೆ ಅನ್ನು ದಾದ ಪಂಡ್ರೆ ಸಾಧ್ಯ ಉಂಡು ಮಲ್ಲಾದಿಗೆದ ಮಿತ್ತ ಮುಟ್ಟುಡು ಅಕ್ಕಲುಲ್ಲೇರು ಎಂಕಲು ಪಾಪದ ಅಕ್ಕಲಯ್ಯ ಅಕ್ಕಲು ಕಾರಡು ತೋಜಾನೇನು ಮಂಡೇಡು ತುಂಬುದು ಮಲ್ಪೋಡು ಶಿಲ್ಪಿ ಆವಡು ಸಂಗೀತಗಾರೆ ಆವಡು ಕಲಾವಿದೆ ಆವಡು ಆಯಗ ರಾಜಾಶ್ರಯ ತಿಕ್ಕಣಂದಾಂಡಾಯ ಬುಲೆವರೆ ಸಾಧ್ಯ ಅಂದತೆ ಪೊರ್ಲುದ ಒಂಜಿ ಬಚ್ಚಿರೆ ಬುಲೆವಡ ಒಂಜಿ ಎಡ್ಡೆ ಮರಂತುದೆ ಬೂರುನು ಬುಡೋಡು ಒಂಜಿ ಕಲಾವಿದೆ ಬುಲೆವಡ ಆಗ ರಾಜಾಶ್ರಯ ಬೋಡು ಅಂದತೆ ಒಂಜಿ ಪೊಂಡನ ಸಂಸಾರ ಎಡ್ಡೆ ಆವಡ ಒಂಜಿ ಎಡ್ಡೆ ಆಣು ತಿಕ್ಕೋಡು ಬುದ್ಧಿವಂತೆ ವಿದ್ಯಾವಂತೆ ಮಾತೆರನ್ನು ಒಟ್ಟುಗು ಸೇರೊಂದು ಗೋಪುನಂಚಿನ ಸದ್ಗುಣವಂತೆ ಎತ್ತೆಂದಾಂಡ ಪೊಣ್ಣನ ಸಂಸಾರ ಎಡ್ಡೆ ಆಪುಂಡು ಈ ಪ್ರಪಂಚೋಡು ಪೊಣ್ಣ ಸಂಸಾರೋಡು ಮಿತ್ತು ಸಂಸಾರ ಉಂಡ ಅಂಚಾದಿಯಾನ ಆಲ್ಡ ದಾಲ ಪಂಡಜಿ ಪನ್ನಿ ಈತೆ ನಿಕ್ಲು ತೆರಿದಿನಕ್ಲು ಎಂಗ್ಲ ಪಾಪದಕ್ಲ ನುಪ್ಪುದ ಬಟ್ಟಲಿಗೆ ನಿಕ್ಲು ಕಾರ ದಿವೈ ದಿವರೆ ಪಲ್ಲಿ ಎಂಕಲ್ನ ಏತ್ ಬಂಡಲ ಮಣ್ಣದ ಗದ್ದವ್ ನಿಕ್ಲೆಕ ಕಂಚಿದ ಬಟ್ಟಲ್ಡು ಬಂಗಾರದ ಬಟ್ಟಲ್ಡು ಉನ್ಪುನಕ್ಲು ಎಂಕಲತ್ತು ಇತ್ತಿಂಡ ಬಾರೆದ ಇರೆ ಕತ್ತಿಂಡ ಕಂಗುದ ಪಾಲೆ ಒರಿಂಡ ಮಣ್ಣದ ಗದ್ದವ್ ನೆಟ್ ಎಂಕ್ಲು ಗಂಜ ಬಜ್ಜ ನನೊಂಜ ಕುಡೊಂಜ ತಿನ್ಪುನಿ ಅವೇನು ಬುಡ್ದು ಬೇತ ದಾದ ಉಂಡು ಎಂಕಲ್ಡ ದಾಲ ಇಚ್ಚಿ ಅಂಚನೆ ಸಕ್ಕಿ ಎಂಚಿನ ಬೇಲೆದಾಲು ಎಂಚಿನ ಪುದರ ಬಂಡೆರಪ್ಪ ಈಗ ಪುದರ ಮಾತಾಡ್ಕೊಂಡು ಅವು ಬೇತ ಬೇತ ನಮೂನೆದ ಇತ್ತದ ಪುದರತ್ತೆ ಇತ್ತದ ಬೇತ ಬೇತ ನಮೂನೆದ ಪುದರತ್ತೆ ಆ ಪುದರ ನಂಗೆ ನೆನಪುರಿಯು ಜಪ್ಪ ಎಂಚಿನನೇ ಆವಡು ಆಯ್ನ ಆತು ಬೇಗ ಮುಲ್ತು ಜಾಕಾಲಿ ಮಲ್ಪನ ಇಟ್ಟೆ ಜಾಕಾಲಿ ಮಲ್ಪನ ಇಟ್ಟೆ ಬಲ ಇಂದ ಯಾನ ಆಯನ ತೂದುಲ ಅಂಡ್ ಆಯನ ತೂದು ಮರಲ ಆದುಲ ಅಂಡ್ ಆತ ಮಾತ್ರ ಅತ್ತು ಬೊಕ್ಕೈನ ಗೊತ್ತುಂಡ ಎಂಕ್ ತೀರೋಜಿ ಪಂಡದು ಯಾನ ಸೋತುದು ಹಾಸಿಗೆ ಜತ್ತದಲ ಅಂಡ್ ಯಾನ ಹಾಸಿಗೆ ಜತ್ತಿನ ಅಲ್ಪ ಈ ಬತ್ತ ಬತ್ತಿನ ಮಾತ್ರ ಅತ್ತು ದಾಯಿಗ ಅಪ್ಪೆರೆ ಇರಿಂಚ ಬೇಜಾರುಲ್ಲಾರೊಂದು ಪಂಡೆ ಅತ್ತ ಅವಳು ಪೂತಾಯನ ಏತು ಪುಗಾರಿಯ ನಾಯನ ರೂಪ ಅಂತದು ಅತ್ತ ಪುಗಾರ್ದಾಂಡ್ ಯಾನ್ ತೆಲ್ತದಾಂಡ್ ನಳ್ತದಾಂಡ್ ಪೂರಾಂಡ್ ಐದು ಬೊಕ್ಕ ಹಾಸಿಗೆಡಿ ಯಾನು ಬೂರಂದಂಚಿನ ಏನನು ಲಕ್ಕಾದು ಉರ್ಲೆಕ್ಕೆರೆ ತಿನ್ಲೆಕ್ಕೆರೆ ಪಂಡದು ಈ ಪನ್ನಾಗ ಯಾನು ಪಂಡೆ ನೀತೆ ಒಂಜಿಗಳಿಗೆದ ಸುಖನ ನಾಂಡಲ ಯಾನ ಆಡ ಆ ಕಲ್ಲು ಕಡ್ಪುನಂಚಿನ ವ್ಯಕ್ತಿಯ ಪಡೆಯೋಡು ಪಂಡದು ಆಸೆ ಮಲ್ತೆ ಅತ್ತ ಅವೆ ನಿನ್ನಡ ಪಂಡೆ ಐದು ಒಕ್ಕ ಈ ಅಡೆಗು ಪೋಯ ಈ ಅಡೆಗು ಪೋದು ಆಡ ಪಂಡ ಅಪಗ ಆಪುಜಿಂದ ದಂಟಿ ಅತ್ತ ಐದೊಕ್ಕ ಅವೇತೋ ದಿನ ಕರಿಂಡು ಏತೋ ಕತೆ ಕರಿಂಡು ಒಂಜಿ ಗಳಿಗಡೆ ಇತ್ತು ಕತೆ ಮಾತ ಕರಿಂಡು ಅತ್ತ ಐದು ಒಕ್ಕ ಯಾನ್ ದಾದಾಲೋಚನೆ ಮಲ್ತೆ ದಿನ ಕರಿಂಡತ್ತ ನನ್ನ ಇಂಚಿನ ಬುಡ್ಪಿನತ್ತು ಯಾನ್ ಓ ಮನಸ್ಸು ಏನ್ಯಾನ ಅವೇನು ಮಲ್ತೆ ಶುದ್ಧ ಪನ್ಪಿನಂಚಿನ ಆ ಆಸೆ ದಿವೊಂದು ಇಡೆ ಮುಟ್ಟ ಬೈದೆ ಈ ಒಂತೆ ಬರಿಟುಂತು ಯಾನೇ ಪಾತೆ ಬಲಿ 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 ಬತ್ತಿನ ಈರು ಎಂಕಲ್ನ ಎಲ್ಲಿ ಅದು ಗುಡ್ತಿಲ್ಲ ಅನ್ಪಿತ್ತು ಈರಿನ ಅಮ್ಮೇರೆ ಕೊಡ್ತೀನಿ ನೆನೆಂಗ್ಲೆ ಕಟ್ಟದು ನಾಲ್ಕು ಕಂಬ ಬಾಡ್ದಿರು ಒಂಜಿ ರಡ್ಡು ಮುಲಿ ಬಾಡ್ದಿರು ಒಂಜಿ ದಿಕ್ಕೇಲು ಬಾರ್ದ ಒಂಜಿ ಕರ್ರ ಉಂಡು ಒಕ್ಕೊಂಜಿ ಕೈಲು ಉಂಡು ಒಂಜಿ ರಡ್ಡು ಕಲ್ಲುಂಡು ಬಜ್ಜಾರೆ ಇಪ್ಪರೆ ಆತ ತಂದೆ ಮೆಂಟದ ದಾಲಾಗಿ ಇತ್ತಿನ ರಡ್ಡು ಹುಲಿ ರಡ್ಡು ಸುತ್ತೆ ಇತ್ತ ಅರೆಪು ನೀಯೇನಾ ಇತ್ತ ಯಾನ್ ಒರಿಯ ಅರೆಪುನು ಮುಲಿ ಅರೆಪು ಏರ್ಲ ಇಜ್ಜೇರು ಮುಲು ಸರಿ ಅರೆಪೆರೆ ತೀರುಣ ಪಂಡ ಅರೆಪೆರೆ ತೀರುನು ಪಂಜೋಲೆಗ್ ಅಂಜೋಲೆಗ್ ಅಂತ ಕಲ್ಪೋಡ ಹಾಕೊಂಡು ಇಜ್ಜಪ್ಪ ಎಂಕಲ್ನ ಅಪ್ಪೆ ಅಮ್ಮ ಎಂಕಲ್ನ ಅಮ್ಮ ಎಂಕಲ್ನ ಅಮ್ಮ ಅತ್ತ ಎಂಕ ದಾದನ ಚಿಕ್ಕಮ್ಮ ಚಿಕ್ಕಮ್ಮ ಅಂದ್ರೆ ಆಗೋಯ್ತಲ್ಲ ಕಾಣೆ ಮರ ಇಜ್ಜಿ ಎಂಕ್ ಎಂಕ್ ತಿದ್ದಪ್ಪೆ ಏರ್ಲ ಇಜ್ಜೇರು ಇತ್ತನಕಲು ಪೂರ ಪೋತೇರು ಅಪ್ಪೆ ಒರ್ತಿ ಅಪ್ಪನಿ ಆರುಲೇರ ತಾವಡಪ್ಪ ಆರು ಆರು ಪಂತೇರು ಓಲೆ ಪೋಂಡಲ ಏರ್ನ ಕೈ ತುವರೆ ಬಲ್ಲಿ ಈಯೆ ರಡ್ಡು ಒಂಜಿ ಕರೆಕ್ಟ್ ನೀರ್ ದೀದು ಒಂಚೂರು ತೂ ಮಲ್ತದ ನೀರು ಬೆಚ್ಚ ಮಲ್ತ ರಡ್ಡು ಅರಿ ಪಾರ್ದು ಗಂಜಿ ಮಲ್ತ ತಿನ್ನ ಮಗ ಬಂಡದು ಬಂದಿದ ಬಡವ ಎಡ್ಡೆ ಆಪುನ ಅವು ಬಾರಿ ಎಡ್ಡೆ ಅತ್ತಿ ಎಡ್ಡೆ ಪರಿಣಾಮದ ನಿದ್ರೆಲ್ಲ ಬರ್ಪುಂಡು ಎಡ್ಡೆ ಬೇಲೆ ಮಲ್ತ ಅತ್ ಮಲ್ಲಜ್ಜಿ ಆ ವಿಷಯ ಬುಡ್ಲೈತೆ ಯಾನ್ ದಾವೆ ಹತ್ತಿರಂದ ಕೇನುವನ ಅತ್ ಅವ್ವೆ ಕೇನು ಎಂತ ಆಯ್ತು ಬೇಗ ಮುಗಿತು ಪೋಡುಂದು ಆಸೆ ಮಾರಾಯ ಎನ್ನ ಜನ ಬೈದಿತ್ತೇನೆ ಗೊತ್ತುಂಡಪ್ಪ ಯಾನವ್ವೆ ಇತ್ತೆ ದಾಯಿ ಬತ್ತರು ಪನ್ನೆ ಈ ಕೇಮ್ ನೆಡ್ದುಂಬೆ ಯಾನ ಪನ್ಪೆ ದಾಯಿ ಆನಂತ ಬೇಗ ಮುಗಿಪು ಎಕಡೆ ಇವರ ಬೇಗ ಮುಗಿಪೋಡುಂದು ಆಸೆ ಮಾಡ್ತದತ್ತ ಅಂಚ ಐತಿ ಯಾನ ಮುಗಿಪುವೆ ಬೇಗ ಅಂದ್ ಯಾನ ಬೈದಿರ ದಾಯಿ ಅಂತ ಗೊತ್ತುಂಡತ್ತ ಎನ್ನ ಕೆಲಸದ ಆಲ ಪಂಡಿಲಕ್ಕನೆ ನಿನ್ನ ಯಾನು ಬಯಕದೆ ಈತ ಚಿಕ್ಕಮ್ಮ ಪಂಡ ಚಿಕ್ಕಮ್ಮ ಪಂಡಿರ ಬಲ್ಲಿ ಏನನ್ನು ಪದ್ಮಾಜಿನ ಲೆತ್ತಂಡ ಎಂಗ ಮನಸ್ಸು ಬಾರಿ ಸಂತೋಷ ಚಿಕ್ಕಮ್ಮ ಬನ್ನಿ ಅತ್ ಎನ್ನ ಚಿಕ್ಕಮ್ಮನ ಬನ್ನಿ ಯಾನ ಈರು ಚಿಕ್ಕಮ್ಮನ ಪಂಡ್ಲೆ ಕಾಂಡ ಎಂಕ ಸ್ವರ ಕೇರಳ ಕಾಂಡ ಐಕ್ಯಾನ ಪಂಡಿನ ಆವಡಪ್ಪ ಸ್ವರ ವೈತಲ ಕೇನಪ್ಪ ಅಂಚಂದ ಈರೇಲಿ ಯಾನ ಅತ್ತ ವಿಷಯ ಯಾನ ತೀರ್ ಬನ್ನೋಡು ಈರೇಲಿ ಬೈಬಲ್ ಬತ್ತರಿಗೆ ಎನ್ನಿ ಆತೆಪ್ಪ ಯಾರ ಪಂಡದಾಂಡ ಈಗ ಅವೇನು ಗೆರೆತು ಜದಾದ ಗೊತ್ತುಂಡ ಎನ್ನ ಜನನ ಕಡ ಪುಡ್ದೆ ಎನ್ನ ಮನಸ್ಸದ ಆಸೆನ ಪಂತೆ ಐಕಿತ್ತ ಯಾನೇ ಬೈದೆ ಎಂಚ ಒಂದು ನೀತಿಯ ನೀತಿಯಲ್ಲ ನೀವು ನುಡಿಬುದು ರಾಜಪುತ್ರಿ ನೀತಿಗೆಟ್ಟು ಈ ಪನಿಯರಗೆ ಇದು ಬರ್ತಾ ಆಲೋಚನೆ ಮಾಡ್ತಾರೆ ನಮಗೆ ಮುಖ್ಯನಪ್ಪ ನಿಕ್ಕ ತಾಮಸರಂಡ ಈ ಬೈದಿಂದ ಇಡೆಗೆ ಯಾನ ಬೈದಿ ನಾವು ಕೇಳಿದ್ರೆ ಈ ಜನ ಅತ್ತಪ್ಪ ಯಾನ ಅರಸು ಮಗಾಲ ಮುಲ್ಪದ ಪನ್ನೊಂದು ಬಂದ್ರಲ್ಲಿ ಈ ಜನ ಈ ಪಂಡ ಅಂದ ಆವಡಪ್ಪ ಬಕ ಅಂಚಾಪುಜಿ ಯಾನ್ ರಾಜಕುಮಾರ್ ಯಾನಂತ ಬೇಗ ಪಂಡ ಬಂಡಿನಿ ಎಕಡಿ ಪಂಡ ತೆಂಕ್ ಈ ಪನುಲಿಗೆ ಯಾನ್ ಪಂಡ್ರ ಪೂಜಾ ನಿಕ್ಕೇನ ಬಂಡೆ ಕಡೆ ಅನು ಏನ ಬಂಡೆ ಕಡೆ ಈ ದಾದ ಪಂಡ ಪನ್ಲೆ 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 ಪಂಡ ಎಂಜಿನ ಬಂಡೆ ಪನು ಓ ಅವಿನ ಈ ಪನುನ್ಲ ಇತ್ತೆ ನಿಕ್ ದಾದ ಪಂಡ್ರ ಈ ತೇನ ಪಂಡ್ರೆ ಎತ್ತಿನ ಅವಿನ ಪನು ಓಯ್ ಯಾನ್ ಎಕಡೆ ಪಂಡ ತನಿಕ್ ಈ ಪನ್ನಿಕ್ ಈತ್ ಪನ್ ಎಂಕ್ ಒಂಜಿ ಗಳಿಗೆದ ಸುಖ ಬೋಡು ಒಂದು ಯಾನ್ ಕಡ ಪೊಡ್ದೆ ಐಕ್ ದಾದ ಅಂದು ಉತ್ತರ ಕೊರು ಇತ್ತೆ ಕೂಡ ತೋಯ್ ಪೊಡ್ಚಿ ಪನ್ ಹಾ ಒಂತ ಅಕರ ಉಂಟು ನಾನು ಪಾತೇರು ಒಂತ ಅಕರ ಉಂಟು ಎನ್ನ ಕೈತಲದ ಅಕರಪು ಓ ಅವು ಪನೇರಿ ಜನ ತಿಂಕ್ ಯಾನ್ ಒಲ್ಪೊಂತು ಅಲ್ಪೊಂತುದೆ ಹಾ ಪನ ಅಂದಪ್ಪ ಈ ನಿನ್ನೆ ದೊಡ್ಡ ಪದ್ಮಾಜಿ ಪನ್ಪಿನಂಚಿನ ಒಂಜಿ ಆ ನೆನಪುಪ್ಪಾಡ್ನಿಕ್ ಅರ್ಥ ಆಣತ್ತ ಪದ್ಮಾಜಿ ಪನ್ಪುನ ತೆರಿದೇ ಯಾನು ಬಲೆ ಕುಲ್ಲೆ ಬನ್ನಿ ನಾನು ದಾಯ ಬತ್ತರಿಂದ ಕೇನಿ ಐಕ್ ಬೋಡಾದ ಈರ್ನ ಉತ್ತರ ಯಾನ ಆನಿ ಸಕಿನ ಕಡಪುರ್ದೆ ಐಕ್ಯ ಅನಿತೆ ಪನ ಅಂದಾನ್ ಪಂಡದಾನ ಅವೇನ ಅವಿನಿ ಪಿರ ಪನ್ಪಿನತ್ತು ಐಕೆಂಗ್ ಉತ್ತರ ಕೊರು ಅಲ್ಲ ಅವಿನ ಕೂಡ ಬರ ಬಾಯಿ ಮಿಚ್ಚಿದ ಕುಲ್ಲ ಅದ ಪನ್ಪೆ ಉತ್ತರ ಕೊರ್ಪೆ ಬಾಯಿ ಮಿಚ್ಚಿದ ಕುಲ್ಲ ಏನಾರ್ದು ಮಲ್ಲ ಏನ ಅಮ್ಮೇರತ್ತೆ ಅಮ್ಮೇರ್ಲ ಕಂಚ ಬಂತಜೇರು ನೀನಾರ್ದು ಮಲ್ಲ ಅವು ಪನೇರಿ ಜನ ನೆನಪುದಿಲ್ಲ ಒಂಜಿ ಪಾತ್ರದ ಗೌರವ ಬಂದ ಉಂಡು ಅರ್ಥ ಮಲ್ತನು ನಿನ್ನೆ ರಾಜಕುಮಾರಿ ಈ ಕಲ್ಲು ಕೊಟ್ಟಿ ಈ ಯಾನ ಏತೆ ಜೋಡು ಪಾತೆ ಅಂಡಲ ಈ ತಗ್ಗದ ಬಗ್ಗದ ವಿನಯೋಡು ಪಾರೋಡು ಪನ್ ದಾದಾ ನಿನ್ನಂಚಿನ ಕಡೆ ಪಾತ್ರೆ ಮಂಡೆ ಮರ ಬೂರೋಡು ಉಪ್ಪು ಮರ ಬೂರೋಡು ನಿನ್ನ ಮಂಡೆಗಿತ್ತು ದಾಯ ಗೊತ್ತುಂಡು ನಾನು ಪಂಡಿನಿ ಅತಿ ಪಾತೆರ್ಚಿ ಡಾಯ್ ನೆಂಚ ಮುಗಿಪು ನೆಂಗೆ ಗೊತ್ತುಂಡು ಮರ ಬೂರೋಡು ಬಂಡತ್ತ ಮರ ಬೂರೋಡೆ ಏಪ ಎನ್ನ ಬೇಲದಲೆ ನಿನ್ನ ಕಾರ ಮುದಲೆ ಕಡಪಡ್ದು ರಾಜಕುಮಾರಿ ಯಾನಂಚಿನ ಯಾನ್ ಎನ್ನ ಯೋಗ್ಯತೆಯನ್ನು ತಗ್ಗಾದು ಬಗ್ಗದು ನಿನ್ನಡ ಆತೆ ವಿನಂತಿ ಮಾಡ್ತೆ ಒಂಜಿ ಮರಳು ಪೊಣ್ಣದಲಕ ಪೊಣ್ಣಲಕ ಅಪಗಲ ಅಲ್ಲಿನ ದಂಟದ ಕಡಪಡಿ ಅತ್ತ ಒಂದು ನಿನ್ನ ಉದ್ದಟತನ ಒಂದು ನಿನ್ನ ಅಹಂಕಾರ ನೆಕ್ಕ ಉತ್ತರದಾದ ಗೊತ್ತುಂಡ ಯಾರು ಕೊರ್ಪಿನ ಒಂದೇ ಉತ್ತರ ಕಲ್ಲು ಕರ್ತದು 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 ನಿನ್ನ ಮನಸ್ಸಿಲ್ಲ ಕಲ್ಲಾದ ಪೋತುಂಡ್ಯಾ ನಿಕ್ಕ ಆತ ಮಾತಾಡ್ತಿಲ್ಲ ಒರಿಯಾನ ಒಲ್ಪ ದೀವೋಡ ಒರಿಯಾಗ ಏತು ಗೌರವ ಕೊರೋಡ ಆತೇ ಕೊರೋಡಿಗೆ ಆಯನ ಯೋಗ್ಯತೆನ ಮೀರಿದ ಆಯ್ಕೆ ಗೌರವ ಕೊರಿಯಂದಂಟ ಆಯ್ಕೆ ಮರ್ಯಾದೆ ಕೊರಿಯಂದಂಟ ಅವು ನುಪ್ಪು ಹೆಚ್ಚಿಗೆ ಕಚ್ಪಾಪುಣಿಗೆ ಅಂಚಾದು ಪೊಣ್ಣು ನಿಕ್ಕು ಒರಿ ಕಲ್ಲು ಕೊಟ್ಟಿನಿ ಯಾನತುದು ಭಯಕ್ಕದು ನಿನ್ನನ್ನು ಮದ್ಮೆ ಆಡತ್ತು ಒಂಜಿ ಗಳಿಗೆದ ಸುಖನು ಕೇಳಂದಂಡ ಈತು ಮಾತ ಪಾತ್ರೆ ಪಂಡ ಅತ್ತ ಇಂಕ್ ಅಹಂಕಾರ ನಿನ್ನ ಈ ಅಹಂಕಾರಕ್ಕೂ ಸರಿಯಾದ ಶಿಕ್ಷೆಯನ್ನು ಮಲ್ಪುವ ಕಲ್ಲನ್ನು ಕೆತ್ತದು ಕೆತ್ತದು ಈ ಕಲ್ಲಾದು ಪೋತಯ್ಯ ಕಲ್ಲಾದು ಪೋತ ಈ ನರಮಾನಿ ಅತ್ತು ಈ ಅಂಜವ್ ಅತ್ತು ನಿನ್ನ ಮನಸ್ಸದಲ್ಲ ಈ ಸ್ಪಂದನ ಪನ್ಪಿನ ಇಜ್ಜಿ ಆಯ್ನ ಹೇಳ್ತಾವ್ರ ನಿಕ್ಕು ಯಾನು ಕೊರ್ಪಿನ ಉತ್ತರ ಒಂಜಿ ವಾ ಸ್ಪಂದನವನ್ನು ಈ ಎಂಕ ಕೊರಿಯಾನ ಐಕ್ ಪ್ರತಿಯಾದ ರಾಜಕುಮಾರಿಯಾದ ವಾ ತಿರಸ್ಕಾರುಡು ಎನ್ನ ಕೆಲಸದಲ್ಲಿ ನೀ ದಂಟದು ಕಳಪುರಿಯಾನ ನಿನ್ನ ಕೈನು ನಿನ್ನ ಭೂಮಿಗೆ ದೊಂಕಿನ ಕಾರ್ನು ಕಡ್ಪಾಜಿ ಯಾನು ಭೈರವ ಅರಸುನ ಮಗಲು ಪದ್ಮಾಜಿ ಅತ್ತ ಬೆಕ್ಕುಪುರ ಯೋಗ ಬೋರ್ಡು ಏರೇನು ಯಾನು ಎಂಚ ಭಯಕೊಡುಂದು ಎಂಕ್ಲಿಗೂ ಗೊತ್ತುಂಡು ಎಂಕ್ಲು ಪಾಪದಕ್ಲ ಅಂದಪ್ಪ ಮರ್ಯಾದೆ ಬಿಡ್ತಾನಕ್ಲ ಅತ್ತು ಮೋಲ್ನ ಬಾಯಿಡ್ದು ಕೇನ್ ನಂಚಿನ ಪರಿಸ್ಥಿತಿ ಎಂಕ್ ದೇವೇರು ಒದಗ್ಗವೇರೆ ನಾಯಿ ಅರಮನೆಡ್ಲ ಉಪ್ಪುಂಡು ಗುಡ್ಚಿಲ್ಡೆಲ ಉಪ್ಪುಂಡು ಗುಡ್ಚಿಲ್ಡ್ ಇತ್ತಿನ ಕಂಡೋಗಬಹುದು ತಿನ್ಪುನು ಅವು ಬುದ್ಧಿ ನೆಟ್ಟುಪ್ಪುನಿ ಅಂಚನ ನಾಯಿ ಮಹಳ್ಳಿತನ ತಿನ್ಪುನು ತಿರ್ತದಾನೆ ಮಿತ್ತ ಏ ಫಲ ತಿನ್ಪುನಿ ನಾಯಿ ನಾಯವು ಅಂಚ ಅದು ನಾಯಿಡ ನರಮನಿ ಪಾತ್ರರೆ ಬಲ್ಲಿ ಅದನ್ನ ನಮ್ಮ ನಾಯಿ ಅಪ್ಪ ನಂಕ್ ನಾಯಿ ಯಾರಜ್ಜಿ ನಮ್ಮ ಮನುಷ್ಯರು ಮನುಷ್ಯರು ಮನುಷ್ಯರಾದ ಕೂಡ ಐಕ್ ಬಂದ್ಕೊಂಡು ಮನುಷ್ಯತ್ವ ಪಂಡದು ಪಾತೆರು ನೆಕ್ ಬಿಲೆ ತಿಕ್ಕೊಡುಂದಾಂಡ ಪಾತೆರು ನಾಯಡ ಬಿಲೆ ಉಪ್ಪೊಡಿಗೆ ಅಂದತೆ ಬಿಲೆನೇ ಇಜ್ಜನ್ನಕಡ ನಮ ಪಾತೆರಂಡ ನಮ ನಮ್ಮ ಮರ್ಯಾದೆ ಒರ್ಲಬಾರ್ಗ್ ಪೋಪುನತ್ತೆ ನಮ ಒರ್ಲಬಾರ್ದಕ್ಲ ನಮ್ಮ ಎಡ್ಡೆ ಮನೆತನದಕ್ಲ ಅತ್ತಂದಾಂಡಲ ಎಂಗ್ಲ ಅಪ್ಪೆ ಎಂಕ್ಲ ಎಡ್ಡೆ ಸಂಸ್ಕಾರ ಕೊಡ್ತೀರು ಎಂಕ್ಲ ವಿಶ್ವಕರ್ಮೇರ್ನ ಅನುಗ್ರಹ ಉಂಡು ಎಂಕ್ಲ ಗುರುದೇವರನ ಆಶೀರ್ವಾದ ಉಂಡು ಅವು ಇತ್ತನೇಡ್ದ ಅತರಿ ಪೊರ್ಲುದ ನೆಟ್ಟಿ ಅಂತೊಂದುಲ್ಲೆ ಇದು ನನ್ನ ನೆಟ್ಟಿ ಎಂಕ್ಲಿಗೆ ಪುನೇನು ಕಟ್ಟದು ಉಂತರ ಯೋಗ ಉಂಡ ಈ ಯೋಗ ಎಂಕ್ಲಿಗೆ ದೇವರು ಕೊಡ್ತೇರು ದೇವರು ಕೊರ್ತನ ಯೋಗ ಎಂಕ್ಲಿ ಒರ್ತನೋಡು ಉಂದ ಎಂಕ್ಲೆ ಗುರುದೇವರು ಕೊಡ್ತೀನಿ ಎಂಕ್ಲಿಗೆ ಆ ಶಾಶ್ವತ ಉತ್ತರ ಕೊಡೋದು ಗುರುದೇವರನ ಅನುಗ್ರಹ ಎಂಕ್ಲೆಡ್ ಇತ್ತು ಏಪ ಮುಟ್ಟ ಉಂಡ ಅಪ ಮುಟ್ಟ ಏರು ಎಂಚಿನ ಮಲಪರ ಏರು ಸಾಪನದಿದ್ದು ದಾನೆ ಹಾಪುಂಡು ಗಾದೆ ಉಂಡು ನಾಯಿದೆತ್ತದು ಕಾರದೆತ್ತದು ಕಲ್ಲಿಗೆ ಪಡ್ಕೆ ಮೈತಿ ಪೆಟ್ಟಿಗೆ ಸ್ವರ್ಗಲೋಕ ಹಾಲಾಪುಂಡ ಏಪಗುಲ ಹಾಲಾಪುಜಿ ಅವು ಆಯ್ತಾ ನಾಲ್ಕಾರದ ಬುದ್ಧಿ ಐಕು ಈಶ್ವರನ ಕಲ್ಲಂಡದಾನೆ ಪಡೆ ಕಲ್ಲಂಡದಾನೆ ಬಾಂದ್ ಕಲ್ಲಂಡ ಅವು ಕಾರಿದೆಪ್ಪುನು ಆಯ್ತಾ ಬುದ್ಧಿ ಅವು ಐಕ್ ನಮ್ಮ ಪಾತ್ರರೇ ಇಜ್ಜಿ ಅವು ತೇನ ಮಲ್ಪುನಿ ಏನ ಸೀರೆ ಪರ್ತೊಂಡಲು ರವಕ್ಕೇನು ಪರ್ತೊಂಡಲು ಸರೇನು ಬಿಡು ಏನಾಗ ಮಲ್ಪುನಿ ಯಾನ ಅಲ್ಲ ಮಿತ್ತ ಕೈ ಮಾಡ್ತಾ ಬಣ್ಣದ ಅರಸುಬೋದು ದೂರು ಕೊರುವಲು ಆರ ಶಿಕ್ಷೆ ಕೊರುವಿರತ್ತೆ ಹಣೆಟ್ಟು ಬರೆಯಿನ ಇರೆಟ್ಟು ಪೂಜೆಂಡ ಪೋಪುಜಿಗೆ ಪಂತೇರು ಎಡ್ಡೆ ಜನಕ್ಕಲ್ನ ಸಹವಾಸ ಮಲ್ತನ ಎಡ್ಡೆ ಹಾಕೊಂಡು ಇಂಚಿನ ಬೊರ್ಲ ಬಾರದಕ್ಕಲ್ನ ಸಹವಾಸ ಮಲ್ತನ ಎಂಕಲ್ನ ಮರ್ಯಾದೆಲ ಇಟ್ಟಿ ಪೋಪಿನಿ ಅಂಚಾದ ಏಪಲ ಯೋಗ ಕೂರ್ದು ಬರ್ಪುಂಡು ಎಡ್ಡೆ ಜನಕ್ಕಲೆತ್ತನ ಮಾತ್ರ ಇಂಚಿನ ಜನಕ್ಕಲೆತ್ತನ ಎಂಕಲ್ನ ಮರ್ಯಾದೆಲ ಪೋಪುಂಡು ಆಯ್ನಾತು ಬೇಗ ಮುಲ್ತು ಜಾರೋಡು ಅಂಚ ಕಲ್ವೇರ್ ಲೆಕ್ಕ ಬಲಿಪೂಜಾನು ಅರಸು ಲೆಪುಡಾವಿ ನೀನತ್ರ ಎಲ್ಲೆ ವಿಚಾರಣೆ ಹಾಕೊಂಡು ಬಂದುದೆಲ್ಲವ ಬರಲಿ ಎನ್ನ ದೇವನ ಕರುಣೆಯೊಂದು ಇರಲಿ. ಬಾಯಿ ಮಗರೊಂದಿತ್ತಿಜಿ ಮೈ ಕುಮಾರೊಂದಿತ್ತು ಎನ್ನ ಮಗಲೆಗು ಮೈಟಿಯನ್ನ ದರ್ಶನ ಮತ್ತಿನ ಕಡೆ ಬಾತೆರಿಯೋಳು ಎನ್ನ ಮಗಲೆಗು ಕೈ ಪಾಡ್ನ ಕಲ್ ಕೂಡೆ ಈ ಲೋಕಡು ಬದುಕರೆ ಸಾಧ್ಯ ಉಂಟಾ ಮಂತ್ರಿಲೆ ಕಟುಕರನಿಂದ ತಂದು ಕೈಲ ಕಾರ್ದ ಕಾಡ್ತಾನೆ. ವೇಣೂರುಡು ಬಾಹುಬಲಿನ ಮೂರ್ತಿನ ಗೆತ್ತವೇರಿಗೆ ವೇಣೂರ್ದ ಜಿಲ್ಲೆರು ಅಹಂಕಾರ ಭಾರಿ ಅಹಂಕಾರ ತರೆಗೆ ಹೇಳ್ತಾನೆ ನನ್ನ ತಣ ಮಲ್ಪರ ಅಲ್ಲಿ ದಂಡದ ಜವನೇರನ್ನು ಸಿದ್ಧ ಮಲ್ಪಲೆ ವೇಣೂರು. ಅರಸು ಊರ್ದಾಕ್ಲೆ ಅರಸು ತಿಮ್ಮ ಅಜಿಲೇರಲ್ಲ ಮಂತ್ರಿಲ ಏಪಲ ಊರ್ದಾಕ್ಲೆ ಇದ ಮುಟ್ಟೆ ಎನ್ನುತ್ತಿಜೇರು ಅರಸೆ ಒಂದು ಮಂತ್ರಿ ಮಾಡಿದ್ರು ಮೆಕ್ಕೆ ಬಲೆ ಲೆಕ್ಕ ಲೆಕ್ಕ ಉಲ್ಲನ ಸರಿ ಆತ್ ಲೆಕ್ಕ ನಮ್ಮ ಆತ ಒಂದಾನಿಗೆ ಉಲ್ಲ ಬೊಕ್ಕ ನಮ್ಮ ಊರ್ದಾಕ್ಲೇನು ಈ ರಾಜ್ಯದಕ್ಲೆ ನಮ್ಮ ಏಪಲ ಅಂತ ಎನ್ನುದಾನ ಈಜಿ ಅಕ್ಲೆಲ್ಲ ಜೋಕು ಲೆಕ್ಕನೇ ನಮ್ಮ ಪರಿಪಾಲಿಸ ಒಂದು ಬೈದ ವೈಕಂಡಲ್ ಕಮ್ಮಿ ನಮ್ಮ ಈ ಊರು ಸರಿ ಊರುಡು ವೇಣೂರುಡು ದಾದೈಕು ಕೊರತೆ ಉಂಡು ಪಂಡ್ಲೆ ನಮ್ಮ ಈ ಅಜಿಲೇರ್ನ ಅಜಿಲೇರ್ನ ಊರುಡು ವೈಕ್ಲ ಕಮ್ಮಿ ಇಜ್ಜಿ ಜನಕ್ಲೆಗ ಕಮ್ಮಿ ಇಜ್ಜಿ ಮೂಲು ಜೋಕ್ಲೆ ಬೋರ್ತುನ ಗೊಬ್ಬರ ಮೈದಾನನ ಹಿರಿಕರೆ ಉದ್ಯಾನವನನ ಕಲ್ಪರೆ ಗುರುಕುಲನ ಪ್ರತಿ ಒಂಜಿಲ ದೇವಸ್ಥಾನನ ಊರ ವ್ಯವಸ್ಥೆಲ ಮಲ್ಲೆ ಊರ್ದ ವಾ ಪ್ರಜೆಕ್ಲೆಗ್ಲ ಏನ ಕಷ್ಟ ಬತ್ತಂಡಲ್ಲ ಅಗಲೇನು ಸರಿಯಾದ ಲೆತ್ತದ ಈ ಅಗಲೆ ಓಡುತ್ತಿನ ನವತ್ತೆ ಮಲ್ತದ ಕೊಡ್ತುಂದು ಅಕಲ್ನ ಮನಸ್ಸಿಡ್ಲ ಉಂಡು ಇಲ್ಲದಲ್ಲ ಕಡೆ ಆಗಲಿ ತೂವಂದು ಉಂಡು ಅರಸೆ ಎಟ್ಟೆ ಮಂತ್ರಿ ಮಾಡಿದ ಅಕಲ್ನ ಮನಸ್ಸುಂಡು ಉಂಡು ಆಂಡ ತೂಲೆ ಇತ್ತೊಂಜಿ ಇಚ್ಚಪ್ಪೊಂಜಿ ರಡ್ಡು ವಾರೋಡು ನಿಂಚೆ ಒಂಜಿ ಮನಸ್ಸಿಗೆ ದಾನ ರಾತ್ರಿ ಜೆತ್ತುಂಡ ನಿದ್ರೆ ಬರ್ಪುಜಿ ಕುಲ್ಲುಂಡ ಕುಲ್ಲರೆ ಆಪುಜಿ ಒನಸು ಮಲ್ತುಂಡ ಒನಸು ಬಾಯ್ದುಲೆ ಬಪ್ಪುಜಿ ಬಾಯ್ದುಲೆ ಮುಂದ ಪಂಜಿಡಿ ಜೀರ್ಣ ಆಪುಲೆಗೆ ಅಂಚಾತಿಂದಿತ್ತೆ ಎಂಚಿನ ಬನ್ಪು ಮಲ್ಲೆ ಮುರನಿ ರಡ್ಡು ವಾರೋಡು ತುಂಬ ನಮ್ಮೊಂಜಿ ಪ್ರತಿಷ್ಠಾಪನೆ ಅಭಿಷೇಕ ಉಪಾಯ ಕರಿಗಲ್ಲಿ ಕರಿಗಲ್ಲಿ ಕಾರ್ಲ ಕಾರ್ಲ ಅವನೊಂದು ಮೂರ್ತಿ ಇರುತ್ತು ಯಾರೇ ಗೋಮಟೇಶ್ವರನ ಭಾರಿ ಎಡ್ಡೆ ಬರ್ತದೆ ಕೆತ್ತದೆ ಅವನು ಒಂಜಿ ಸೂಕ್ಷ್ಮವಾದ ಒಂಜಿ ಮೂರ್ತಿನು ತುಯ್ಯಾಳ ಮೂರ್ತಿದ ಮೋನೆಡೊಂಜಿ ಮಂದಹಾಸ ಗುಂಗುರು ಕೂಜಲು ಮೂಗು ಕೆಪಿ ಎಂಚ ಒಂಜಿ ಜನ ನರಮನಿ ಇಪ್ಪುವೇನ ಮನುಷ್ಯ ಎಂಚ ರೂಪ ಬೋಡ ಅವೊಂಜಿ ಮೂರ್ತಿನು ತುಣ ಒಂಜಿ ಮೂರ್ತಿನು ಇರ ಕೊಂಚ ಎನ್ನು ನಾವು ಭಾರಿ ವಿಶೇಷವಾದ ಕೆತ್ತನೆ ಮಲ್ತಿದ್ದು ಸ್ಥಾಪನೆ ಮಲ್ತಿದ್ದೇವೆ ಪ್ರತೀಕ್ಷೆ ಆಯ್ತು ಪೋದು ಬತ್ತಿ ಬಕ್ಕ ಊರ್ದ ಜನಕುಲಡ ಪುಗರ್ತೇನೆ ಪುಗರ್ತೇನೆ ಕೆಬಿ ತಿಂಜಿದು ಹೋತು ಸರಿ ಅತ್ತ ಆ ಮೂರ್ತಿ ಏರು ಮಲ್ತದೆ ಪರೆ ಅವು ಅವು ವೀರ ಬನ್ಪಿನ ಒಂಜಿ ವಿಚಾರಡು ಅಂಚಂಡ ಅಂಚಿನ ಮೂರ್ತಿ ತವ್ವೆ ಬನ್ನಿ ಇತ್ತ ಕರಿಕಲ್ಲದ ಉದರಿ ಈತ ರಟ್ಟೋಡಂಡ ನಮನ ಊರು ದಾಯ್ಪಿದ ಪಿರವರಿಯೋಡು ನಮ್ಮ ಊರುಡು ಪೂರ ಪ್ರತಿ ಒಂಜಿ ನಮನ ಊರುಳ್ಳ ಒಂಜಿ ಅಂಚೆನೆ ಆಯನ ಬೋಡಂಡ ಇರಲೆ ತೊಂಬಲೆ ಎಂಚಲೆ ತೊಂಬರ್ ಪರ್ ಒಲ್ಟೇರ್ ನಾರ್ದು ಕನ ಪರ್ಪರೆ ಅಂಚೆ ಈರ್ನ ಮನಸ್ಸಿಡ್ಲ ಅಂಚೆನೆ ಉಂಟು ಆಯ್ತು ಮಲ್ಲ ಆಯ್ತು ಗಡ್ಡೆದ ಮೂರ್ತಿ ಅವಳು ಕೆಲೆ ತೊಂಬಲೆ ನಮ್ಮ ಊರುಳ್ಳ ಸ್ಥಾಪನೆ ಮಾಡ್ಕೊಂಡು ಪ್ರತಿ ಒಂದು ಜೀವರಾಶಿಲೇಡಿ ಮನುಷ್ಯ ಜೀವನ ಶ್ರೇಷ್ಠ ಐಟಲ ಕರ್ಮಭೂಮಿದ ಧರ್ಮದ ಪುದೇನು ತುಂಬುನಂಚಿನ ಒಣೆಗಾರಿಕೆ ಅವು ಪೊಣ್ಣನ ತರತಮಿತ್ತು ಇಪ್ಪುಡುಗೆ ಆ ನಿಟ್ಟಿಡು ಯೋಚನೆ ಮಲ್ತಿರಂದಾಂಡ ಈ ಕಾಳಮ್ಮ ಭಾಗ್ಯವತಿಯ ಹತ್ತು ನಿರ್ಭಾಗ್ಯವತಿ ಅಂದು ಎಂಕೇಗಿದ ಮುಟ್ಟೆನ್ನ ಜೀವನದ ಕತೆ ಅರ್ಥ ಅತಿಜಿ ಅಂಚಂದು ನಾಲ್ನೇ ಜಾವಡು ಎಂಕ್ ಕಟ್ಟಿನಂಚಿನ ಒಂಜಿ ಕನ ಒಂಜಿ ಮಲ್ಲ ಪರ್ವತ ಆ ಪರ್ವತದ ಮಿತ್ತಿಡ್ದು ಎನ್ನ ಅಣ್ಣೆ ಕಲ್ಕುಡೆ ತಿರ್ತ ಬೋಡ್ದು ನೆತ್ತಿಡ್ದ ಓಕುಲಿಡು ಮೀನು ನಂಚಿನ ದೃಶ್ಯನಿ ಯಾನೆನ್ನ ಕಣ್ಣಾರೆ ತೂಯೆ ಅಂದು ಎನ್ನ ಅಪ್ಪೆ ಪೋವಡ್ಚಿ ಪೋವಡ್ಚಿ ಎಂದು ಬಂಡಲ ಕಾರ್ಲಗು ಗೊಮಟನ ಮೂರ್ತಿನ ಕೆತ್ತರಿಗೋಸ್ಕರ ಪೋತಿನಾರು ಈತ ಸಮಯ ಅಂಡಲ ಬೈಚೇರು ದಾಯ ಬೈಚೇರು ಎನ್ನ ಅಪ್ಪೆ ಕಣ್ಣೀರು ಪಾಡೊಂದುಲ್ಲೇರು ಅಪ್ಪೆನ ಕಣ್ಣ ನೀರನ್ನು ಒಚ್ಚಿದು ಎನ್ನ ಅಣ್ಣನ ನಾಡೊಂದು ಬರ್ರಗು ಬಿದಡಿಯೆ ತೂಕ ಎನ್ನ ಅಣ್ಣನ ನಾಡೊಂದು ಪೋಪೆ ಹೋಕ ಯಾರಳೆ ತರಳೆ ನೀನು ಇಲ್ಲಿ ಬಂದ ಯಾರಳೆ ತರಳೆ ನೀನು ಮರತ ಮುದೆಳ್ಳು ಕುಲ್ಲರೆ ಕಾರಣ ಉಂಡು ದಿಕ್ಕೊಂತ ಅಮಸರಾಂಡು ಅಂದ ಎನ್ನ ಅಣ್ಣನ ನಾಡೊಂದು ನಾಡೊಂದು ಯಾನು ಕಾರ್ಲಾಡ್ದು ವೇಣೂರುಗು ಬತ್ತೆ ಅಂದ ವೇಣೂರು ಬತ್ತದೆ ನಡತ್ ನಡತ್ ಸಾಕಾಡು ಎನ್ನ ಅಣ್ಣೆ ಓಲ್ಲಿರಿಂದ ಇಂಕ್ ತಿಕ್ಕಿಜೇರಿ ಒಂತೆ ಬಚ್ ಬಾಜೆಲ್ಲ ಒಂದಿತ್ತು ಬಚ್ಚೆಲ್ಲ ಕಳೆವರೆಗೆ ಬೋಡಾದು ಈ ಮಲ್ಲ ಗೋಳಿದ ಮರ ತಾಳಿಟ್ಟು ನಾನು ಕುದೋಂದೆ ಆ ಪೊರ್ತು ಒಲ್ತುರ್ದಾದ ಅಣ್ಣ ಈ ಬತ್ತ ಏನಂತೂಯ್ಯ ಏರು ದಾದ ಎಂಚಿನ ಅಂದಕ್ಕೇನೊಂದಿಲ್ಲ ಎನ್ನ ಕಷ್ಟಡಿ ಯಾನುಲ್ಲೆ ಮಾರ ಈ ನಿನ್ನಾತಿಗೆ ಪೂವರ ಏರಂದು ಪನುವನ ನಿನ್ನ ಪುದರೆಂಚಿನ ಇದು ಯಾನು ಏರಂದು ಪನೋಡೇನಾ ಕೇನು ಕೆಲ್ಲತ್ತೆ ಮಾನಾಡಿನ ಕಲ್ಕುಡದಲ್ಲಿ ಬಂದಿದ್ದ ತಂಬುವಿನ ಕೆಲ್ಲತ್ತೆ ಮಾನಾಡಿನ ಕಲ್ಕುಡದಲ್ಲಿ ಬಂದಿದ್ದ ತಂಬುವಿನ ಏರೆಂದು ಪನುವನು ಎನ್ನಾತಿಗೆ ಯಾನಿತ್ತೆ ಒಲ್ತುರ್ದಿ ಬತ್ತಂದು ಗೊತ್ತಿಜ್ಜಿ ಮುಲ್ಪ ನಿಪ್ಪುನೇ ಅದು ಒಂಜಿ ಲೆಕ್ಕಡು ಈ ಬತ್ತಿನೆಲ್ಲ ಬಾರಿ ಎಡ್ಡೆನೆ ಆಂಡು ಬಕ್ಕ ఒక ಯಾನಿ ಏರು ಎಂದು ಕೇಂಡ ಮಾರ್ನಾಡ್ದ ಊರ್ದ ಬುದರ್ಕೆ ಎಂದು ಪರ ಸಾಧ್ಯತೆ ಉಂಡು ಅಂದು ಕೇಂದೆ ಅವಳೊಂಜಿ ಎಲ್ಲಿಯ ಬಡ ಮನೆತನಡು ಕಲ್ಲು ಕುಟ್ಟಿನ ಸಂತಾನಡು ಕುಟ್ಟಿನ ಅಲ್ಲಿ ಯಾನು ಎನ್ನ ಅಣ್ಣೆ ಕಲ್ಕುಡಿ ಓಹೋ ಎನ್ನ ಬುದರೆ ಕಾಳಮ್ಮ ಪಂಡದು ಎಂಕುಲು ಇರುವೆಲ್ಲ ತಗೆದಂಗಡಿ ನಕುಲು ಭಾರಿ ಮೋಕೆಡು ಬುಲಿ ನಕುಲು ಕೆಲವು ಸಮಯ ದುಂಬು ಕೆಲವು ತಿಂಗಳು ಕರಿಂಡು ಎನ್ನಣ್ಣೆ ಕಾರ್ಲಗೊಂದು ವಿಗ್ರಹ ಕೆತ್ತರೆ ಪೋತಿನಾರು ನನ್ನ ಮುಟ್ಟಲ ವೈದ್ಯರು ಅಮ್ಮನ ಕಣ್ಣ ನೀರು ತೂವರ ತೀರಂದೆ ಅಣ್ಣನ ನಾಡೊಂದು ನಾಡೊಂದು ಕಾರ್ಲಗ ಪೋಯಂದಂಡ ಕಾರ್ಲಡು ಬಂಡೇರು ಮೂಲು ವಿಗ್ರಹ ಕೆತ್ತದಾತಂಡು ವೇಣೂರುಗು ಪೋತೀರಿ ಎಂದು ವೇಣೂರ್ದ ಸಾದಿ ಗೊತ್ತುಂಡ ಮಾರಯ್ಯ ಏಕ್ ಗೊತ್ತುಂಡು ದಾದ ಮಲ್ಪುನು ಎಂಚಲ ನಾಡೊಂದು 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 ದುಂಬು ಒಂದು ವೇಣೂರುಂದು ಗೊತ್ತಾಡು ಅಂಚ ಸಾಕ ಅದಿತ್ತುಂಡು ಮರದ ಮುದಿಲ್ಡು ಕುಲ್ದಿತ್ತೆ ಗೀತೆಯನ್ನ ಪರಿಚಯ ಕೋವಲಿಯಾ ಉಂತುಲ ಪುಣ್ಯ ಸತ್ಯ ಪನ್ಪ ಹೆಂಗ್ ಮಾತಲ್ಲ ಗೊತ್ತುಂಡು ಯಾರು ಮುಲ್ತಾಯನೆ ಮುಲ್ತಾಯನ ಅಜಯನ ಬಾರಿ ಎಡ್ಡೆ ಅತ ಮೂಲು ವೇಣೂರುಡೊಂಜಿ ಗೋಮಟನ ವಿಗ್ರಹ ಕೆತ್ತೊಂದುಲ್ಲೇರ್ಗೆತ ಅಂದಂದಂದಂದ ಮುಲ್ಪನೆ ಅವು ಮೂಲ ಎತ್ತಿನ ಗೊತ್ತುಂಡು ನಿಕ್ ಬಾರಿ ಎಡ್ಡೆ ಅಣ್ಣ ಚಂಡ ಆಡಲ ಈ ಅಮಸರ ಮಲ್ಪೊಡ್ಚಿ ನಿಕ್ ಬಚ್ಚಲಾತನೆ ನಿಕ್ ನಿಕ್ ಇತ್ತೆ ಚೂರು ಪಲ್ಪಿನೊಂಜಿ ಕೇನು ದಾ ಎಂಕಲ ಮದುವೆ ಆತಿಜಿ ಏಕ ಪೊಣ್ಣು ತಿಕ್ಕದ ಚಂದತ್ತು ಪ್ರಶ್ನೆ ಅತ್ತು ಅಣ್ಣ ನಿನ್ನಲ್ಲೇ ಕೊಂಚ ಪೊರ್ಲ ಕಂಠದ ಪೊಣ್ಣು ಓ ಅಂಚ ಕಂಠ ನಿನ್ನತ್ತ ಅಲ್ಲ ಅಲ್ಲ ಮೆರ್ನ ಕಂಠ ಅಲ್ದೆ ಬನ್ಪೆ ಪೊರ್ಲು ಕಂಠ ಪೊಣ್ಣು ತೂತಿನೇ ಇಜ್ಜಿ ಉಂಟು ನಿಕ್ಕಿದ ಮುಟ್ಟ ಮದ್ಮೆ ಆತಿ ಚಂದ ಈ ಇಂದತ್ತು ನಿನ್ನಂಚಿನ ಪೊಡಿ ಜವನೇರು ಮಾತಿರ್ಲ ಜೀವನಡೆ ಸಹಜವಾದ ಆಸೆ ಮಲ್ಪನವು ಸರಿ ಒಂಜಿ ಎಟ್ಟೆ ಪೊರ್ಲುದ ಪೊಣ್ಣು ಎಟ್ಟೆ ಗುಣ ನಡೆದ ಪೊಣ್ಣು ಇಲ್ಲ ಗೊಂಜಿ ಮರ್ಮ ಬುಡೆದಿಯಾದ ಬರೋಡು ಇಲ್ಲ ಎಟ್ಟೆ ಸಂಸಾರ ನಡಪೊಡು ಒಂದು ಆಸೆ ಮಲ್ಪನೆಟ್ ತಪ್ಪತ್ತು ಅಂಡ ಅತಿ ಆಸೆ ಏಪಲ ಗತಿಗೇಟು ಪನ್ಪಿನ ನೆನೆಪುಡ್ದಿಲ್ಲವಾ ಎಂಕ್ ದಾಲ ಅಂಚ ಅತಿ ಕತ್ತಿ ಕೇಳ್ದಿನೇ ಅನತ್ತೀಯ ಅಂಡ ನಿನ್ನನ್ನು ತೂಯಿ ಬೊಕ್ಕ ಎಂಕ್ ಈ ಬೋಡು ಆವಡಪ್ಪ ಏನಂದು ತೂಯಿ ಬೊಕ್ಕ ಎನ್ನಂಚಿನನೆ ಅತ್ತು ಎನರ್ದು ನೂದು ಪಟ್ಟು ಜಾಸ್ತಿ ಪೊರ್ಲಿತ್ತಿನ ಪಣ್ಣು ನಿಕ್ ದಿಕ್ಕೋಲ್ ಎಂಕ್ ಪ್ರಾಯ ಹೆಚ್ಚ ಆತಿಜಿಯ ಇತ್ತೆ ಯಾನ್ ಅಯ್ಯೋ ಆತೆ ಹಾಪಿನ ಆತೆ ಅಯ್ಯೋ ಕರೆಯುನ ಆತೆ ಹೆಚ್ಚ ಪ್ರಾಯ ಆತಿಜಿ ನನ್ನ ಇಂಚಿಗೆ ಕಮ್ಮಿ ಅಂಚಿಗೆ ಮುಟ್ಟಾಯ ನನ್ನ ನಿಕ್ ಎಂಚಿನಕ್ಕೆ ಬೋಪಿ ಕಾಲಗ ಮದ್ಮೆ ದಾ ನಿಕ್ ಎಡ್ಡೆಡೆ ಪನ್ಪೆ ಇತ್ತೊರ್ಸ ನಿಕ್ ಪ್ರೀತಿಡು ನೀತಿಡು ಪಂಡೆಯನ್ ಬರ್ಪನ ಇಚ್ಚ ಬುಜ್ಜಿಯೇ ದಾನೆ ಸಾಕು ಸಾಕು ಮಾತುಗಳ ಬೇಡವೋ ಪಾತೆರನಿಗೆ ಸಲಿಗೆ ಬಿಡುವುದಂಡ ಬಾರಿ ಪಾತೆರುವ ಬಾರಿ ಪಾತೆರುವ ಎಟ್ಟೆ ಬಾತೇರು ನಾಯಿಗೆ ನಸಲ ನಕ್ಕರ ಬುಂಡಂಡತ ಒಲ್ತು ಒಡೆಲ ಏನ ಕೆಲಸ ಮಲ್ತು ಬಿಡ್ಪುಣ್ಗೆ ನಾಯಿದ ಜಾತಿ ಈ ದಾದಯ್ಯ ಏನಾನು ಸರಿಯಾದ ತೂಲ ನಿಕ್ ಏತು ವರ್ಷ ಬಂಡ 5 ವರ್ಷ ಬಂಡ ಎಂಕಿತ್ತ 14 ಕರೆದು 17 ಸರಿ ಸರಿ ಪ್ರಾಯ ಪ್ರಾಯಗೆ ಏನ ಮಲ್ಪೆರುಂಡಿಯ ಪ್ರಾಯ ಮಲ್ಪರ ಏನ ಉಂಡ ಬಕ್ಕ ಪ್ರಾಯ ಡೆಂಚಿ ಅಂದಣ್ಣ ನಿನ್ ಮತ್ತೆ ಆಡಂದ್ರೆ ನಿಕ್ಕೊತ್ತಿ ಮಗಲ ಹೇಳು ನಿನ್ನ ಮಗಲ ಪೊರ್ಲ ಗಂಟ ಜವಂತಿನ ಮಗಲ ಅವ ನಿಕ್ ದಾ ಯಾನ್ ಮಗಲ್ನ ವಿಷಯ ಅತ್ತು ಬಾ ಯಾನ ನಿನ್ನ ಮಗಲ್ನ ಪ್ರಾಯದಾಲು ಮಗಲ್ನ ಪ್ರಾಯ ಮನ್ಪಿನ ತಂದೆ ಇಂಚ ಮಾತ ಪಾತಿರುವನ ಯಾನ್ ಮದ್ಮೆ ಅತ್ತಿಂದನ ಮಗಲ ಅಪಿನ ತಂಕ್ ಎಡ್ಡೆಡಿ ಬನೊಂದುಲ್ಲ ಪಾತಿರದ ಪ್ರಯೋಜನ ಇಜ್ಜಿ ನಿನ್ನ ಸಾಧಿಗೆ ಈ ಪೋ ಎನ್ನ ಸಾಧಿಗೆ ನಂಬುಡು ಉದಯ ನಿನ್ನನ್ನು ಇಲ್ಲ ಬಾರಿ ಬಾತಿರುವ ಪಾತೆರಡು ಕಲ್ಪೋಡು ನಿಕ್ಕ ಪಾತೆರೇನೆ ಬರ್ಪುಜಿಂಡ ಬೊಕ ನಿಂಡ ಎಂಚಿನ ಪಾತೆರು ಯಾನ್ ನಿನ್ನಡ ಹೊಸತೆ ಪಾತೆರು ತೈತೆ ಏರು ಮುಟ್ಟ ನಿನ್ನಡ ಪಾತೆರ್ತೇನೆ ಎನ್ನಂಚಿನ ಏತ್ ಜನ ನಿಕ್ಕು ನೆರ್ದು ಮುತ್ತಿಕ್ಕಿದೇರಿ ಈ ತೂತನ ಕೇಂದನ ಒಲ್ಲ ಅಂಡಲ ಯಾನ್ ಅಂಚಿಂದೆ ಬಾರಿ ಸಜ್ಜನ ಈ ಎಡ್ಡೆಂತಿನ ಅದರ ಪೋ ಉರೇ ನಿನ್ನ ಈ ಬೋಡಿ ಅಂಕ ಬಲ ಒಚ್ಚೆ ಬಲ ಬಲ ತಡೆ ಪುಜಿ ಮಾಯಿಗೆ ತಡೆ ಪುಜಿ ಹರಿಜನ್ನ ವಿಪತ್ತು ಎಂದ ವಿರಜಿರಿಲ ಒಂದಕ್ಕೆ ತೆರಳಿದಳು ಮನದಲ್ಲಿ ಆಶ್ಚರ್ಯ ಪರಮಾಶ್ಚರ್ಯ ಅಂಡ್ ಒಂಜಿ ಕ್ಷಣಕ್ಕೂ ಎನ್ನ ಮಿತ್ತು ಆ ಕಾಮುಗೆ ಕೈಬಾಡುವೆಂದು ಬರ್ಪಿನಂಚಿನ ಪೊರ್ತುಡು ಗೋಲಿದ ಮರಟೆತ್ತಿನಂಚಿನ ಆ ಸರ್ಪೆ ಆಯನ ಮಂಡೆಗೆ ಲಾಗಿದು ಆಯನ ನೆತ್ತಿಗೆ ಕೊಡತಂಡು ಈ ಲೋಕನೇ ಬುಡ್ದು ಪರಲೋಕನು ಸೇರಿಯೇ ಒಂಜಿ ಪಾತಿರ ಸತ್ಯ ಸತ್ಯ ಧರ್ಮ ನ್ಯಾಯ ನಿಷ್ಠೆಡು ನಡತಿನಕ್ಲೆಗ್ ಈ ತುಳುನಾಡು ಸತ್ಯದ ದೈವಲು ರಕ್ಷಣೆ ಕೊರಪ ಪನ್ಪಿನೆಕ್ ರಡ್ಡು ಪಾತ್ರ ಹೆಚ್ಚಿ ಆವಡೆ ಎನ್ನ ಅಣ್ಣನ ನಾಡೊಂದು ಬೈದ್ನಲ್ಲಿ ಯಾನು ಹೋಗದು. ವ್ಯತ್ಯಾಸ ವಿಜ್ಜಿ ದಾ ನಿಗಲಕ್ಕೆ ಸಂಜೀಡಿ ನಿಗುಲು ನಿಗಲ ನಿಗಲಂಚಿತ್ತ ನೀ ಒಂಜಿ ವಿಗ್ರಹಣ ಎಂಗ್ಲು ಮುಲ್ತ ಸ್ಥಾಪನೆ ಮಲ್ತದ ಬಣ್ಣದ ಅವೇ ತಪ್ಪುಂದು ಬೈದಿನಿ ಅಂದ ಸರಿಯಾದ ಉತ್ತರ ಯಾನ್ ಕೊರ್ಪೆ. ಅಂಚನೆ ಪೋಯನ್ ಅಂಟಾಡು ಇಜಿಂದಾಂಡ ನಿಕ್ ಮನುಷ್ಯಗ ನಂಜಿ ಬೋಡು ಆನ ಈತೈ ಪರವಲ್ಲಿ ದಾನೇ ಮಲ್ಲಲ್ರೆ ನಂಗಿನೇ ತೂದು ಬದುಕಿರಿತ್ತ ಕೆಲವು ಲೇ ಜೈನ ಸಂಸ್ಥಾನಡು ಈರ್ಲ ಪುಡುದನಾರು ಯಾನ್ಲ ಪುಡುದನ ಓಹೋ ಆಂಡ ಈ ನಮನಿದ ನಂಜಿ ಮಚ್ಚಿ ಮತ್ತರ ಕಿಚ್ಚಿ ಮತ್ತರ ತೂತು ಜಾನು ಈರ್ ಮಲ್ತನೇ ಮೂರ್ತಿ ಮಲ್ತನಾನು ಐಟು ತಾಳ ತಪ್ಪು ಮಲ್ತನ ಈರು ಕೈ ಕರ್ತು ಕಡಬಡಿಯಾರು ಅಜಿಲರಿಗೆ ಭಾರಿ ಬೇಗ ವಿಷಯ ಗೊತ್ತಾಡು ಬಂತರ ಅಂದಿಯರ ಅಜಿಲರೇ ಬೈದಿನ ದಾಯಿಗಂದು ಇರೇಗ ಅರ್ಥ ಆಯ್ತು ಕೇಂದ್ರಜರ್ ಆಂಡ ಎನ್ನ ಅರ್ಥ ನೀರು ಬಂಡರು ಭಾರಿ ಖುಷಿ ಆಂಡು ಅಜಿಲರೇ ಊರುಡು ಗೋಮಟೇಶ್ವರ ಕಾರ್ಲಾಡುಂಡು ವೇಣೂರುಡು ಬೊರ್ಚಿ ಇರೇಗ ಬೋಡುತ್ತನ್ನ ಎನ್ನಡ ಕೇಂದ್ವರೆ ಎನ್ನಾಳುಡು ಇತ್ತಿನ ಆಯ ಕಲ್ಕುಡೆ ಆಯನ ಕಡಪುಡುದುವೆ ಅಹಂಕಾರ ಬತ್ತಂಡು ಆಯನ ಮನಸ್ಸು ಹೆಂಚಿನಂದು ತುಂಬಾ ಗೊತ್ತಾದ ಆಯನ ಕೈನ ಕಾರಣ ಕಡ್ಪಾದೆ ಈರೇ ಆಯನಲ್ಲಿ ಎತ್ತದು ಅಂತ ಪಂಜಪುಣ ಹೆಚ್ಚು ಕೊಡ್ತು ಮಲ್ಪಾರೆ ಪೋತಾರ ಇರು ಮಲ್ದಿನ ತಪ್ಪು ಕೆಲಸ ಏನ ಮಲ್ತಿನ ಗೊತ್ತುಂಡ ತಪ್ಪು ಕೆಲಸ ಅರಸುಲಾದ ಈ ಕೆಲಸ ಮಲ್ಪಾರೆ ಬಲ್ಲೆತ್ತಡು ಕೋಡದಿನ ಆಯನ ಕೈನ ಕಡ್ತದೆ ಈ ನಿಮ್ಮ ಅಂಡನ ಕಡ್ಪ ಅಲ್ಪೆರ್ನ ಸಂಘ ಅಭಿಮಾನಗು ಬಂಗಗೆ ಒಂಜಿ ಎಡ್ಡೆ ನರಮಾನ್ಯ ಇಷ್ಟ ಅಣ್ಣಂಡ ಅವು ದೈವಾನುಗ್ರಹಗೆ ಪೊಣ್ಣು ಒಲಿಂಡ ಆತನ ಮುನಿಂಡಲ ಕೈತಲ್ ಬತ್ತನ ಸನಿ ಬತ್ತನಿಗೆ ನಿಂಗೆ ಸನಿಯೇ ಬತ್ತಿನ ದಾನ್ನ ಇದನ್ನ ಅಂಡ ಮೂರ್ತಿ ಪ್ರತಿಷ್ಠಾಪನೆ ಆಯಿ ಬೊಕ್ಕ ಅರಸುಲ್ನ ಮಂಡೇ ಬೆಟ್ಟಾತ್ಮ ತಂಗಡಿ ಎನಡ ಬತ್ತದು ಇಂಚಿನ ಪುರ ಪಾತಿರ್ದು ಅರಸುಗು ಒಂಜಕ್ಕೆ ನಾಲು ಪಂಡು ಕೊರತು ಎನ್ನ ಕೈದು ಕಡುಪಾಯಲು ಆ ಕೊಡ್ತುಡು ವೇಣೂರು ದಕ್ಲು ಬತ್ತೇನಲ್ಲಿ ಎತ್ತೊಂದು ಬತ್ತದು ಮೂಲೊಂಜಿ ಮೂರ್ತಿ ಆವಡು ಪಂಡೇರು ಒಂಜಿ ಕೈಟ್ ಒಂಜಿ ಕಾರಡು ಆ ಮೂರ್ತಿನ ಕೆತ್ತಿಯ ಕೆತ್ತಿನ ಈ ಕೊಡ್ತುಡು ಕಾರದಕ್ಲೆಗಲ ವೇಣೂರು ದಕ್ಲೆಗಲ ಅಂಕ ಕಾದೊಂದುಲ್ಲಿರು ನನ್ನ ಮೂರ್ತಿನ ಕೊಡಿ ಮಲ್ಪನು ಬರ್ಚಿ ಪಂಡದು ಏಕಲ ಶಿಲ್ಪಿನ ಕಂಡ ಮಾತೆರಡ ಪಂಡದು ಪೊಯ್ಯದ ರಾಸಿಡು ಕೌಂತುದಿಯರೆ ಪಂಡೆ ಐತ ವ್ಯಕ್ತಿ ಕುಲ್ದೆ ನನ್ನ ಒಂಚಿ ಗೋಪಿನಿ ಅನು ದಾದ ಬರ್ಪಯ್ಯ ದಾದ ಒಗಡ ದೈವವೇನಿದೇನಿದು ವಿಘ್ನವಾದುದೇ ಎಮ್ಮ ವಿಧಿಯದೋ ಪ್ರಗಡವಾಯಿತೆ ಎಲ್ಲ ಸ್ವಪ್ನವೋ ಪ್ರಗಡವಾಯಿತೆ ಎಲ್ಲ ಸ್ವಪ್ನವೋ ವಿಗಳವಾಯಿತೆ ಎಲ್ಲ ಗಾಯವೋ. ಮಾಡಿದರು ಅವಕಾಯಕ್ಕೆ ಕೊರಲಿ ಬ್ರಹ್ಮನ ಬರವನು ಏರಿಡ್ದಿಲಗ ಮಾಜವರಿ ಗಾಪು ಜೀವನ್ ಪಿನಿಕ್ ಈ ಕಾಳಮ್ಮನ ಜೀವನನೇ ಸಾಕ್ಷಿಯಾದು ಕೊಡು. ಊರು ಊರು ಕೇರಿ ಕೇರಿ ಎನ್ನ ಅಣ್ಣನ ಯಾನು ಒಲ್ಪ ಮಾತ ನಾಡಿಜಿ ಎಂಕ್ ತೆರಿದ ಮಟ್ಟಿಗೆ ಈ ವೇಣೂರ್ದ ಮೂಲೆ ಮೂಲೆಗಳ ಪೋದು ಎನ್ನ ಅಣ್ಣನ ನಾಡಿಯೇ ಅಂಡ ಎನ್ನ ಅಣ್ಣೆ ಓಲ್ಲಿರುಂದೆಕ್ಕಿದ ಮುಟ್ಟ ತೆರೀಜಿ ಅಂಡ ಒಂಜಿ ಪಾತ್ರ ಮಾತ್ರ ಸತ್ಯ ಯಾನು ನಂಬಿನಂಚಿನ ಆ ದೇವರು ಎನ್ನ ಅಣ್ಣನು ಎನ್ನ ಕೈக்கு ಕೊರ್ರ ಮುಟ್ಟ ಯಾನು ಈ ಊರುಡ್ದು ಖಂಡಿತ ಪೋವಯೇ ಯಾನು ಈ ಊರುಡ್ದು ಖಂಡಿತ ಪೋವಯೇ ಅಂಚನೆ ಎನ್ನ ಅಣ್ಣನ ನಾಡೊಂದು ನಾಡೊಂದು ತುಂಬರ್ಪಿನಂಚಿನ ಪೊರ್ತುಡು ಒಂಜಿ ಪ್ರಾಯದ ರೆಂಕು ತಿಕ್ಕಿಯರು ಎನ್ನ ಮೋನೆ ಬಾಳ್ದಿನ ತೂದು ದಾಯಗ ಬುಲಿತೊಂದುಲ್ಲಮ್ಮ ಅಂದಕ್ಕೆ ಎನ್ನಗ ಎನ್ನ ಕಷ್ಟದ ಕಥೆನ ಮಾತ್ರ ಅರೆಗ್ಯಾನು ಪಂಡೆ ಆ ಪೊರ್ತುಗಾರು ಪಂಡೇರು ಇಂದ ಮಗ ಮುಲ್ಪನೆ ದುಂಪೋಲ ದುಂಪೋನಾಗ ಒಂಜಿ ಮಲ್ಲ ಮರ ಉಂಡು ಆ ಮರತ ಕೈತಲ್ಡು ಒಂಜಿ ಎಲ್ಲ ಗುರ್ಚಿಲುಂಡು ಆ ಗುರ್ಚಿಲ್ದಲ್ಪ ಒರಿ ಗಡ್ಡ ಬುಡ್ದು ಒಂಜಿ ವ್ಯಕ್ತಿ ಕೆಲವು ದಿನ ಉಲ್ಲಿ ಬಹುಶಃ ನಿನ್ನ ಅಣ್ಣೆ ಆರ ಆದುಪ್ಪರೆ ಯಾವೊಂದು ಪಂಡೇರು ದಾದ ಮಲ್ಪುನು ಎನ್ನ ಅಣ್ಣೆ ಆದುಪ್ಪರೆಲ್ಲ ಯಾವು ಅದು ಇಪ್ಪಂದ ಕುಲ್ಲರಲ್ಲ ಯಾವು ಸ್ಪಷ್ಟ ಕಣ್ಣಿಡ್ಬೋದು ತೂಪುನ ಸರಿಯತ್ತೆ ಅಂಚ ಬತ್ತೆ ಇಡೆ ಮುಟ್ಟ ಯಾನು ತೂಪದ ಕನ್ನಡ ಕಾಲಮ್ಮ ಕನ್ನಡ ಕಾಲಮ್ಮ ತನ್ನಯ ಅನುಜನೆನು ತರಿ ಕನ್ನಡ ಅಂದು ದುಂಬು ದುಂಬು ಬದದು ಕುಲ್ದಿನಂಚಿನ ವ್ಯಕ್ತಿ ಏರೇ ಬಂದು ತೂನಗ ಮೋನೆ ತೋಜೊಂದಿಜ್ಜಿ ಅಂಚಂದು ಅರೆ ತೂನಗ ದಾದನಾ ಒಂಜಿ ಮನಸ್ಸು ಕರಗೊಂದುಂಡು ಬಹುಶಃ ಎನ್ನ ಅಣ್ಣನೇ ಆದುಪ್ಪರೆ ಯಾವ ಪನ್ಪಿನವು ಎನ್ನ ಅಂತರಾತ್ಮ ಪನೊಂದುಂಡು ಒಯ್ಕಲ ಅರೆ ಒಂಚೂರು ಮುಟ್ಟುದು ಎಚ್ಚರಿಕೆ ಮಲ್ತದು ಪಾತಿರ್ಬೇಕು ಚೂರು ಇಂಚಿ ತೂಪರ ಇರು ಚೂರು ಇಂಚಿ ತುಲೆ ತುಲೆ ಸ್ವಾಮಿ ಎಂಚಿನ ಸನ್ನಿವೇಶನಿ ಯಾನು ತೂವೊಂದುಲ್ಲೆ ಯಾನು ಬಂಡಿಲಕನೆ ಆ ಯಾನು ನಂಬಿನಂಚಿನ ಸತ್ಯ ಎನ್ನ ಅಣ್ಣನ ಎಂಕು ಪಿರಪ್ಪ ಕೊರ್ಪೆರುವನ್ ಪಿರ ಭರವಸೆ ಎಂಕಿತ್ತಡು ಅಣ್ಣ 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 ಯಾನಿರಿಂದ ತೂವೊಂದುಲ್ಲೆ ಅಣ್ಣ ಅಣ್ಣ ಯಾನಿರಿಂದ ತೂವೊಂದುಲ್ಲೆ ಅಪ್ಪೆಡ ಆಶೀರ್ವಾದನ ಗೆದ್ದೊಂದು ಕಾರಣದ ಗೋಮಟದ ವಿಗ್ರಹನ ಗೆತ್ತರಿಗೆ ಪಂಡದ ಇರು ಕೋತಿನಾರು ಕೋನಗ ಕೊಲ್ಲುಡು ಅಪ್ಪೆಡ ಆಶೀರ್ವಾದ ಗೆದ್ದೊಂದು ಕೋತಾರೆ ಅಣ್ಣ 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 ಕೈ ನಮ್ಮ ಭೈರವರ ಭಂಗ ಮಾಡಿದರೇನೋ ಇದಕ್ಕೋ ತಂಗಿಗೆ ನಮ್ಮ ಭೈರವರಾಯ ಎನ್ನ ಅಂಗ ಭಂಗ ಮಾಡಿದರೇನೋ ಇದಕ್ಕೋ ಹಿಂಗದೆ ಗೋಮಟ ವಿಗ್ರಹ ಕೈವ ಪ್ರಸಂಗ ತಡ್ಡೆವಲ್ಲ ಕಳೆವಂದರು ಅಣ್ಣ ಈರೆಗಿಂಚಿನ ಪರಿಸ್ಥಿತಿ ಏರೆಡ್ದು ಬತ್ತುಂಡಣ್ಣ ದಾಯಿಗೆ ಬತ್ತುಂಡಣ್ಣ ಪನ್ಲೆಣ್ಣ ಪನ್ಲೆ ಮಗ ಆನಿದ ದಿನಟ್ಟು ಇಲ್ಲರ್ದು ಅಮ್ಮಡ ಪಂಡದ ಕಾರ್ ಲಗಂದು ಬತ್ತನೆ ಯಾನು ಒಂಜಿ ಪೊರ್ತುಡು ವೇಣೂರುಗೊಂದು ಬಿದಂಟೆ ಯಾನು ಅವಳು ಪೋದು ಪ್ರತಿಷ್ಠಾಪನೆ ಮಲ್ದಿನಂಚಿನ ಶ್ರವಣ ಬೆಳಗುಳದ ಗೋಮಟೇಶ್ವರನ ಒಡಕೊಂಡು ಸತ್ಯ ಪಂಡಿತು ಎನ್ನ ಅಪ್ಪಾಜಿನ ಕಳೆವಣ್ಯ ನತದ್ರಷ್ಟೇ ಯಾನು ಅಯ್ಯೋ ಆ ಪೊರ್ತುಡು ಎನ್ನ ಅಪ್ಪಾಜಿ ಪಂತೇನೆ ಮಗ ಬೀರ ನಿಕ್ಕೊರ್ತಿ ತಂಗಡಿಲ್ಲಲ್ ಮಗ ಅಲ್ಲಿ ನನ್ನ ಎಟ್ಟೆ ಇನ್ನಾಗ ಮತ್ತೆ ಮಲ್ಕೋರು ಮಗ ಅಲ್ಲ ಬದುಕನು ಬಂಗಾರ. ಅಯ್ಯೋ ಅವಿನೇ ಮಾಡಿರ್ತಿ ಒಂದು ಕಾರದ ಊರದಲ್ಲೇ ಪುಗು ಪೋಯ ಮಗ ಯಾರು ಹೋಯಿನಂಚಿನ ಬರ್ತಿಡು ಗೋಮಟೇಶ್ವರ ಮೂರ್ತಿನ ಕೆತ್ತದು ಪ್ರತಿಷ್ಠಾಪನೆ ಆಂಡು ಆಯ್ನಂಚಿನ ಪುರ್ತುಡು ಆರ್ನ ತಂಗಡಿ ಎನ್ನ ಮಿತ್ತು ಮನಸ್ಸು ಮಲ್ತದು ಕೋಡು ಪಣದು ಕೈತಲು ಬತ್ತಲು ನಮ್ಮ ಪಾಪದಕ್ಲ ಅಂದು ಮಗ ಅಂತಂದು ಮರ್ಯಾದೆನ ಮಾರ್ದು ದಿನದೇ ಪುನಃ ಗುಡ್ಡಡಿತನ ಬೋರ್ಲ ನಮ್ಮೆಲ್ಲ ಸಂಸ್ಕಾರವಂತೇರು ಸಂಸ್ಕಾರ ಹೀನೇ ರತ್ತ ಆಪುಜಿಂದು ಪನ್ಯಕ್ಕೆ ಬಿಸಿರುಡು ಬೋದು ಅಲ್ಲ ಹನ್ನಡ ದೂರು ಕೊರೆಯಲು ಯಾನ ಅಲ್ಲ ಮಿತ್ತು ಕೈ ಮಲ್ತೀನಿ. ಅಯ್ಯೋ ಅಪವಾದ. ಅವಿನ ತೆರಿದ ಅರಸು ಆ ಕಾರ್ಲದ ಭೈರವೇ ಕಟುಕೆರಡು ಲೆತ್ತದನ್ನ ಕೈನ ಕಡ್ಪೆ ಆ ಕೈನ ನಂಬುದು ಯಾನ ದಿನದೆತ್ತಂದಿಲ್ಲ ಕೈಯೇ ದಾಂತಲೆ ಕಾಂಡು ಆ ಪೊರ್ತುಗು ಏನೂರ್ದ ಅರಸುಲು ಅಜಿಲೆರು ಜನಗಡ ಪುಟ್ಟು ಆರ್ನ ಊರುಡ್ಲ ಮೂರ್ತಿ ಆವಡು ಪಂಡೇರು ಬಾಹುಬಲಿನ ಏನನ್ನು ಇಡೆ ಮುಟ್ಟಲೆತ್ತೊಂದು ಬತ್ತೇರು ಮಗ ಮೂರ್ತಿ ಕೆತ್ತದು ದೀಪನ ಪೊರ್ತುಡು ಕಾರ್ಲದ ಬೈಲವ ಸೂಡೆ ಜನಲೆ ತಂದು ಬತ್ತಿಡ ಅಂಕೊಗು ಬತ್ತೆ ಕಾರ್ಲದರೆಗ್ಲ ಏಣೂರ್ದ ಈ ಅಜಿರೆರೆಗ್ಲ ಅಂಕ ನಡಪದಿತ್ತನ ಈ ಪೊರ್ತುಡು ಬಾಹುಬಲಿನ ಮೂರ್ತಿನ ಪೊಯ್ಯಡು ಕೌಂತು ದಿಯ್ಯ ನನ್ನ ಪೊಡಿ ಮಲ್ಪುನು ಗುಡ್ಚಿ ಬಂಡಿದು ಆ ಪೊರ್ತುಡು ದುಕ್ಕೊಡ್ಪುನ ಈ ಬತ್ತ ಮಗ ನಮ್ಮಂಚಿನ ಎಡ್ಡೆ ಜನಕ್ಲೆಗ್ ಬದುಕುರ ದಿನ ಹತ್ತೊಂದು ಪಾಪಿಲೆಗ್ ಅನ್ಯಾಯಗಾರೆಗ್ ಗರರೆಗ್ ಮೋಸಗಾರರಿಗೆ ಸುಳ್ಳು ಮಲ್ಪುನಕ್ಲೆಗ್ ಒಂದು ದಿನಾದು ಪೋಣತ್ತ ಮಗ ನಮ್ಮ ಪಾಪದ ಅದು ಪುಟ್ಟಿನನೇ ತಪ್ಪಾಣತ್ತ ಮಗ. ಅಣ್ಣ ಅಣ್ಣ ಈ ಜನ್ಮಡು ಯಾ ನಿನ್ನೋರ ಕುಡೋರ ನಿನ್ನನ್ನು ತೂಪೇ ಪಡೆದು ಕನ ಮನಸ್ಸಿಡ್ಲ ಎన్ని ಜಣ್ಣ ಇದು ನಾಡು ಪಣದು ಇನ್ನ ಈ ಮೋಗಿದ ತಂಗಡಿ ಕಾಳಮ್ಮ ಬತ್ತಿನ ಬಂಗಾಂಡಲ ಏತಾದು ಕೋವಣ್ಣ ಈ ವೇಣೂರದ ಊರುಡು ಊರು ಕೇರಿ ಪಂಡದು ಇರಲು ನಾಡು ನಾಡುದು ಸಾಕಾದು ಕಡೆ ಕಾನಗ ಅಣ್ಣ ನಮ್ಮನ್ನು ನಂಬಿನಚ್ಚಿದ ಆ ದೇವರು ಎಂಕಿನೆನದು ಕೊರಿಯರು ಈ ಮಂಡು ವೆಚ್ಚ ಮಲ್ಪೊಚ್ಚಣ್ಣ ಒಂಜಿ ಕೈ ಇಚ್ಚಿಂಡ ದಾನೆ ಅಣ್ಣ ಒಂಜಿ ಕಾರಿಚ್ಚಿಂಡ ದಾನೆ ಅಣ್ಣ ಇರ್ದ ಮೋಗಿದ ತಂಗಡಿ ಕಾಳಮ್ಮ ಉಳ್ಳವಣ್ಣ ಮಗ ಯಾರು ಬೆಂತೆ ಎನ್ನ ಅಪ್ಪಿಲ್ಲ ಇರಲ್ಲ ಯಾರು ತೂಪೆ ಅಣ್ಣ ಯಾರು ತೂಪೆ ಕಾಳಮ್ಮ ಅಣ್ಣ ಈ ಆಯ್ನಾತ್ ಬೇಗ ಮಾರ್ನಾಡಿಗೆ ಪೋಲ ಕೆಲ್ಲತ್ತಿಡ ಅಮ್ಮ ಉಲ್ಲೇರಿ ಅರೆನ ಈ ತೂಲ ಎನ್ನ ಈ ದುಸ್ಥಿತಿನ ತುಂಡ ಅಮ್ಮ ತಿಗಲೆ ಬುಡ ಸೈತು ಹೋವೇರು ಮಗ ಆಚೆನ ಪೊರ್ಲುಡು ತಾಂಕಲ ಇಚ್ಚಣ್ಣ ಹಿರೇನೆ ಹಿರೇನೆ ತುಯ್ಬೊಕ್ಕ ಈ ಪರಿಸ್ಥಿತಿ ಇಲ್ಲ ತಂಗಡಿಯನ್ನು ಉರ್ದು ಪೋಪಲ ಖಂಡಿತ ಸಾಧ್ಯ ಜಣ್ಣ ನಮ್ಮ ರಡ್ಡಿ ಜೀವನ್ ಅಂಡ ನಮ್ಮನ್ನ ಆತ್ಮ ಬಲ್ಪಿನ ಒಂಜೆ ಬಲ್ಪಿನವೇನೆ ಈ ಮದತ ಮುಡಿಯಲ್ಲ ಅಣ್ಣ ಈ ಮದತ ಮುಡಿಯಲ್ಲ ಸ್ವಲ್ಪ ಕಲ್ಕುಡೆ ಅಲ್ಪ ಕಾಳಮ್ಮ ಅಲ್ಪ ಕಾಳಮ್ಮ ಅಲ್ಪ ಕಲ್ಕುಡೆ ಈ ಇಜ್ಜಂದಿನ ಜಾಗೆಡು ಯಾನೊಬ್ಬರ ಸಾಧ್ಯ ಉಂಟು ಅಣ್ಣ ಸಾಧ್ಯ ಅಜ್ಜಿ ಅಣ್ಣ ಬಲ ಅಣ್ಣ ಯಾನ್ ತಂದು ಬೋಪೆ ಇಲ್ಲ ಬಲ ಅಣ್ಣ ಮಗ ಯಾರನ್ನ ಬುಡ್ದು ಪೋಲೈ ಬುಡ್ದು ಪೋಲೈ ಕೋಪು ಜನ ಕೋಪು ಜನ ಇಜ್ಜಿ ಎಂಕಿತ ಮಾತಾಡ್ತಾ ಒಂದುಂಟಣ್ಣ ನಿನ್ನ ಈ ಪರಿಸ್ಥಿತಿಗೆ ಕಾರಣ ಆ ಕಾರಣದ ಬೈರವರದೇ. ಇಂದಿ ಕಾನಗ ನಮ್ಮ ಪಾಪದಿಲ್ಲನು ಪುಡುದುಪ್ಪ ಬಂಗದ ಕುಲಾದುಪ್ಪ ಆಂಡ ಸತ್ಯ ಧರ್ಮ ನ್ಯಾಯ ನಿಷ್ಠೆಡು ಇದ ಉಂಟು ಈ ಲೋಕಡು ಮರ್ಯಾದೆ ಬದುಕೊಂದಿತ್ತಿನಕುಲು. ಇನಿ ಕಾನಗ ನಿಕ್ಕ ಅನ್ಯಾಯ ಆತಂಡು ಒಂಜಿ ಕೈ ಒಂಜಿ ಕಾರಿನ ರಡ್ಡೆಲ್ಲ ಕಳೆವಂತ ಈ ಪ್ರಪಂಚನೇ ಬೊಡ್ಚಿ ಬಂಡದು ಏನನ್ನ ಕಂಟೆಲಿ ಕೈಬಾರ್ದು ನೂಕಿಯ ಅಣ್ಣ ಒಂದೇ ಯೋಚನೆ ಮಲ್ಪಣ್ಣ ಒಂದೇ ಯೋಚನೆ ಮಲ್ಪು ಅಣ್ಣ ಕೇಳಿದು ಎಲ್ಲರಿ ಬರಿ ಬಣ್ಣ ಬಡಿಸಿದ ಕುಳ್ಳನನ್ನು ಬೆನ್ನು ಮಾಯದಿ ಸಿಕ್ಕಿಸುವುದೇ ಎನ್ನ ಮತವು ಅಣ್ಣ ಅಣ್ಣ ಸರಿಯಾದ ಯೋಚನೆ ಮಲ್ಪಣ್ಣ ಕೇವಲ ಈ ಈ ಯುಗದ ಮಾತ್ರ ನಿಕ್ಕ ನೆನಪು ಆಂಡ ನಿನ್ನ ತಂಗಡಿಯಾಗಿ ನಂಚಿದ ಈ ಕಾಳಮಗ ನಿನ್ನ ಪೂರ್ವ ಜನ್ಮದ ಕಥ ನೆನಪುಂಟಣ್ಣ ನೆನಪುಂಟು ಅಣ್ಣ ಹಿರೌದ ಜನ್ಮಡು ಈ ವಿಶ್ವರೂಪೇ ಆದಿತ್ತ ತಂಬೆನ ರೂಪಗು ಪೊರ್ಲಾಯಿ ನಂಚಿನ ಮರ್ಲಾಯಿ ನಂಚಿನ ನಿಕ್ಕು ಆ ಬರ್ತುಡು ಶಾಪ ಅಣ್ಣ ಈ ಸತ್ಯಯುಗಟು ಈ ಕೇವಲವರಿ ಮನುಷ್ಯ ಕಲ್ಕುಡೆಯಾದ ಬುಟ್ಟಿಯ ನಿನ್ನನೇ ತಂಗಡಿಯಾದ ನಿನ್ನನೇ ನೆತ್ತಿರಿನ ಪಡೆಯೊಂದು ನಿನ್ನ ತಂಗಡಿಯಾಗಿ ನಂಚಿನ ಕಾಳಮಾಲಿ ಯಾನು ಬುಟ್ಟಿಯೇ ಯೋಚನೆ ಮಲ್ಪು ಯೋಚನೆ ಮಲ್ಪಣ್ಣ ಯೋಚನೆ ಮಾಯೆಯ ಭೋಗಿ ನಿರುವ ಅನ್ಯಾಯದ ಎದುರು ನಮಸ್ಕಾರ ಅನಜಾನುವಂತವನು ಕಾರ್ಲದ ಭೈರವ ಸೂಡನ ಅಹಂಕಾರನು ಪೊಳಿಪೋಡು ತಗೆ ತಂಗರೇ ನಮ ಕಾಯನು ಬುಡಡು ಮಾಯೆಗೊರಡು ಕೈ ಭೈರವನ ಊರುಗು ತೂಕೊರಡು ತುಳುನಾಡು ನಮ್ಮ ಕಾರ್ಣಿಕ ದೈವಲಾದ ಬೆರವಡು ಕಾರ್ಣಿಕ ದೈವಲಾದ ಕಾಲಿ ಆತೆತ್ತಣ್ಣ ನನ್ನ ದುಂಬುಗು ಈ ತುಳುನಾಡು ಕಲ್ಕುಡೆ ಕಲ್ಲೊಟ್ಟಿ ಆದ ಕಲ್ಕುಡೆ ಕಲ್ಲೊಟ್ಟಿ ಕಲ್ಕುಡೆ ಕಲ್ಲೊಟ್ಟಿ ತಂಗಡಿ ಕಲ್ಕುಡಿ ಕಲ್ಕುಡೋ ಕಾಯನ ಬುಡಿಯ ಮಾಯನು ಸೇರಂಡ ನಮ್ಮನ ಈ ಸ್ಥಿತಿಗೆ ಕಾರಣ ಆ ಕಾರ್ಲ ಭೈರವ ರಸು ಆಗ ಸರಿಯಾದ ಚಿತ್ತನ ಶಿಕ್ಷಣ ಕೊರಡು ಒಕ್ಕ ನಮ ಇಡೀ ತುಳುನಾಡು ನಮ್ಮ ಕಲಕಾರಣಿಗಳ ಧ್ವಜವಾಡು ಅದು ತಡೆ ಮಾಡ್ಬಿಡು ಮಾತ್ರ ಹೋಯ್ ನಮ್ಮ ಕಾರ್ಲ ಭೈರವ ರಸು ನಮಸ್ಕಾರ ನಾನು ಎನ್ನ ಪರಿಚಯ ವೈಲವೇರು ಮಂಡ ಯಾನೆ ಊರ್ದಕಲು ಪತ್ತು ಬಾಯಿ ಕೊಂಡಾಡುವೇರು ದಾಗೆ ಬಲ್ಲೆ ನಮ್ಮ ಕೆಲಸಗೂ ಮೆಚ್ಚಿದು ನಮ್ಮ ಅಲ್ಪನಂಚಿನ ಕೆಲಸ ಇಂಚಿನ ಮಂತ್ರವಾದಲ ಅಂದು ಮರ್ದು ಕೊರ್ಪುನಂಚಿನ ಪಂಡಿತ್ಯಲ ಅಂದು ಹೋಮ ಪೂಜೆ ಪುರಸ್ಕಾರ ನೇಮ ಇತ್ಯಾದಿಲೇನು ಮಾತೆಕ್ಲ ಯಾನ ಸೈ ಇಂದು ಊರ್ದಕಲು ಒತ್ತೊಂದೇರು ಇತ್ತೆ ವಾಕಜ್ಜೋಗ್ಲ ನಮನೆ ಅವಡು ಅಂಡ ವರ್ತಮಾನ ತೆರಿನತೆ ಕಾರ್ಕಲ ಊರ್ದ ಅರಸುಲಾಯಿನಾರು ಭೈರವರಸುಲು ಮಂದುಗಡ ಬುಡಿಯರು ಏನನ ಉಪದ್ರಗೆ ಕಲ್ಕುಡ ಕಲ್ಲುಟ್ಟಿ ಬರ್ಪಣಂಚಿನ ದೈವಲೇನ ಉಪದ್ರಗೆ ಅರೆಗೆ ಮಾತ್ರ ಅರ್ನ ಮಗಲೆಗ್ಲ ಮರಳು ಬತ್ತದನ್ಗೆ ಎಂಚೆಂಚಿನ ಮಾತ ಭೂತ ಬಿಸಾಚಿ ಪ್ರೇತೊಲೆನ ತೂತಿನಂಚಿನ ಈ ವೈಲವ ಮಂತ್ರವಾದಿ ನಮಕ್ ಮಾತ ಒಂಜಿ ಕಲ್ಕುಡ ಕಲ್ಲುಟ್ಟಿ ಲೆಕ್ಕನೆ ಯಾನು ದೂಪ ಅಂದು ಬಂತೆ ಪಾತೆರನ್ನು ಕೊಡ್ತೆ ಪಾತೆರ ತಕ್ಕ ಪಿದವಡತ್ತೆ ಓಡೆಗ್ಲ ಹೊರ್ತುಗು ಸರಿಯಾದ ಬೋಡು ಒಂಜ ತಡ ಅದು ಬೋಡು ಬೇಗ ಅದು ಬೋದ ಅಭ್ಯಾಸ ಪರವಲ್ಲಿ ನಾಲ್ ದಿನ ಬೇಗ ಅದು ಬೋಂಡದ ಅಲ್ಪೇರು ಐನೆತ್ತಾನೆ ಬೇಗ ಬತ್ತಿಜ ಒಂಜಿ ವೇಳೆ ಒಲಾಂಡ ಕಜ್ಜೆಡ್ ತಿಕ್ಕದ ಬುರಿ ಎಂದಾಂಡ ಐನೆತ್ತಾನೆ ದೂರ ಶುರು ಮಲ್ಪೇರು ಹೊರ್ತುಗು ಬೋಡು ಮೋಸ ಅಲ್ಪರಲ್ಲಿ ಮೋಸದಾಗಲ್ ಒಂಜಿ ಪರಲಿ ಹೊರ್ತುಗು ಬೋಡು ಆ ಹೆಂಗ್ ಕೊರ್ತಿ ಬೋಡೆದಿಲ್ಲಲ್ಲತ್ತ ಕೊರ್ತಿ ಬಂಡಿ ಇರలేదు ಬತ್ತುಲ್ಲನ ಯಾನೊಂಜಿ ಮದ್ಮೆ ಆತಂದು ಬನ್ನಿ ಐಕೊಂಜಿ ಈರು ಹೂಂಕುಟ್ಟಿಯಾರ ತುಲೆ ಅಲ್ಲೆತ್ತು ಒಡೆದಿಗೆ ಬಂದ ಬೋಡು ಇಜಿನ್ನಾಂಡ ಬಂದಾಗ ದಾನೆಗೆ ದಾನೆ ಹಾಕೊಂಡು ಓಡೆ ಬಿದ್ದಾಂಡಲ್ಲ ಅಪಗಂಡ ಓಲಲ್ಲ ಪಾರ್ವತಿ ಓ ಪಾರ್ವತಿ ನಾನಿದೆ ಬೇತಾಲ್ದಿ ಲೆಕ್ಕ ಬರಂದಿಲ್ಲ ತಿಗಲೆ ಮರ್ಕೊಂಡು ಏಪಲ ತರ ತಗ್ಗಾದು ಬೆರಿ ಬಗ್ಗಾದು ಗೌರವ ಕೊರೊಂದು ಬರ್ಪಣಂಚಿನ ಎನ್ನ ಧರ್ಮ ಪತ್ನಿ ಎನ್ನ ಬೊಡೆದಿ ಓ ದಾನಿದೆ ವೈಲವ ಕಣನ ಬುಧರ್ ವನ್ಪನ ಕೂಡ ಒಂದು ಒಂದು ಸತ್ಯವ ನೋಡಿ ಎಕಡ್ದಾನೆ ನಾತು ಬೇತೇನೆ ಅಂತದ ಎಕ್ಕಡ್ದಾನೆ ಬೈದಿನಿ ಅಂತ ಎಣ್ಣೋಲ್ಲ ದೇವರೇ ಅದು ಏಪಲ ಮೊಲ ಇಂಚೆ ಇಚ್ಚಾಡಿ ಛೇ ಮೊಲಗೆ ದಾನೆ ಏನಪ್ಪ ದಾನೆ ಏರು ಏರು ದಾನೆ ಕತೆ ಎನ್ನ ಬಡಿಜತ್ತಂದು ಗೊತ್ತಾಣ ಮಾತ್ರ ಯಾರು ಕಲ್ಲೊಟ್ಟಿ ಹೆಂಚಿನ ಮಾತ್ರ ತೂದಾತನ ಕಲ್ಲೊಟ್ಟಿಯ ಬಕ್ಕದಾದನ ಒಡೆ ಬಿದ್ದಾರ್ದ ಒಡೆ ಬಿದ್ದಾರ್ದ ಎಲ್ಲನು ಬಂದನ ಮಲ್ಪನ ಬಿದ್ದಾರ್ದನ ಕತೆನು ದಾನೆ ಮನ್ಪ ಭೈರವನು ಮರಳು ಬತ್ತದಿನಾಲು ಯಾರು ಅಲ್ಲ ಮಗಲೇನು ಅಲ್ಲಿ ಮರಳು ಬತ್ತದಿನ ಯಾರು ನಿನ್ನಂಚಿನ ಅಂಚತ್ತನ ಈ ಮಿನಿ ಪೋದು ಏನನು ಬಿನಿ ಬಂದನ ಮಿನಿ ಬಂತಂಡ ಇಲ್ಲ ಸತ್ತ ಸೂಡಿನ ಕಟ್ಟದುಂಡತ್ತ ಅಟ್ಟೋಗು ಮಾರ್ದು ದೀತಿನ ಇಲ್ಲಡ ಒಂಜಿ ಕೋನೆಡೆ ಕೆಲವು ನಿನ್ನನ್ನು ಯಾವ ಓಡ ಯಾವ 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 ಓಪನ ಓಪನ ಎಲ್ಲರೂ ಬಂದನ ಮಲ್ಪರ ಓಪನ ಎಲ್ಲರೂ ಪರೀಕ್ಷೆ ಮಲ್ಪರ ಹೋತಾನ ನಾಯಕ ಬರ್ರೆ ಬಲ್ಲಿ ನಾನು ಸತ್ಯದ ದೈವ ಯಾನು ಅನ್ಯಾಯ ಮಲ್ಪರೆ ಎಲ್ಲರೂ ಬಂದನ ಮಲ್ಪರೆ ಬಿದ್ದಡಿ ಅತ್ತಮ ಎಂಕ್ ಎನ್ನ ಸೂಡಿ ಬರ್ತದೆ ನೇತ್ರಾವತಿ ಸುದೇಕ್ ಮೂರ್ಸರ್ತಿ ಮುರ್ಕಲ್ಲಕ್ಕನಗ ನಿಂಗೆ ಗೊತ್ತಾನೆ ನಿನ್ನ ಕಲೆಕಾರನಿಗೆ ಎಂಚಿನ ಅಂದ್ ಇನ ಇನ ಈ ಸಮಾಧಾನ ಮಾಡ್ಕೊಡು ಸಮಾಧಾನ ಮಾಡ್ಕೊಡು ನಿಕ್ಕಿಯಾನಿ ಎಂಚಿನ ಮಾತ ವ್ಯವಸ್ಥೆ ಬೋಡು ಅಲ್ಪ ಭೈರವರ ಸುಲಡೆ ಬೋದು ಆ ದಾದ ಅವಡ್ ನಿಕ್ಕಿತ್ತೆ ಎಂಕ್ ಅಲ್ಪ ಗುಡಿಗೆ ಒಬ್ಬರ ಅವಡು ಎಲ್ಲರೂ ಹಾಕೊಳ್ಳೋ ನಂಬಡು ಎಲ್ಲರೂ ನಂಬಿ ನಡೆದಬೇಕಾಗಲಿ ಇಂಬೂನು ಬರ್ಪವೆ ನೀನ ಕುಲು ನಂಬಾಡಿ ನಂಬವಳಕ ಅಲ್ಪ ಅವಡಿ ಇಂಬುಗೊರು ಎಂಚಿನ ಮಲ್ಪಲ ಎನ್ನೊಂಜಿ ಬೊಡೆದಿನೊಂಜಿ ಬುಡ್ದು ಬೋಲ ಇನ್ನ ಬೊಡೆದಿನಿಕ್ಕ ಬೋಡು ಎನ್ನ ಬೊಡೆದಿ ಎಂಕ್ ಬೋಡು ಅಂದ ಒಕ್ಕ ಎಂಚಿನಲ ಮಲ್ಪಕ್ಲಿ ಯಾನೊಂಜಿ ವ್ಯವಸ್ಥೆ ಯಾನು ಮಲ್ಪ ಮಲ್ಪೋತಾ ಅವಂದ ಮಲ್ಪೋತಾ ಬೊಡೆದಿನ ಮೈಂಡ್ ಓ ಪಾರ್ವತಿ ಓ ಪಾರ್ವತಿ ಅದೇ ಯಾನೋಡೆ ಬೈದಿನಿ ನೀರೊಳಗೆ ಫೋಪೆ ಮಾಡೋದು ಇರ್ತಾರತ್ತೆ ನೀರು ಪೋಯ್ದಾರ ಹೋತಿದ್ಯಾನು ಮತ್ತೆ ಎನ್ನ ತಲೆದಾನಿಜೆ ಬಿರ್ಕಲ್ ಮಾಡ್ತೀನಿ ತಲೆತ ಸೂಡಿನ ಇಬ್ಬರ ಬಲ್ಲಿಗೆ ಇಬ್ಬರ ಬಲ್ಲಿ ಅಂದಾಂಡ ದಾನೆ ಆಲ್ಕುನು ಒಣ್ಣಾಗ ಒಂಜಿ ಉಪದ್ರ ಅದು ಕಂಡನ ಪ್ರಾಣ ಎಪ್ಪುನು ಆಲ್ ಕಟಿನ ಸೂಡಿಡಿಗೆ ದಾದ ನಿಂಗೆ ನಿಂಗೆ ದಾದನ ಒಂಜಿ ಕಣ್ಣು ಗುಂಡತೆ ಮಂಜಲ್ ಓಡಿಗಿರಿಕೆ ಲೆಕ್ಕ ಹಿಡಿದು ಬಕ್ಕ ಈ ತಲಕ ಮಲ್ಲ ಕಾತ ಮಲ್ಲೆಜಿ ಕತೆ ದಾದ ಮಾತ ನಡತನಂದು ಪುರ್ಸೋತುಡು ನಿಕ್ಕು ಕುಲ್ಲ ಅದು ಮನ್ಪೆ ಇತ್ತೆ ಒಟ್ರಾಶಿಯನ್ನು ಭೈರವರಸುಲ್ ನಡೆಪಿದಣ್ಣಿ ಅಲ್ಪದ ಉಪದ್ರ ಜೋರುಂಡು ಅಲ್ಪ ವಾ ಕಲ್ಪುಡ ಕಲ್ಲು ಹಿಡಿದು ಉಪದ್ರ ಆತಂಡ ಅಕ್ಲೆಗೆ ಮಾತ ಸಮಾಧಾರಿಕೆದ ಒಂಜಿ ವ್ಯವಸ್ಥೆ ಮಲ್ತದು ಬಕ್ಕ ಎನ್ನಿಕ್ ಬತ್ತದ ಕತೆ ತಿಳಿಪ ಆ ಕಾರ್ಲದ ಭೈರವರ ಸೆಲೆಗ್ ನಿಕ್ಲೆ ಮರಣ ಬತ್ತ ಇಲ್ಲ ನಿಕಲ್ನ ಕಾಲಕಾರನಿಕಲ್ ನಿಕಲ್ ತೋಜ ಇಲ್ಲ ದಿನೊಟ್ಟು ನೇಮ ಅವಡು ಬಂದು ನಿಕಲ್ನ ಪ್ರಕಾರನೇ ಪೂರ ವ್ಯವಸ್ಥೆ ಮಲ್ತದೀತ ನಲ್ಕೆ ದಕ್ಕಲ ಬತ್ತಿ ಗುಂತುದೇರು ಆವಡ್ ಅಪಗಂಡ ಇತ್ತ ರಡ್ಡು ಮದಿಪುಲ ಎತ್ತದು ಕಲ್ಪುಡ ಕಲ್ಲುಟ್ಟಿ ನುಣ್ಣು ಮಲ್ಪ ನಂಚಿನ ಕೆಲಸ ಆಲ್ಪಡುತ್ತ ನೇಮ ಆವಡ ಪಂಡ ದೈವಲೆ ಎಂಗ್ಲೇರ್ ದಾದನ ತಪ್ಪ ಆದಿಪ್ಪು ಆ ತಪ್ಪು ಒಪ್ಪು ಬತ್ತನ್ನ ಕ್ಷಮಿಸಿದ್ ಕೊಡ್ದು ಬಾನ ಬುಡ್ದು ಭೂಮಿ ಕಾವಲ್ಲೆ ಭೂಮಿ ಬುಡ್ದು ರಾಜ್ಯ ಕಾವಲ್ಲೆ ರಾಜ್ಯ ಬುಡ್ದು ಮನೆ ಮಂಜಾವಲ್ಲೆ ಮನೆ ಮಂಜ ಬುಡ್ದು ದೀ ಸುತ್ತಿಗೆ ಆವಲ್ಲ ದೀ ಸುತ್ತಿಗೆ ಬುಡ್ದು ಪ್ರತಿಬಿಂಬ ವಾರಿ ಸಂತೋಷ ವಾರಿ ಸಂತೋಷ ನಿನ್ನ ಈ ಸೇವೆ ಅಂಕ ಬಾರಿಗೂ ಸಂತೋಷ ಅದು ಕೊಡುದು ಬರ್ತದೆ ನನ್ನ ಇಚ್ಛೆನೆ ಏನೋ ನಮ್ಮೊಂದು ಬೋಲೆ ಕಾಲ ಕಾಲ ಕೋಲ ಕರು ಸರಿಯಾದ ಕೊರೊಂದು ಬೋಲ ನಿಕ್ಕ ಇಮ್ಮು ನೆಂಕಲು ಕೊರೊಂದುಲ್ಲ ಸತ್ಯಲೆ ಬತ್ತಿಪ್ಪುನಂಚಿನ ಕಲಿಗೆ ವಿಷ ಇತ್ತು ನಂದಾಂಡ ಕಡಪ ರಾಜ್ಯಕ್ಕೂ ದತ್ತು ಬಾರಲ್ಲ ಅಮೃತವನ್ನು ಕೂಡಿ ರಾಜ್ಯಕ್ಕೂ ಸೇರಿ ಸಂಸಾರ ನಮ್ಮೊಂದು ಬತ್ತಿನಂಚಿನ ಕುಟುಂಬ ಸಂಸಾರದ ಪಾಲಿಗೆ ಒದಗಾದ ಕೊರಲೆ ಬತ್ತಿನಂಚಿನ ಕಲ್ಪುಡ ಕಲ್ಲುಟ್ಟಿ ದೈವಲೆಡ ಪ್ರಾರ್ಥನೆ. ಅಪಂಡ ಬಡಕಾಯಿ ಬಾರ್ಕೂರು ತೆನ್ಕಾಯಿ ಚಂದ್ರಗಿರಿ ಹಿಡಿದು ಮೂಡಾಯಿ ಗಟ್ಟ ಪಡ್ಡಾಯಿ ಕಡಲು ಮುಟ್ಟ ಪಚ್ಚೆ ಪಜಿರಿಡು ಪಸೆರ್ದಿತ್ತಿನ ನಮ್ಮ ತುಳುವನಾಡ್ದ ಸತ್ಯೊಲೆನ ಮೈಮೆಂಚಿನ ಕಾರ್ಣಿಕಲೆಂಚಿನ ಈ ಕತೆ ತೂದು ನಂಗೆ ತೆರಿದು ಬತ್ತಂಡು. ಏರಕುಲು ಅನ್ಯಾಯ ಮಲ್ಪೇರ, ಏರಕುಲು ಸತ್ಯ ಧರ್ಮನು ದಂಟದು ನಡಪೇರ, ಆಕಲಿಗೆ ಈ ಸತ್ಯಲು ತನ್ನ ರೂಪನು ತ್ವಜಪಾದ ಕೊರ್ಪೇರ ಬಂತ ನಾವು ಸತ್ಯ. ಅಮರ ಶಿಲ್ಪಿ ವೀರ ಕಲ್ಪುಡ ಬಂತನಂಚಿನ ಈ ಪುಣ್ಯ ಕಥಾಭಾಗ ಏರಕುಲು ಗೊಬ್ಬಿಯರ ಏರಕುಲು ಗೊಬ್ಬಾಯರ ಅತು ಗೊಬ್ಬಿನಂಚಿನ ಕಲಾವಿದರಿಗೆ ಮಾತೆರೆಗ್ಲ ಆ ಕಲ್ಕುಡ ಕಲ್ಲುಟ್ಟಿ ದೈವ ದೇವರು ಅಂಚೆನೆ ನಮ್ಮ ನಮ್ಮೊಂದು ಬತ್ತಿನಂಚಿನ ನಮ್ಮ ಸ್ಥಳ ದೇವಿಯಾಯಿನ ಅಪ್ಪೆ ಮೂಕಾಂಬಿಕೆ ಅಂಚೆನೆ ಮಂಡಲಿಡು ವಾಸವಾಯಿನಂಚಿನ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲು ಕಟೀಲ್ದಪ್ಪೆ ಉಲ್ಲಾಲ್ದಿ ಮಾತೆರೆಗ್ಲ ಸುಖ ಸಂಪತ್ತು ಆಯುರಾರೋಗ್ಯವನ್ನು ಐಶ್ವರ್ಯವನ್ನು ಒದಗಾದ ಕೊರದು ಅಕಲ್ನ ಬದುಕನ್ನು ಉತ್ತರೋತ್ತರ ಅಭಿವೃದ್ಧಿ ಮಲ್ಪಾದ ಕೊರಡೆಂದು ಪತ್ತಪ್ಪೆ ಜೋಕುಲೆಂದು ಕೈ ಮುಗಿದು ನಟ್ಟೊಂದಂತೆ.